ಈಶನ ಮಗೆಯೀರೆ ಗಣಪತಿ, ಹಾಸ್ಯ ರಸಕುಲ ಹೀರೆ ಅಧಿಪತಿ, ಹಾಸ್ಯ ರಸಕುಲ ಈರೆ ಅಧಿಪತಿ. ದಾಸೆರೆಂಗುಳು ಆದಿ ಪೂಜನೆ ಕೊರುದು ಭಕ್ತಿಡುಲ, ದಾಸೆರೆಂಗುಲು ಆದಿ ಪೂಜನೆ ಕೊರುದು ಭಕ್ತಿಡುಲ. ಸರಸ್ವತಿ ದೇವಿಗರಗದ ಭಾಷೆ ವಿದ್ಯಾ ಬುದ್ಧಿ ನಡುನುದು ಲೇಸಗಿನಿ ಪದಡೊಳ್ಳುವ ಕರುಣೆಡೆ ಕೀರ್ತಿ ಬೆಳಗಾಲೆ. ಸಪ್ತಪದಿ ಒಂದು ಸಪ್ತಪದಿ, ಸಪ್ತಪದಿ ಒಂದು ಸಪ್ತಪದಿ. ಒಂದು ಏಳು ಪದ್ಯದ ಸಂಬಂಧ, ಏಳೇಳು ಜನುಮದ ಅನುಬಂಧ. ಒಂದು ಏಳು ಪದ್ಯದ ಸಂಬಂಧ, ಏಳೇಳು ಜನುಮದ ಅನುಬಂಧ. ಹೊಸ ಕಂಡನಿ ಬೊಡೆದಿನ ಸಂಬಂಧ, ಹೊಸ ಕಂಡನಿ ಬೊಡೆದಿನ ಸಂಬಂಧ. ಕಂಡನಿ ಹೊಸ ಬೊಡೆದಿನ ಅನುಬಂಧ, ಕಂಡನಿ ಹೊಸ ಬೊಡೆದಿನ ಅನುಬಂಧ. ಸಪ್ತಪದಿ ಒಂದು ಸಪ್ತಪದಿ, ಸಪ್ತಪದಿ ಒಂದು ಸಪ್ತಪದಿ. ಪದ ಪದ ಊರುಡು ಸದರಡಿ ಬರುವೆನ ಬೇರದ ಬಿರ್ಸೆಲ ಆದಾಬೋ. ಪದವುದ ಸದರಿಡಿ ಬರುವೆನ, ಸದರಿಡಿ ಬರುವೆನ, ಸದರಿಡಿ ಬರುವೆನ, ಸದರಿಡಿ ಬರುವೆನ ಬೇರದ ಬಿರ್ಸೆ ಆದಾಬು, ಬೇರದ ಬಿರ್ಸೆ ಬಿರ್ಸೆ ಆದಾಮು. ಕಲು ಬಂದಾಡಲ ಕಜ್ಜೊಲು ಬೆನುವೆನ, ಕಲು ಬಂದಾಡಲ ಕಜ್ಜೊಲು ಬೆನುವೆನ ದಳ್ಳಾಲಿ ಪುದರಿದ ಆದಾಮು. ಕಲು ಬಂದಾಡಲ ಕಜ್ಜೊಲು ಬೆನುವೆನ ದಳ್ಳಾಲಿ ಪುದರಿದ ಆದಾಮು. ಪದವು ತವೂರುಡು ಸಲರಿಡಿ ಬರುವೆನ ಬೇರದ ಬಿರ್ಸೆ ಆದಾಮು ದಾಮೋ. ಆಯ ಆ. ನಮಸ್ಕಾರ, ನಮಸ್ಕಾರ. ಉಂಟ ಜನರು ಗೊತ್ತಂಡ ಪದವುಡು ಒಂಜಿ ನಮೂನೆ ಬಾರಿ ಬಿರ್ಸೆ ದಲ್ಲಾಲಿಂದವರು ಇತ್ತುಂಡ. ಅವು ದಾಮು ಪಂಡ ನಮೂನೆ. ನಿಜವಾದ ಪುದರ್ ದಾಮೋದರ ಅಂದ್ರೆ ಅಂದ್. ಅವು ಮಾತೆಲ್ಲ ಹಿಂಗ್ ತುಂಡು ಮಲ್ತು ಮಲ್ತು ಇತ್ತ ದಾಮುಡೆ ಉಂತುಂದು. ದಲ್ಲಾಲಿ ಅತ್ತ. ದಲ್ಲಾಲಿ. ಬುಕ್ಕ. ದಲ್ಲಾಲಿ ಮಂದಿ ಎಲ್ಲಿಯ ಮಲ್ಪೊಚ್ಚಿ. ಬುಕ್ಕ. ಬದುಕ್ಯರ ಒಂಜಿ ಸಾದಿ. ಅಂದಪ್ಪ. ಅಂದ ಇತ್ತ ಪ್ರತಿ ಊರಿನ ನರಮನೆ ಒಂಜೊಂಜಿ ಉದ್ಯೋಗ ಅಂದ್ ಬೋಡು. ದಯಪಟ್ಟ ಪಂಚಿ ಉಂಟತೆ. ಅಂದಪ್ಪ. ಪಂಜಿ ತಿಂಜೋಡು ಕಂಡ ಬೋಡು. ತುಲೆ ಕೆಲವು ಜಾತಿದ ಉದ್ಯೋಗಗಳು ಇಲ್ಲ, ಕೆಲವು ಜಾತಿ ಇಜ್ಜಂಗ ಉದ್ಯೋಗಗಳು ಇಲ್ಲ. ಅಂದಪ್ಪ. ಜಾತಿದ ಉದ್ಯೋಗಗಳು ಇತ ಪೂಜಾರ್ಲು ಮೂರ್ತ ಮಲ್ಪೊಡು, ಮರಕಲರು ಮೀನು ಪತ್ತೋಡು. ಮೂಲಿಯರ್ ನಗಲು ಕರ ಮಲ್ಪೊಡು ಇಂಚ ಒಂಜೊಂಜಿ ಜಾತಿಗೆ ಆಯಾಯ ಜಾತಿದ ಒಂಜಿ ಕಸುಬುಳು ಇಲ್ಲ ಕೆಲವು ಜಾತಿ ಇದ್ದಂದ್ರೆ ಕಸುಬುಳು ನೆಲ್ಲಿಕ್ಕಲ್ಲ ಮಾತ ನೆಕ್ಕು ಮಾತ ಜಾತಿ ಕೊಡ್ತತಿ ಇದ ಭಾಗವತಿಗೆ ಜಾತಿ ಕೂಡ ಅವು ಏರೆಗ್ಲ ಮಲ್ಪೊಡಿ ಅಂಚಂದೆ ಅವನು ಕಲ್ತದಿಪ್ಪೊಡು ಸ್ವರ ಬೋಡು ಅವ್ರು ಅಡ್ಲೈತಿನ ಪೊಪ್ಪೆನೆ ಆಗ್ತದೆ ಅಂದ ನೆಕ್ಕಿತ್ತ ನೆಕ್ಕ ಮತ್ತರೆ ಬಿಟ್ಟು ಜಾತಿ ಕೂಡ ಐಕೊಂಜಿ ಪ್ರತಿಭೆ ಬೋಡು ಕಲ್ತದಿಪ್ಪೊಡು ಚೆಂಡೆಗೆ ಬೋಡ ಬಟ್ ಐಕು ಜಾತಿ ಇದ್ದಂಗ ಕಸುಗಳು ಅಂಚಂದ ಬದುಕಿರೊಂಜಿ ಸಾಧ್ಯ ಅಂದ ಅಂದಪ್ಪ ಬೊಕ್ಕ ದೇವರೆಲ್ಲ ಕೊರ್ನಗಳಿಗೆ ಎತ್ತಲ ಕೊರ್ಪಿರುವಂತ ನಿಕ್ಲೇ ಸಾಕ್ಸ್ ತುಲೆ ಕಾಲಿ ಆ ಒಂಜಿ ಪದ್ನೆನ್ಮ ಪದ ಓದುದು ಪೋನಗ ಮೂಜಾರು ಸಾರ ಕೊಣ ಪೂಜಾರ ಪಣ್ಯ ಇಜ್ಜಪ್ಪ ಅದೇ ಎಂಜಿನ ಇಜ್ಜಪ್ಪ ಕೂಡ ಮುರಾಣಿ ಮಂತರಿಗೆ ಅವು ದೂರ ಗಂಡ ಇನ್ನು ತೆಚ್ಚವರೋಡು ಎಣ್ಣೆದವು ಬೇತೀನಿ ಇಪ್ಪಡ್ ಮಲ್ಲೆ ಈರೆಗೆ ಏತ್ತು ಕೊರಂದಲ ನಷ್ಟ ಅಜ್ಜಿ ದಾಯ ಮಲ್ಲೆಗೆ ಈರಿಗೆ ನಿಕ್ಕು ಬೋಡಾತ ಪುಣೆ ಪೂಜಾರ ಬೊಕ್ಕ ಇಜ್ಜಂಗನೆ ಗೊಂತೆ ಕೊರ್ ಪೂಜಾರ ಅಂದಪ್ಪ ಇಜ್ಜಿನಂಟ ನಿಕ್ಕಲು ಅಲ್ತು ಇಡೇ ಮತ್ತೊಂದು ಬೋಡ ಕಾಲ ತಿಕ್ಕುನೇಟತ್ತ ನಿಕ್ಕಲ ಬರ್ಪಿ ಪಂಡ ಒಂಜಿ ಉದ್ಯೋಗ ಉದ್ಯೋಗ ಅಂಚ ಯಾನ್ಲ ಸುಮಾರು ಉದ್ಯೋಗ ಮಲ್ತು ಮಲ್ತದು ಒಯ್ಟಲ ಬರ್ಕ ತಾವಂದೆ ಬೊಕ್ಕ ನೆಕ್ಕಗ ಇವಾಗ ಅಂದ ಇಂದೊಂಚೂರು ದೆಟೊಂಚೂರು ನೆರಡ್ಡ ದಿನೊಡ್ದು ಮುಂಡ ಬಕ್ಕ ಮಣ್ಣಿವ ಮಂಡೆ ಹೆಚ್ಚಿ ಅವು ದಲ್ಲಾಲಿನ ಕತೆ ಪಂಡದು ಮುನಿ ಸುಖಜ್ಜ ಜೀವನ ಪೊರ್ಲುದ ಎಂಚ ಅಂದಿಗೆ ಒಂಜಿ ಜಾಗದ ಬೇರೆ ಉಂಟು ಜಾಗದ ಬೇರೆ ಮಲ್ತದೆ ಐಕೊಂಜಿ ಈ ತಂದು ನಂಗೆ ಕೊರ್ಪೇರ ಐಕೊಂಜಿ 50 ಸರ್ತಿ ನಲಿಪೋಡು ನಮ್ಮ ಐದು ಬೊಕ್ಕ ಆ ಜಾಗಡು ಆಯನ ದೆತ್ತೊಂಡ ಆಯ ಕೈನು ಪಂಡು ಪಂಡು ಪಂಡದ ಅಲ್ಪನೆ ಉಂಡುಂದಾవుಡು ನಿಧಿ ಮೂಲೆ ತಿಕ್ಕುಂದಾవుಡು ಐದು ಬೊಕ್ಕ ಆಯ ದೆತ್ತೊಂಡು ದೊಂಡು ಇರ್ಲೇಕೊಂಡು ಎಂಕ್ಲೆಲ್ಲ ದೊಂಡೆ ಬಡತ್ತ ಬಡತ್ತ ಸಾಕಾಪುಣಂಗ ಅದು ದೆತ್ತೊಂದು ನಂಗೆ ದಲ ತಿಕ್ಕು ಇದನ್ನೇ ಬೊಕ್ಕ ಆಂಡ ನೀ ಮದಿಮೆ ಮಲ್ಪುಗಣ ಮುಂಜಿ ಮದಿಮೆ ಮಲ್ಪುಣಂಡ 1000 ಸುಳ್ಳು ಬನೋಡಿಗೆ ಎಂಕ್ಲೋರರು ಏತ ಫಂಡ್ ಎಂಕ್ಲಿಗೆ ಲೆಕ್ಕ ಬೊಕ್ಕ ಮದಿಮೆ ಹೊಡತಿ ಪನೋಡತ್ತ ಅವಳ ಮದಿಮೆ ಅದು ಅಲ್ಲ ಎಡ್ಡಾಂಡ ಆನ್ ಎಡ್ಡಾಂಡ ಮಣಿಯರಾಂಡ ಆನೆನ ಕೊಡ್ತಾರಲ್ಲ ಆಯಂಜ ಆ ಪೊಣ್ಣನ ಮದಿಮೆ ಆಯ್ಕೋ ಬಾವು ಎಡ್ಡಯಪ್ಪ ಆ ಪೊಣ್ಣನಂಜಿ ಕಾರು ಗುಣಪ್ಪ ಇಂಚಿಡ್ದು ಪೊಣ್ಣು ಎಡ್ಡಾಂಡ ಮಣಿಯರಾಂಡ ಆಯನಂಜಿ ಮದಿಮೆ ಆಯ್ಕು ಕಾಲೊಂಜಿ ಬಂಗಾರು ನುಪ್ಪುಣ್ಪಲಪ್ಪ ಓಲ್ ಅವೇ ಹಾಲಾಂಡ ಹಾಳಾಂಡ ದಲ್ಲಲಿ ಸೈತೆ ಮೂಜಿಗಾಸ್ತೆ ಆಯ ಕಟ್ಟಿನಿ ಎಡ್ಡಾಂಡ ಹಾಕಲ್ ಹಾಲಾಂಡ ದಲ್ಲಲಿ ಬೋಡ ಬಕ ಹೊರನ ಕೇಂದ್ರ ಕೇನಂದಲೆಕ್ಕ ಮಲ್ಪುಣಿ ಅಂಚ ಕೇನಂದಲೆಕ್ಕ ಕೇನಂದಲೆಕ್ಕ ಮಲ್ಪ ಒಂಜಿ ಕೇನ್ ನೋಡಿ ಬೊಕ ಕೆಲವು ಸರ್ತಿ ನಮ್ಮ ಕೆಲವು ಜಾಗಡ್ ನೆರ್ಪಡ ಕೇಂದ್ರದಿ ಏನು ನೆರ್ಪಡ ಕೇಂದ್ರ ಅಂದೆ ಬಡಿತುಂಡು ಬೊಕ ನೆರಿಯರ್ದಲ್ಲ ತೆಲಿಪುಂಡಿ ಅಂಚಿ ನಂಕುದಲ್ಲ ನಂಕುದಲ್ಲ ಅವಡತ್ತ ತೆಲಿಪುಡಂಚಿ ಅಂಚ ಕೋಡೆ ಕೋಡೆ ಒಂಜಿ ಜಾಗದ ಬೇರೆ ಅಂತಾನೆ ಅವಳು ಪಾನಾಜಿದಲ್ಪ ಅಂತೆ ಒಂದು ತೋಟ ಬೈಲು ಪೂರ ಇತ್ತು ಅಂತ ಗುಡ್ಡದ ಸಮಸ್ಯೆ ಉಂಡೈತೆ ಅಂಚ ಮಾತ ಮನೆಯಲ್ಲ ಆಪುಜನಕ ನಮ್ಮ ಗುಡ್ಡೆ ದಿಸೆನೇ ಆಗ್ತದೆ ಗುಡ್ಡೆ ಉಂಡು ಅಂತೆ ಅಂಚ ಒಂಜಿ ಬೇರೆ ಆಂಡ್ ಐದಕ್ಕೆ ಇನಿತ್ತೆ ಒಂಜಿ ಗಾಡಿದ ಮಾತೆ ಹೆಚ್ಚಿನ ಅಂಶ ಎಲ್ಲ ಆಪುಣವು ನಿಘಂಟ ಆಪುಣವು ಆಂಡ್ ಇನ್ನು ದಾವನ ಮಂಡೆ ಹೆಚ್ಚು ಜಂಜನ್ ಚೂರು ಮಾಡಿ ಬಂದೆ ಕೂಡ ಒಂದು ಅದ ಅಂದ ಬಕ್ಕ ನಂಕದಲ್ಲ ದೇವೇರ್ ಕೊರೊಂದು ಮನಸ್ಸು ಮಾತ್ರ ನಂಕದಲ್ಲ ಕಮ್ಮಿ ವನ್ಕ ಅಂದಪ್ಪ ಆ ತೆಬ್ಬು ಕಾರ್ಲ ಏರೆಗಿಂದು ಕೊರ್ಪಿನಿ ಮಾತೆರ್ಲ ಬತ್ತ ನಟ್ಟುನಲೆ ಅಂಟ ಏರೆಗಿಂದು ಕೊರ್ಪಿನಿ ಅಂಚ ಏರಿಗೆ ಮದಿಮೆದಾರೆ ಪುದು ಪೋಯನ ಅಟ್ಟಿ ಬಿದ್ದಿದ ಆ ಮದಿಮೆದಾರೆ ಪುದು ಸೋದುದು ಪೋಯನ ಅಟ್ಟಿ ಬಿದ್ದಿದ ರಾಜಲ್ಲೆ ಅಟ್ಟಿ ಬಿದ್ದಿದ ರಾಜಲ್ಲೆ ದಲಲಿದ ಮುಡದಾದನೆ ಕೇಳು ದಲಲಿದ ಮುಡದಾದನೆ ಕೇಳೋಡು ಪಳ್ಳದ ಮತ್ತೆನ ಆವೋಜು ಮದಿಮೆದ ಅಡ್ಬುಡು ತೋಜುದು ಪೋಯನ ಅಡ್ಡಿ ಬಿಟ್ಟಿದ ರಾಜಲ್ಲಿ ರಾಜನೇ ನಮಸ್ಕಾರ ಯಾನಿಂಚ ತೂಪುಣಿ ಮಾರೆ ಗುಂಡು ಗುಂಡುದಲ್ಲಿಗೆ ಏರ್ ಬರ್ಪಣ ತೋಜು ಗುಂಡುವೆ ಇಂದು ರಾಜೆ ಓಕೆ ರಾಜ ರಾಜನ್ಯ ಅವು ಎಂಕ್ಲೆ ನಮ ಎಲ್ಲಿ ಇರ್ತೀನಿ ನೀನನ್ನು ರಾಜೇಂದ್ರ ಮನೆ ಇತ್ತಿನತ್ತ. ಅಲ್ಲ ಅಲ್ಲ. ಇತ್ತ ಸುಮಾರು ಒಂಜಿ ಆಜ್ ಏಳು ತಿಂಗಳು ಮಾರ ನೀನು ಸುಮಾರು ಅಂದೆ. ತೂವಂದೆ ಪಂಡ ಯಾನ್ ತೋರಾಯಿನಿಯೇ. ಅಂದ. ನಾಡು ನಾಡ್ದೇ ತೋರಾಯಿ. ನಾಡು ನಾಡ್ದು. ಬುಕ್ಕ ಅವ ಅಂಚಂಡಿತ್ತು ನಾಡು ನಾಡು ತೋರ. ಯಾನ್ ಈರ್ ದಾಣ್ಯೋರ ಒಂಜಿ ಪಾತರ ಬಂಡಿತ್ತೆ ನೆನೆಪುಂಡೆ. ಓ ಮರೆ. ಒಂಜಿ ಪೊದು ಸಂಬಂಧ ಮಿನಿ ತೂಲೆ. ಓ ಎಂಕ ಅವು ಇತ್ತ ನೆನಪು ಮಾರೆ. ಮದ್ಮೆ ಅಂದೆ ಮರ್ಲೆ ಇರ್ಲೇಕ ಆತನ್ ಗೊತ್ತುಂಡ. ಏತ್. ಏತ್ ಕಡೆಟ್ಟು ಪೊಣ್ಣು ನಾಡು. ಹಾ. ಪೊನ್ನಾಗ ಸರಿ ಅಂಡ ಎಂಕ ಸರಿ ಎಂಕ್ ಸರಿ ಅಂಡ ಪೊನ್ನಾಗ ಸರಿ ಅಂಡ ರಡ್ಡನಕಲ ಸರಿ ಅಂಡ ಇಲ್ಲದಾಗಲ ಆಪುಜಿ ಉಂಟು. ವಿಷಯ ಅಂದವು. ಪೊಣ್ಣ ಕಡೆ ತಗಲಿಗೆ ಆಪುಂಡು ನನ್ನ ಆನ ಕಡೆ ತಗಲಿಗೆ ಆಪುಜಿ ಆನ ಕಡೆ ತಗಲ ಆಪುಂಡ ಆಡ ಮೂಜಿ ಮಾಲಿಗೆದ ಇಲ್ಲಿ ಓಡಿ ಜನ ಎಂಕಲ್ ಕೊರ್ಪುಜಿ ಅದು. ಅವು ಪಂಡಿತ ಸುಖಜ್ಜಿ ಮಾರೆ ಯಾನಿಂದ ಮುರಾನಿ ಒಂಜಿ ಪೊನ್ನಗೊಂಜಿ ಪೊದು ಮಲ್ಪೆರ ಪೋತು. ಹಾ. ಆಲೆಗ್ ಜಾತಕ ಸುನ್ ಸೇರಿಯರಿ. ಅವೇ ಮತ್ತ ಸಮಸ್ಯೆ. ಎಂಚಿನ ಯಾನು ಮರಡ ಜಾತಕ ಪೊಣ್ಣ ಆನನ ತೂಪುನತ್ತು. ಹಾ. ಏಪಲ ಆನನ ಅಪ್ಪೆನಲ ಪೊಣ್ಣನಲ ಜಾತಕ ಕೂರ್ದು ಬರ್ಪುಣ ಅಂತ ಓಡು. ಅಂದ. ದಯಬಂಡ ಕಂಟಿ ಉಣ್ಣ ಅಕ್ಕಲತ್ತ ಹೆಚ್ಚ. ಅಂದ, ಅಂದ. ಅವು ಕೂರ್ದು ಬತ್ತನ ಮದಿಮೆ ಮಲ್ಪೊಡಂಚಿ. ಅಂದ. ಆನನಲ್ಲ ಪೊಣ್ಣನಲ್ಲ ಕೂರ್ದು ಬತ್ತದ ಅಕ್ಲೇ ಮದಿಮೆ ಮಲ್ತದೆ ಒಂಜಿ ವರ್ಷನ ಬೇತ ಇಲ್ಲು ಮಲ್ತದೆ ಮೂಲು ಅಪ್ಪೆಡಲ ಸರಿದ್ದಿ ಅಮ್ಮೆರಡಲ ಸರಿದ್ದಿದಾಯ್. ಅದೇ ಕೆಲವು ಮಂಡೆ ಚಾಪುನ ಅವೇ ಎಂಕ್ ದಯ ಗೊತ್ತುಂಡು. ಈತ ಪನ್ಪುಂಡುದು ದಾಮು ಹಾ. ಇಂಬ್ಯ ರಾಜಣ್ಣ. ರಾಜಣ್ಣ. ಹಾ. ಯಾನ್ ನಿಂದ ಮುರಾನಿಂಜಿ ಬೇರುಪ ಸುಂದರಣ್ಯ ಬಣ್ಣ ಕಾತಿತ್ತಲೆಕ. ಹಾ. ಈ ಪೊದು ಮಲ್ತದು ಹಿರಿಯಕಳು ತೂದು ಮದಿಮೆ ಮಲ್ತನ ಜಾತಕ ಬೊಕ ಎಂಚಿನ ಮೂರ್ತ ತಿಗಲ್ದ ಕಟ್ಟ ಅವು ಒಂದು ಪೂರ ಒಡೈನಿ. ಪೊಣ್ಣು. ಆ ಲಿಂಗಪ್ಪಣ್ಣನ ಮಗಲೆ ಅಂದೆ. ಆಪೆದ ಮಾರಪ್ಪಣ್ಣನ ಮಗನೊಟ್ಟು ಬೈತು ಜಲ. ಅಂದೆ. ಐಕ್ ಜಾತಕ ಒಳ್ಳುಂಡು. ಜಾತಕ ಹಾಕ್ಲಿ ನಿಗಂಟು. ಏತ ಪೊರ್ಲುಡುಲ್ಲೇರು. ಅಂದೆ. ಒಕ್ಕಡೆ ಜಾತಕ ತೂದು ಮದಿಮೆ ಮಲ್ತಲ್ಲಂಜೆ ಜಾತಕ ತೂವಂದೆ ಮದಿಮೆ ಅವು ಮಲ್ತಲ್ಲಂಜೆ. ಬಹುಶಃ ಆರೆಗ್ ಆ ಇಲ್ಲದಾಗ್ಲಿಗೆಲ್ಲ ಗೊತ್ತುಂಡು ಬಹುಶಃ ಒಂದು ಉಂತು ನಾವು ಆತು ಪೋಪು ನಾವು ಉಂದಿ. ಅಂಚತ್ತಂದ ನಮ ನಮ್ಮ ತೀರ್ಮಾನ ಕೊಡು ಎಡ್ಡೆಡ್ ಬದುಕು ಬಂದು ಒಕ್ಕಡೆ ನಮ್ಮ ಜಾತಕ ದೋಷ ಪರಿಹಾರ ಅಂತ. ಯಾನಿತ್ತ ತುಯಿ ಬೆಟ್ಟು ಕೊಂಜಿ ಪೊಣ್ಣ ನಾವು ಬಣ್ಣದ ಒತ್ತೊಂದು ಮದ್ಮೆ ಆತ್ವೆ. ಹಾ. ಅಂಡ ಮದುಮೆ ಬನ್ಪುಣ ಒಂಜಿ ವಿಷಯ ಉಂಡ. ಅದ. ಅವು ಜೀವನಡು ಬಾರಿ ಅಮೂಲ್ಯ ಅದು. ಅವನ್. ಅವು ಎಂಚ ಆವಡ ಅಂಚ ಅಂಡನೆ ಪೊರ್ಲು ಯಾನಿತ್ತ ನರಕ ಬರ್ಪುಂಡು. ದಯವಂಡ ಇಲ್ಲು ಕಟ್ಟನಗಲ್ಲ ಮದಿಮೆ ಆನಗಲ. ಹಾ. ಭಾರಿ ಯೋಚನೆ ಮಲ್ಕೊಡಾಪುಂಡು. ಅಂದ ಅಂದ. ಇಲ್ಲು ನಾನ್ಲ ಬಿಚ್ಚಾದ ಕಟ್ಟೋಳಿ. ಅಂದ. ಮದಿಮೆನ ಬೊಕ್ಕ ಬಿಚ್ಚಾರ್ಲತ್ತಿ ಕಟ್ಟಿರ್ಲಿ. ಕಟ್ಟೆರಿತಿ ಬಿಚ್ಚ ಉಣ್ಣೆ ಬುಕ್ಕ. ಬೊಕ್ಕ ಪೂರ ಬಿಚ್ಚ. ಯಾನಿತ್ತ ದಾದ ಬನ್ಪಿನಿ. ಕೆಲವು ಮದ್ಮೇಲ್ ಮಂತ ತೂನಗ ಮಂಡೆ ಬೇಚ ಆಪುಂಡು ದಾಮಣ್ಣ. ದಾಯ ರಾಜಣ್ಣ. ಕೆಲವು ಮದ್ಮೇಲೆ ಎಡ್ತುಲೆ ಕಂಡನಿ ಬುಡತಿ ಮದ್ಮೆ ಆರ ತುಂಬು ಭಾರಿ ಎಡ್ಡೆ ಪುಡಿಪೇರು. ಅದ. ಮದ್ಮೆ ಐನೇడు ದುಃಖ ಒಂಜಿ ವರ್ಷದ ಒಂಜಿ ಮೋಕೆ ಉಂಡತಿ. ಹಾ. ಒಂಜಿ ಒಂಜಾರೆ ವರ್ಷ ರಡ್ಡು ವರ್ಷ ಮುಟ್ಟದ ಮೋಕೆ. ಹಾ. ಕಂಡನಿ ಓಲೇ ಪಾಡು. ಹಾ. ಕತ್ತಲೆ ಅನ್ನಾಗ ಇಲ್ಲಡೆ ಎತ್ತದಾನ. ಆ ಬಂಡ ಬುಡಿದ್ರಿ ಆತ ಮೋಕೆ. ಬುಡೆದಿರಾತ್ ಮೋಕೆ. ಹಾ, ಹಾ, ಬಂಡ ಹಾ. ಏರು ಬಿನ್ನೆರು ಉಂತಾರನೇ ಬನಾಡು. ಹಾ. ಆಯ್ ಉಂತು ಎಂಕ್ ಅಗತ್ಯ ಉಂಡು ಎಂಕ್ ಇಲ್ಲಡೆ ಪೋಡಿ. ಏತು ಮಲ್ಲ ಕಾರ್ಯಕ್ರಮನೇ ಅಡ್ ಬೋಡಣ್ಣ ಗಾಡಿ ಇಜ್ಜಿಂದ ಈ ಗಾಡಿ ಮಲ್ತೊಂದು ಅಲ್ಲ ಒಪ್ಪಿ. ಓಪಿನಿ. ಹಾ. ಮದಿಮೆ ಆದ ಒಂಜಿ ಮೂಜಿ ನಾಲ್ ವರ್ಷ ಕರಿಯಾಡು. ಹಾ. ಓಲಾಂಡಲ ಉಂತು ಬಿ ಇಲ್ಲಡೆ ಯಾರು ಪುಜಿ. ಇಲ್ಲ ತಾತಿರ್ನಿ. ಪರಿಸ್ಥಿತಿ ಅಡೆಮುಟ್ಟೆ ಎತ್ತು ದುಪ್ಪುಂಡು. ಆ ಅಂಚಾದಿಪ್ಪುಂಡು. ಆ. ಬೊಕ್ಕ ಬೇತೆ ಓಲುಂತುಲ್ಲವು ಆ. ಇಲ್ಲಡೆ ಹೋಗಿನ. ಅಂದ, ಅಂದ, ಅಂದ. ಆ ವಿಷಯ ಅಂದವು. ಎನ್ನ ಜೀವನೋಡ ಅವು ಅಂಚೆ ಅರಲಿ ಮದಿಮೆ ಅನ್ಪಂಡ ಅವು ಪೊರ್ಲುದ ಪೊಣ್ಣು. ಈ- ಬಾರಿ ಪೊರ್ಲುಲ್ಲ ಬೊಡ್ಚಿ. ಹ? ಗುಣ ಬಾರಿ ಎಡ್ಡೆನ್ನಲ್ಲ ಬೊಡ್ಚಿ. ಹ? ಒಂಚೂರು ಬುಳಿಪುಣ ದಿಂಜ ಬುಳಿಪರ್ಲ ಅಲ್ಲಿ ತೆಲಿಪುಣ ದಿಂಜ ತೆಲಿಪರ್ಲ ಅಲ್ಲಿ ಒಂದು ಮಾತ ಹ? ನಿಕ್ ಈ ಸರ್ತಿ ಬರೆದು ಕೊಡ್ದೆ ಪೊಣ್ಣು ತಯಾರು ಮಲ್ಪಡತೆ ನಾನು ಮಾತ. ದಯದು. ಬಕ ತೆಲ್ಪ ತೆಲ್ಪೆರ್ಲೆ ಅಲ್ಲಿ ಬುಳಿಪುಣ ಬುಳಿಪೆರ್ಲೆ ಅಲ್ಲಿ. ಬುಳಿಪರ್ರೆ ಬಲ್ಲಿದಾತ ಚೂರು ಚೂರು ಬೋರ್ಡ್ ಮಾತಲ್ಲ. ಚೂರು ಚೂರು ಬೋರ್ಡ್. ಪೊಣ್ಣು ಎಂಚ ಬೋಡ್ನು ಎಂಡ ಪೊರ್ಲುದ ರುಚಿ ಕಟ್ಟಾಯನ ಚರ್ಮುಡ್ದ ಲೆಕ್ಕ ಬೋಡು. ಅಂದ, ಅಂದ. ಕಾರಗು ಕಾರಲ ಬೋಡು. ಅಂದ, ಅಂದ. ಒಂತೆ ತಿನಿಯರ ರುಚಿಲ ಓಡು. ಹಾ. ಆ ಮಾತ ನಮ್ನೆ ತುಯ್ಯರ್ಲನಿ ಪೊರ್ಲಿಪು. ಮಲ್ತಿದ್ ಬೊಲ್ಪುಗು ಮಾರ್ನಲೆ ಕಾರಲ್ಲಿ ಅಗ್ಗೆರೆ ಡ್ಯಾಬ್ ಜವುಕ. ಅವ ಅಪ್ಪಗನೆ ತಿನ್ನೋಡು. ಅಂದ ಅವ್ವೆ. ದುಮ್ನಂತ ಚರ್ಮುರ್ನ ಮಣದ ತಿಂಡ್ರ ಮರ್ಲ. ಅತ ಮರ್ಲತ್ತ ಪರಿಸ್ಥಿತಿ ಪನ್ಪಿನಿ. ಅಂಚವು. ಆ, ಅಂಚ ಆಪುಂಡು ನಂಗೆ ಗೊತ್ತುಂಡಾ. ಬೊಕ ಮದಿಮೆದ ಕ್ರಮನೆ ಅಂಚೆನೆ. ಹಾ. ಎಂಚ ಬನೆ. ಇಂಚ. ಒಂಜಿ ಬುಡೆದಿಗ ಅದನ್ನ ಒಂಜಿ ಪೊಣ್ಣಾಗ ಹಾ. ಮದ್ಮೆ ಹಿಡ್ದುಕ್ಕ ಎನ್ನ ಜೀವನ ಇಂಚೆನೆ ಪೋಪುಣಂದು ಗೊತ್ತುಂಡಾ. ಇಜ್ಜಿ. ಗೊತ್ತಿಜ್ಜಿ. ಹಾ. ಆನಾಗ ಎನ್ನ ಮದ್ಮೆ ಹಿಡ್ದುಕ್ಕ ಎನ್ನ ನಂಬಲ್ ಇಂಚೆನೆ ತೂಪಾಲಂದು ಗೊತ್ತುಂಡಾ. ನಿಗಂಟಿ. ಗೊತ್ತುಜ್ಜಿ. ಹಾ. ಒಂಜಿ ವೇಳೆ ಅವ್ರು ರಡ್ಡುಲ ಗೊತ್ತುಪುಂಡ ಲೋಕೋಡು ಎರೆಗಾಲ ಮದ್ಮೆ ಆತ್ವಾ. ಒಂಜ್ ಅಂಚ ಬೊಕ ಇಕ್ ಮದಿಮೆ ಅಂದ್ ಪಂತುವೆರ. ಅಂತ್ವೇರಾ ಅಂಚ ಐಕ ಬೋಡದು ಯಾನ ಈರ್ನ ಕಾರ್ ಬತ್ತಾರ ಬೈದಿನಿ. ಡೇಯ್! ಎಂಕ್ ಒಂಜಿ ಈ ದಾಯ ಮಂಡೆ ವೆಚ್ಚ ಮಲ್ಪ ಮಾರೆ. ಹಾ. ಈತ್ ಮದಿಮೆ ಮಲ್ಪಗೆ ಮಾರೆ ನಿಕ್ಕೊಂಜಿ ಪೊಣ್ಣು ದಿಕ್ಕಂದ. ಯಾನ ಅವೇ ದೈರೋಡ್ ಬೈದಿನಿ. ಹಾ. ಅಂಡ ಎನ್ನ ಈರೆಗ್ ಗುಣ ನಡತೆ ಸ್ವಭಾವ ಎಂಚಿನ ಈರೇ ಗೊತ್ತುಂಡು. ಈ ಇಂದ ಮಾರೆ ನಿಕ್ಕಂದೇ ಪಣ್ಣ ಒಂಜಿ ಪೊಣ್ಣಿತ್ತಿನ ಮಾರೆ. ಹಾ. ಮುರಾನಿ ಅವು ಗುಲಾಬಿ ಅಕ್ಕನ ಮಗಲ್ನ ಮದಿಮೆ ಆಂಡತವು. ಹಾ. ಅವ ಆಂಡವು. ಹಾ. ಅವು ಈರ್ನ ಇದೇ ಗೊತ್ತಾ ತಿರ್ತಬಳ್ಳೂರು ಗುರ್ನಿ. ಹಾ. ಒಲ್ಲೋಡು ಒಲ್ಲೋಡು ಬೋಂಡ ಒಲ್ಲೋಡು ಪೋಯಿನತ್ತು ನಿನ್ನ ನಿಕ್ಕ ಪಣ್ಣ ಪುಣ್ಣವು ಅವು ಮದಿಮೆ ಆದ ಮೂಜಿ ನಿಕ್ಕಿಂದೆ ಪನ್ನಿ ಬುಕ್ಕ ಬುಕ್ಕ ಬುಕ್ಕೋರಿ ಕೊರ್ನಿ. ಅವು ಈ ಬಣ್ಣ ತಾಟಾಂಡ ಐಕ್ ಕೊರ್ನಿ ಎಂಚಿನ ಮಾರ ಬೇರೆದವ ಉಪ್ಪಡು ಅಂಚ ಕರಿದು ಪೋಯಿನ ನೀರು ಮಂತ ನಂಗೆ ಕಟ್ಟಾಗ ತಿಕ್ಕುಜಿ. ಪೋಯಿನವು ಬೋದ ಮದ್ಮೆ ಆಯ್ತು ಪೋಯಿನವು ಪೊಣ್ಣು ಪಾಡು. ರಾಜಣ್ಣ ನಿಕ್ಕಿತೆ ಒಂತ ದೂರದ ಪುಣ್ಣವ ದೂರದನೆ ಬೋಡಾಯ್ನ ಎಂಕ್ ದಯೆ ಕೈತಲ್ಲಿಡ್ದು ಎರುಕೊಂಡ್ರೋಡು ಪೊಣ್ಣು ದೂರ ಹೊಡ್ದುಕೊಂಡ್ರೋಡು ದಾಯಂದಕ್ಕೆ ಅರ್ಥ ಇದ್ದೆ ಅಂದ ಅರ್ಥ ಬಾತಿರ್ಜಾನೆ ಈ ಎಂಚಿನ ಅರ್ಥ ಬಾತಿರುವ ಲೇ ದೂರೊಡ್ದು ಪೊಣ್ಣು ಕೊಂಡೊಂದು ಬತ್ತನ ದಾದಾಪುಡು ಪ್ರತಿ ಇಲ್ಲಲ್ಲ ಕಂಡನಿ ಬಿಡದಿ ಕಿರಿಕಿರಿ ಪನ್ಪಿನ ಉಂಡೆ ಅಂದ ಅದರ್ನ ಎಲ್ಲಿಯ ವಿಷಯ ಗಲಾಟೆ ಅಂಡ ಕೈತಲ್ಲಿಡ್ದು ಪೊಣ್ಣು ಬತ್ತ ಆತನ ಬತ್ತ ಕೈತಲ್ಲಡ್ದು ಆಪದ ಇಲ್ಲಲ್ಲಡ್ದು ಇಡಿ ಎಲ್ಲಿಯ ವಿಷಯ ಕಿರಿಕಿರಿ ಅಂಡ ಯಾವ ಗೋಪೆ ಅಂಬರ್ ಬುಷ್ ಮುಟ್ಟಾತ ನಾಲ್ ಪಜ್ಜೆ ಪಕ್ಕಲ ಕೊಂದು ಪಕ್ಕಲ ಕೊಂದು ಬಾರ ಆಪುನು ಬುಕ್ಕಂಬಿ ಬಲ ಬಲ ಅಂತ ಕಂಡಿಡೆ ಹೋಂಗು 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 ಕೂಡಲೇ ತೊಂಬಾರು ಇಜಿನಂಬಿ ತಾರಿ ತಾರೆ ಬೋಡು ಬಲ ಬಲ ಎನ್ನಿಡ್ದು ನಿಕ್ಕಲೆಂಕಲ ಗಲಾಟೆ ಇಜ್ಜಿ ಬಲ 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 ಅವು ಅಂಚಾಪುನು ಕೂಡ ಒಂಜಿ ಮನದನಿ ನಾಲ್ ದಿನ ಕರಿದು ಗಲಾಟೆ ಕೂಡ ಬಲಿ ಬರ ಮುಟ್ಟಾತ ಐಕ್ ಮದ್ಮೆ ಪುರ ಪೊಣ್ಣು ಒಲ್ತು ಪುರ ಓಡು ಗೊತ್ತು ಮುಲ್ಪದಾಕಲ್ ಪುರ ಸಾಗರ ಭದ್ರಾವತಿ ಶ್ರವಣ ಬೆಳಗುಲ ಅಂಚಿಡ್ದು ಪುರ ಪೊಣ್ಣ ಅವಡು ಬನೆ ಈ ಒಲ್ಪರ್ದಿಲ್ಲ ಶಿವಮೊಗ್ಗದ they ರಾತ್ರಿ ಮಾತ ತಿರ್ಗಾಟಲ್ಲ ನಿನ್ನ ಜೋರಿ ರಾತ್ರಿದ ತಿರ್ಗಾಟ ಇಜ್ಜಿ ಪೊಣ್ಣು ಅಲ್ತು ಕನ್ನೋಡು ಆತ ದೂರ ಶಿವಮೊಗ್ಗಡ್ದೆ ಕೊಂಡು ಮನ್ಯ ದೂರ ದೂರ ಬೋಡು ಪಕ್ಕ ಬಾರ ಗಾಡಿಲೆ ಪಾತೆರೆ ಗಲಾಟೆ ಆಪುಂಡು ಇಲ್ಲಿ ಇಲ್ಲಿ ಗಲಾಟೆ ಆತ ನಂಗೆ ಯಾನ್ ಪೋಪೆ ಅಂದು ಆತು ಪೋಲಿ ಆತು ಪೋನೇನು ಶಿವಮೊಗ್ಗ ಹೋಗುದು ಪಾರ್ನೆ 550 ರೂಪಾಯಿ ಆಪುಂಡು ಏರು ಐದು ಮೂಲ 10 ರೂಪಾಯಿ ಇಟ್ಟು ಸುಧಾರಿಪುನ ಇಟ್ಟು ಆತ ಮಣದು ಮೆಲ್ಲಾನೆ ಯಾನ್ ಪೊಕ್ಕಡೆ ಇರಡ ಗಲಾಟೆ ಆಳ್ತೀನಿ ಯಾನ್ ಪೋಪೆ ಅಂದ್ ಪೊಕ್ಕಡೆ ಪಾರ ಉಂಡುವರು ವಾಕ ಐಕ್ ಬೋಡಾದ ಅಂಕೆ ಎರು ಕೈತಲ್ ಹಿಡ್ದುಕೊಂಡು ರೋಡ್ಗೆ ಹೌದೇ ಅವಕೇಣಿ ದೂರ ಹೊಡೆದು ಎರು ಕೊಣದು ಬತ್ತಂಡ ದಾದಾ ಅಲ್ಪನು ಒಲಾಂಡ ಬಲ್ಲು ಬಿಚ್ಚಾದಿಂಬಿ ಮೇರ ಅಂದ್ಬಿಡಿಯೆ ಪುಟ್ನಾಗ ಓಡೆ ಪೋಡ್ದು ಗೊತ್ತಿಜ ಒಲಾಂಡ ಗುಡ್ಡೆ ಕಂಡಣ ಒಲಾಂಡ ಉಪ್ಪುನಾಂಚಿ ನಾಡ್ರ ಹೆಸರು ಮಾಲ್ಬೆ ಆ ನಾಡ್ನೆಲ್ಲ ತಿಕ್ಕುಜಿ ಅಪ್ಪಗ ಒಂದು ಕೈತಲ್ ಹಿಡ್ದು ಎರುಕೊಂಡ್ರು ದಾಯಿ ಅವು ಬಲ್ಲು ಬಿಚ್ಚಾದ ಓಲ್ ಮೇನ್ಲ ನೆತ್ತ ಇಲ್ಲಿಗೆ ಗೊತ್ತಾಯ್ತು ಐತ ಇಲ್ಲ ಅಲ್ಲಿ ನಿಗಾಂಟು ಉಂಟುನತ ಅದೇ ನಿಗಾಂಟು ಅಡೇಗ ಪೋಪುನತ ಐಕಾವು ಐಕೆ ಪನ್ಪುನ ಹಿರಿಯಾಕಲ್ನ ತುಂಬುದ ಅನುಭವಲೇ ಇತ್ತದ ಗಾದೆಲು ಒಕ್ಕಡೆ ಅಂಚೇರಿ ಬೊಕ್ಕ ಅಕ್ಕಲ ಆತ ಅನುಭವ ಮಲ್ಪಂದಂಚಿನ ಬಾತೆ ಪನ್ಪುಜೇರ ಕೆಲವು ಇರಾಣಿ ಪಣ್ಣು ರಪಸ ಕುಣದ ಬಗ್ಗೆ ಪನ್ಪುಜೇರ ಒಂಜಿ ಪಿದಾಟ್ನಾಗ ಪನ್ಪೀರ್ ಪುಚ್ಚ ಅಂಜಿ ಅಡ್ಡಗಡತ್ತನ ಮಾರ ನನ್ನದ ಬೇಲೆ ಆಯ್ಚಿ ಪನ್ಪುಜೇರ ಅವು ಹಿರಿಯಾಕಲು ಪೂರ ಪಂತಿನ ವಿಷಯ ನೆನಪು ಮಲ್ಪು ನಾನು ಇತ್ತೆ ಪುಚ್ಚ ಅಡ್ಡಗಡತ್ತನ ಪಂಡೇರಿ ನನ್ನ ಎನಿತ ಬೇಲೆ ಆಯ್ಚಿ ಅಪಸಕುನ ಪಂಡೆ ಪೋದು ಇಲ್ಲ ಅಲ್ಲಿ ಚೇತೋಂಡಿ ಅವೇ ಪುಚ್ಚ ಕನಿ ಕಡತ್ತದ ಆಮೇಕೆ ಪೋದು ಗಾಡಿ ದಡಿಗೆ ಬರುದು ಸೈತನ್ ಯಾನಿತ್ತ ಇರ್ಡಕೆಯನ್ನು ಪುಚ್ಚೆ ಇಂಬೇಗ ವಾಪಸ್ ಹಾಕುಣ ಇಂಬೆ ಪುಚ್ಚೆಗೆ ವಾಪಸ್ ಹಾಕುಣ. ಗುಡೇದಿ ಉಂತೋಡುಂದೆ ಇತ್ತು ಪಾತೆರ್ನಿ ಪಾತೆರಂದ ಗುಲುಂಡ ಅಮನಿ ಪೂಜೆ ಬಂದು ಪೋರ ಈ ನಿಂಡ ತುಲ ಎಡ್ಡೆಡ್ಡೆ ಇಸೆಂಡು ನೀನಾನ ಮದಿಮೆ ಅಪ್ಪನ ಪೊಣ್ಣು ಅಲ್ಲ ಯೋಗ ಮಲ್ತಿಪ್ಪೋಡು ದಾಯ ಗೊತ್ತುಂಡ ಇತೆ ಬಜಿ ಪಾತೆರಂದಿನ ಖಾಲಿ ಬಲ್ಪುರ್ದು ಬಯ್ಯ ಮುಟ್ಟ ಕತ್ತೆದಲಕ ಬೆನ್ಪುಣ ಕಂಡನೆ ನಾದಲ ಸುಖ ಇಜ್ಜಪ್ಪ ಆನು ವಂಡಿ ಒಂಚೂರು ರಸಿಕೆ ಅದಿಪ್ಪೋಡು ಒಂಚೂರು ಪಾತೆರ್ನೆ ಅವಡು ಒಂಚೂರು ಇಲ್ಲಲು ಮಾತ ಒಂಚೂರು ಜವಾಬ್ದಾರಿಗೆ ತೊನ್ನೆ ಅವಡು ಅಂಚಿನ ಆನು ತಿಕ್ಕಡ ಪೊಣ್ಣನ ಯೋಗವು ಅತ ದಯವಂಡ ಕೋಪಲ ಬೋಡು ಗಲಾಟೆಲ್ಲ ಬೋಡು ಎಡ್ಡೆಲ ಎಡ್ಡೆಲ ಬೋಡು ನಿಂಡ ಪೂರಲ್ಲ ಅನ್ನ ದಿನೋಲ ತೆಲ್ತೊಂದು ಇತ್ತಂಡ ದಿನೋಲ ಕುಸಿಟ್ಟೆ ಇತ್ತಂಡ ಕಂಡಾಣಿ ಬಿಡೋದಿ ಹೌದಾದ ಆಯ್ತ ವಿಷಯ ದಾದ ಅಂಬಲ್ನ ವಿಷಯ ಗೊತ್ತು ಜಾಲ್ನ ವಿಷಯ ಇಂಬೆ ಗೊತ್ತು ಅಂಚದ ಕುಸಿಟ್ಟು ಅಂಚಾರವಲ್ಲಿ ಆಕೋನೆರ ಬಲ್ಲಿ ಚೂರು ಚೂರು ಗೊತ್ತಿಪ್ಪುಡದ ಚೂರು ಚೂರು ಗೊತ್ತಿಪ್ಪುಡು ದುಂಬುದ ಪೂರ ಗೊತ್ತಿತ್ತಲ್ಲ ಬಂಗಾನೆ ಅಂಚತ್ತು ದುಂಬುದ ಒರೋನೆ ಗೊತ್ತಾಂಡಲ್ಲ ಎಡ್ಡೆ ಅಂಚತ್ತು ಬೇರೆ ದಾಮಣ್ಣ ಹಿರೇನ ಪೊಕ್ಕಡೆ ಉನ್ಮಲ್ನೆ ಆತ ಅನಂಜಿ ಪಾತೆರೋಗ ಪಣ್ಯ ಎನ್ನ ಮನ ಸಮಸ್ಯೆ ಸರಿಯ ಇನ್ನೊಂಜಿ ಪೊದು ಇಜ್ಜಿ ನಿನ್ನ ಅಮ್ಮೇರೊಂಜಿ ಆನಿ ಜಾಗದ ಬೇರ ಅನ್ನಗಲ ಬಂದಿತ್ತೇರು ಮಗ ಕೊಂಜಿ ಮದಿಮೆ ಮಲ್ಪೊಂದು ಬೊಕ್ಕ ಯಾನೈನ ಆತ ಗಮನಗೆ ತೊಂಜಿ ಯಾರು ಬಂತಿಲ್ಲ ಜೇರು ಪೊಣ್ಣು ನಮಡ ಒಂಜಿ ನಾಲೈನ್ ಉಂಡು ಬೇತೆ ಬೇತೆ ನಾಲೈನ್ ಬೋಡ್ಚಿ ಎಂಕ್ ಒಂಜಿ ಅವು ಒಂಜಿ ಅವು ಎಂಚ ಒಂಜೇನು ಸರಿ ಮಲ್ಪ ರಾಂಡ ಬುಕ್ಕ ಬುಕ್ಕನ್ನು ಮೂಜಿ ನಾಲೇಕ ಕೈಬಾಟ ಈ ಎಂಚಿನ ಮೀಂದ ಬೇರೆ ಆಲ್ಪುಂಡಿ ಬೊಕ ಆನಿ ಎಂಚಿನ ನಾಲೈನ ಪೊಣ್ಣುಂಡು ಐಟ್ ಒಂಜಿ ತೂಕ ಓಲಂಜ ಅವು ಈರ್ ಪನ್ನೆಡ್ದಕ್ಕೆ ಎಂಕ್ ಅವು ಸರಿ ಆಪು ಏಪಲ್ಲ ಎಡ್ಡೆ ಕಾರ್ಯವನ್ನು ಬೇಗ ಮಲ್ಪೊಡು ಶುಭಸ್ಯ ಶೀಘ್ರ ಮದ್ಮೆ ಮದ್ಮೆ ಉಂಡತಿ ಮದ್ಮೆ ಏತ್ ಬಂಗೋಡಣ್ಣ ಮದ್ಮೆ ಆವು ನಮ್ಮ ಬೊಕ ಯಾನೆಂಚಿನ ಅತವೇ ಮದ್ಮೆ ಏತ್ ಬಂಗಾಂಡಲ ಮಲ್ಲೆಜ್ಜಿ. ಆ ಓಡಿ ಎಂತ ಆ ಓಡಿ ಅವು ಇನಿ ಎತ್ತನ ಎಲ್ಲ ಆ ಓಡಿ ದಿನ ದಿಂಜ ಕೊಣೆರ್ಲ ಬಲ್ಲಿ ದಿಂಜ ಕೊಂಡ ಬೊಕ ಪ್ರಾಯ ಹೆಚ್ಚಾಪುಂಡು ಬೊಕ ಪ್ರಾಣಗ ಪ್ರಾಯ ಹೆಚ್ಚಾಣು ಮನಿರಂಡು ಬೊಕ ನಿನ್ನಂತು ನಾವು ಮತ್ತೆ ಪ್ರಾಯ ಗೊತ್ತುಲ ಪುಜಿ ಮಾರೆ. ನಿಕ್ ಮದಿಮ್ಮೆ ಹಾತ್ ಜಿಂದಲ ನಂಬ ಓಳು 21 ಈ ಏಪದ ಅನ್ಪಿನಿ ಕರಿ ವರ್ಷ ಮುಟ್ಟದ ಬೊಕ ಈ ವರ್ಷ ಸೇರ್ಜು ಐಕ್ ಈ ವರ್ಷ 22 ಆತ 2000 ವರ್ಷಲ 22 ಆಯ್ತು. 22 ಐಸು ಇಡಲಿ ಅಂಚ 20 ಯಾನ್ ಮಾತಾಡಲ್ಲ ಪನ್ಪುಜಿ ಅಂಚ ನಂಗೆ ನಿಜಾದ ವರ್ಷ 18 ಯಾನ್ 22 ಅಂತ ಪನ್ಪುನು ಆ ಬುಕ್ಕ ಅಯ್ಯ ಲತ್ತು ಪ್ರಾಯದೆ ಅಂಚ ಎಂಚಿನ ಲತ್ತು ಬೆಲ್ಲಿ ನಾನು ಏರ್ಪೋರ್ಟ್ ನಿಂತು ಒಂದಿಲ್ಲ ಅಂಚತ್ತಿ 1000 ಸುಳ್ಳು ಪಂಡದಲ್ಲ ಮದ್ಮೆ ಹೊಡೆದಿರ ಅಂತ ಜರ 18 ಮುಟ್ಟ ಉಪ್ಪಾಡಿ ಆಂಡ ಪ್ರಾಯಡು ಸುಳ್ಳು ಪಟ್ಟದ್ದು ಪೆಟ್ಟಿದಿ ನೋಡ ಅಪ್ಪಡ ಜಲ ಜಲ ಬೆಟ್ಟ ಮದ್ಮೆ ಬುಕ್ಕದಲ್ಲ 22 ಮನೋಳಿ ದಾನೆ ಮನಂತೆ 22 ಆನಾಗ 37 ವರ್ಷ ಮುಟ್ಟಲ್ಲ ಮದಿಮೆ ಅವಳಿ ಅಂದ ನಲ್ಪ ಕಡತ್ತಂಡ ಆತ ಎಡ್ಡೆ ಆಪ್ಜಿ ನಲ್ಪ ಕಡತ್ತನ ಆತ ಎಡ್ಡೆ ಆಪ್ಜಿ ಲೋಕ ನಿಕ್ಕಿ ಏತು ಕಡತ್ತನ ಎಡ್ಡೆ ಆಪ್ಜಿ ಏ 22 22 ಇಂದು ಸರಿಯಾಯಿನ ಪ್ರಾಯ ಅವೇ ಪನ್ಪಿನ ಏಪಲುಂಡ ಯಾನ್ ತಮಾಸರ ಆಲ್ಪುಣ ಇಕ್ಕಿ ಈ ವರ್ಷಡೆ ಆವಡು ಬಡಾನಗನೆ ಉನೋಡು ಕೋಳಿಪ್ಪುನಗನೆ ಕಡ್ಲೆ ಹಾಕಿಯೋಡು ಬೊಕ್ಕ ಕಡ್ಲೆನ್ ಪಾತೊಂದು ಇಂಚ ದೂರ ಹೊಡ್ತಿದ್ದು ಉಪ್ಪಿ ನೀರು ನಿಂಗೋಡತ್ತೆ ಅಂದು ಕಡ್ಲೆಡ್ ಈ ಉಬ್ಬಿ ನೀರು ನಿಂಗಡೆ ಹೌಜಿ ಆಪೆದ ಕಡ್ಲೆ ಪಾತೊಂದು ಬೇಡ ಬಂಗ ಬೊಕ್ಕ ಅಂಚ ಜಾಗ್ರತೆ ಅಲ್ಪ ಅವ ಈ ಮಂಟೆ ಚಾಪೋಚಿ ಒಂಜಿ ಪೊಣ್ಣುಂಡು ಇದೆ ಇನಿ ಇಂಚ ಒಲ್ಲ ಪಾರಂಡ ಇನಿ ಪಾರಜ್ಜಿ ಇನಿ ಇತ್ತ ಇರೆಗ್ ಬಾಡದ ರಜೆ ಆಲ್ತಿ ನಾನು ಬೇಲೆಜ್ಜಿ ಅಂದ ಇತ್ತ ಸುಮಾರು ಸಮಯ ಅಂಡಿತ್ತೆ ಬೇಲೆಜ್ಜಿ ಎಂಕ್ ಯಾನ್ ಬೇಲೆ ನಾಡೊಂದುಲ್ಲೆ ಒಲಾನ್ಲೊಂಜಿ ಬೇಲೆ ತಿಕ್ಕಂಡ ಇಂಗೊಂಜಿ ರಡ್ ರಜೆ ಅಲ್ಪೋಡು. ಈ ಬೇಲೆ ನಾಡೊಂದಿಲ್ಲ ಬೇಲೆ ದಕ್ಕದು ಹೋತನ ನಾಡ್ರ ಬೇಲೆ ತಿಕ್ಕಂಡ ಒಂಜಿ ರಡ್ ರಜೆ ಅಲ್ಪೋಡು ನಿಕ್ಕು ಸುರುಕೆ ರಜೆ ಮಲ್ತು ಬುಕ್ಕ ಬೇಲೆ ಅಲ್ಪ ಇತ್ತ ರಜೆ ಇಟ್ಟೆ ಉಲ್ಲೆ ಆತ ಬುಕ್ಕ ಎಂಚಿನ ಈ ಚಂದ ಇನಿ ಎನ್ನೊಟ್ಟು ಬಲ ಎಂಕ್ ಇಡೀಗ ಎಂಚ ಪೋನಗ ಲಾಯ್ಲಗ ಪೋತ ಅಲ್ಲಿ ತೋರ ಬೆಳ್ತಂಗಡಿ ಬಾರ ಬೆಳ್ತಂಗಡಿ ಇದ್ದು ಬಣ್ಣಗ ನಮ್ಮ ಬಂಗಾಡಿಡೆ ಪೋತು ಇಂದೊಟ್ಟು ಅಲ್ಪ ಒಂಜಿ ಇರು ದೂರ ಹೋಗ್ನಾರ ಐಟೆ ಐಟೆ ದೂರ ಹೋಗ್ನಾರ ಬಂಗಾಡಿಗೆ ಹೋಗ್ನಾರ ಇರೇಗ ಒಂಜಿ ಪಂಚನ ಇರೇಗ ಅಡೆ ಏತೂರ್ತು ಎತ್ತಾರೆ ಕೇನು ಒಂಜಿ ಅಂದಾಜಿ ಬಯ್ಯಾಗ ಬಯ್ಯಾಗ ಅಂಡ ಇರು ದುಮ್ನ ಅನಿಪಿದಾಡು ಡಾಪು ದಯಂದು ಬಂಡ ಬೆಳ್ತಂಗಡಿ ಹಿಡಿದು ಉಜಿರೆ ಮುಟ್ಟೋ ಪಾರ ಆಪುಜಿ ಒಯ್ಕ್ಲ ಆತಾತ್ ಮಲ್ಲ ತಾರದ ಗುಂಡಿ ದೀತೆ ಪಾಡೆ ಆನು ಗುಂಡಿಡ್ದು ಲಕ್ಕಿನಗೆ ಇಲ್ಲ ಮುರಾನಿ ಸುಂದರ ಬಿಡ್ತೇಗೆ ಅಂದ ಯಾನ್ ಜತ್ ಲಕ್ಕಿನಿ ದಾ ಏತು ಉಂಟು ಉಂಟು ತೂಕ ಅಂದ ಇನ್ನಿಲ್ಲ ಪುರ್ಸೊತ್ತು ಐನ ಕಂಪೇರ ಮಂಡೆ ಚಾಂಪೋಚಿ ಮಣ್ಣು ಬಾಡೋ ಅಂತೀರಿ ಮಣ್ಣು ಬಾಡೋ ಅಂತೀರಿ ಬಣ್ಣ ಈ ಜತ್ತಿ ಉಕ ಬುಕ್ ಏ ಯಾನ್ ಬರ್ತದೆ ಮಿತ್ತು ಮಿತ್ತು ಬತ್ತಿ ಉಕ ಅಂಚ ಮಲ್ಲಜ್ಜಿ ಇತ್ತೆ ನಮ್ಮ ಪೋನಗ ನಮ್ಮ ಎಂಕ್ ನೆನಪು ಅಂದ ಪೊಯ್ ಒಂಜಿ ಒಂಜಿ ಜಾಗ ಉಂಡು ನಮ್ಮ ಐಟೆ ಪೋದು ಬಣ್ಣಾಗ ಆರ್ನಡೆ ಪೋದು ಒಂಜಿ ಪೊಣ್ಣು ತೂದೆ ಬರ್ಕ ಈರೆಗ್ ಮದ್ಮೆದ ಲೆಕ್ಕೋಡು ಏರೇಟಲ್ಲ ಪನೊಡ್ಚಿ ಮದ್ಮೆದ ಲೆಕ್ಕೋಡು ಒಂಜಿ ಈ ತಿಂದು ಕೊರ್ಪೇನ್ ಅವು ಈ ತಿಂದು ಕೊರ್ಪೇನ್ ಅವು ಈರು ಏ ತಿಂದು ಕೇಂದ್ರಲ ಅಲ್ಲಿ ದಯಬಂಡ ಈರೆಗ್ ಉಕ ಬೇಜಾರವು ಅಂಜಿ ಪುಂಡಿ ಪನ ಪುಂಡಿ ಪನ ಅವರ ಯಾನ್ ಬೆಕ್ಕ ಕುಟುಂಬದ ದೈವದ ಅಡಿಯೋ ಪುಣಿ ಅಂಚತ್ತಿ ಇರೆಗ್ ಒಂಚೂರು ಕೊರ್ಕ ಚೂರ್ದಲ್ಲದ್ದಿ ರಡ್ಡರೆ ಮೂಜರೆ ಏತು ಇರೆ ಮೂಜರೆ ಪನ್ಪಿನಿ ಮಾರೆ ಮುರಾನಿ I ಕೋಡಬದವದೇ ರಡ್ಡರೆ ನೀವು ಹೊಡ್ತೀನಿ ಕೇಂದೋಡ ಐನ್ ಕೇಂದೋಡ ಅಣ್ಣ ಚೀಲಡೆ ಏತು ಉಂಟು ತೂತೋಡು ಚೀಲೋನಿ ಬತ್ತೋ ಅಂದು ಈ ಮಲ್ಲೆ ಈ ರಡ್ಡರೆ ಕೊಡು ಯಾವ ಯಾವ ಯಾನ್ ರಡ್ಡರೆ ಯಾನ್ ಮೂಜರೆ ಮಿನಿ ಕೊರ್ಪೆ ಎಂಕ್ பொருளுத பொண்ணு ಬಾರಿ ಎಂಕ ಆಪಿನ ಮನಸ್ಸು ಒಪ್ಪುನ ಪೊಣ್ಣು ನೀರು ಮಲ್ತು ಕೊರಿಯಾರ್ನ ಎಂಗ್ ನಾಲಾರ್ಲ ಕೊರ್ರಾರು ನಾಲಾರ್ಲ ಕೊರ್ರಾರು ನಾಲಾರ್ಲ ಈ ನಾಲಾಣೆನೆ ಕೊರ್ಪುನ ನಾಲಾಣೆ ಅತ್ತಿ ನಾಲಾರೆ ನಾಲಾರೆ ಎಲ್ಲ ಕೊರ್ರಲ್ಲ ಯಾರು ನಿಕ್ಕೊಂಜಿ ಸುರು ಮದ್ಮೇತ ಸುರುತಾತ ಬುಕ್ಕ ಬುಕ್ಕದೇ ಕೀರೆಗೆ ನಾಲಾರೆ ನಾಲಾರೆ ಒರಂಬಂತ ಕೊರ್ರ ನಿಕ್ ಏತು ಮದಿಮೆ ಅವಡು ಬುಕ್ಕದಕ್ಕಿಯ ಈರ್ ಬುಕ್ಕದತ್ತ ಬೇತೆ ಮದ್ಮೆ ಆಲ್ಪುನಗ ಅಂಚ ನಿನ್ನ ಒಂಜಿ ಮದಿಮೆ ಈತದ ನಿರೀಕ್ಷೆ ಅಲ್ಪೆರೆ ದೇವಂಡ ನಿನ್ನ ಅಮ್ಮೆರ್ಲ ಎಲ್ಲ ದುಂಬುಡ್ದೆ ಒಟ್ಟು ಗಿತ್ತರಾಗಲ ಐಟೊಂಜಿ ಆಂಡ ಎನ್ನೊಂಜಿ ದಲ್ಲಾಳಿಗೆ ಬಂಡ ನೀ ಗೊತ್ತುಂಡು ಬಂಗ ಗೊತ್ತುಂಡತ್ತ ಹೆಂಗ್ ಗೊತ್ತುಂಡತ್ತ ಇರೆಗೆ ಏತು ಕೊರಡು ಹೆಂಗ್ ಗೊತ್ತುಂಡತ್ತ ಇರೆಗೆ ದಾದೆಕ್ ಕೊರಡು ಅತ್ತ ಈ ಬೇತೆ ಏತು ಕೊರಡು ಗೊತ್ತುಂಡ ಇರೆ ದಾಜೆ ಕೊರಡು ದಾದೆ ಕೊರಡು ಬಣ್ಣ ಇರ್ನ ಬಾಣೆ ಸರಿಜ್ಜಿ ಈರೆಗೆ ದಾದೆಕ್ ಕೊರಡು ಕೊರಡೆ ಅಂಚ ಈ ಪಣ್ಣ ಮಾರೆ ಎಂಕ್ ನಿನ್ನ ಪೂರ ದ್ವಂದ್ವ ಇರ್ನ ಬೇಲೆ ತೂತು ಕೊರಡು ಒಂದು ದಾದೆಕು ಕೊರಡು ಬಂಡ ನಿನ್ನ ಎಂಚ ಅಲ್ಲಿ ಸಾಂಕುರ ಮಾರೆ ಅವು ಪೊಣ್ಣು ಇಲ್ಲಿ ತೂತಾರೆ. ತೂತೆ ತೂತೆ ಯಾನೆ ಎನ್ನೊಂಜಿ ಗುರ್ತದಾರೆ ಆರ್ನ ಮಗಳಲ್ಲಿ ತೂದುವಾರ ನಮೈತೆ ಸುರೂಕುದಲ ತೂದು ಆಪುಣ ಮಾತ್ರ ಅತ್ತು ನಂಡ ಬುಕ್ಕ ಬೇತ ತೋಜಾವೆ. ಅಮ್ಮೇರು ಒರೋನೆ ಒತ್ತೊಂಡ ಅಮ್ಮೇರಿಗ್ಲ ಚೂರು ರಡ್ಡಾರ ಮೂಜಾರ ಬೆನಿ ಕೊರ್ಕ. ಏರ್ ನಮ್ಮಿರಿ ಪೊಣ್ಣ ನಮ್ಮ ಕೊರ್ರೆಜ್ಜು ಮಾರೆ. ನನ್ನ ಪೊಣ್ಣ ಅಲ್ಲ ಅತ್ತೆ ಅಪ್ಪಗ ಪೊಣ್ಣನ ಅಮ್ಮೇರ್ನೆಲ್ಲ ನೀರಿಗೆ ಕೊರ್ಪೆ. ಅಂಚ ಕ್ರಮ ಇಜ್ಜಿ ಮಾರೆ. ಅತಿ ಯಾನ್ ಪಂಡ ಹೆಂಗ್ ಒಂಜಿ ಮದ್ಮೆ ಅವಡ ಐಕ್ ಒಂಜಿ ಮದಿಮೆ ಹೋದಲ್ಲ ಗೊತ್ತು. ಆವ್ ಆವ್ ಎಂತೆಲ್ಲ ಒಪ್ಪನಂತೆ ಅದ್ರ ಪಾತೆರ್ನ ಜಾಗೃತೆ ಅಂತ ಪಾತೆರ್ ಜಾಗೃತೆ ಅದ ನಮ್ಮ ತಪ್ಪು ಪಾತೆರ ಅಲ್ಲಿ ಅಂಚತ್ತು ಒಂಜಿ ಮೇಯ್ತ ಕೋತುಂಡು ಒಂಜಿ ಮೇಯ್ತ ಇಜ್ಜಿ ಇತ್ತ ಬರಿತಿಲ್ಲ ಅಲ್ಲಿ ಬಾಡಿಗೆ ಇಡುಪುನಾಗ್ಲೆ ಕೆಪಿ ಕೇನುಗಿಂದ ಯಾನಲ್ಲ ಇಲ್ಲಿ ಜಾರಿ ನಾನು ಕೆಪಿ ಕೆಪಿ ಅನ್ಪ ಅವು ಕೇನುಜ ಅವು ಕೇನುಜ ಒಂಜಿ ಕೇನುಜಿನ ಎಡ್ಡೆ ಎಂಕಲ್ ಬೆಂಚಿಲ್ಲ ಕತ್ತಿ ಬಾತೇರ್ ನಾವು ದುಡ್ಡು ವಿಷಯ ಪುರ ಕೇಂದ್ರ ಇಜ್ಜಾತ ಅವು ನಂಗೆ ಲಾಭ. ಈ ಮಾಸ್ತರ್ಲ ಲಾಭನೇ ಈ ಬೊಕ್ಕ ಏನಾಟ ಬಾತಿರ್ಲ ಕಲ್ಲು ಬಾತಿರ್ ನಿಜಪ್ಪ ಪೊಣ್ಣನ ಸಮ್ಮಲಡೆ ಪೂರ ಒಟ್ಟಾರೆ ಬಾತಿರ ಸಮ್ಮಲತ್ಯ ಪೊಣ್ಣ ನಮ್ಮಿ ಪೊಣ್ಣ ನಮ್ಮಿ ದಯವಂಡ ಪೊಣ್ಣ ಕೊಡ್ತಾಗಲ ದಾಲ ಎಣ್ಣೆರ ಬಲ್ಯ ಆಯ್ ಒಂಚೂರು ಆನ್ ಅಂಚಗೆ ಇಂಚಗೆ ಅಂದೆಲ್ಲ ಬರ್ರ ನೀರು ಪೋದ ಐಕುದುಂ ನೋಡ್ತೀನಿ ಇಂಚಾಗೆ ಯಾನ್ ಬುಕ ಇರು ದಲ್ಲಾಲಿಂದ ಪುದರ್ದೆ ಅಂಚೆ ಯಾನ್ ನಿನ್ನನ್ನು ಮಲ್ಲೆ ಅಲ್ಪ ಯಾನ್ ಯಾನ್ ಬನ್ನಿ ಅಂದು ಬಂಡ ಕೆಲವು ಪೊಣ್ಣ ಕೊಡ್ತಾಗಲು ಅಂಚ ಉಂಡ ಇಂಚ ಉಂಡದಕ್ಕೆ ಎನ್ನಗ ಅಂದು ಪನುಂಡ ದಯಿಂದ ನನ್ನ ಪೊಣ್ಣ ತೋಟ ಉಂಡು ಬನ್ನಿ ತೋಟ ಉಂಡು ತೋಟ ಉಂಡೆ ತೋಟ ಉಂಡು ಬಲತ್ತ ಬುಡೆಟ್ಟು ತೋಟ ಉಂಡು ಎಡತ್ತ ಬುಡೆಟ್ಟು ತೋಟ ಉಂಡು ಬಜ್ಜೆ ಪಡ ಬಜ್ಜೆ ಎಡತ್ತ ಬುಡೆಟ್ಟು ಕಂಗದೈ ಬಜ್ಜೆ ಒಂದೆಟ್ಟು ಬಜ್ಜೆ ಇದೆ ತೋಟ ಬಲತ್ತ ಬುಡೆಟ್ಟು ಮಾರ ಈ ಮೇಟ್ ಕಂಗಗೆ ಆಪೇಟ್ ಬಜ್ಜೆ ತೋಟ ಅವ ಈ ಮೇಟ್ ಈ ಮೇಟ ಕಂಗದ ದೈ ಒಂದೆಟ್ಟು ಬಲ ಆರ್ಪುಂಡು ಬಲತ್ತೆಟ್ಟು ಐಕೆ ಬಜ್ಜೆ ಇದು ಐನ ಅಂಚನೆ ಮಾಡ ಮೂಲು ಕಂಗ್ ದೈ ಆ ಮೇಟ್ ಬಜ್ಜೆ ನಮ್ಮಡ ದಾಲ ಇಚ್ಚಿಂದ ಆರವಲ್ಲಿ ಅನ್ಲೆ ಅರಿತ ಇಲ್ಲ ಅವ್ ಪೇನ್ ರಡ್ಡು ಮೇಟ್ಲ ಬಜ್ಜೆ ಬಜ್ಜೆ ತೋಟ ನಮನ ಹತ್ತಂದು ಪನೊಡ್ಚಿ ತೋಟ ನಮನ ಹತ್ತಂದು ಪನೊಡ್ಚಿ ಅವು ನಿಕ್ಲು ಹತ್ತ ಹತ್ತು ಅವು ನಡುಟು ಬಾಡಿಗೆದಿಲ್ಲ ಲುಪ್ಪುನ ತೆಂಕುಲು ಆ ಮೇಟ್ಲ ತೋಟ ಈ ಮೇಟ್ಲ ಏಪ ಲಕ್ಕರೆ ಅನ್ಪೇರಿಂದು ಗೊತ್ತು. ಈ ನಲ್ಲ ಪೆಟ್ಟಿನ ಇನ್ಪವ ನಾನು ಅಂಚತ್ತೆ ಈರ್ ಪನ್ಲೆ ಪೊಣ್ಣು ಪೊಣ್ಣು ದಿಕ್ಕಾಡು ಪೊಣ್ಣು ದಿಕ್ಕಿನ ಬುಕ್ಕ ತೋಟದೆ ತೊಂಡ ಓ ಪೊಣ್ಣು ದಿಕ್ಕಿನ ತೋಟ ತೋಟದೆ ತೊಂಡ ತಾಯಿ ಬೇಲೆಗ ಬೇನೇರೆ ಬೇನೇರೆ ಯಾನ್ ತಾಯಿ ಬೇಲೆಗ ಅದಕ್ಕೆ ನಿಂದ ಪಾತೆರ್ ಈಯನ ಇನಿ ಬಾರಡ್ ಇಚ್ಚಪ್ಪ ಎಂಕ ಅವು ಕೂಸಿ ದಾಬಂಡ ನಂಬಿಕೆ. ಕೆಲವು ವಿಷಯ ನಮ್ಮ ಪೊರ್ತು ಕಡೆ ಸಾರ್ ಅಲ್ಲಿ ಬೇಗ ಬಿದ್ದಾಡ ಮದುವೆ ಶೀಘ್ರಂ ಮದುವೆ ಶೀಘ್ರಂ ಪನ್ಪೇರತ್ತ ಶುಭಸ್ಯ ಶೀಘ್ರ ಶೀಘ್ರ ಮದುವೆ ಶೀಘ್ರಂ ದೇರು ಆರು ಬರೀತೀನಿ ಅವಳು. ತುಳಸಿ ಗ್ರಾಮದ ಕೆಪ್ಪೆ ಕೃಷಿಗೆ ರಂಗಪ್ಪೆ ರಂಗಪ್ಪೆ ಕೆಪ್ಪೆ ಕೃಷಿಗೆ ರಂಗಪ್ಪೆ ಬಾರಿ ಪೊರುಡುಲ ಮಗಳ ವಸಂತಿಗೆ ಮದುವೆದ ಯೋಜನೆ ಮಗಳ ವಸಂತಿಗೆ ಮದುವೆದ ಯೋಜನೆ ಮಲ್ಪುವೆ ಅಟ್ಟಿಡಲ ತುಳಸಿ ಗ್ರಾಮದ ಕೆಪ್ಪೆ ಕೃಷಿಗೆ ರಂಗಪ್ಪೆ ಬಾರಿ ಪೊನ್ನುಡುಲ ಬಾರಿ ಬೇಜಾರಾಪುನಿ ಒಂಜಿ ಬತ್ತದ ಈತ್ ಬರ್ತಾಂಡು ಭಾಗವತಿರಂಗಿ ತುಂಡು ಪದ ಕೊರಾಡು ತುಕ್ಕೆ ಇತ ಮಲ್ಲಾಸ ಒಂಜಿ ಪದ ಕೊರ್ತಾರೆ. ನಾನು ಬತ್ತಿದ ಎತ್ತು ಬರ್ತಾನೆ ಒಂಜಿ ಪದ ಕೊಂಡ್ರೆ ತಾನೇ ಇರಗೆ. ಇಟ್ಟೇ ಇಲ್ಲ ಬನ್ನಿ ಬುಕ್ಕ. ಪದ ಕೊರಿಯಾರ ಬುಕ್ಕ. ಇದು ಫಿರಾಡು ಬರ್ಲಿ ಅಂತ ಅಂದಾಜೆ ಆಪುಂಡ ಯಾಲ್ಲ ದಾನೆ ಪದ ಕೊರ್ಪುಜಿ ಹರಂಗಿ ಬುಕ್ಕ ನಿಕ್ಕಿ ಕೇಂದ್ರಿಯ ಓ ಸ್ವಾಮಿ ದೇವರೇ. ಕೆಬಿ ಸರಿ ಉಂಟತ್ತ ಓ. ಕೆಬಿ. ಎಂಚ ಉಂಡರ್? ಕೆಬಿ ಸರಿ ಉಂಡು. ಕೆಬಿ ಕೆಬಿ ದಾನೆ ಸರಿ ಬಂದು ನರಮನೆತ್ತಿ. ಹಾ ಹಾ. They ತೆರೆದಿನಕ್ಲೊಂಜಿ ಫಾತಿರ ಬಂತೀರ್. ಯೇಸು ಕಾಯಂಗಳ ಕಳೆದ 84 ಲಕ್ಷ ಜೀವ ರಾಶಿಯನ್ನು ದಾಟಿ ಬಂದ ಈ ಶರೀರ. ಹಾ ಹಾ. ದೇವಂಡಿರು. ದಾಯಿ. ನರಮಾನಿ ಜನ್ಮ ಬಂದ್ಪುನ ಅತಿ ಶ್ರೇಷ್ಠವಾಯಿನ ಜನ್ಮ. అవును. ಏತೋ ಜೀವರಾಶಿಯನ್ನು ದಾಂಟು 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 ಬೊಕ್ಕ ನರಮಾನಿ ಜನ್ಮ ತಿಕ್ಕುನಿದೆ. ಹ್ಮ್ ಹ್ಮ್. ಕೂಡ ಐದು ಎದುರ್ಬೋದು ಕೆಲವರು ತಿರ್ದಿನಕ್ಲು ಹೊಂತೀರಿ. ನರಮಾನಿ ಜನ್ಮ ಬಂದ್ಪುನ ಮೂಜಿ ದಿನತ ಒಂಜಿ ದಿನ ಬರಿಯರೆ, ಒಂಜಿ ದಿನ ಪೋಯರೆ, ನಡೂತ ಒಂಜಿ ದಿನ ಬದುಕರೆ. ಅಂದ. ಆ ನಡೂಟ ಒಂಜಿ ದಿನ ಇರು ದಾದ ಸಾಧನೆ ಮಂತರ ವೀರ್ ಪೋನ ಕೊನಪುನ ಆಸ್ತಿ ಸ್ವಾಮಿ. ಇದಕ್ಕೆಲ್ಲ ಪರಿಚಯ ಅಂಡಿ. ರಂಗಪ್ಪೆ ಎಂದು ಪುದರ್. ಹಾ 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 ಹಾ. ರಂಗಪ್ಪೆ ರಂಗಪ್ಪೆ. ರಂಗಪ್ಪಿ. ಮಂಗಪ್ಪೆ ರಂಗಪ್ಪೆ. ಹಾ ಹಾ. ರಂಗಪ್ಪೆ ಗೊತ್ತಾನ? ಹಾ, ಹಾ. ರಂಗಪ್ಪೆ ಎಂದು ಪುದರ್. ಉಪ್ಪೆರ ಮಾತಲುಂಡು ದೇವರ ಟೆಂಕ್. ಹಾ. ಆಸ್ತಿ ಜಾಗೆ ಇಲ್ಲು ಮಣ್ಣು ಮಠ ಸುಡುಗಾಡು ಪೂರಲ್ಲ ಉಂಟು. ಒಂಜಿಲ ಕೈಗೆ ಎತ್ತುಜಿ ಮಾತ್ರ. ಹೌದಲ್ಲ. ಕೈಗೆ ಎತ್ತುಜಿ ಎಂದು ಕೈಗೆ ಕೈಗೆ ಕೈಗೆ, ಹಾ. ಕೈಗೆ ಎತ್ತುಜಿ ಎಂದು. ಎತ್ತುಜಿ. ಎತ್ತುಜಿಂದಿ. ಹಾ, ಹಾ. ಕೈಗೆ ಎತ್ತುಜಿ. ತಿಕ್ಕುಜಿ. ದಾದವನ್ಪುನವಲ್ಲಿ ನಮ್ಮ ತರೇಟ ಆತೇಂಜಿ ಎನ್ನೋಟು. ಹಾ ಹಾ. ಈ ರೀತ ಎನ್ನಾರು ಎಂಕಂದಿ ಇಂಕೊಂಜಿ ಸಮಸ್ಯೆ ಉಂಡು ಮೇರೆ ಬಾಂಗತೆರೆ. ದಾದಿ. ಓ ಎನ್ನಂಜಿ ಕೆಬಿ ಉಂಡತಿ. ಹಾ. ಕಣ್ಣತ್ತಿ ಕೆಬಿ ಕೆಬಿ. ಕೆಬಿ. ಹಾ. ಕೆಬಿ. ಹಾ ಹಾ ಎಂಕ್ ಕೇಂಡು ಮಾರು. ಹಾ. ಕೆಬಿ ಕೆಬಿ. ಹಾ. ಕೆಬಿ ಕೇನುಜಿ. ಅಂದ. ಅದು ಪೂರತ್ತು ಒಂತೆ. ಉಂಟೆ. ಒಂತೆ ಒಂತೆ. ಹಾ ಹಾ. ಕೇನುಜಿ ಇಂದು ಐಕ್ ಬನ್ಪುನು ಹಿರಿಯಾಕ್ಲು ಬನ್ನ ಪಾತೆರ ಕೇನೋಡುಂದು. ಹ್ಮ್ ಹ್ಮ್. ಎಂಚ ಸುರಾಯಿನಿ ಗೊತ್ತು ನಿರೆಗೆ. ಹಾ. ಯಾನೆ ನಮ್ಮೇರ್ನ ಪಾತೆರ ಒಂದು ದಂಟಿನೆಟ್. ಅಂದ. ಎಂಕ್ ಮಹೇಶನ ಭಾರಿ ಮರ್ಲಿ. ಮಹೇಶಿ. ಮಹೇಶೆ ಮಹೇಶೆ. ಎಸ್ಸರ ನಡು ಕೊಂಬು ಒಂದರ್ಪಿ. ಮಹಿಷಿ. ಮಹೇಶೆ. ಮಹೇಶ್ ಎತ್ತು ಮಾರೆ. ಮಹಿಷಿ. ಅವೇ ಮಹಿಷೆ. ಮಹಿಷಿ. ಹಾ. ಮಹಿಷಾನ. ಮಹೇಶಿ ಒಂದು. ಎಲ್ಲಿಯೋ ದಿಂಚೆಲ್ಲ ಮಹಿಷಾಸುರ ಅಂತ ಓಡು ಮಹಿಷಾಸುರ ಅಂತ ಓಡುದು ಭಾರಿ ಒಂಜಿ ಎಂಕಂಗಲ್. ಹಾ ಹಾ. ಅಮ್ಮೇರು ಆಟ ಕಟ್ಟೊಂದಿತ್ತೆ. ಹಾ. ಅಮ್ಮೇರು ಬೊಚ್ಚಿ ಮಗ ಚೆಕ್ಕು ಬಜೆಟ್ ದಾಯಿ ಫ್ರೈಡ್ ಆಟ ಆಟದುವರೆ ಫೋಫ ಅಂದ್ ಒಂದಿತ್ತೆ. ಅರ್ಗಂಟು ಬತ್ತದ ಅಮ್ಮೇರು ಒಂಜಿ ದಿನ ಆಟದ ಡೆಲೆಟ್ ಒಂದು ಕೊನಿ. ಹಾ. ಒಂತೆ ಬರ್ತು ಕುಲ್ಲೊಂದು ಆಟ ತುಯ್ಯ ಮೇರೆ. ಹಾ. ಆಟ ನಾಟಕ ಆಟ. ಹಾ ಹಾ ಹಾ. ಆಟ ಆಟ ಆಟ. ಆಟ ತುಯ್ಯ ಆಟ ತುನಗ ಮಹಿಷಾಸುರ ಬರ್ಪಿನ ಕೊರ್ತು. ಎಂಕ್ಲ ತುವರೆ ತಿನವೇತಿ ಉಮೇದ್ರೆ ಕಾತೊಂದಿತ್ತೆ. ಒಂತೆ ಪೊರ್ತಾನಾಗ ಮೇರೆ ತೂಪೆ ಒಂಜಿ ಬರ್ನಾಲ್ ಬರ್ತದೆ ಕಿವಿ ತಲ್ಪ ಡಾಮ್. ಬರ್ನಲ್. ಬರ್ನಾಲ್ ಬರ್ನಾಲ್. ಅವು ಬರ್ನಲ್ ಹತ್ತು ಮಾರೆ. ಓ. ಬರ್ನಲ್ ಹತ್ತವು ಗರ್ನಲ್. ಎಂಚ? ಗರ್ನಲ್ ಗರ್ನಲ್. ಗರ್ನಾಲ್. ಗರ್ನಲ್. ಯಾಂದಾದ ಒಂಜಿ. ಬರ್ನಲ್ ಬಂದು. ದೇವಂಡೆ. ಏಯ್. ಬರ್ನಾಲ್ ದೇವಂಡೆ ಗೊತ್ತುಂಡ? ಏಯ್. ಅವು ಗಂಜಿ ಮಠದ ಸಾಯಿಬೇರ್ ತಕ್ಕಂಡ ಅವು ಗರ್ನಾಲ್. ಹಾ. ಬಾಜಪೇದ ಸಾಯಿಬೇರ್ ತಕ್ಕಂಡ ಅವು ಬರ್ನಾಲ್. ಹಾ ಅಂಚೆ. ಹಾ. ಅಂಚೆ. ಒಲ್ಲ ಪುತ್ತೂರ್ದ ಸಾಯಿಬೇರ್ ತಕ್ಕದ ಪೆರ್ನಾಲ್ ಆತು. ಅಂಚ ಪುಡೈನ ಆನಿ ಗರ್ನಾಲ್ ಮೇರೆ. ಹಾ. ಇನ್ನೇ ಮುಟ್ಟೆಲ್ಲ ಒಂಜಿ ಪುಡೇಟು ಬಂಡ ದಾಲೆ ಎಂಕಿಗೆ ಏನು ಅಂದ. ಆಂಡಲ ನೆಮ್ಮದಿ ದಾಯ ಗೊತ್ತಿಂಡಿ. ಕೆಪಿಟಿ ಜೀವನ ಅನ್ಪುನ. ಇಚ್ಚಪ್ಪ. ಅತ್ತತ್ತಿ ಸಮಸ್ಯೆ ದಾದ ಬಂಡಿತ್ತೆಂಕ್. ಹಾ. ಪ್ರಾಯಕ ಬೈದಿನ ಮಗಲು ಉಳ್ಳಲ್. ಹಾ. ಮದಿಮೆ ಮಲ್ಪಡು ನಿತ್ತಿನ ಕೊಡಿ ತಾನನ್ ಮಾತ ತೂದಾನಿ ಮೇರೆ. ಆಮೇಕೆ ಸರಿ ಅಂಡ ಈ ಮೇಕೆ ಎತ್ತುಜಿ, ಈ ಮೇಕೆ ಸರಿ ಅಂಡ ಆಮೇಕೆ ಆಪುಜಿ. ಅಂದ. ಅವು ಅಂಡಲ ಇಮೆ ಅತ್ತೆಲ್ಲ ಅವು ಅನ್ಕ. ಅಂದ. ಕೊಡೊಂಜಿ ಬಾರಿ ತಾಪತ್ರ ಉಂಡಿ. ದಾದ. ಎಂಕೊಂತ ವೈನುಗಾರಿಕೆ ಉಂಡು. ಹಾ? ವೈನುಗಾರಿಕೆ. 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 ಹೈನುಗಾರಿಕೆ. ಓ. ಹೈನು ಹೈನುಗಾರಿಕೆ. ಪೆತ್ತ ಸಾಂಕುನ. ಪೆತ್ತ ಸಾಂಗುನ. ಪೆತ್ತ ಸಾಂಕುನ ಮಾತ ಪೆತ್ತ ಮಾತ ಎತ್ತಿನ ಬೊರಿಪುನ ಕಜ್ಜ ಮಾತ ಎನ್ನ ಬೊಡೆದಿ ಪುನಗ ಮಂತೊಂದಿತ್ತಲ್ಲ. ಹಾ ಅಲ್ಪೋತದ. ಆಲಿನ ಚೊಪ್ಪಗು ತೀರ್ವಯಲ್. ಅಂದ. ತೀರ್ವೈನಿ ತೀರ್ವೈನಿ. ಛೇ. ತೀರ್ವೈನಿ. ಅಂದ. ಹಾ. ತೀರ್ವೈ ಬಕ್ಕ ಪೆತ್ತಂದು ಪುನ ಕ್ಲಿಯರ್. ಅಂಚ ಪೆತ್ತನ್ನ ಎಂಕದು ಬೇರ ಒಂದು ಪ್ರಾಯಲ ಒಂದು ಬತ್ತಿನತ್ತಿ. ಪೆತ್ತನೊಂದು ಕೊಟ್ಟು ಮಾರಿ ಎತ್ತರದ ಪೆತ್ತೆ. ಅಂದ. ಭಾರಿ ಎತ್ತರವನ್ನ ಮಿತ್ತು ಗಟ್ಟದ ಮಲ್ಲ ಜಾತಿದವು. ಹಾ ಹಾ. ಅವಿನು ಕೊರಡೊಂದು ಏನು ದಲ್ಲಾಲಿ ದಾಮು ಒಂದುಲ್ಲೆ ಮೂಲೆವ್ರಿ. ಹಾ. ಆಡ ಬಂದು ಬಂದಿ ಅನ್ನ ದೊಂಡೆದ ಪಸೆ ಆಗಿದ್ದು ಪೋತುಂಡು. ಹಾ. ಇನಿ ಬನ್ಪ ರಂಗಪ್ಪಣ್ಣ ಎಲ್ಲ ಬನ್ಪ ರಂಗಪ್ಪಣ್ಣ. ಹ್ಮ್ ಹ್ಮ್. ಈ ರಡ್ಡು ಮಂಡ ಒಂಜಿ ಮೇಟು ಮಗಲ್ನ ಮಂಡ ವೆಚ್ಚ ಮೇರೆ ಒಂಜಿ ಮೇಟು ಪೆತ್ತದ ಮಂಡ ಹೆಚ್ಚ ಒಂದು ರಡ್ಡೇನು ಪಿದೈ ಬಾಡುಬಿಟ್ಟೆ ಎಂಟು ಸಮಾಧಾನ ಇಜ್ಜಿ. ಅಂದ. ಅಂಚೆ ಬರ್ಪೆ ಬರ್ಪೆ ಅಂದು ಲೆಪ್ಪು ಕಡಪುರೊಂದಲ್ಲ. ಹಾ. ಹೊರ ಬತ್ತರು ಮಾರ ಎನ್ನೊಂಜಿ ಪುದೇನು ಜಾಲ. ಹಾ, ಹಾ. ಆ ಪೆತ್ತ ಅರಬೈ ಬಣ್ಣಗ ಬಂಜಿ ಬತ್ತುನಿ ಮೇರೆ. ಬೊಕ್ಕ. ಪೆತ್ತ ಕುಲ್ಲೆರ ಕೆಂಡ. ಬೊಕ್ಕ. ಅವೆಲ್ಲ ತೂಪ್ನಕ್ಲು ಅವೇರಿ ಅವೇರು ಬತ್ತಿ ನಾವು. ಪಾತೆ ಈರೊಂಜಿ ಬತ್ತಿದ್ದು ಪಾತೆರ ಮೇರೆ ಸರ್ತ ಉಂಟು ನಿಂಗೆ ಗೊತ್ತಾಪುನ. ನಮಸ್ಕಾರ. ಬಕ್ಕ ನಮಸ್ಕಾರ ದಾಮಣ್ಣ. ಒಂಜಿ ಮಲ್ಲಾಕ್ಲೇಗ್ ಪ್ರಾಯದಾಕ್ಲೇಗ್ ನಮಸ್ಕಾರ ಕೊರ್ಪುನ ಕ್ರಮ ಇಜ್ಜತೆ. ಮಲ್ಲಾಕ್ಲೆ ಕೊರ್ದಾವಡು ಬೊಕ್ಕ ಎಲ್ಲಿ ಹಾಕುಲು ಮಲ್ಲತ್ ಯಾನ್ ಏಪ ಬಂತೆ. ఇక్కడ ಏಪ ಯಾನ್ ಪಂದು ಬಂದು ಎಂಕ್ ಸಾಕಾಣಿ ಎನ್ನೊಂಜಿ ಎನ್ನೊಂಜಿ ಬೇರ ಮಂತು ಬಿಡ್ಲೆ ದಾಮನ. ಎಂಕ್ ಸಾ ಎಂಕ್ ಸಾಕೋ ಸಾಕಾಂಡು ಪ್ರಾಯ ಒಂದು ಮುಲು ಇರು ಇನಿ ಬರ್ಪೆ ಎಲ್ಲ ಬರ್ಪೆ ಅಂದು ನನ್ನಲ ಇರ್ನ ಸುದ್ದಿ ತೋಜಿ. They ಯಾನ್ ಬರಿಯರ ಬಂಡ ಮುರಾನ್ ಇಂಚಿಪ ಮುಟ್ಟ ಸಾಧಾರಣ ಒಂಜಿ ಒಂಜಿ ವಾರ ಮುಟ್ಟ ಇಜ್ಜಾನೆ. ಯಾನ್ ತಿರುಪತಿಗೆ ಓದಿತ್ತೆ ಅಂಚ ಬಣ್ಣಗತ ಕಡೆಸನೆ. ದಾನೆ ತುವೇರೆ ದಾನೆ ಇಜ್ಜಾರು ಇರು. ಯಾನ್ ಮುರಾನಿ ಕರ್ಣವಾರ ತಿರುಪತಿ ಬೋದಿತ್ತೆ ದೇವಸ್ಥಾನ ಪೂರ ಕುಟುಂಬದಾಕಲು ಮತ್ತೆ ಪೋಯಿನಿಂಗ್ಲು ಒಟ್ಟುಗು. ಅಂಚ ಒಂಜಿ ವಾರ ಇಜ್ಜಾನೆ ನಾನು ಊರುಡು ಅಂಚ ಬೊಕ ಕೋಡೆ. ಮತ್ತೆ ಓಲಿತ್ತಾರೆ ದಾಮ ನೀರು ದಾನೆ ತುವೇರಜ್ಜಿ ಕಣ್ಣಗರೆಕ್ ತೋಜ್ಜಾರು ಮನ್ಪೇನಿ. ಒಂಡಿ ಪನ ಇತ್ತನತ ಕಾಸದಂತೆ ಸಮಸ್ಯೆ ಇತ್ತನತ ಅಂಚ ಕುಟುಂಬದ ಓ ಅಂದಾಜಾನ್ ಈ ಪನವುದ ಮುಡಿಪುದ ಪನವು ಮುಟ್ಟರ ಬಲ್ಲಿ ಅವು ಮುಟ್ಟು ನೀರು ಪರಿಹಾರಕ್ಕೂ ತಿರುಪತಿಗೆ ಬೋಡು ಬೊಕ್ಕ. ತಿರುಪತಿ ಪೋದೀರ ಅಡ್ಡಪೂರ್ಣ ದೇವರಿಗೆ ಅವು ಅಡೆಗೆ ಸಂದುನು ಪರಕ್ಕೆ ಸಂದಿಲಕ್ಕ ದೇವರಿಗೆ. ನಾನರ ಪೋಪೆ. ಗೊತ್ತಾಂಡಿ. ಹಾ. ಯಾನು ಪನ್ನ ಯಾನು ಈ ಪಂದು ಈರು ಬಂದು- ಈರು ಪಣ್ಣೆ ನೆನೆಪುಂಡು. ನೆನಪು ಉಂಡು. ನೆನೆಪುಂಡು. ಆ ಬೊಕ್ಕದಾನೆ. ಯಾನ ಜನ ಲೆತೊಂದು ಬೈದೆ. ಎಂಚ? ಜನ ಲೆತೊಂದು ಬೈದೆ. ಇತ್ತ ಲೆತ್ತೊಂದು ಬೈ. ಲೆತೊಂದೇ ಬೈದೆ. ಇದೀಗ ಆಪುಂಡ. ದಾನ ಅಂತೆ. ಪುಲೈ ಲೆತ್ತೊಂದು ಬೈ ನೀರು ಬೊಕ್ಕ. ಅವು ಅಂಚತ್ತಲ್ಲು ಉಲೈ ಹೊರ ನೀರಿಂಚಿ ಬತ್ತದಾಂಡು. ಹಾ. ಹೊಲ ನಾಯಿ ಮೀನು ಇತ್ತಿಂದ. ಆಯ್ತು. ನಾಯಿ ತಿನ್ನ ತುಚ್ಚುನತಿ. ಅಂದ ಐಗಿತ ಯಾನ್ ಬರ್ತದೆ ತುಚ್ಚು ನೆನ್ಕು ತುಚ್ಚಿಯ. ಅಂದ ಈರನ್ನೆಲ್ಲ ತಿನ್ನೋಲ್ಲ ಬಾರಿ ಹಿರಿಯ ಗುರ್ತು ಉಂಡು ಆಯ್ತಾ. ಅವ. ಎಂಕ್ ಗೊತ್ತು ಜೊತೆ. ಯಾವ ಬೇರೆ ಪ್ರಪಂಚ ಮಾತಾಡು. ಬೇರೆ, ಬೇರೆ. ಆರು ತುಚ್ಚುವೆರೆ. ಯಾನ್ ಬಣ್ಣ. ದಾಮು. ಆ, ಜನ ಬೇರೆ ರಾಜನ್ಯ ರಾಜನ್ಯ. ಛೇ ತುವೇರ ಇಲ್ಲಿಯ ತೋಜೇರು ಪುದರ್ ಪ್ರಾಯದಕ್ಕಲ್ಲ. ನಮಸ್ಕಾರ. ಭೋಜನ್ನಿ. ಒಲ್ತ ಭೋಜನ. ಆದ ಪಾತೆರ್ನ ಕೈಯ ಕೂಡ ಉಣ್ಕಂಗ ಆತ್ಮಂಗ. ಭೋಜನ್ನಿ ಭೋಜನ್ನಿ ಒಲ್ಪಾರ್ದು. ಪ್ರಾಯದಾರತ್ತ. ರಾಜನ್ಯ ರಾಜನ್ಯ. ಒಲ್ ಒಲ್ಪಾರ್ದು ಬತ್ತೀರ್. ನಮಸ್ಕಾರ. ಅಂದು ಕ್ರಮ ಅಲ್ಲ ಬತ್ತಿಲಕ್ಕ ನಿಜ ನಮಸ್ಕಾರ ಈ ಲವ್ಲ ದಾಮ ಬತ್ತಿದ ಸರ್ತ ಮುಂತವನ್ನ ತಂದ ಮುಂಜಿ ಮಲ್ಲಕ್ಲಿಗೆ ಮರ್ಯಾದೆ ಎಂಚ ಕೊಡೋದು ಗೊತ್ತಿಲ್ಲ. ಯಾ ನಮಸ್ಕಾರ ಪಂತೆ ರಾಜಕ್ಕೆ ಇಂಚಿನ. ಇರು ಪಂತರ್ ನೀರೇ ಗೊತ್ತುಂಡತ. ಹೆಂಗೊತ್ತು? ಮಲ್ಲಿ. ಅಂದು ಒಲ್ಪದ ಜನ. ಪದವುದ. ಅಂದ. ಅಂದ. ಮಡಿಕೇರಿ ಇರ್ದು ಇಡೇ ಮುಟ್ಟ ನಾಡೊಂದು. ಮಡಿಕೇರಿ ಕುಂತಾಯಿನ ಸೀದಾ ಅಂಚಿ ಭಾಗಮಂಡಲ ಹೋಗುವ ಮುಂಜೆ ಎಂಚಿನ? ಯಾ? ಅರ್ಧ ಆದ ಬನ್ನಿ. ಮಡಿ ಅರಕೇಂದಿ ಸುಳ್ಯ ಪದವು. ಮಡಿಕೇರಿ ದತ್ತ ಮಡಿಕೇರಿ. ಸುಳ್ಯ ಪದ. ಕುಶಾಲನಗರ ಸರಿ. ಆದೆ. ನಿಖಲೇನ ಗಾಡಿ ಉಳ್ಳ. ಆದೆನ ಖುಷಿ ಉಂಟು ತಿರ್ಗಾದು ಪೋಪಿದ್ದಿ. ಒಂದು ಕುಶಾಲನಗರ ಯಾರು ನಮ್ಮೆ. ಎನ್ನ ಎನ್ನ. ಅಮ್ಮೇರು ಅಮ್ಮೇರ್ಲ ಬೈತೀರಾ ಅಮ್ಮೇರು ಲೇರು ಒಲಿ. ಅಮ್ಮೇರು ಇತ್ತೇರಿ ಮುರಾಣಿ ಬಿಟ್ರೆ ಇತ್ತೇರಿ ಬೊಕ್ಕಾರ್ ತೀರಿಯರಿಂದ ಸುದ್ದಿ ಬೊಕ್ಕ ಇಂಚಿನ ನಾವು ಅಮ್ಮೆ ಮಗಕ್ಕೆ ತುಂಬ ಗಲಾಟೆ ಆದಿತ್ತು ನಿಗೆಪ್ಪ ಬೊಕ್ಕ ವಿಷಯ ಗೊತ್ತಿಜ್ಜಿ. ಏರ್ ನಮ್ಮೇರು. ನೀರ್ನಾತ. ಎನ್ನ ತಾರ್ಗೆ ನಿನ್ನ ಅಮ್ಮೇರು ಬೈದೇರಾ? ಹಾ. ಹೌದು ಹೌದಾನೆ ಅಮ್ಮೇರು ದೂರ ಬೈನಿ. ಅಮ್ಮೇರು ಕಾವೂರು ಬೈನಿ. ಅಂದ ಪಾవుರು ಡೇರುಲೇರಿಗೆ. ಮೇಕೇನವಾಗಿ ಅವಲೇ ಅಂಗಡಿ ಮಾಡಿ. ಅಂದ. ಏ? ಬಂಗುಡೆ ಮಾರುವಂದು ಅವಲೇ. ದೇಲೆ ಅಮ್ಮೇರಿಂಚ ಪೊಣ್ಣುಲ ಇಂಚಾನೆ ಪೋ. ಎಂಗಿತ್ತ ದೆಟ್ಟು ಒಂಜನೆ ಪೀಂಕದ ಆ ಕಡೆ ದಾನೆ ಎಂತುಜು. ಅರೆ ದಾದ ಅಂಚ ಪಾತಿರ್ನ. ಕೆಬಿಗೇನು ಜಿ. ಕೆಬಿಗೇನು. ಒಂದು ತಾಮು. ಹಾ. ಏ, ವಿಷಯ ಮಾತ ಪಂತ ವಿಷಯ ಮಾತ. ಯಾನಾನಿ ತೂಪವನ ಮಾತ ತೂಪ ದಾತ ಆವಾಜ್. ಪೂರ. ಹಾ. ವಿಷಯ ಪಾತೆರ್ಲಿ. ಪಾತೆರ್. ಈ ನಿಗಲಿಗಳು ಪಾತೆರು. ಕಿಚ್ಚುವಲ್ಲ. ಎನ್ನ ಬಗ್ಗೆ ಪಂತ. ಬಂತೆ ಬಂತೆ. ಎನ್ನ ಬಗ್ಗೆ. ಪೂರ ಅಪ್ಪ. ಪೂರ ವಿಷಯ. ಆವು. ಯಾನು ಸತ್ಯ ಅನ್ಪೆ. ಹಾ. ಭೋಜಣ್ಣ. ಹಾ. ಈರು ಹಾ. ಏತೋ ಕಡೆಗೆ ಪೋದುಪ್ಪರ್. ಅಂತಪ್ಪ ಎಂಕ್ ಸುಮಾರು ನಾಡ್ದೆ ಯಾನ್ ನಾಡನ್ನದು ಜಾಗುಪ್ಪ ಅಂತ ಗೊತ್ತುಂಡೆ ಓಕೆ ಎಂಕ್ಲಿಗೆ ಇಷ್ಟ ಅವಡತೆ. ಅಂದ. ಹಾ, ಅಂದ. ರಡ್ಡೆ ಕಡೆಗೆ ಪೋತಿನ. ಬಾಕಿದ ಪುಣ್ಯ. ಹಾ, ಉಪ್ಪು, ರಡ್ಡು ಕಡೆ ಕಂಡಲ ಎತ್ತಂಡತ್ತ, ಅಯ್ಯೋ. ಇರ್ನ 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 ಖುಷಿ. ಅನ್ನಂದೆ. ರಡ್ಡೆ ಕಡೆ ಕಂಡಲ ಪೋದಿಡೆ ಬತ್ತ. ಅನ್ನಂದೆ. ಅತ್ತ. ಧೈರ್ಯ ಉಂಡು ಅರ್ನ ಧೈರ್ಯ ಉಂಡು ದಾಮಣ್ಣನ. ಅಲ್ಲ ಅವು ಹಾ. ಇರ್ನ ಧೈರ್ಯಜ್ಜಿಗೆ ಎನ್ನ ಧೈರ್ಯ ಬಾತಿರ್ನ ಅವು ಎಂಕ್ ಸಂತೋಷ. ಅವಲಂಡಿ ಗಂಟಿ. ಅತ್ತಿ ಇತ್ತೆ ಭೋಜನ್ನ ಓ ಈರಿಡೆ ಬತ್ತಾರ. ಹಾ. ಭೋಜನ ಏರಿಯೆ ರಾಜ. ಛೆ, ಉಂತೈನದೆ ಐಟ ಅಲ್ವಾ ಪೋತು ಅತ್ತ ಅಂತಿದ್ದೀನಿ. ಗಡಿ ಗಡಿ ಐನು ಉಂತಾವ್ದು ಸರಿ ಚಿನ್ನ ಕೆಲವುದೇನು ಸರಿ ಮಲ್ಪರ ಆಪುನ ಮಾತ್ರ ಮುಟ್ಟೋಡು ದಿನ ಮುಟ್ರೆನ್ನ ಅಲ್ಲೇ, ಅಲ್ಲೇ ಅಲ್ಲೇ. ಅವು ಹಾ. ಸರಿ ಕಟ್ಟ ಅಂಡ ಮಾತ್ರ ನಮ್ಮ ತುಂಬುಬೋಡು ಸರಿ ಕಟ್ಟ ನಮ್ಮ ಗುರ್ತು ಕೋಲಿ ಗುಣ ಇದ್ದೇನೆ ಪಕ್ಕ ಅವು ಉಪ್ಪು ನಿಶೆ ಇಂದು ಈರು ಹೊರ ತೂಂಡ ತೂ ಒಂದು ಉಪ್ಪು ಗಂಧಿ ಅಂತ ಈರೆ ಈರೇನು ಮೆಚ್ಚೋಡಿ ಈರ ಅಂಚಿನ ಮತ್ತೆ ನಾಡ್ದಾರತ್ತ ಈರೆ ಈರು ನಾಡ್ದು ಎಂಕ್ಲೆ ಕೊರ್ನ ವಿಶೇಷ ವಿಶೇಷ ಬಂಡ ಮಾತೆಲ್ಲ ಬತ್ತು ತೂದು ಅನ್ಕುನಂಗೆ ಹಾ. ಕೆಬಿ ಬಾರಿ ಬರ್ಲು ಛೆ, ಓಯ್, ಮೇರೆ ಅದು ತುಜವನ್ನ ದು ದಾಮು ದಾಮು ಆ ಬಂಡಿಜನ ಮೇಡ ಬಂತ ಬಂತೆ, ಬಂತೆ. ಕೆಬಿ ಹಾ, ಕೆಬಿ ಬಾರಿ ಬರ್ಲು ತುನ್ನ ಅಂದ ಅವು ಕೆಬಿತ ಪೀರಿಯಡ್ ಒಂಜಿ ಕಪ್ಪುದ ಮಚ್ಚಲ ಬೇತೆ ಅಂದ ಅವು ಇಂಚ ಉಪ್ಪುಜಿಗೆ ಎಡ್ಡವು ದಾದ ಗೊತ್ತುಂಡೆ ಆನು ಜೋಕ್ಲೆಗ್ ಬಲತ ಬುಡೆಟ್ ಮಚ್ಚೆ ಪರಲ್ಲಿಗೆ ಅಂಚ ಮಾತ ಎಂಚಿನ ಒಂಜಿ ಕ್ರಮ ಅಲ್ಲ ಉಂಟು. ಹಾಗೆ ನಾನ ಜೋಗ್ಲಿಗೆ ದಟ್ಟ ಬುದಿಟ್ಟು ಮಜಪ್ಪು ಅವು ನಮಕ್ ಅವುಲ ಗೊತ್ತು ಒಟ್ಟು ಪೋಪನ ಆನಲೇಗ ಮಾತ್ರ ದಟ್ಟ ಬುಡಿತ ಆನ್ ನೆಕ್ ಪೊಣ್ಣು ನೆತ್ತ ಸಮ ದಾದ ಮಾರ್ರೆ ನಿಕ್ಲು ಈರು ಪುತ್ತೂರು ದೇಶ ಮಾತೇಳಿ ಆ ಜನ ಬೊಳ್ಳುವರು ಅಂಚುಗಳು ಅತ್ತೆ ಪೊಣ್ಣನ ಅಮ್ಮೇರು ಹಾ. ನೆನಪುದಿಲ್ಲ ಯಾ ನಂಜಿ ಪನ್ಪೆ ಓ. ಇತ್ತ ಲೆತ್ತೊಂದು ಬತ್ತೀನಿ ರೀ ಅಂದ್ ಅಂದ್. ಗೊತ್ತುಂಡು ಎಂಗ್ ಯಾಲ್ನಡಲ ಮಂಗತ್ತೆ ಎಂಕ್ಲ ದುಂಬುಗಣ್ಯರ ಗೊತ್ತುಂಡು ಈರ್ಲ ಆರ್ಲ ಪಾತೆ ದೆತ್ತಿ ಏನೋ ಇಪ್ಪೇರೆ ನಡುಟ್ಟು ಪಾತಿರ್ನ ಜಾಗ್ರತೆ ದಾಮ ಯಾನ್ ಬಾರಿ ಬಂಗೋಡು ಬರಿ ಬತ್ತಿನ ಆವ್ ಆವ್ ಕೆಬಿತ ಬಂಡೆನ ಹಾ, ಹಾ. ಕಣ್ಣು ತೋಡು ಹಾ. ನಿಂಚ ಪೊಂಗ್ಲ ಪೊಂಗ್ಲ ಬಿದೆ ಬತ್ತಿಲ್ಲ ಅಂದ. ಮೊಲ್ಲ ಕಣ್ಣು ಇದೇ ಬತ್ತಿಲೇಕ ತೋಜುನು ಇದೇ ಇಜ್ಜತ ಲಕ್ಷಣ ಹಾ ಲಕ್ಷಣ ಪೊಂಗ್ಲ ಮೊಂಗ್ಲ ಅದು ಮಲ್ಲ ಹಾ, ಹಾ. ಮಲ್ಲಗನ್ ಹಾ. ಬೊಕ್ಕ ಕುಟಂಜಿ ಬಾರಿ ಸಂತೋಷ ಆಗುನಂಡ ಹಾ. ಇಂಚಂಜಿ ಕೈಟ್ ಕಾಲು ಇಂಚ ಮಂತನಾಂಡಿ ಹಾ? ಮಂಡೆ ಇಂಚನಿ ಅಂತ ಶ್ಯಾ ಆತ್ ಬೊರ್ಲುದ ಒರ ಮಂಡೆ ಆಡರೆ ಸುರು ಮಲ್ತೊಲ್ದ ಹಾ. ಬೊಕ್ಕ ಇಂಚನೆ ಅಂದ ಒಯ್ ಈರೊಂಜಿ ಆವಲಿ ಮಾರೆ ಪೋದು ಪೋದು ಯಾನ್ ಎಣ್ಣಿನ ಹಿಡ್ದು ಮಲ್ಲ ನಿರೀಕ್ಷೆದ ಎಂಕ ಮಲ್ತು ಕೊರಿಯಾರೆ ಯಾನೆ ಹಾ. ಅವ್ ಮಂಡೆ ಬಂದವನತ್ತ ಹಾ. I ಕೊಂತ ಪೊರ್ಲು ಹೆಚ್ಚರಿಂది ಹಾ. ಒಂಜಿ ಎಲ್ಲಿಯ ಮಣಿಲ ಕಟ್ಟದೆ ಕಿಕ್ಕಿಲಿ ಆ ಅಂದ ಶಬ್ದ ಆರ್ಪು. ಸತ್ತ ಕಂಡ ಬೋಡು, ಬೋಡು. ಇಲ್ಲ ರಂಚಿಂಚಿ ಪನಕ ಜೈನ್ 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 ಜೈನ್. ನಮ್ಮೈತೆ ಓರೋರ ನಮ್ಮ ಉಲಾಯಿಪುನಾಗ ಪಾತ್ರ ದೆಕ್ಕುವ ಅಪ್ಪ ಕಾಲು ಓಲುಲ್ಲ ಗೊತ್ತಾಪು ಜತ್ತ ಮಣಿ ಆದನ ಆ, ಅಂದ, ಅಂದ, ಅಂದ. ಹೌದಾ? ಅವ್ ದಾಯ ಗೊತ್ತು ನಿತ್ತ ಉಲ ಇಪ್ಪುನಗ ಓಲುಲ್ಲ ನಿಂಗೆ ಗೊತ್ತಾಪು ಜತ್ತ ಹಾ, ಸರಿ. ಅಪ್ಪಗ ಶಬ್ದ ಅನ್ನಾಗ ಬೋರ್ಡ್ ಅಂದ, ಅಂದ, ಅಂದ. ಐಕ್ ಕಟ್ಟದಿನ ಹಾ ಹಾ ಗೊತ್ತಾ ಜಾಲ ಅಡಿತೊಂದಿತ್ತಂಡ ಅಂದ, ಅಂದ. ಉಲಾಯಿ ಅಡಿತೊಂದು ಪುರ ಇತ್ತಂಡ ಐಕತ್ತು ಹಾ. ಜಾಲ ಅಡಿತೊಂದಿತ್ತಂಡ ಹಾ. ಉಲೈ ಬಾಜನ್ ದೆಕ್ಕೊಂದಿತ್ತಂಡ ಐಕ್ ಹಾ ಎಡ್ಡೆ ಎಡ್ಡೆ ಐಕ್ ಹಾ, ಹಾ. ಗೊತ್ತಣ್ಣ ಹಾ. ಅಂಚ ಕಟ್ಟದೆ ಹಾ. ಬೊಕ್ಕ ಹಾ. ಹೊರ ಕಾಂಡ ಇಲ್ಲಾರ್ದಿ ಬಿದೈ ಪೋಂಡ ಹಾ ಕತ್ತಲ ತಂದ ಉಲೈ ಬರೆ ಹಾ? ಅವನ್ ವಿಶೇಷ ಯಾನ್ ಒಂದು ಗುಡುಡುಂದಿಜ್ಜಿ ಹಾ. ಆಲೆ ಕಾಂಡಲಕ್ಕ ಒಂದು ಸೀದಾ ಹೋಗುನು ಅಂದ ಓಡೆಂದು ಯಾನ್ ಕೇನು ಲಜ್ಜಿ ಅಲ್ಪ ಅನ್ಪುಲ್ನೆಜ್ಜಿ ಬಣ್ಣಗೆ ತೋರ್ತಾಪುಡು ಸಾಧಾರಣ ಕತ್ತಲತ್ತಲ ಅವೇಂಚ ಬುಕ್ಕಾಂಡಲ್ಲ ಬರ್ಪುನು ಅವ್ ಅವೆಂಕ್ ಸಂತೋಷದಾದ ಗೊತ್ತುಂಡ ಹಾ ಏತೇ ಕಡೆಸಡು ಹಾ ಇಲ್ಲಡು ಬರ್ಪೊಲಿ ಅದು ಬರೋಡಪ್ಪ ಇಲ್ಲಡೆ ಬರೋಡೆ ಇಲ್ಲಡು ಬರ್ಪೊಲಿ ಇಲ್ಲಡೆ ಬರೋದು ಒಂಜಿ ಪುಣ್ಯ ನಾವು ನೇ ಭೋಜನ್ನ ಹಾ. ಮುರಾಣಿ ಹಾ ಧ್ವನಿ ಪುದಾರಿ ಬದಲಾಪುಣಂದ ಜಿಜ್ಜಿ ಇಂದು ಹಾ. ಮುರಾಣಿ ತೂಪ್ಯಾನ್ ರಡ್ಡು ದಿನ ಇಜ್ಜಲ್ ಹಾ ಅದು ಪೋಟಿಚ್ಚಿ ಪೋಟಿಚ್ಚಿ ರಡ್ಡು ದಿನ ಇಜ್ಜಲ್ ಅಂದ ಹಾ. ಮೂಜಿನ ದಿನ ಕಾಂಡೆ ಬರೋದಿಲ್ಲ ಓಡಿ ಹೋಗ್ತೀನಿ ಒಳ್ಳೆ ಅಮ್ಮ ಇದು ಏರ್ನ ವಿಷಯ ಪಾತ್ರ ಪುಲ್ಲೆ ಗಂಡೆ ತುಪ್ಪೆ ಹಾ. ಪುಲ್ಲೆ ಗಂಡೆ ಹಾ ನಾನು ದೂರ ಹೋಗ್ತೀನಿ ಗಂಡೆ ದೂರ ಹೋಗ್ತೀನಿ ಹಾ ಆಯ್ತಾ ಮನೆ ಪೂಜೆ ಏನ್ ಪೋಯಿನ ಬೆಲೆ ಆನಂದ ಆಗಲೇ ಇಚ್ಛನಿ ಹಾ? ಏತೇ ನೆರಡು ಯಾನ್ ನಿಂಗೆ ಕೋಪ ಆತನೆ ಹಾ. ನಾನೇ ಬಂದು ಬರ್ತಾನೆ ಏಡಗೆಂದು ಹೋಗುನು ಆಯ್ತಾ ಮೊಗಲೊಂಜಿ ಅಮ್ಮೆ ಮಗಲೊಂಜಿ ಸಂಬಂಧ ಅವಲಿ ಮಾತೆಕ್ಲ ಇಂಚೆನೆ ಮಲ್ಪುನೊಂದಾಂಡ ಮತ್ಮೆ ಐನ ಹಿಡಿದ್ಕ ಎಂಚ ಉಪ್ಪು ಮಂಡೆ ಅವಲತ್ತು ಹಾ. ಮುರಾಣಿ ರಡ್ಡು ದಿನ ಎತ್ತಿಜಲ್ಲ ಹಾ. ಐದು ದುಂಬುದ ನಿಂಗೆ ನೆನಪಿಜ್ಜಿ ಅಂದ ಕಾಂಡೆ ಪೋತಲ್ ಹಾ ಕತ್ತಲಾಂಡಲ ತೋಜಿಜಾರೆ ಮೇರೆ ಕತ್ತಲಾಂಡ ಈರೆಗಿಂದ ಏರೆಗ್ಲ ತೋಚಿ ಅತ್ತು ಮೋಳು ಪೋತಿನಾಲ್ ಬರ್ಪುನ ತೋಜಾಲ್ ಅಂದು ಹಾ ಬರ್ಪುನ ತೋಜಲ್ಲ ತೋಜಾಲ್ ಹಾ. ನಾನು ಓಡೆ ಇಂಕ್ ಮಂಡೆ ಹೆಚ್ಚಾವ್ರೆ ಸುರುವಾಣ ಹಾ. ಏ ಬರ್ಪಲತ್ತ ಕತ್ತಲನಾಗ ಅಲ್ಲ. ಒಂದೇ ಪೊರ್ತು ತೂಪೆ ದೂರಡು ಸಾಯ್ಬೇರ್ನೊಟ್ಟಿಗೆ ಬರೋದಿಲ್ಲ ದಾಮಣ್ಣ ಬರ್ಪೇನು ಪಾತ್ರ ಒಂದು ಒಯ್ತ ವಿಷಯ ಅಂದ್ರೆ ಹಂಗೆ ಅಂದಾಜಾಗಿ ಬೊಕ ಸಾಯ್ಬೇರ್ ನಾಟಿ ಮುಟ್ಟ ಪೋಪುನ ನನ್ನ ಬೊಕ ಎನ್ನೋಟು ಕೊರ ಕೊಡೋರದ ಓ ದೇವರೇ ಎಂಕು ನಿತ್ತ ದಾದನೋ ದೆತ್ತ ಅಂಚಿಂಚ ಅಂಚಿಂಚ ತಾವು ಇಲ್ಲೇ ಅಂಚಿಂಚುಂಡು ಕುಂತರೆ ಪಾತರ ಆಯ್ತಾ ವಾಸು ಸರಿ ಆಯ್ತಾ ವಾಸು ಸರಿ ಅದಕ್ಕೆ ಸಾಹೇಬರೊಟ್ಟಿಗೆ ಬೈದಲ್ ಸಾಹೇಬರೊಟ್ಟಿಗೆ ಬೈದಲ್ ಫೋನಾಗ ಪೋತಲ ಹೋತಲ್ ಹಾ, ನಾನು- ಬಹುಶಃ ಆರ್ಯಲೆ ತಂದು ಕೊಂತೆರ ಅವ್ ಹೆಂಗ್ ಗೊತ್ತಿತ್ತು ಅವು ಅವು ಈರ ಅಮ್ಮೆ ಅದು ಪುಟ್ಟದು ಸೈದಾರ ಅಂದು ಯಾನಿತ್ತ ಯಾನಿತ್ತ ಪಗ ಇತ ಬೈದಲ ಬೈದಲ್ ಬೈದಲ್ ಪೋಯ್ನಾಲ್ ಬೈದಲ ಬೈನಲ್ ಬೈದಲ್ ಹಾ, ಮನದಾನಿ ಯಾನ್ ಸತ್ಯ ಅನ್ಪ ಹೆಂಗ್ ಪೋಯಿನಲ್ಲ ಗೊತ್ತಿತ್ತು ಬೈನಲ್ ಮನದನಿ ಬೊಲ್ಪುಗಿತ್ತಲ ಈರ್ಲಾಕನಾಗ ಏರೆ? ಮನದನಿ ಬೊಲ್ಪುಗಿತ್ತಲ ಮನದಾನಿ ಬೈದಲ್ ಅಂದು ಕುಟ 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 ಬೋದು ಬೈದಲ್ ಇಂದೇ ಅವತ್ತು ಬೊಕ್ಕೊಂಜಿ ಬಾರಿ ವಿಶೇಷವಂಡ ಹಾ. ಈರ್ ಎದ್ದುಡು ಪೋದು ಎಂಚಿನಲ ಪಾತಿರ್ಲ ಎಂಚಿನಲ ಮನ್ಪ್ಲಿ ಹಾ ಮನಿಪ್ಪಲ್ ಈತಿ ಪಿರೌಡು ಪೋಯರು ಹಾ ಓಯ್ ಈರ್ ವೈದ್ಯ ಮಾತ ದಲ್ಲಾಲಿ ಮಲ್ಪುವಾರು ಆರ್ ಈತ್ ಬಿಡ್ತು ಪಂಚಿನಲ್ಲ ಪೆತ್ತದ ವಿಷಯ ನಿಗಲು ಬೋದು ಬೋದು ಪೆತ್ತನ್ ಮದ್ಮೆ ಅಲ್ಪರಲೆ ತಂಬಾಯ್ತೀನಿ ಪಿರೌಡು ಪೋಂಡ ಪೆತ್ತನ್ ಹೆಂಗ್ ಮದ್ಮೆ ಅಲ್ಪರ ಕೊರಡು ನನ್ನ ಬೋರಿದೆ ಅಲ್ಪುಣ್ಯ ಅರೆ ಕೋರಿದ ವಿಷಯ ವಾತಿರಂದುಲ್ಲೇ ಕೋರಿ ಅತ್ತಿ ಓ ದೇವರೇ ಅದನ್ನ ಹಿಂದಿನ ಬಾತಿರ್ ಒಂತಲೆ ವಿಷಯ ಅಂಕಿತ ಗೊತ್ತಾಂಡ ಹಾ. ಅರ್ಧ ಮುಜ್ಜಿನ ಅಲ್ ಪೆತ್ತಲ್ಲ ಹಾ. ಅರ್ನ ಬುಡದಿ ತೀರು ಪೋಯ್ಬೇಕ ಸಾಂಕ್ಯರ ಬಂಗಾಪಡ ಇನ್ನೊಂದು ಕೊರ್ಕ ಮಾರ ಏರ್ಲ ಇತ್ತಂಡ ಪಣ್ಣ ಒಂದಿತ್ತೇರು ಹಾ. ಯಾನ್ ಆ ಒಂದು ಒಂದಿತ್ತೆ ಐಕ್ಯ ನಾನು ತೋಜಾದಿನ ಆಹಾ ಯಾನಿ ತಾರೆಗ್ ಮಗಲ್ ಉಂಡು ಈರೆಗ್ ಪೊಣ್ಣು ನಾಡ್ಯರ ಬತ್ತಂಡ ಅರೆ ಗೊತ್ತು ಜತ ಹಾ. ಯಾನು ಪಣ್ಣಗ ಲೆತ ಬೈದೆ ಪಣ್ಣಗ ಆರೆಂಚೆನ್ನೀರು ಹಾ. ಇಂದು ಬಹುಶಃ ಪೆತ್ತನು ಕೊಣೆಯಾರೆಂದೇ ಬತ್ತೀನಿ ಅಂತ ಇನ್ನೂ ಸೇವಾ ತಿರ್ನಾನೆ ಇತ್ತೆ ಏ, ಓ ದಾಮು ಏರಡ ಪಾತೇರ ಇದ್ದೀನಿ ಪಾತೇರ ನಿನ್ನ ಕೀರುವೈ ನಮ್ಮೇರ್ ನಾಜೋನ್ ನಡ್ಡುಟ್ಟು ಎಡ್ಡೆ ಆಪುನ ಅಪ್ಪುನಾಗ ನಡ್ಡುಟ್ಟು ಪಾತೇರು ನಿಕ್ಲಾಗ ದಿಕ್ಕುನ ದಿಕ್ಕು ಕೂಡ ಕೂಡ ಬೆತ್ತ ಬತ್ತನೆ ಅವ್ವ ಅಂದ ಹಾ ಯಾನ್ ಬೊಕ್ಕಲ ದಯ ಇತ್ತ ಈತ ಗಡಿ ಬಿಡಿದ ಅಂತಂದ್ರೆ ಗೊತ್ತನ ಈಗಿನಪ್ಪ ಬೆತ್ತ ಕೀತ ಹಿಡಿದು ಹೋಗ್ಬಿಡುತ್ತೆ ಪೇರದ ಸಮಸ್ಯೆ ಅಂದು ಹಾ ಹಾ ಪೇರದ ಸಮಸ್ಯೆ ಬೆತ್ತದ ಯಾನ್ ವರಿಯಪ್ಪುನ ತಿಲ್ಲಾಡು ಹಾ ಎಂಕ್ ಬೊರಿಯರ ಆಪುಜಿನ ಆಲುಪ್ಪುನಾಗ ಆಲು ಬೊರಿಯೊಂದಿತ್ತಲ್ ಹಾ. ಇತ್ತ ಯಾನ್ ಎಂಕ್ ಆಪುನ ಪ್ರಾಯಾನತ ಹಾ. ಅಂಚ ಏರೆಗಾನಲ ಪೆತ್ತನು ಕೊರ್ಕ ಇತ್ತೆ ಪೇರು ಬೊರಿಯರ ಆಪುಜಿ ಅಂದನ್ ಪೇರು ಓಡೆ ಕೊಣಪ್ಪಾರ ನಿಗಲು ಓವೇನಿ ಪೇರು ಪೇರು ಅಂದ ಐನು ಓಡೆ ಕೊಣಪ್ಪುನಿ ಪೆತ್ತಗೊನಪ್ಪು ಜಂಕುಲೆಗೊನೋಡು ಪೇ ಪೇರನು ಬೊರಿದು ಓಡೆ ಕೊಣಪ್ಪಾರಿಂದ ಅಂಗಡಿ ಬಲಬಾರ್ದು ಬೊರಿಂದ ದೊಂಕೋಲ್ ಬೀರ ಐಕ್ ಕ್ರಮ ಉಂಡು ಚೆಂಬು ಬತ್ತ ಒಂದು ಪೋದು ನೀರು ತಲ್ತದೆ ನೀರು ಸರ್ತ ಉಂತಲೆ ಇರಾಗಿತ್ತ ದೊಂಕುವೆ ಮುಲ್ಪ ಪೋದು ಪೋದು ಪೆತ್ತಾಗ್ಲೇ ಅಂಕಲ ಮಾತ್ಮೆ ಅಲ್ಪರ ಬಿದಾರ್ದಾರ ಆದ ನನ್ನ ವಾಕಾರನಾಗ್ಲ ಪೆತ್ತಾಣಿತೆ ಅನ್ನೋ ಕಡಪು ಯಾನಂಜಿ ಪನ್ನೋಟ ಇತ ಈತಿ ಅನ್ ಪಾತೇರಿಯ ತಾಮು ಇಂಕೊಂಜಿ ಬೇಜಾರು ದಾದ ಗೊತ್ತುಂಡ ಬಾಯಿ ಬರಂಜಿ ನನ್ನ ಪೆತ್ತ ಗೊಂಜಿ ಜನಲೆ ತಂದು ಬತ್ತಿ ನನ್ನ ಮಗಳ ಗೊಂಜಿ ಯಾಪಾರ್ದು ಪತ್ತ ಬಾರಯ ಒಂಜಿ ಆನಲಾರ್ದು ನಿನ್ನ ಸನ್ನಿ ಮೀರ ನಿನ್ನ ಮುಸುಂಟು ಪೆತ್ತ ದೊಂಕರೆ ಒಂಜಿ ಆನಲೆ ತಂದು ಬರ ನಿಕ್ಕು ಇತ್ತ ಇಲ್ಲೊಕ್ಕೆಲ್ಲ ಏ ಪಡ್ದಿಂಚಿ ಕಾಕಾಜಿ ಕೊರ್ತು ಇನ್ನು ಇಲ್ಲೊಕ್ಕೆಲ್ಲ ಇನ್ನು ಓ ಬೇರೆ ಇದೆಲ್ಲ ಮಿರಿತ ಪೆತ್ತ ಆಗೇನ ಆರು ಪೆತ್ತಾಗ ಅಯ್ಯೋ ಪೆತ್ತ ತುಯ್ಯರ ಬತ್ತಿನತ್ತು ಒಗನ್ ಛೇ ಇಂಕ್ ಎಲ್ಲೋರ್ದಿ ಅಭಿಮಾನ ಅಂದು ಮೈಸಾಸುರೆ ವಾಡ್ನಾರ ಅಯ್ಯೋ ಮೇರಿ ಹೂ ಮೇಲ ಹೋಯ್ತು ಹೂ ಮೇಲಡಿ ಆರು ಇತ್ತ ಈಯೋಡು ಸಸಿ ಇತ್ಲುಡುಳ್ಳೇರು ಐದು ಮೈಸಾಸುರೆ ಮೆರ್ನಾನ ಅತ್ತು ಇನಿ ಆಟ ಉಂಡು ನಿಕ್ಲೆಗ್ ಇಜ್ಜಿ ಇಜ್ಜಿ ಇನಿಜ್ಜ ರಜೆನಾ ಇಜ್ಜಿ ರಜೆ ಇಲ್ಲ ಇಜ್ಜಿ ಬಕ್ಕ ಉಂಡು ಬಾರುಂಡು ಬಾರ ಒಂಜಿ ಮುಲ್ಪ ಒಂಜಿ ಕೆರ್ದು ಬಾರುಂಡು ಇತ್ತ ಮುಲ್ಪದ ಒಂಜಿ ಮಹೇಶನ್ ಕೆರ್ದು ಪೋಪೆತ್ತ ಒಂಚೂರು ಹೆಚ್ಚಿನ ಮಹಿಷಾಸುರನ ಮೀಸದಿ ಓದಿನ ಆರು ಎಂಕ್ ಒಂದ್ ಪೇರು ಕೂಡ ಮೈಸಾಸುರ ಅತ್ತು ಈರ್ನ ಪೆತ್ತನು ತುಯ್ಯರ ಬತ್ತಿನತ್ತ ಎಕ್ ಎಕ್ಕಡೆ ಸೀರಿಯಸ್ ಅದಾರ ಎಲ್ಲ ದೂಪುಡು ಮೈಸ್ ಕುತ್ತಿಯದ ಮೈಸಾಸುರೆ ಸೀರಿಯಸ್ ಅದಾರಿಗೆ ಹೋಯ್ತು ಸಸಿಕ್ಕಿದೆ ಮೇಲಡಿ ಇದು ಏನಾನಂಜಿ ಬುಕ್ಕ ಮೆನಿಪು ಸೀರಿಯಸ್ ಅನ್ನ ಈ ಮೀಸಡಾದ ಅನ್ಪರ್ ಎಸಾಡ್ನಾಗ ಮೀಸದಿ ಇದೆ ಸೀರಿಯಸ್ ಹಾ. ಮೀಸದಿ ಬುಕ್ಕ ಸೀರಿಯಸ್ ಆಪುಂಡು ಮಂಡ್ಯ ಸಮಾಜ ಅನ್ನ ಈರೆ ಸಂಗತಿ ಅಲ್ಪ್ಲೆತೆ ಆ ಜನ ತೋರುಂಡು ಈರು ಸಾಪುರಲ್ಲರ್ತ ಅರ್ನ ಕೆಬಿತ್ತೊಲೆ ಅವರ ಪೋದು ತಾಯ್ತ ಅಡಿತದ ಪೂರ ಬಲೆ ಒಂಚೂರು ಬುಕೈ ವಾನಮನದ ಕೆಬಿ ಮಾರೆ ಅವು ಒಂಜಿ ರಡ್ಡು ಸರ್ತಿ ಕೇನು ಜಂತು ತಲಂಜಿ ನೂದು ನೂತ್ತ ಪತ್ತು ವರ್ಷ ಬದುಕಿನ ಪರಬೇರೆಗೆ ಸಮೇತ ಮೂಜನೇ ಸರ್ತಿ ಅಲ್ಲ ಕೇಂಡು ರಾಜಣ್ಣ. ನೆಕ್ಕು ಪತ್ತನೇ ಸರ್ತಿ ಇಲ್ಲ ಕೇನು ರಾಜಣ್ಣ. ಅವು ದಾನೆ ಅವು ಕರ್ನಾಲೆ ಉಡಾಯಿನಿ ಓಲ್ ಉಲಾಯಿ ಉಲಾಯ ಉಲಾಯಿ ಬಿಡ ಅದನ್ನ ಉಲಾಯತ್ತೆ ಉಲಾಯಿಸು ಒರ್ನೆ ಪಿದಾಯ್ದಕ್ಕಿನಿ ಹೆಚ್ಚಿನ ಪಾತನ್ನು ಮಾರ ಕೈ ಕಾಲು ಪುಡ ಇದೆ ಕೆಬಿತ್ತಲ್ಪ ಬಿಡ ಅದನ್ನ ಕೆಬಿತ್ತಲ್ಪ ಆ. ಅಲ್ಲ ಅವಲೋಜಿ ಕರ್ನಾಲ್ ಉಂಡ. ದಾಸಿ. ಅವಲ ಅಲ್ಲ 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 ಅಲ್ಲ, ಪರ್ಪುಲ್ನ ತೋಟ ಬೈನಿತ್ತೆ, ಪರ್ಪುಲ್ನ ತೋಟ ಹೋಗ್ನಲ್ಲ. ಯಾರು ಇರ್ನ? ಎನ್ನ ಪೆತ್ತ. ಪೆತ್ತ. ಅಲ್ಲ. ಆರು ಪೆತ್ತ ದಿಂಚಿ ಬರ್ಪುಜಿ. ಪೆತ್ತಾರ್ಥ ಜಪ್ಪುಂಡೆ ಇಜ್ಜಾಜನ. ಪೆತ್ತ ಈರ್ನ ಈರ್ನ ಈರ್ನ. ಬರ್ಪೇನೆ ಎಂಕ ಪೊಣ್ಣು ಆಪುನ ಅಂತ ತೋಚ. ಮಗಲ್ ಬಂಗಾರ ಅಂದೆ. ಆ? ಮಾತು ಪುರುಲ್ದ ಬಣ್ಣು. ವಾ, ಈ ಮಗಲೆಂತುಲ್ಲ ನಿಕ ನಿಕ ಅಮ್ಮಿದೆ ಕಜ್ಪು. ಅವು ಅಮ್ಮೆ ಸೈ ಅಂತೆ ಅಮ್ಮೆ ಬೊರ್ಚಂದು ಮಗಲ್ ಬಣ್ಣಗ ಪೆತ್ತ ಅನ್ಕೊಂಡ ತಗೋರ್ನ. ನಿಜ ಅಂತದಲ್ಲ. ನಿಗುಲ್ ನಿಗುಲ್ ನಾತೀರ್ನು. ಈರ್ನ ಈರ್ನ. ಎನ್ನ ಮಗಳೇನು ಮಗಳೇನು? ಮಗಳೇನೆ. ತುಯ್ಯರ ಬತ್ತೀನಿ. ಸೈತ್ವಾರ. ಆಂಡ ಕೇರ್ದಾನ ಹೊಕ್ಕಡೆ. ಮೂಲು ಓಲು ಮರಣ ಪತ್ರ ಒಲ್ದಿಕೊಂಡು. ಸ್ಮರಣಿಕೆ ಮೂಲ್ ಮನ್ ಪೂಜೆ ರವು ಹಂಚಿ ಓಡು ಮರತ್ತ ಬೆಲದರ್ ನಾಲ್ಕು. ಮಗ ಕೆರ್ನಿದೆ ಮಗಳೇನು ತುಯ್ಯರ ಬತ್ತೀನಿ. ನಿತ್ತ ಎನ್ನ ಮಗ್ ನಿಕ್ಕೆ ಅಕ್ಕಡೆ ಬನ್ನಿಯರೆ ಸನ್ಯಾ ಮಾರೆ ಆ ಈತ್ನೆಟ ಪಾಪಾರೇನಿ ಬೇಜಾರನ್ ಪಚ್ಚಿ. ಹಾ. ಏನ ಈರನು ಮೈಸಾಸುರ ಸೀರಿಯಸ್. ಹಾ. ಹಾ. ಸರಿ ನಿಗಂಟು ಬಂದು. ಒಂಜಿ ಮದ್ಮೆ ಆಪುಂಡು ಎಂಚಿನ ಬೋಂಡಲ ಆಪೆ ಅಂತ ತೊಂದ್ರೆ. ಆರ್ ಕೋಪೆ ಅವನೊಂದು. ಪೋಪೆಲ್ಲ. ಮಗ. ಆಪೆ. ಆಪ್ ಆಪೆ ಹೊನ್ನಾನ ಬಲ್ಲೆ ಕುಲ್ಲಿ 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 ಕುಲ್ಲಿ. ಇತ್ತಾಂಡಲ ಒಂಜಿ ಆ ಜಾಗೆಗೆ ಎತ್ತುರ್ನತ. ಕುಲ್ಲಿ ಇಂದು ಡ್ಯಾಮು ಭೋಜನಾಗಿತ್ತ ಪೊನ್ನ ಪೊನ್ನ. ಡ್ಯಾಮು. ಬುದರ್ನು ಬದಲ್ಪು ಬರ ಡ್ಯಾಮ್ ಅತ್ತೆ ಡಾಮು. ಹೊನ್ನನ ತುಪ್ಪೆರದ. ಆ, ಎನ್ನ ಮಗಳೇನು? ಭೋಜನ್ಯತ್. ಆ. ರಾಜಣ್ಯ ಎಂದು ಪುದರ್ ರಾಜೆ ರಾಜೆ. ಹಾ ಹಾ. ರಾಜೆ. ಹಾ ವಾ ವಾ. ಇದು ಪೊನ್ನನ ಜಿಲ್ಲೆ. ಪೊನ್ನನ್ ಪೊನ್ನನ್ ತುಪ್ಪೆರದ. ಪೊನ್ನನ್. ಲೆಪ್ಪೆ ಬಲ್ಲೆ ಅಪ್ಪೆ ವಾಸಂತಿ. ಅಪ್ಪೆದಾಯೆ. ಅಪ್ಪೆ ಬೊರ್ಚಿ ಹಾರ್ಮನಿಕಲ್ಲ ಆಜನ ಎಕಡೆ ಪೆತ್ತನು ಮುಗಿಪಾರ್ನೆ ಇತ್ತು ಬೋರ್ತು ಬೋಡು ನನ್ನ ನಾನು ಅಪ್ಪೆಂಡ್ಲೆ ತೊಂಡ ನೆತ್ತನೆ ಕೆಪಿ ಒಂಜಿ ಸರಿ ಜೈತ ರಟ್ಲ ಬೋತುಂಡ ಬುಕ್ಕ ಮನೋಡುಂದಾಲೆ. ಅತ್ತತ್ತಿ. ಇಪ್ಪತ್ತೇನ ದೊಂಡೆದ ಪಾಸೆ ಆಜಿಲ್ಲ. ಅಪ್ಪೆದಾಯೆ. ಕೆಪ್ಪೆತ್ತಿ ಅಲ್ಲಿ ಸರಿ ಇಲ್ಲ ಅಲ್ಲಿ. ಅಲೆ. ಎಂಕ್ ಮಾತೆ. ಬುಕ್ಕ ಏರೆಗ. ಈರು ಅಪ್ಪೆನು ದಾಯಲೆಪ್ಪುನ ಅಪ್ಪೆನು. ಅಪ್ಪೆದಾಯಿಂದ. ಹಾ. ಎನ್ನ ಬಾಲೆನ ಮೋಕೆಡಿ ಅಪ್ಪೆ ವಾಸಂತಿ ವಾಸಂತಿ ಇಂದೆ. ಬಿಸತ್ತಿ. ಈ ಸತ್ಯ. ವಾಸಂತಿ. ನಿಕ್ಲ ಕೇಳುಜ. ಅದು ಕೇಂಡು ಕಿನಿಕ್ಲೆ ಕೇಂಡು ಅದು ಇಂದು ಎಪ್ಪುನ ತಂಜಾಂಡ ಬಾಲೆ ವಾಸಂತಿ. ಅಂಗನವಾಡಿ ಬೋತುಂಡ ಅಂಗನವಾಡಿ ಹಿಡ್ದು ಬರೋಡಾತೇನ ಪೆತ್ತ ಗುಡ್ಡೆ ಹಿಡ್ದು ಬರ. ಆತಿಲ್ಯ ಬಾಲೆತ್ತವು. ಬುಕ್ಕ ಜವಂದಿ ಪೊಣ್ಣು. ಎಂದೆ ಎಂಕುಂದಿ ಅಡ್ಡೆ ಪುಜಿ. ಓ. ಮಗಲ ಕಂಕನಾಗಿ ಬರವಂದಿಗೆ ಏನೊಂದುಲ್ಲ ಕಂಕನಾಡಿ ದೇವಪ್ಪನ ಮಗಲು. ಕಂಕನಾಡಿ ಅತ್ತ ಅಂಗನವಾಡಿ. ಹಾ? ಅಂಗನವಾಡಿ ಇಲ್ಲಿ. ಅಂಗನವಾಡಿ. ಆ, ಅಮ್ಮ. ಅಂಗನವಾಡಿ. ನಡ್ಡ ಅಂಗನವಾಡಿ. ಅಂಗನವಾಡಿ ಆ. ಏನ್ ಅಂಗಡಿ ಮಾಡಬೇರಂದೆ ಅಂದಾಜು. ಬಾಲೆ ವಾಸಂತಿ. ಓಡ ಮಳೆ ಕೂತಲ್ಲ. ಬಾಲೆ ಲೆಪ್ಪುನ್ ಬೆಳಪುಗಾತ ಬಾಲೆ ವಾಸಂತಿ. ಪೊಣ್ಣು ಪೊಣ್ಣು ಉಂಡು. ನೆಂಚಿನ ಪೊಣ್ಣತ್ತ. ಛೇ. ಮಗಲು. ಮಡಲು. ಮಗಲು ಮಗಲು. ಮದಲತ್ತು ಮಾರೆ ಮಗಲು ನಿಕ್ಕಲ ಹೊರಡ ಕೇಳು ಜಾತ. ಒಂದು ಬತ್ತಿ ಬುಕ್ಕ ಎಂಕ ಅವು ಕೇಳು. ಎಂಚ ಎಂಚ? ನೆಂಚ. ಮಗಳೇರ್ನ ಅಂದ ಅರ್ಧ ಕೇಳು. ಇಂದು ಎಂಚ ಭೋಜನ್ನ ಮಗಲ್ ಎಂಚೆನ್ನ? ಸಾಂಕದ ನೀರತ್ತ ಸಾಂಕದ ನೀರತ್ತ. ಕಣದಿನತ್ತು ಸ್ವಂತ ಕಣಪ್ಪನೆಂಚ. ಸೈಯೋಡಿ. ಎಂಕ್ಲೆನ್ ತಿಕ್ಕದ ಬಾರ್ದ ಅವಳು ಬೋದು ಕುಲ ಒಂದು ಬೊಡ್ಚಿ. ಅಣ್ಣನೆ ಮಗಲಂದೆ ಹಾ ಆ ಅಪ್ಪೆ ತೀರ್ಕೊಂಡ್ಲ ಅಪ್ಪೆಗೆ ಅಪ್ಪೆ ಅದು ಸಾಂಕದೇರಿ ಉಂಟುತ್ತಿ ಒಂಜಿ ಸಮಯದ. ಯಾರು ಈ ಪುಡಿಯ ಮಾತ್ರ ತೀನ ಆ ಪುಡಿಯ ತುದು. ಆಯ್ತು ಆ ಪುಡೆ ಬೇತಂಡ ಆಯ್ತು ದೇವಸ್ಥಾನ ಬೋಟ್ಲೆ ಇತ್ತು ಸುತ್ತು ಹತ್ತದೆ. ಏಯ್ ಈರೀಗ 5,000 ಹೆಚ್ಚ ಕೊರ್ಪೆ. ಅಂದ ಯಾನ್ ಬೊಕ ಎಂಕ ಎಂಕ ಆದೆನ ಬಂಗ ಜಪ್ಪನಕ ದೊಂಡೆದ ಪಾಸೆ ಬೋಡು. ಆಜಂತ ಬುಡೆದಿಲೆ ಕೊಣಿ. ಹಾ? ಆ. ಹೌಲ ಅವು. ಹ? ಅವು ಪೋತು. ಹೋತುಡ. ಅಪ್ಪೆ ಲೆಕ್ಕ ಅಂದ. ಅಪ್ಪೆ ಲೆಕ್ಕ. ಹಾ. ಅಪ್ಪೆ ಲೆಕ್ಕನಾ ಅಪ್ಪೆ ಲೆಕ್ಕ. ಅಣ್ಣನ್. ಹೆಚ್ಚಿನ ಅಣ್ಣನ್. ಹೆಚ್ಚು ಎಂಜಿನ? ಹೆಚ್ಚು ದಾದಿಗೆ. ಪೊಣ್ಣು ಅಪ್ಪೆ ಲೆಕ್ಕನ ಅಂದ. ಸಮ ಪಂಡರು ಮಾತಿರ್ಲ ವಿನಯ ಅನ್ಕೊಂಡು ಅಂದ? ಎನ್ನ ಲೆಕ್ಕನೇ ಪೊಣ್ಣು. ಆಡ ಆಡ. ಸಯ್ಯಡ. ಮಲ್ಲೆತ್ತ ಅವು ಅಂಚೆನೆ ಅವ್ರ ಪನ್ನೆರದಲ್ಲ ತಪ್ಪಿಜ್ಜಿ. ಅಮ್ಮೆರ್ ಲೆಕ್ಕ ಮಗಳು, ಅಪ್ಪೆ ಲೆಕ್ಕ ಮಗಿ. ಆ, ಸರಿ. ಮಲ್ಲತ್ತ ವಿಷಯ. ಇಂದು ಯಾನ್ ನಿಕ್ಲು ಚೂರು ಪಾತೆರ್ಲೆ, ಎಂಕ್ಲು ಒಂಚೂರು ಅಡೆ ಅಂಚು ಪೋದರು. ಏನ್? ದಯವಿಟ್ಟು ಎಂಕ ಏಟ್? ಹೆಚ್ಚೆ. ಈರುಂತುಲೆ ಈರುಂತುಲೆ ಅಂಚಾತ್ ಎಂಕ ಪೊಣ್ಣು ಆವು. ರಾಜಣ್ಣ. ಪೊಣ್ಣು ಆವು. ಏಪಲ್ ಉಂಡತ ಇತ್ತೆ ದುಂಬುದ ನಮ್ಮ ಅಮ್ಮೆರ್ನ ಕಾಲದಲ್ಲೇ ಕತ್ತು. ಇತ್ತೆ ನಿಕಲ್ ದಾದ ಅಲ್ಪಡು ಇತ್ತೆನೆ ನಿಗಂಟು ಅಲ್ಪಡು ಎಂಕ್ಲ ಇತ್ತಂಡ. ಎಲ್ಲ ಅಕ್ಲ್ನ ಒತ್ತಾಯ ಕಾಯಿನ ಅಂದಾಪುಂಡು. ನಿನ್ನ ಉಡಲ್ ಎಂಚಿನಂಡ ಐನು ಪೂರ ಅಲ್ಡ ಮನು. ಅಂದ. ಆಲ್ ಎಂಚಿನಂಡ ಐನು ಫಂಡ್ಪಲ್ ಆ ಒಂದಂಡ ಮಾತ್ರ ನಿಗಂಟು. ವಿಷಯ ಇರ್ ಪನ್ನ ಸರಿ. ಇತ್ತೆ ಇಂಚ ತೂನಾಗ ಎಂಕಾಲ್ ಪೂರ್ಲು ತೋಜುವಲ್ಲ. ಬೊಕ. ಆತ್ಯತೆ. ಬಾಕಿದ ಗುಣ ನಡತೆ ಪಾತೆರ ಪುರ ಸ್ವಭಾವ ಭಾವನೆ ಪುರ ಎಂಚ ಉಂಡು ಎಂಗ್ ಗೊತ್ತುಂಡ. ಇತ್ಯಾತ ಇರ್ ಪನ್ಪಿನ ಸರಿ. ಅಂಡ ಇರ್ ಬರಿಟಾನ್ಲ ಇರ್ ಉಂತೋನಿ. ಉಲ್ಲ ಎಂಕ್ಲು ಪಿದ ಇಕ್ಕಿದ ರಡ್ಡಿ ಜನಕ್ಕೆ ನಾಚಿಕೆ ಆಪುಂಡು. ಅಂಚದಲ್ಲ. ಯಾನ್ ಸುರು ತೂಪುನ. ಯಾನ್ ಸುರು ತೂಪುನು ಪೊಣ್ಣು. ಅಲ್ಲ ನಿನ್ನ ಸುರು ತೂಪುನತ. ಅದೇ ಅಂಚಾದ್ ಪೋಡಿಗೆ ಆಪುಂಡು. ನಿಕ್ಲು ಪಾತ್ ಪೋಡಿಗೆ ಅಲ್ಲ ಆಕಾಯ ಎಂಕ್ಲ ಅಂಬೆ. ಆಕಂಡಲ್ಲ ಮಲ್ಲೆ ಜವತ್ತು ಪೆನ್ನೆ ಅಂಡ ಪೋಡಿಗೆ ಆಪುಂಡು. ಎಂಕ್ ಉಳ್ಳೆ ಅಲ್ಲಿಗೆ ಇದೆತ್ತಾಡೆ ಬೋದು ಬೇರೆ ಮೂಜಿ ನಾಲ್ ಪೆತ್ತಲ್ಲ ಐನೂರ ತೂತುಲಾರ್ ಪೆ. నేను ಕಟ್ಟು ತೋರಪ್ಪ ಅವಳು. ಕಷ್ಟದ ವೆಂಚಿನ. ಅಕಲ ಆನು ಪೊಣ್ಣು ಆನು ಪೊಣ್ಣು ರಡ್ಡೇ ಜನ ಪಾತರಡೆ ನಮ್ಮವರ ಪೋದುವರ್ಕ. ನಮ್ಮವರ ಕಿದೆತ್ತಡೆ ಪೋದುವರ್ಕ. ಬಚ್ಚಿ ಬಚ್ಚಿಂಡು. ಎಂಚಿನ? ನಮ್ಮ ಮಾತೆರ್ಲ ಮೂಲ ಒಟ್ಟು ಹೋಗುನ ಬೊರ್ಚಿ ನಮ್ಮ ರಟ್ಟಿ ಜನ ಪೋಯ್ ಆನು ಪೊಣ್ಣು ಪಾತೆರ. ಈರು ನಿಗ್ಲಿ ಕಿದೆತ್ತಡೆ ಪೋನಾಗ ಅರೇಲ್ ಒಂಜಿಲೆ ತುಂಬುಲಿ. ಕುಟುಂಬದ ಉಗ್ಗಪ್ಪಿ ಎಂಕಲ್ಲ ಪೆತ್ತ ತೂಪುನೆ. ಅನ್ನ. ಉಗ್ಗಪ್ಪಿ. ಅಪಗ ಪೊಣ್ಣು ಬೇರ್ ಮಲ್ತೇರಿ ಪೆತ್ತ ಗೊಂಜಿ ಬೇರೆ ಆರು ಮಲ್ಪೇರಿ ಅಂಚ ತುಪ್ಪುನಾಗ ಇಂಚ ದಾಮಣ್ಣ ಏಮಂತಲೆ. ನಮ್ಮ ರಡ್ಡು ಜನ ಪೋಯ್ ಅಕಲು ಉಪ್ಪಾಡು. ಬಚ್ಚಿ ಅಕ್ಕುಲು ಇರುವೆರು ಪಾತೆರ ನಮ್ಮ ಪೋಯ್. ಅಯ್ಯೋ ದೇವರ ಅವೇನತ್ತೆ ಮಾರಾರೆ ಬಂದಿನಿ. ನಿಕ್ಕುಲು ಪಾತೆರ್ಲ ಇರುವೆರು ದುಮ್ಮುದಲ್ಲ ಕತ್ತು ಕಾಲ ಬದಲಾತುಂಡು. ಇತ್ತೆ ಪಾತೆರ ಅವಕಾಶ ಉಂಡು ನಿಕ್ಕುಲು ಮದಿಮೆ ಆಪುನಕ್ಕು ನಿಕ್ಕುಲು ಅತ್ತ. ನಿಕ್ಕುಲು ನೀ ಗಂಟು ಮಂತು ಲಾವ ಬೊರ್ಚಂದು. ಎಂಕುಲು ಪಿದಾವಪ್ಪ ನಿಕ್ಕುಲೇ ಬೋಡು. ಅದು ಒಟ್ಟು ಒಂದು ಈತ ಕಾಲ ಬದಲ ನನ್ನಲ್ಲ ಓಲುಲ್ಲಾರ ದಾಮು ಒಟ್ಟು ಪಾತೆರ ಡಕ್ಕುಲು. ಯಾ ನಿಂಚಿನ ಬಗಲ್ನೆ ಕಡ ಇನ್ನೆತ್ತ. ಅವೇ ಅರೆಗೆ ಅರ್ಥ ಆಪುಜಿ ದಾದಾ ಅಲ್ಪನ ಕೆವಿಗೆ ಎಂಜ. ಒಯ್. ವೈ ವೈ. ಮಗಲ್ಲಿ. ನಾನೈತ ಪೆತ್ತ ಬರಂದತ. ಜಾಗ್ರತೆ ಪಾತೆರ್ಲ. ದೂರ ಉಂಟ ಸರಿಯ ಬಲ ಬಲ ಭಾರಿ ನಾಚಿಕೆನಯ ಬಲ ಬಲ ಭಾರಿ ನಾಚಿಕೆನಯ ಬಲಯ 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 ಆ ಆ ಆ ಆ ಆ ಆ ಆ ದೂರ ಉಂತ್ಯ ಸರಿಯ ದೂರ ಉಂತ್ಯ ಸರಿಯ ಬಲ ಬಲ ಭಾರಿ ನಾಚಿಗೆನಯ ಬಲ ಬಲ ಭಾರಿ ನಾಚಿಗೆನಯ ಬಲಯ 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 ಬೇರ ನೀರಿದಂತೆನೆ ಸೇರಿದು ನಮ ಬೇರ ನೀರಿದಂತೆನೆ ಸೇರಿದು ಸಂಸಾರದ ಸಾರುಳು ಬರುಡು ಎಲಮಯ ದೂರ ಉಂಟೆ ಸರಿಯ ಬಲಯ ದೂರ ಉಂಟೆ ಸರಿಯ ಬಲಯ ಬಲಯ ಕೈತಲೆ ಬಲಯ ಆ ಆ ಆ ಅದು ಸೊಲ್ಮಿನ ಸಂದ ಉಂದಲ್ಲೇ. ದಾದಾ ಅಂಡ್ ದಲ ಇದಿ ನಮ್ಮನ್ ರಟೇ ಜನ ಬುಡ್ದು ಹೋಯ್. ಅಮ್ಮೆ ರಂಚಿ ಪೋಯಿ. ಅಂದೆ ನಾನು ಸುಮಾರು ನಾಡಿಯ ಪೊಣ್ಣು ಎಂಕದಲ ಈತು ಪೊರ್ತು ಸರಿಯಾಯಿನ ಪೊಣ್ಣು ತಿಗಿಜಿ. ಅಂದೆ. ಅಂದೆ ನಂಗದಲ ಮದ್ಮೆ ಆತಜಿ. ಇಚ್ಚಪ್ಪ. ಇಂದು ಈ ಈ ಏತ್ನೆ ಮುಟ್ಟ ಪೋತ. ತಾಯಿ. ಹತ್ತಿದಲ ಬೇಲೆ ಮಿನಿ ಬುಕ್ಕ ದೆಪ್ಪದ ಕೊರಡ ಆಯ್ಕೆ. ಹ್ಮ್ ಬುಡ್ಚಿ ಬುಡ್ಚಿ. ಹಾ ಹಾ. ಯಾನ್ ಇಲ್ಲಡೆ ಇಪ್ಪೆ. ಇಲ್ಲ ಇಪ್ಪಲ್ಲ. ಎಂಕ ನಿನ್ನನ್ ತುಯಿ ನಡೆದಕ್ಕ ಪೊಣ್ಣು ಆವು ನಾನು. ಅಂದೆ. ಹಾ, ಎಂಕಲ್ನೇಟ್ ಬೇರೆ ಧೂಮಣ್ಣೆ ಮಲ್ತೀನಿ ಪೊಣ್ಣು. ಆ ಆರ್ದಲ್ಲ ಅಲ್ಲಿ. ಅದಲ್ಲ ಅಲ್ಲಿ ಧೂಮಣ್ಣೆ, ಆ ಧೂಮಣ್ಣೆ ಆತ ದಾಮಣ್ಣೆ. ಆ ಅಂದೆ. ಹಾ, ಆರ್ ಮಲ್ತೀನಿ. ಎಂಕ ಪಕ್ಕ ನಿನ್ನನ್ ತುಯಿ ನಡೆದಕ್ಕ ಪೊಣ್ಣು ಆವು ಒಂದು ತೋಜಿ. ಅಂದೆ. ಅಂದ ನಾನು ಅಂಜಿ ಜೀವಮಾನೋಡು ಮದ್ಮೆ ಅಂದ್ ಇತ್ತಂಡ. ಅವು ನಿನ್ನಣೆ ಈ ಒಂಜಿ ವೇಳೆ ಆಯ್ದೆ ನನ್ನ ಬೇತೆ ಮದ್ಮೇಲೆ ಆಪುಜಿನ ಅನ್ಪುಣ ತೀರ್ಮಾನ ಹೋಗಿ ಬತ್ತೆ. ಇಜ್ಜಪ್ಪ ನಿಗಂಟುಂಡು. ಅಂದ ಅಂಚ ಪುದರ್ ಎಂಚಿನ? ಎನ್ನ? ಹಾ. ವಾಸಂತಿ. ವಾಸಂತೆ. ವಾಸಂತಿ. ಸಂತೆ ಅತ್ತಿ. ವಾಸಂತಿ. ವಾಸಂತಿ. ಹಾ, ಅಪ್ಪನ ಪುದರ್ಲ ಅಂಚಿನ? ಅಪ್ಪನ ಪುದರ್ ಪದ್ಮ ಅಂದು. ಓ. ಪದ್ಮ. ಪದ್ಮ. ಅಮ್ಮೇರ್ನ ಅಮ್ಮೇರ್ನ ಪೊಟ್ಟೆ ಕೇಬಿದ ಅಂತಿನ. ಸಿ ಅಂಚತ್ತು. ಹಾ. ರಂಗಣ್ಣಿ. ಮಂಗಣ್ಣಿ. ಅತ್ತಿ. ಹಾ. ರಂಗಣ್ಣಿ. ಹಂಗಾನೆ ಅತ್ತ ಅಣ್ಣಲ ಪಾತಿರೋಡು ಎಡ್ಡಾರೆ. ಅದೇ ಅಂದ. ಎಂಕುಲು ಏತು ಪಾತಿರ್ನಲ್ಲಾರ ಮಣಿ ಪೂಜೆ ರವಂಜಿ ಎಡ್ಡೆ. ಅತ್ತ ಅಂದ. ಹರಿ ಕೇಣ್ಣೆ ಇಜ್ಜಿ ಇಲ್ಲೆಡ್ಲ ಅಂಚನೆ. ಅಂದ. ಏತು ಬರ್ತುಗಳ ಪಾತಿಯೊಂದೇ ಇಪ್ಪುವೆರ. ಅಂದ. ಬರಿ ಟೇರ್ಲ ಇಪ್ಪುಜೇರು. ಅಂದ. ಅಂಡಲ ಪಾತಿರೊಂದು ಇಪ್ಪುವೆರ. ಈ ಪಾತಿರ್ ನಾವು ಮಾತಾಡ್ರಿ ಕೇಂದ್ರ. ಓ. ಈ ಪಾತಿರ್ ನಾವು ಮಾತಾಡ್ ಗೊತ್ತುಜ್ಜಿ. ಹಾ. ಆರ್ ಪಾತಿರೊಂದು ಇಪ್ಪೇರು. ಅಂದ, ಅಂದ. ಯಾನ್ ಇಲ್ಲ ತುಲೆ ಬೇಲೆ ಮಲ್ತು. ಬೇಲೆ ಮಲ್ತೊಂದು ಎಂಕ ಅಂಚಿನೇ ಪೊಣ್ಣು ಬೋಡು ಬಂತಾನೆ. ಅಂದಿ. ಎಂಕ ಇಲ್ಲದ ಬೇಲೆ ಮಲ್ಪುನ ಪೊಣ್ಣು ಬೋಡು, ಗಂಜಿ ಗಜಿಪ್ ಮಲ್ಪುನ ಬೋಡು, ಬೊಕ್ಕ ಪಾತಿರೋಡು ತೆಲಿಪೋಡು ಖುಷಿ ಬೋಡು ಮಾತಲಿತ್ರ. ಆ ಗುಣ ನಿನ್ನ ಒರ್ತಿನೇ ಉಂಡಿತ್ತ ತುವಾರ ಪುನಗ. ಅಂದಿ. ನಾನು ಪೊಕ್ಕಡೆ ನೆಕ್ಕದು ನಾಡ್ನಿ ನಾನು ಬೊಕ್ಕ ನಮಕ್ ನಿಗಂಟ ನಾವು ನಮಕ್ ತಿಕ್ಕುನೆ ಓಲಾಂಡಲ. ಅವಂದವ. ಅದ. ಬ್ರಹ್ಮದೇವರು ಬರೆತೆರಿಗೆ. ಬರೆತೆರು, ಬರೆತೆರು. ಯಾಣಗ್ ಒಂಜಿ ಪೊಣ್ಣು ಓಲಾಂಡಲ ಬರೆದಿಪ್ಪಿ. ಅನ್ನ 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 ಯಾನ್ ಅವೇನು ಎಣ್ಣೆ ನಿತ್ತೆ. ಯಾನ್ ಈತ ಪೊರ್ಲದ ಒಂಜಿ ಪೊಣ್ಣು ನನ್ನ ಮದ್ಮೆ ಆರ ಒಂಜಿ ತಯಾರಾವ ಒಂದು ಯಾನ್ ಎಣ್ಣಿದಿನೇ ಇಜ್ಜಿ. ಓ ಇತ್ತ ಇರು ಮದಿಮೆದ ವಿಷಯ ಬಾತಿಯನ್ನ. ಮದ್ಮೆದ ವಿಷಯ ಬಾತಿರ್ನು. ಏರಿಗೆ ಏರಿಗೆ. ಏರೆಗೆ ಏರೆಗೆ ಮದ್ಮೆ ಆಪುಣ ನಿಂಡದಾದಿನ ಸಾವು ಬಾತಿರ್ನು. ಇಂಕ ಇಂಕ ಅಂದಾಜ ಉಂದಿಜ್ಜಿ. ಅಂದಾಜಿ ಮಲ್ತೋ ನೋಡು ಅಗಲಿತ ರಡ್ಡು ಜನ ನಮ್ಮನ್ನು ಬಿಡ್ತು ಪೋಯಿಂದೆ. ದಾಯಿ. ನಮ್ಮ ಮನಸ್ಸದ ಅಭಿಪ್ರಾಯ ದಾದ ಅಂದ್ ಗೊತ್ತಾವಡು ಒಂದು. ಹಾ ಪರಸ್ಪರ. ಹಾ ಅಂಚೆ ನಿನ್ನನ್ ತುಯಿ ನಡೆದು ಬೊಕ್ಕ ಎಂಕ ನಿನ್ನನೇ ಮದ್ಮೆ ಆ ಒಂದು ತೋಜುನು ಅಂಚ ನಿನ್ನ ಅಭಿಪ್ರಾಯ ಎಂಚಿನ ಅಂದ್ ಪಂಡಂಡ ಬೊಕ್ಕ ಪೊಟ್ಟುಡೆ ಡಂಬುಟಕ್ಕ. ಎನ್ನ ಅಭಿಪ್ರಾಯ? ಅನ್ನ ಪನೋಲಿ. ನೋಡಿ. ಹಾ. ಕೌಡನಿ. ಮದಿಮೆ ಆಯಿ ಬೊಕ್ಕ. ಅನ್ನ ದೇವರಿಂದ ಎನ್ನಾರಿ. ಅಮ್ಮೆರು ಎಂಕಿ ಪಂಡಿ ಪಾತಿರ ಮನಸಿಡು ಕಂಡನಿ ದೇವರು ಇಂಗಿ ದೇವರಿಂದ ಆ ಆಯ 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 ಕಂಡನಿ ದೇವರೋದು எங்கு கண்டனி தேவிருந்து தேவரே தேவரே ஆய ಪಾತಿರ ಮನಸ್ಸಿಡು ಎನ್ನ ಅಂಬೆರು ಎಂಕು பண்டி பாத்திர மனசிடு கண்டனி தேவிருந்து அம்மேரு எங்கு பண்டி பாத்தேர மனசிடு உண்டு நெம்புல நித்யா ಉಂಡು ನೆಂಪುಲ ನಿತ್ಯ ದೂರೊಡುಂತಯೇ ಸತ್ಯ ನೆಂಪುಲ ನೆಂಪುಲ ಉಂಡು ಎಂಗೆ ಉಂಡು ಆ ಆ ಆ ಆ ಉಂಡು ನೆಂಪುಲ ನಿತ್ಯ ದೂರೊಡುಂತಯೇ ಸತ್ಯ ದೂರೊಡುಂತಯೇ ಸತ್ಯಾಯ ಖಂಡಿತ ಒದಗುವೆ ಯಾನರಿಗ ಖಂಡಿತ ಒದಗುವೆ ಖಂಡಿತ ಒದಗುವೆ ಯಾನರಿಗ ಯಾನಿರಿಗಾತ್ರ ಉಂಡು ನೆಂಪುಲ ನಿತ್ಯ ದೂರೋಡುಂತಯೇ ಸತ್ಯ ಖಂಡಿತ ಒದಗುವೆ ಯಾನಿರೇಗಾತ್ರ ಕಂಡಾನಿ ದೇವಿருந்து ಅಮ್ಮೆರು ಎಂಕಿ ಪಂಡಿ ಪಾತನ ಮನಸಿಡಿಯಾಗ ಅಯ್ಯೋ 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 ಸಪ್ತಪದಿ ಒಂದು ಸಪ್ತಪದಿ ಒಂದು ಏಳು ಪದ್ಯದ ಸಂಬಂಧ ಏಳೇಳು ಜನ್ಮದ ಅನುಬಂಧ ಪೊಸ ಕಂಡನಿ ಬೊಡೆದಿನ ಸಂಬಂಧ ಕಂಡನಿ ಪೊಸ ಬೊಡೆದಿನ ಸಂಬಂಧ ಸಪ್ತಪದಿ ಒಂದು ಸಪ್ತಪದಿ ಮದಿಮೆದ ಮಂಟಪೋಡ ದಿನ ಗೌಜಿಯೇ ಒದಗು ಬೇರೊರೆಯಗೆ ಒರೆ ವಿಧ ವಿಧತ ಮಂಗಳ ವಾದ್ಯದ ಸ್ವರ ಅದ್ಭುತ ಪಂಪೆರಿ ಮಾದಿರಲ ಗೌಜಿಯೇ ಸಮ ಸಮ ಸಮಾಧಿ ಪುಲೆ ಸಮಾಧಿ ಪುಲೆ ಇಬ್ಬರಿಗೆ ಮಾತಾಡ್ಬೇಕು ಜೋರು ಜೋರು ದಿಲೆ ಜೋರು ಜೋರು ರಿಪ್ಲೆ ಏದ್ದ ಯಾನು ಮದಿಮೆದ ಕನೊಟ್ಟಿ ಆನಿ ಒಂಜಿ ತೂದು ಪೋತ ದಾಮು ಬೊಕ್ಕ ದಾತಾಂಡ ಯಾವು ಪಂಡೇನ ಬೊಚ್ಚಿ ಪಂಡೇನ ಒಂಜಿ ಪಾತೆರ ಒಂಜಿ ಯಾಮುಲು ಮರ್ಲಿರ್ಲಕ್ಕ ಮದಿಮೆದ ಕನಗಟ್ಟು ರಂಗಪಣ್ಣ ದಾನೆ ಪೊಣ್ಣಾವುಗೆ ನಿಗಂಟಾಂಡೆ ಪೊಣ್ಣಾವುಂದಾಂಡೆ ದಾಯಕ ಬೊಚ್ಚಿಂದ ಅಪ್ಪನಾಯಕ ಆತ ಬರಲ್ಲ ಬಣ್ಣ ಮಾರ ಅಣ್ಣ ಒಯ್ ಬರ್ಲಗ್ಲ ಎನ್ನ ಮಗಲೇ ಆತ ಬಣ್ಣದ ಬಣ್ಣ ಕಾಲಡು ಓಲ್ದಿಕ್ಕೋಲ್ ನಿಂಗ್ಲಿಗೆ ಕೆಂಡ ಅಪಗಾಯಕ ಮಲ್ಲದಿಗ ಓ ದೇವರೇ ಪೊಣ್ಣು ಆವುಗೆ ಪೊಣ್ಣು ಆವುಗೆ ಅಂದೆ ಆವು ಅಲ್ಲೇನ ಆ. ನಿಕ್ಕು ಸುರುಕೆ ಬಂದ್ರೆ ಸನ್ಯ ನಾನು ಶುರು ಮಲ್ಲ. ಮಗಲ್ನೆ ಅತ್ತ ಇತ್ತ ದಾದಂಡ ನಂಗೆ ಮದಿಮೆದೊಂಜಿ ಈ ಸೈಡ್ ಇದೊಂಚೂರು ಬಾತೆರೆ ಇತ್ತೇನೆ. ನಂಗೆ ಬಂಡ ಅವು ಪೂರ ಬೊಕ್ಕ ಬಾತಿರ್ಗ ಮದಿಮೆ ದೇಶ ಅಂತ ಬಾತಿರ್ಗ ನಮ್ಮ ನಮ್ಮ ಮದಿಮೆ ದೇಶ ಬಾಕಿದ ಬೊಕ್ಕ ಬಾತಿರ್ಗ ಮದಿಮೆ ದೇಶ ತುಂಬ ಬಾತಿರ್ಗ. ಅವೇ ಯಾನ್ ಬಂದಿತ್ತದೆ ಉಂಡ ನಮ್ಮೊಂಜಿ ಮದಿಮೆದ ವಿಷಯಡು ಖರ್ಚು ವೆಚ್ಚದ ಬಗ್ಗೆ ನಮ್ಮೊಂಜಿ ಪಾತೆರ ಒಡ್ಚ ಏರ್ ಪೋಪುನ ಬರ್ಪುನ ಎಲ್ಲ ತೋಲಿ ಮಾರೆ ಖರ್ಚಿದ ಮಾತ ಪಾತೆರ್ಗ ಒಂತೆ ಇಮ್ಮೆಗ ಮದಿಮೆದ ಒಂಜಿ ಆತಿ ಗೊಡವೆ ಅಂದತಿ ಒಂಜಿ ಮದಿಮೆ ಆಪುನ ಒಂಜಿ ಅಯ್ಯು ಕುಶಲ ಆಪುನ ಅವು ಒಂಜಿ ಯಾನ್ ಐನೆ ಬನ್ನಿ ಅಬ್ಬ ದೇವೆ ಅವೇನೇ ಕುಂಟು ಕುಂಟು ಅಲ್ದೆಪ್ಪಗ ಕುಂಟು ಕೋಂಟುಡು ದಯಮಾರ ನಡುಟು ಆತ್ಮಲ್ಲ ಮದಿಮೆದ ಒಂದು ಮಂಟಪ ಕೋಂಟುಡು ಬೋದು ಮದಿಮೆ ಅಂದ ಜನ ಸೇರೊಚ್ಚವಳು ಕೋಂಟುಡು ಅತ್ತಂದೆ ಕೋಂಟುಡು ಬೋದು ಮದಿಮೆ ಹಾಕವನ್ಪ ಮದಿಮೆಗು ಕುಂಟು ಓಲ್ದೆಪ್ಪಗ ಕುಂಟು ಕುಂಟು ಸಕ್ಕಿ ನಿನ್ನ ನಾಲಾಗಿ ಪೆತ್ತದ ಅಂಕೆರೆ ಮದಿಮೆಗೆ ಕುಂಟು ದೆಪ್ಪನೆಯ ಐಕು ಕುಂಟು ಅನ್ಪೇರ ಜವಳಿ ಆಂಡ್ ಜವಳಿ ಓಲ್ದೆಪ್ಪುಗ ಜವಳಿ ದೆಪ್ಪುಗ ಇಂದೆ ನಮ್ಮೈತೆ ಸಂಜೆ ಸೆಟ್ನಲ್ಲಿ ದೆಪ್ಪುಗಣ ಇತ್ತಂತೆ ಬಾರಿ ಅಗ್ಗೋಡುಂಡಿಗೆ ಒಲ್ಲ ಸಂಜೆ ಸೆಟ್ನವಳು ಸಂಜೀವಣ್ಣೆ ಸಂಜೀವಣ್ಣೆ ಸಂಜೀವ್ ಶೆಟ್ರು ಬರ್ಚಿ ಇಂದೆ ಎಡ್ಡೆಡ್ಡೆ ಸಂಜೀವ್ ಶೆಟ್ರನ ಬರ್ಚಿ ಚಕ್ಕ ಸಂಜೀವ್ ಸೆಟ್ನವಳು ಎಡ್ಡೆಂದ್ರೆ ಉಂಡು ಸಂಜೀವ್ ಶೆಟ್ರನ ಬರ್ಚಿ ತಾಯಿಗೆ ಸಂಜೀವ್ ಶೆಟ್ರನ ಬರ್ಚಿ ಸಂಜೀವ್ ಶೆಟ್ರನ ಬರ್ಚಿ ಪಣ್ಣಾಕ್ ಬರ್ಚಿ ವನ್ನತೆ ದಾಯ ಬರ್ಚಿ ಆರು ಮುಂಡುತ್ತನಾತ ಮಧ್ಯಮಲ್ಲೇಗ ಮುಂಡ ಹಾಕುಂಡ ಸಂಜೀವಣ್ಣನವೇ ತುತ್ತಾಯ್ತತ್ತ ರಂಗಡಿ ಹಿಡ್ದು ಬಂದೇನೆ ಮುಂಡತ್ತು ಆರ್ನ ಅಂಗಡಿ ಹಿಡ್ದು ಸೀರೆ ಒಲ್ ಅಡ್ ಒಲ್ತದೆ ಪುಗ ಬೇತೆ ಒಲ್ತಾವು ಬೇತೆ ಒಲ್ತಾವು ಸಂಜೀವ್ ಶೆಟ್ರತ್ತು ಭಟ್ರ ಆ ಯಾನು ಪಂಡಿನಿ ಸೀರೆ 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 ಆ ಅಮ್ಮ ಬರ್ಚಿ ರಾಧಾಡ್ದೆಪ್ಪುಗ ಓಲು ರಾಧಾಡ್ದೆಪ್ಪುಗ ಮುಲ್ಪ ಬರಿಟ್ಟು ಆ ಅವ ಅವ ಅವಳು ದೆತ್ತೊಂಡ ನಾನು ಇನ್ನು ದಾಯಿ ಚೊರೆ ಅಲ್ಪನೆ ಅವು ಅವು ಆಂಡತ್ತ ರಾಧಾಡಂಡ ರಾಧಾಡು ಇಂದು ಬಕ್ಕ ಬಕ್ಕ ಇಂಚಿನ ಅವಡು ಬಂಗಾರು ಬಕ್ಕ ಇಂಚಿನ ಅವಡು ಬಂಗಾರು ಮುಳಿಯದಾರಡ ಬನ್ಕನ ಬಕ್ಕ ಇಂಚಿನ ಅವಡಿಯ ಬಂಗಾರು ಬಚ್ಚಿ ಬಂಗಾರು ಸುರು ಅವಡು ಪೊಣ್ಣ ಗೊತ್ತುಂಡ ಒಂಜಿ ಪೊಣ್ಣು ಮಗಲು ಬನ್ನಾಗ ಮದುಮೆಗೆ ಕ್ರಮಕ್ಕುಂಡು ಜವಳಿ ಎತ್ತಿನಾಡ ಬಂಗಾರ ವಚ್ಚ ಬಂಗಾರು ಓಲ್ದೆಪ್ಪುಗ ಮುಳಿಯದಾರಡ ಬಾತಾರೆ ಕಣ ಬರ್ಚಿ ಓಲಲ್ ಬರ್ಚಿ ಓಲ್ದೆಪ್ಪುಗ ಮುಳಿಯಾಡಿ ದೆಪ್ಪುಗ ಓಲೋಲ್ ಬೋದು ಬಂಗಾರ ದೆಪ್ಪನಾಗ ನಮ್ಮನ್ನ ಮಂಗೆ ಅನ್ಪೇರು ಗೊತ್ತುಂಡ ಅದಾಚಾರ್ಲೆ ಅದಾಚಾರ್ಲೆ ಬಂಗಾರ ಒಟ್ಟು ಹೋದ ಒಲ್ಲ ದೆತ್ತನತ್ತು ಆವ್. ಮುಳಿಯಾಡಿ ಬೋದು ಆ, ಆಂಡ್. ಆಂಡತ್ತ ಬಕ್ಕೆ ಅಂಜಿನ ಆಂಡ್ ಇತ್ತೆ ನನ್ನ ಬೇತೆ ಒಂದು ಚಪ್ಪರ ಐತ ಮತ್ತ ಈರೆ ಅಪ್ಪಳ ವನಸು ಬಣ್ಣಗ ಅಪ್ಪಳ ಮನ್ಪೀರ್ ಇಮ್ಮೆಂಜಿ ಎಯ್ಯ ವಿಷಯ ಬೇಗ ಮದಿಮೇದ ದಾಲ ಗೊಡವೆನೆಜ್ಜಿ ಅಪ್ಪಳಂಜಿ ಮಲ್ಲ ತುಂಬ ಅಟಿಲೇರ ಕೊರ್ಪುಂದವಡ ಅಪ್ಪಳದ ಬೊಕ್ಕ ಅಪ್ಪಳತ್ತ ಚಪ್ಪರ ದೊಂಪ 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 ವಾಡ್ರೆ ದೊಂಪ ವಾಡ್ರೆ ಕೊಂಪದವದಡ ಮನ್ಕ ಕೊಂಪದವ ಎಡ್ಡೆ ದೊಂಪ ಆಡಿಯರ್ ಆಡಿ ದೊಂಪದ ನನಂಜಿನ ಅವಡು ಆಂಡ್ ವಾದ್ಯ ವಾದ್ಯ ವರಡೆ ವರದೆರಡು ರೂಪಾಗ ಅದು ಉರಿಪೇರ ಈ ಸಾರಿ ತೂಕ ಉರಿಪೇರ ಅಂತ ಅರಲ್ಲಿ ಉರಿತೇರ್ಂದಾವು ಇಂದು ಬಾಕಿದ ಎಂಚಿನ ಅವಡು ಗರ್ನಾಲ್ ಬರ್ಚಿ ಅವಂಜಿ ಬರ್ಚೆ ಬರ್ಚಿ ಬೋರ್ಡು ಬರ್ಚಿ ಮನ್ಪೆ ಬೋರ್ಡು ಒಂಜನ್ ಯಾನೆ ಸೂಗೊಡ್ದಿರ್ನ ಕೆಬಿಕ್ ದಕ್ಕಿಜಿ ಈ ಸರ್ತಿ ಬರ್ಚಿ ಅವು ಬುಕ್ಕಲೊಂಜಿ ಎನ್ನ ಆನಿ ಒಂಜಿ ಪುಡದಿನ ಇನಿಕ್ಲೆಂಗ್ ಉಪದ್ರ ಕೊರು ಆಂಡ್ ಗರ್ನಾಲ್ ಬರ್ಚಿ ಮದಿಮೆ ದಂಚಿ ತೂಕ ಬೆಳೆ ಹೋಯ್ ಹೋಯತ್ತ ಮಾತಾ ವ್ಯವಸ್ಥೆ ನಿನ್ನದೇ ಅವಡು ಮದಿಮೆ ಆತ ಹೋಯ್ ವಿಚಾರ. ಈರೊಂಜಿ ಏತ್ತು ಪಾಟು ಎನ್ನ ಸುರು ಮದಿಮೆ ಮಾರಾಯ ಏರ್ ಈರ್ನ ಮದಿಮೆ ಅಂಚಿಲ್ಲ ಎನ್ನ ಸುರು ಮದಿಮೆ ಮಗಲೆಗ್ ಮಗಳನೆ ಮನ್ನೆ ಇದು ಮಗಳೆಲ್ಲಿ ಮಗಳೆಲ್ಲಿತ್ತದು ಒಂಜಿ ಕೈ ನೀರ್ದು ಕೊರ್ರೆಜ್ಜ ಬಾರಿ ಸಂತೋಷ ಅಂಡ್ ದಾಮ್ ಎಂಚ ಪಣ್ಣಲಂಚನೆ ಬಾರಿ ಪೊರ್ಲುಡೊಂಜಿ ಮದಿಮೆದೊಂಜಿ ಆರ ಬಾರೋ ನೀ ಸುಧಾರ್ತು ಕೊರಿಯ ಎಂಚ ಆಂಡ್ ಒಂದು ಮದಿಮೆ ಮದಿಮಾಲ್ ಒಂಜಿ ಕೈ ಬತ್ತು ಕೊರ್ಪುನ ಕ್ರಮ ಹೆಚ್ಚ ಎಂಚಿ ನನಗೆ ಕೊಂಜಿ ಒಂಜಿಲ ಗೊಡ ಹೆಚ್ಚ ಯಾನ್ ನಾವೇನೆ ಪೊಣ್ಣ ನಂಜಿ ಒಚ್ಚಿದು ಕೊರೊಚ್ಚ ಅವೇನ್ ಪುರ ಬೊಕ್ಕ ಒಚ್ಚಿತು ಕೊರ್ಕ ಕುಲ್ಲರ ಕಂದಿನೇನಾ ಓ ಒಚ್ಚಿದತ್ತು ಪೊಣ್ಣನ್ನು ಒಚ್ಚಿದು ಕೊರ್ಪಿನಿ ಪೊಣ್ಣ ಅವು ಪುರ ಬೊಕ್ಕ ಪೊಣ್ಣನ ಒಚ್ಚಿತು ಕೊರ್ಕ ದುಂಬು பெரியமெல்லங்கே தினமோ நிதி ರಂಗನ ಮಗಿಲ ಆರು ದೇವಿನ ಜೋಡಿ ದಂಗಿನಿ ಪುಸ ಜೋಡಿ ಪುಸ ಜೋಡಿ. ಮಾಮು ಹೊಸ ಜೋಡು. ಮಾಮು. ಜೋಡಿ ಜೋಡಿ. ಕೈನ ದಾಕದು ಪೋಂಡ ಮಾಮು ಈರ್ನ ಬರಿಟ ದಾಮು. ಅಲ್ಲ ದಾಮು ನಲ್ಲೆಪ್ಪುನಿ. ಯಾನ ದಾಮು ಈ ರಾಯನ ಮಾಮು. ಮಾಮನ್ನ ಲೆತ್ತನೆ ಒಂಜಿ ಆಶೀರ್ವಾದ ಮಲ್ಪಲೆ. ಒಂಜಿ ಆಶೀರ್ವಾದ ಮಲ್ಪಿ. ಮಗಲೆ ನಂಜಿ ರಡ್ಡು ಬಾತೆರ ಬಂಡು. ಬೆತ್ತನ್ ಕೊರಿಯರ. ಬಾರಿ ಒಂಜಿ ಪೊಣ್ಣನ್ನು ಕೊರಿಯರ ಆಶೀರ್ವಾದ. ಎಂಕ್ ಸುರುಕೆ ಗೊತ್ತುಂಡು ಪೊಣ್ಣನ್ ಕೊರಿಯರ ಬಂಡವು ಪೆತ್ತದಡೆ ಬೋಪುನ್ ಬೋಡ್ತಿಂದು ಪೆತ್ತದ. ಆನನ ಗುಣ. ಒಂಜಿ ಪೊಣ್ಣಡ ರಡ್ಡು ಪಾತೆರ ಪಂಡದು ಕಡಪುಡ್ದು ಕೊರ್ಲೆ. ಬೊರ್ಚಿ ಇಂಬೇನ ಒಂಜಿ ಇಂಬೇನ ಏರ್ಲೆ ತೊಂದು ಬತ್ತೇರ್ ಮಾರೆ ಒನಸು ಬೊಕ್ಕ ಮನ್ಪೊಲಿ ಪೊಣ್ಣಗ್ ರಡ್ಡು ಪಾತೆರ ಬಂತ ತುಂಬು. ಅಂದೆ. ಒಡವೆನಿ. ಈರು ರಡ್ಡು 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 ಒಟ್ಟುಗ ಆಜಿ ಪಂಡು. ಪೊಣ್ಣಗ್ ರಡ್ಡು ಪಾತೆರ ಬಂತ ಒನಸು ಬತ್ತಲ ಅಪ್ಪೆ. ತಟ್ಯುದ ತುಡರಾದ ಇತ್ತಿಲ್ಲು ಪುಕ್ಕಿಲ್ಲು ಎಟ್ಟೆ ರೀತಿಡು ಬದುಕೊಡಪ್ಪೆ ಎಟ್ಟೆ ರೀತಿಡು ಬದುಕೊಡಪ್ಪೆ. ಪಟ್ಟಿ ಪನರೆಗೆ ಬಲ್ಲಿ ಮಾಮಿ ತಮ್ಮಲೆ ನುಡಿಗೆ. ಈ ಪನ್ಯಾರ ಬಲ್ಲಿ ಮಗ. ಅಟ್ಟಿ ಪನರೆಗೆ ಬಲ್ಲಿ ಮಾಮಿ ತಮ್ಮಲೆ ನುಡಿಗೆ ಅಡ್ಡ ಪೂವಡ ತಾದಿ ಪೊಸತೆ ಅಡ್ಡ ಪೂವಡ ತಾದಿ ಪೊಸತೆ. ಹೊಸ ಸಾದಿ ಬಂತಡ ಮಗ. ಎಟ್ಟೆ ರೀತಿಡು ಬದುಕೊಡಪ್ಪೆ. ಕೈಪತ್ತಿ ಕಂಡನಿಯ ದೇವಿರಲನ ತುಂಬು. ದೇವೆರನ್ನೇ ನೋಡಪ್ಪೆ. ಕೈಪತ್ತಿ ಕಂಡನಿಯ ದೇವಿರಲನ ತುಂಬು. ಯಾಪಗಲ ಈ ನುಡಿನ ನೆನಪೋ ಯಾಪಗಲ ಈ ನುಡಿನ ನೆನಪೋ. ಕೋಪ ಅಮಸರ ಬುಡ್ಲ ಶಾಂತಿ ತಾಳ್ಮೆಡು ಮೆರೆಲ. ಕೋಪ ಅಮಸರ ಬುಡ್ಲ ಶಾಂತಿ ತಾಳ್ಮೆಡು ಮೆರೆಲ. ಈ ಪ್ರೇಮ ಮೂರುತಿಯೇ ಆಲ ಈ ಪ್ರೇಮ ಮೂರುತಿಯೇ ಆಲ. ತಟ್ಟುದ ತುಡರಾದ ಇತ್ತಿಲ್ಲು ಪುಕ್ಕಿಲ್ಲು ಎಟ್ಟೆ ರೀತಿಡು ಬದುಕೊಡಪ್ಪೆ ಮಗ. ಎಟ್ಟೆ ರೀತಿಡು ಬದುಕೊಡಪ್ಪೆ ಎಟ್ಟೆ ರೀತಿಡು ಬದುಕೊಡಪ್ಪೆ. ಬಾಲೆ ವಸಂತಿ. ಅಮ್ಮೇರೆ. ನಿನ್ನಪ್ಪೆ ನಿನ್ನನ್ನು ಎನ್ನ ಕೈಕು ಕೊರ್ತು ಪೋಯಿ ಬೊಕ್ಕ ನಿಕ್ಕ ಅಪ್ಪೆಗೆ ಅಪ್ಪೆ ಆದ ಅಮ್ಮೆಗೆ ಅಮ್ಮೆ ಆದ ನಿನ್ನನ್ನು ಪೊರ್ಲುಡು ತಾಂಕೊಂದು ಬತ್ತೆ ಬಾಲೆ. ಅಂದಮ್ಮೇರೆ. ಇನಿಕಾನಗ ಪ್ರಾಯ ಬರ್ಪುನ ಪೂರ್ತುಡು ನಿಕ್ಕೊಂಜಿ ಎಟ್ಟೆ ಕೊಡಿತ ಆನಂದುದು ಮದಿಮೆ ಮಂತುಲ ಕೊರಿಯ ಮಗ. ಅಮ್ಮೇರೆ. ಕಿದೆಟ್ ಪೆತ್ತ ಬುಡಿಯರ ಮಗ. ದಾದಿ. ಪೆತ್ತನೊಂಜಿ ಕಟ್ಟುವಾರ್ದು ಬಲ್ಲಿ. ಏನ್? ಅರದೊಂದುಂಡು. ಹೇ ಯಾನತಿ. ಅಪ್ಪೆ ಕಷ್ಟ ಪನ್ಪುನ ಗೊತ್ತಾರ ನಿಕ್ಕು ಪೂರ್ತಿಜಿ ಮಗ. ಅಂದಮ್ಮೆ. ಈ ಪೊರ್ತುಡು ಮದಿಮೆ ಅದು ಪೋಪುನ ದಿನ ನಿಕ್ಕು ಪನ್ಯರ ವಿಚಾರ ಕೆಲವಿತ್ತು ನಾಂಡ ಅಪ್ಪೆ ಪನ್ಪುನ ಪಾತೆರ ಎಂಕ್ ಕೆಲವೆ ನಿಂಡ ಪನ್ಯರ ಸಾಧ್ಯಜಿ ಮಗ. ಆಂಡ ಒಂಜಿ ಪಾತೆರ ಪನ್ಪೆ ಮಗ. ದಾದಿ. ಇತ್ತಿನಿಲ್ಲಾಗ್ಲ ಪೋಯಿನಿಲ್ಲಾಗ್ಲ ರಡ್ಡು ಪಾತೆರ ಬರ್ಪುಲಕ ಏಪಲ ನಡಪಡ ಮಗ. ಎಟ್ಟಿಡು ನಡಪು ಪೊಗ್ಗಿಲ್ಲಗ ಬೊಲ್ಪಾದು ಪೋಲ ಲಕ್ಷ್ಮಿ ಆದು ಪೋಲಮ್ಮ ಅಪ್ಪೆ. ದಾದಿ. ಅವಂಜಿ ಅವಂಜಿ ಗಡಸಿನ ಕಟ್ಟುವಾಡ್ಲಿ ಅವು ಪಣ್ಣ ಮದಿಮೆದ ಗೌಜಿ ಡಬುಲ ಪಾತೆರ್. ಯಾನ್. ಈರುಲಾರ ಬಾಲೆ ಒಂಜಿ ನೆನೆಪುದಿ ಒಡು ಮಗ. ದಾದಮ್ಮೇರೆ. ಕಂಡನಿ ಪಂಡ ದೇವರಿಗೆ ಸಮ ಅಂದು ಪಂತೇರು ಅಂಚಿನಲ್ಪ ಕಂಡನಿನ ಎದುರಾದ ಒಂಜಿ ಪಾತೆರೆ ಈ ಪಾತೆರೆ ಬಲ್ಲಿ ಆಯನ ಮನಸ್ಸಿಗೆ ಸಂತೋಷ ಪುಲ ಕಾಯಗು ಬೋಡಿ ತಿಲಕ ಸಂತೋಷಡಿಯಾಗು ಒದಗದು ಬರೋಡು ಬಾಲೆ. ಅಮ್ಮೇರೆ. ಪೊನ್ನಗು ಮಾಂಗಲ್ಯ ಪನ್ಪುನ ಬಾರಿ ಮುಖ್ಯವಾಯಿನ ಪವಿತ್ರವಾಯಿನ ಅಂದು ಪಂತಿರು ಆ ಮಾಂಗಲ್ಯಗ ಐತವೇ ವಿಶೇಷವಾಯಿನ ಮಾನಾದಿಗೆ ಉಂಡು ಮಗ. ದಾದಮ್ಮೇರೆ. ಆ ಮಾಂಗಲ್ಯನ ಪೊನ್ನನ ಸೌಭಾಗ್ಯ ಅಂದು ಪಂತೇರು ಆ ಮಾಂಗಲ್ಯ ಪೊನ್ನನ ಕಿಕ್ಕಿಲ್ ಉಪ್ನಗಲಿಗೆ ಸುತ್ತ ನಾಲೂರ್ದಕ್ಲ ಕೈ ಮುಗಿದು ಮಾನಾದಿಗೆ ಕೊರ್ಪೇರು ಗೌರವ ಕೊರ್ಪೇರು ಆತಮಲ್ಲ ಮಾನಾದಿಗೆ ತಿನ್ನ ಮಾಂಗಲ್ಯದ ಮಾನು ನೀ ಒರಿತೋಂದು ಬರೋಡು ಮಗ. ಕಂಡನಿಗೆ ಬೊಡೆದಿಯಾದ ಈ ಪೊರ್ಲುಡೆ ಜೀವನ ಮಂದದ ಎನ್ನ ಇಲ್ಲದ ಪುದರ್ನಿ ಮೇರೆಪಲ್ಲ ಮಗ ನಿಂಡೆ ಈ ಅಮ್ಮೇರೆ ನನ್ನ ದುಂಬುಗು ಒಂಜಿ ಪಜ್ಜದ ಯಾನ ದುಂಬು ದೀಪುನಂದ ಅಂಡಲ ಈರ್ನ ಪಾತ್ರೆನು ವಾ ಕಾರಣಗಳ ಯಾನ ಮದಪೂಜಿ ನನ್ನ ದುಂಬುಗು ಈರ್ನ ಪಾತ್ರೆದ ಲೆಕ್ಕಾನೇ ಯಾನ ನಡಪ್ಪೆ ಅಂದ ಮಗ ಕಂಡ ನಿನ್ನ ಮನಸ್ಸಿಗೆ ಬೇಯನೆ ಆ ಒಂದಿಲಕ್ಕ ಯಾನಿಪ್ಪೆ ಅಮ್ಮೇರೆ. ಇಂಕ್ ಬಾರಿ ಸಂತೋಷ ನಿಂಬೇನ ಎಂಕಂಡ ಮಗಲು ಪುಲಿ ಪುನಃ ಸಮ ಈ ಪುಲಿ ತಾತ ಮಗ ಎಲ್ಲೆಡು ತೂತವನ್ ಪುನಃ ಒಂಜೇ ಕಾರಣ ಗತ್ತ ಎಣ್ಣವು ಏತು ಹೊರ್ತು ಕೋರ್ಪಾರು ಆನ ಮಂಡೆಚ್ಚೆ ಬೇತನಿ ಆಯನ ಮದಿಮೆಯಪ್ಪ ಅಂದು ಅವು ಇಜ್ಜಿ ಅವು ಆನಂದು ಅವು ನಿಕ್ಕಲ ಆಪುಂಡು ಪ್ರಾಯ ಅತಿ ಚೆಟ್ಟ ನಿಕ್ ಪ್ರಾಯ ಅನ್ನಾಗ ನಿನ್ನ ಅಲ್ಲ ಆಪುಂಡು ಅವ ಮಂಡೆಚ್ಚ ನೈಕ್ ಪುರ ಋಣಾನು ಬಂದ ಬೋಡು ಒಟ್ಟು ಆಪುಂಡ ಋಣಾನು ಬಂದ ಜನತೆ ದೋಷದ ಬಂದ ನತ್ತು ಎಂಚಿನ ಮದ್ಮೆ ಪೊಕ್ಕಡೆ 55 ನೆಟ್ಟು ಪುರ ಅಜಿಪ ಅಜಿಪತ್ತೈದು ಅವಡೆ ಏರು ಎಂಚಿನ ಪ್ರಾಯ ಏರು ಬನ್ನಿ ಅಜಿಪತ್ತ ಒಂಜಿ ಅತೆ ಎಲ್ಪತ್ತ ಮೂಜಿ ಅಲ್ಲ ಸತ್ಯ ಬನ್ನಿ ಇತ್ತೆ ಸರಿ ಕಗಲೇನು ಕಡಪುಟ್ಟು ಕೊರ್ಲೆತ್ತ ಮರ್ಮಯ್ಯ ಪೋಯ್ನಾ ಆಯ್ ಪೋಯ್ನಾ ಅಂದ ಆಯ್ ಪೋಯ್ ತೀರ್ ಪೋಯ್ ಮರ್ಮೆ ಪೋಯ್ನಾ ಈ ಮೆಕ್ಕ ತೀರ್ಬೇಕ ಇಂಚಿ ಕೊರ್ನಾಗ ಎಂಕ ಅಂಚಿರ್ ತುಂತಾರೆ ಅಪ್ಪಡ ಇಂದೆ ಇಂದು ಎನ್ನ ಮಗಲ ಅತ್ತೆ ಕುಡ ಇಲ್ಲಿ ಬಗಾರ್ನ ಮಾರ ಕುಡ ಪೆತ್ತನ್ಕೊಂಡು ಅಂತ ಕೊರ್ಪುಡ ಆ ಜನ ಕಂಚಿಂಚ ಮಗಲ್ ಇರ್ನಾನೆತ್ತ ಮಗಲ್ ಅಂಚತ್ತಿ ಎನ್ನ ಮಗಲತ್ತು ಈತ್ನೆಟ ಎನ್ನ ಮಗಲ ದಿತ್ತಿನಾಲ್ ಇನಿ ಕನಗಿರ್ನ ಬೊಡೇತಿ ಅಲ್ಲ ಹೊಸ ಬಿಡದಿ ಹೊಸ ಬೊಡೇದಿರ್ನ ಬದುಕಿಗೆ ಯಾನು ಕೊರೊಂದುಲ್ಲೆ ಎಂಕ ಆಂಜೋಕುಲ್ಲ ಇಚ್ಚೇರು ಎಂಕ್ ಮರ್ಮಯಕ್ ಮರ್ಮಯ ಮಗಕ್ ಮಗ ದೀರೆನ್ನ ಬಾಲೆನೊಂಜಿ ಪೊರ್ಲುಡು ತೂವಡ ವಂಚನೆ ಮಾಮಣ್ಣ ಮದ್ಮೆ ಐನ ಹಿಡ್ದು ಬುಕ್ಕ ಒರ್ತಿಯೇ ಪೊಣ್ಣು ಮಗಳಿತ್ತಲ್ ನಾ ಅಪ್ಪಮ್ಮೆ ಬೇಜಾರು ಮಲ್ಪೊಡೊಂದಿಜ್ಜಿ ಆ ಪೊಣ್ಣು ಮಗಳಿಗೆ ಎಡ್ಡೆ ಮರ್ಮಯ ತಿಕ್ಕಿಯಂದಂಡ ಮಗೆ ಬೋಡುಂದಿಜ್ಜಿ ಆಯ್ ಒರಿಯಾವ್ ಅವೇ ಇತ್ತಿನ ಇತ್ತಿನ ಒರ್ತಿ ಮಗಳಿಗೆ ಒರ್ಚನ್ನ ಮರ್ಮಯ ತಿಕ್ಕಿಂಡ ಇತ್ತಿನ ಮಗಲ್ಲ ಸೈತಿಲೇಕ ಅಲ್ಲ ಎಂಕಿ ಆನಂಜಿ ಪಾತಿರಗೆತ್ತು ಮಾತೊಂಡು ಒಂಜಿ ದಿನಲ ಇರ್ನ ಮಗಳಿಗೆ ಕಣ್ಣ ನೀರು ಪಡಂದೆ ರಟ್ಟು ಜನಲ ಪೊರ್ಲು ಡೆಪ್ಪ ಮಾಮಣ್ಣ ಏತೊಂಜಿ ಗುಣತ್ತ ಆನಿಂಗೆ ಕುಲ್ಲ ಕವ್ವೇ ಸಂತೋಷ ಮುಲ್ತೊರ ಪೋಯಿಂದ ಅವನು ಆವಾಡು ಇಂಕ್ ನಿನ್ನ ಗುಣಲ ಮಿಚ್ಚೆ ಇನ್ನಿರ್ದು ಎನ್ನ ಬಾಲಿನ ನಿನ್ನ ಕೈಗೆ ಕೊರೊಂದು ಯಾನು ಇಲ್ಲ ಅಲ್ಕೊಂಡು ಅಂಚ ಬುಳಿಪುನ ಬೆಚ್ಚ ಮದ್ಮೆ ಅದು ಬುಲಿಪುನ ಎಂಚ ಕಡಪುಣ್ಣ ಗೊಂಜಿ ಬೇಜಾರಾಪುಡು ಅಲ್ಲ ಜೀವನ ನನ್ನ ಎನ್ನ ಕೈಟುಂಡು ಈತ ಏರು ಈತು ಏತು ಈರು ಏತು ವರ್ಷ ಸಾಂಖ್ಯಾರು 15 15 ವರ್ಷ ನನ್ನ ಬಾಕಿದ ವರ್ಷ ಯಾಂತುವಾರೆ ಗೊತ್ತೇ ಪೊಣ್ಣನ ಏಪಲ ಇಲ್ಲು ಬಂದು ಕಡಪನಾಗ ಅಮ್ಮಿರು ಬುಲಿಪೇರೆ ಬಲ್ಲಿ ಅವು ಎಡ್ಡೆತ್ತಿಲ್ಲ I ನೀರು ಬಂದ್ಪಿನತ ಒಂದು ಇಲ್ಲು ಬೂರ್ನ ಲೆಕ್ಕ ಬುಲಿಪುಡು ಒಂಚಾರ ಉಪ್ಪಡೆ ಇದ್ರೆ ಉಪ್ಪಡೆ ಎಲ್ಲ ಸೋಮವಾರ ಅಂಚೆ ಇಂಚಿನ ರಾಜ ಎಂಕ ಹಾಲು ಬೋಡು ಹಾಲು ಬುಡು ಪೂಜೆ ಈರು ಕೈ ದೆತ್ತು ಕೊಡ್ತೀರಿ ಬಲಿ ಜಾಗ್ರತೆ ಜಾಗ್ರತೆ ಯಾವ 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 ವಾಸಂತೆ ಮಗ ಪೋ ಮಗ ಪೋ ಮಗ ಪೋ ಮಗ ಈ ಈ ಒರಿಯೇ ಪೋ ಮಗ ಎಂಚಿನ ಮಗ ಓ ಅಣ್ಣ ಮಗಲೇನು ಕಡಪುಡ್ರೊಂದು ಎಂಚಿನ ಪೋ ಮುಂದು ಗಾಡಿದ ಹೆಚ್ಚಕೇನು ಹೆಚ್ಚ ಬೋರ್ತು ಅಂತ ಅಂದ ಬಾಲ ಪುಲಿಪಟ ಮಗ ಆ ಒಂದು ಎಡ್ಡ ದಿನ ತಾನಿ ಕಣ್ಣ ನೀರು ಪಾಟ್ನ ಆ ಒಂದು ಕಾರ್ಯಕ್ರಮ ಎಡ್ಡ ಪುಜಿ ಪುಲಿಪೆರೆ ಐಕ್ಯತ್ತ ಬುಲಿಪೆ ಬುಲಿಪೆರ ಬಲ್ಲಿಂದತ್ತ ನಮನುಲೆಪ್ಪಡ ಅದು ತೆಲಿಪೊಂದು ಕಾಪುನಿದಾಯೇ ಬುಲಿಪ ಮನಿಪೆಚ್ಚು ಕಡಪುಡಿ ಬಲಿ ಬಲಿ ವಾ ವಾಸಂತ್ಯ ಓ ಮಗ ಈ ಒಂಜಿ ವರ್ಷ ಊರ್ಲೆ ಪೋಪು ನಾನು ಪೋ ಮಗ ಅಣ್ಣಂದೆ ಓ ಪೋ ಮಗ ಏರು ಪೋ ಮಗ ಅವ್ವ ವಂಚನೆ ಉಪ್ಪಡಿ ರೆಂಕ್ ನಾನೊಂಜಿ ಒಲ್ನ ಇಂಚಿನ ಉಂಡತ್ತುಲೆ ಇಂಚಿ ಕರ್ಮ ಎಣ್ಣ ಅಪ್ಪೆ ಅಮ್ಮೆ ಅವಳು ಕಾಪು ಮದ್ಮೆಗೆ ಬೋತು ಕಣಕ್ಕೆ ಬೋತು they ಈರೆ ಮರ್ಲ ಪತ್ತೊಂಜಾರೆಡ್ ದುಕ್ಕ ಗಾಡಿಜ್ಜಿಗೆ ಯಾನು ಬಾಕಿ ಅಪ್ಪೆ ದಯಮಲ್ತದರ ಪೋಡಲ್ ಇನ್ನ ಬೇತನೇ ಮಂಡೆಚ್ಚ ತಿನಿಯರೆ ಪೋಡಿ ಇಜ್ಜಿ ಮದಿಮೆ ದಿಲ್ಲಡ್ ಸಿಜ್ಜಾಂಡಲ ಕೇನ್ವಿ ಏರ್ ಬಾಕಿ ಆಪುಂಡು ನಿಕ್ಕುಲ್ ಪರ್ದು ನಡತ್ತಲ ಬೋಲಿಯ ಪೋಡಿ ಇಜ್ಜಿಂದು ಪೊಲ್ಲ ಪೋಡಿ ಅತ್ತೆ ಗಾಡಿ ಇಜ್ಜಿ ಬನ್ನಿ ಹೋದೆ ವಾ ವಾ ಪೋಯತ್ತ ಪೋಯಲ ಪೋಯಲ್ ಪೋಯಲ? ಪೋಯಲ್ ಪೋಯಲ್ ಪೋಯಲ ಬಕ್ಕ ಈ ರೀತಿ ಪಂಡ ಮದಿಮೆ ಅಂತ ಕೊರ್ನಾಗ ಅಮ್ಮೆ ಅಂತೆ ಬುಲಿಪೊಡಿಗೆ ಏರ್ಲ ಪಂಡೇರ ಅವು ಕ್ರಮನೆ ಅಂತ ತೂತೆ ಮದಿಮೆದವಳು ಹೊಣ್ಣು ಬಣ್ಣದ ಬುಲಿಪೊಡಿ ಸೇಡು ಬಾರಿ ಅವ ಆನಂದನ ಬಸ್ಸಪ್ಪ ಆನಂದನ ಬಸ್ಪ ಆನಂದನ ಬಾಷ್ಪ ಅತ್ತವು ಇಂದು ಪ್ರೇಮನಂದನ ಆನಂದ ಬಾಷ್ಪ ಖುಷಿಯಾನೆ ಅಂಕ ಯಾನು ಮಾತೇರ್ನಿಟ್ಲ ಅಂಚ ದಿಂಜ ದೆತುಣುಜಿ ಈರು ಎಂಕ್ ಏತು ಕೊರುಂಡು ಯಾನ್ ಪನ್ಪುಜಿ ಯಾನ್ ಬಾಯಿ ಬುಡ್ದಿ ಇಟ್ಟ ಪನಿಯರ್ಲ ಬಲ್ಲಿ ಈರೆಗ್ ಏತು ಖುಷಿ ಅಂಡ ಆತು ಕೊರ್ಲೆ ಯಾನ್ ಪಿದಾಡುವೆ ಬರ್ಪೆ ಇವೆ ನರಮನೆತ್ತಿ ದೇವರು ಮಾರಾರೆ ಆ ಅನ್ಪುನಿ ಈತ ಜಂಟೆ ಅಂತ ತೊಂದೆ ಇಡ ಒಂಜಿ ರುಯಿ ಅಂದಿದೆ ತೊಂದೆ ಗೊತ್ತೀನಿ ಇಂದು ಮಿತ್ರತ್ವ ಬಂದ ಈರು ಏತು ಕೊರುಂಡಲಾವು ಯಾನದು ಪನ್ಪುಜಿ ಒಂತೆ ಕೊರುಂಡಲ ಯಾವು ಒಂದು ಕೊರಡ ಹಾ ಬಲೆ ನಮ್ಮ ಪಾತ್ರೆ ಪೋಯ್ ಅಂತ ಕುಳ್ಳುದು ಪಾತ್ರೆ ಬಲ ಅಂತ ಬಲೆ ಅಲೆ. ಅರಮನೆಯನ ಜೀವನೋಡು ಒಂಜಿ ಮದಿಮೆ ಐಡ್ದು ಬುಕ್ಕ ಕೆಲದಕ್ಕಲು ಪನ್ಪೇರು ಜೀವನೋಡು ಏಪಲ ಕುಸಿಟ್ ಉಪ್ಪರ ಬಲ್ಲಿ ಮಾರ ಒಂಜಾಂಡಲ ಮದ್ಮೆ ಆವುಡು ಐತ ವಿಷಯ ಇತ್ತಿನ ಅವು ಅನುಭವದಾಕಲ್ನ ಕೆಲವು ಎಂಕೆ ಅನ್ನ ಜೀವನೋಡು ಮಾತ ಅಂತ ಇತ್ತು ಒಂಜೆ ನಮ್ಮ ಏಪ ಕರಿಮಾನಿ ಕಟ್ಟ್ಯಣ ಆನೆ ಹಿಡ್ದುಕ್ಕ ನೆಮ್ಮದಿ ದಯಪನ್ನ ಮಾ ಯಾನಿ ಎನ್ನಿನ ಮಾತಾಗುಣಲ ಪೊನ್ನಡನು ಎಂಕ ಖುಷಿಯಾಯಿ ನಾವು ಒಕ್ಕ ಅಂದಿನ ಪೊಣ್ಣು ಸಾವಿರಡು ಒಂಜಿ ತಿಕ್ಕು ಗೊತ್ತುಂಡಿ ಸತ್ಯ, ಸತ್ಯ. ಮುಖ ತುಲಿ ಮದ್ಮೆ ಆತಿನಿ ಸುರುತ ರಾತ್ರಿ ಹಾ ಹಾ ಆ ಇನಿತೆ ಪಾಪ ಆಲೆಗು ಕೆಲವು ವಿಷಯ ಮಾತ್ರ ಗೊತ್ತುಪ್ಪುಜಿ ಅಂಚ ಅದು ಗೊತ್ತುಪ್ಪುಜಿ ನಾನು ಪನ್ಪುಜಿ ದಾಯನ ಮಂಡ ಎಡ್ಡೆ ಸಂಸ್ಕಾರದ ಪೊಣ್ಣು ಅಂದಪ್ಪ. ಗಂಡನಿಗೆ ಎಂಚ ಮರ್ಯಾದೆ ಕೊರಡು ನಾಲೆ ಗೊತ್ತುಂಡು ಹ್ಮ್ ಹ್ಮ್. ಎಂಚ ತುವೋಡುಂದು ಗೊತ್ತುಂಡು ಎಂಚಿನ ಪಣೋಲಿ ಎಂಚಿನ ಪಂಡ್ರವೆಲ್ಲಿಂದ ಅಲೆ ಗೊತ್ತುಂಡು ಗೊತ್ತುಂಡು. ದಯಪತ್ತನ ಆ ಸಂಸಾರ ಅಂಚಿನವು ಅಂದಪ್ಪ. ಅಂಜಾದು ಪುಣಗ ಇಡೀ ಕೋಣೆಡು ಒರಿಯೇ ಅನ್ ಹಾ ಅಲ್ಲಿತ್ತೆ ಬರ್ಪಲ್ ಅಂದ ಹಾ ಇತ್ತೆ ಬರ್ಪಲ್ ಅಂಚ ಪುರ ಅಮ್ಮೇರು ಪಂಡದು ಕೊರ್ಪೇರು ಅಲ್ಲೇ ಮರಂದೆ ಒಡೆ ಪೋಪಲ್ ಬರುವಲ್ಲ ತುಕ ಈ ಕೋಣೆಡು ಬರೋಡೆತ್ತ ಅನ್ನ ಒಡೆತ ಬರೋಡೆತ್ತ ಅಲೆ ಅಲೆ ಸಿಂಗಾರದ ತಿರುಡು ಸಿಂಗಾರದ ತಿರುಡು ಬತ್ತಿ ಪೊಣ್ಣುವ ಸೌದಿನಿ ತೋದು ವಸಂತನೆ ತೂದು ಮರ್ಲಾಯೇ ರಾಜೇ ಮರ್ಲಾಯೇ ರಾಜೇ ರತಿ ದೇವಿ ನಂಗನೆ ತೋಜುವಯಿ ರತಿ ದೇವಿ ನಂಗೆನೆ ತೋಜುವ ಈ ನಿನ್ನಡ ಪಾತಿರುನ ಆಶೆಗೆ ವಸಂತಿ ನಿನ್ನಡ ಪಾತಿರುನ ಆಶೆ ಆಶೆ எங்கே ಸುದಾಸ್ ಕಾವ್ರ ದತ್ಯ ಸುಭಾಷ್ ಶಬಾಸ್ ಅಂಚ ಆ, ವಸಂತಿಯೇ ಓ ಮದ್ವೆ ಞಾಂಡಿ ಯಾನ್ ಕಂಡನಿ ಈ ಬುಡೆದಿ ಸಂಸಾರ ನನೊಪ್ಪುನು ರಡ್ಡು ಚಕ್ರಲ ಒಂಜೇ ಲೆಕ್ಕ ತಿರ್ಗೋಡು ಒಂಜಿ ದುಂಬು ಪಿರಾಂಡ ಕಾಣಿಕ ಪೂರ್ಣ ಅಂದಾಜುಂಡು. ಅಂಚ ನಮ್ಮ ಆರ ಬಲ್ಲಿ ಪಂಡ ಕಂಡನಿ ಬುಡದಿ ಕಂಡನಿ ಬುಡದಿ ಪಂಡ ಇಂಚ ಕಂಡನೆ ಮಾತಾ ವಿಷಯ ಇಡ್ಲ ಒಂಜಿ ಪಜ್ಜೆ ಪಿರ ಉಂತೊಡು ಒಂದು ಲೆಕ್ಕ ಅಂದಿ ಪಿರ ಉಪ್ಪೊಡು ಒಂದು ಲೆಕ್ಕ ಓ ಮಾತಾ ಇಂಚ ಮಾತಲ್ಲ ವಿಷಯ ಅಂದಿ ರಡ್ಡು ಪಜ್ಜೆ ಮಾತ್ರ ದುಂಬು ಕಂಡನೆ ಅರ್ದು ದುಂಬು ಬಾಕಿದ ಪೂರ ಪಜ್ಜೆ ಎಲ್ಲ ಪಿರ ಅಂದು ಲೆಕ್ಕ ವಾ ವಿಷಯಡು ರಡ್ಡು ಪಜ್ಜೆ ದುಂಬು ಪಂಡದಾದ ಗೊತ್ತು ನನಗೆ ಒಂಜಿ ಮುತ್ತೈದೆ ಆದ ಸೈಪುನ ಕಂಡನೆ ಅರ್ದು ದುಂಬು ಸೈಯೋಡು ಬುಕ್ಕೊಂಜಿ ಬೊಲ್ಪುಗು ಲಕ್ಕನಗ ಒಂಜಿ ಚೂರಾಂಡಲ ದುಂಬು ಬುಡೇದಿ ಲಕ್ಕೋಡು ವಾ ಇಲ್ಲಲ್ಲ ಏರಿ ಏತು ಬೇಗ ಲಕ್ಕ ಬೇರು ಎಂಕೊತ್ತುಜ್ಜಿ ಆಂಡ ಕ್ರಮ ಅಂಚ ಬನ್ನಿ ಯಾನಂಚನೆ ಈ ಅಂಚೆನೇನು ಹೆಂಗ ಗೊತ್ತುಂಡು ಅಂಚಾದುಂದೇ ಇಲ್ಲದ ಪೊನ್ನಾನಿ ಯಾನು ಲೆತ್ತದಿನಿ ಯಾನ್ ಎನ್ನಿನ ಮಟ್ಟಡಿ ಮಾತಾ ರೀತಿ ಇಡ್ಲ ಎಂಕ ಸರಿ ಇಲ್ಲ ದಯಪಂಡ ಯಾನ್ ಎನ್ನಿನ ಮಾತಾ ಗುಣಲ ನಿಂದ ಉಂಡು ಅವಾ ಐಕ್ ಅಂಚ ಏರ್ಲೈತಿ ನಮ್ಮ ರಡೇ ಜನ ಒಂದು ದಾದವು ಅವು ಪೇರ್ ಪೇರ್ ಹಾ ಹಾ ಪೇರ್ತ ಗುರ್ತನು ನಿಕ್ಲಾಲ್ ಪೆತ್ತಲ ಹೆಚ್ಚಿಗೆ ಆತನು ಅಂದಂದ ಹಾ ಹಾ ಒಂದು ನಿಕೇನಂತುಣ್ಣಗ ದಾದ ಆಪುಂಡು ಎಂಕ್ ಗೌರವ ಬರ್ಪುಂಡು ಗೌರವತ್ತನ್ನ ಕೈ ಮುಗ್ಗಿಲ್ಲ ಬುಗದ ಅಂಚತ್ತೆ ಯಾನ್ ನಿನ್ನ ಕಂಡಣಿ ಈಯನ್ನ ಬುಡೇದಿ ಅಂಚಪುರ ಪೊನ್ನಗ ಏನಂತುಣಗ ನಿಕ್ಕದಾದ ಅಂದ್ಲ ರಸಿಕತನ ಮಂತದ ಅಲಾಂಡ ಅಂತರ ಅಲಾಂಡಲ ಅಂಚ ಪಂಡ ದಾದೆ ಅಂಚ ಬಂಡ ದಾದಿನ್ ಬಂಡ ಎಂಕ್ ಅವು ಪೂರ ಅಮ್ಮೇರ್ ಪಂತುಜೇರು ಅವು ಅಮ್ಮೇರ್ ಪಣೇರು ಅವು ಪುರ ಅಮ್ಮೇರ್ ಪನ್ಪುನ ಕ್ರಮಲೇಜಿ ಅವು ನಮಕ್ಕೆ ಅಂದೆ ಆಹಾ ಎಂಕ್ ಎನ್ನ ಅಮ್ಮೇರ್ ಪಂತುನ ಮಾತ್ರ ನೆನಪಿಪ್ಪುನು ಅಂದ ಗಾಡಿ ಎತ್ತು ಕೊರ್ಪೇರು ಗುಣಪುನ ನಮನಿ ಗುಣೋಡ್ಚಾ ಅಂಚತ್ತೆ ಅಮ್ಮೇರ್ ಕೊಡ್ತಾರೆ ನನ್ನ ಸಾಂಕುನ ಜವಾಬ್ದಾರಿ ಎಂಕತ ನಮ್ಮ ಆಯ್ತು ಸುಧಾರಿತೊಂದು ಮಾತ ಪೋಡು ಅಂಚ ಯಾವಳು ಉಂತು ನತ್ತೆ ಬಲ ಕುಲ್ಲು ಬಲ ಕಂಡನ ಕೈತಾಲ್ ಕುಲ್ಲೋಡು ಬಲ ಕುಲ್ಲುದು ಬಾತೇರ್ಗ ಹ್ಞೂ ಈ ಎನ್ನ ಬುಡದಿ ಅಂದೆ ನಿನ್ನ ಕಂಡನಿ ಕುಲ್ಲು ಕೈತಲ್ ಕುಲ್ಲು ಇಜ್ಜಿ ಕುಲ್ಲು ಜನ ಪಗ ಇಡಲ್ಲ ಪಗ ಮಿತ್ತು ಕುಲ್ಲು ಜನ ಇಜ್ಜಿ ಕುಲ್ಲು ಕಾಯ್ತಾಲ ಕುಲ್ಲುಡೇನ ಕುಲ್ಲುಡಿ ಅಂದ ಅಪ್ಪಂಡ ಯಾನ ತೀರ್ತು ಕುಲ್ಲು ತೀರ್ತು ಕುಲ್ಲು ಎಂಕದಾದ ತೀರ್ತು ಕುಲ್ಲರೆ ಬೆಲ್ಲಿ ಮದ್ಮೆ ಆತಿನ ಮದ್ಮೆ ತುಂಬಂಡ ಈ ಪನ್ಪುನವು ಸರಿಯೇ ವಾ ಕಾರಣಗಳ ಮದ್ಮೆ ಆಪಿನ ಪೊಣ್ಣು ನಂಡಲ ಮೇಯ್ ಮುಟ್ಟುದು ಪಾತೆ ರೆಜ್ಜಿ ಆ ಗುಣ ನಿಂದ ಉಂಡುಂದೆ ಮದ್ಮೆ ಆತಿನಿ ನನ್ನ ನಮ್ಮ ಕಂಡನಿ ಬಿಡದಿ ನಮ್ಮ ಪ್ರೇಮ ಪ್ರೀತಿ ವಾತ್ಸಲ್ಯ ಮಮತೆ ನೆಕ್ಕು ವ್ಯತ್ಯಾಸಲುಲ್ಲ ಗೊತ್ತ ನಿಕ್ಕು ಅನ್ನೆ ತಂಗಡಿನ ತರ್ಕದ ಬತ್ತನವು ಪ್ರೀತಿ ಕಂಡನಿ ಬುಡೇತಿನ ತರ್ಕದ ಬತ್ತನವು ಪ್ರೇಮ ಅಮ್ಮೆ ಮಗಳೇನು ತರ್ಕದ ಬತ್ತನವು ವಾತ್ಸಲ್ಯ ಇಂದ ಪೂರ ಈಗ ಬದಲಾವಣೆ ತರ್ಕದ ಬತ್ತನೆಗೆ ಒಂದೇ ಅರ್ಥ ಉಂಟು ಬೇರೆ ಇತ್ತ ಪೂರ ಪುರ್ತು ಈ ಮೂಲ ಪಡಾಯನ ಪ್ರೇಮ ಅಂದಿ ಕೋಮೊಡತ್ತು ಪ್ರೇಮ ಒಟ್ಟಿಗೆ ಕುಳ್ಳು ಬಲ ಇಜ್ಜೆ ಯಾನು ಕುಲ್ಲುನೇ ನಿನ್ನ ಮಿತ್ತ ಪುಕಿಯಲ್ಲಿ ಕೈ ಮಾಡ್ರೆ ಪೂರ ಇಜ್ಜಪ್ಪ ಯಾನು ಕುಲ್ಲುನೇ ಇಜ್ಜೆ 5,000 ಜಾರು ಅಂದಾಜುಂಡ ಪಲ್ಲಜ್ಜಿ ನಿನ್ನ ಸಾತಿಗೆ ಅಂಬರ್ಪೆ ಇತ್ತೆ ಅಪ್ಪಗ ಹೌದಾದ ಅವು ಪೇರ್ ಅಂದ ಅಂಗಡಿ ಕೊರ್ರಣ ತಾತ ಬೊಕ ಅವು ಕಂಡನಿಗೂ ಕೊರಿಯರ್ ಅಣ್ಣ ಆಲ ತುಲೆ ಕೆಲವು ಗುಣಕ್ಕುಳು ಬರೋಂಡತ್ತೆ ಎಟ್ಟೆಂಡು ಯಾರು ಪೇರು ಪತ್ತೊಂದು ನಿಂದ ಅದಕ್ಕೆ ಗೊತ್ತು ಅಲ್ಲ ಕಂಡನೇ ಕೊರ್ರಾಗೆ ಕೊರು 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 ಅವು ಕಂಡ ಇಂಚ ಗೊತ್ತುಂಡ ಅರ್ಧ ಈ ಪರ್ರಿ ಅರ್ಧ ಯಾಂಗ್ ಇಜ್ಜಪ್ಪ ಅಮ್ಮೇರ್ ಪಂತೇರು ನೀ ಈ ಪರ್ದು ಕೊರ್ರಬಲ್ಲಿ ನಿನ್ನ ಮಡೆನ ಕಂಡನಿಗೂ ಕೊರ್ರಬಲ್ಲಿ ಅಂತ ಪಂತೇರು ಅಂದ ಎನ್ನ ಮಡೆ ಆಪುಣಿಗೆನಾ ಎನ್ನ ಮಡೆ ಸರಿ ನಿನ್ನ ಸಾತಿಗೆ ಬರ್ತೆ ಇಂಚು ಕೊರುಡಾ ಹಾ ಕೊರು ಹೇರು ಏನ ಕಕ್ಕೆಗ್ ನುಪ್ಪುದಿ ಇನ್ನೆ ಎಂಚಿನ ಅವು ಪೇರತ ಅವೇನ ಅಂಚೆನ ಕೊರ್ಪುನ ಕಂಡನಗೆ ಕೈಟ್ಟು ಕೊರಡು ಮರೇದಿ ಈ ಕೋರಿಗೆ ನೀರು ಬೊಯ್ಲೆ ಕೊಂಡಾಪುನ ಇಜ್ಜಿ ಅವು ಅಮ್ಮೇರ್ ಪಂತೇರು ಕಂಡನಿಗೆ ಗೌರವ ಕೊರಡು ಕಂಡನೆ ಪನ್ಲಿಕ್ಕ ಕೇನೋಡು ಸಿಕ್ಕ ದೈವಗು ಗಂಗಾಧರ ನೀರು ಬೊಯ್ಲೆಕ ಕೊಂಡ ಮಲ್ಲತ್ತಿ ಐಟ್ಲ ನಮ್ಮ ಸುಧಾರ್ತನು ಒರೋಣ ಎಲ್ಲಿಯ ವಿಷಯ ಮಲ್ಲ ಮಲ್ಪುನತ್ತೆ ಎಂತು ನಮ್ಮನೆ ಬುಡೇಜಿ ನಮ್ಮತ್ತೆ ಎನ್ನ ಅಂಚಾತು ಮಲ್ಲ ಜಾಲೆಗೆ ಮಲ್ಲ ವಿಷಯ ಗೊತ್ತುಜ್ಜಿ ಸುರು ಮದ್ಮೆ ಆತಿನತ್ತೆ ಅಂಚಾತು ಫರ್ಕ ನಮಕ್ ಬೇಜಾರ ಹಾ ನಾ ಅವು ಅವಳೆ ದೀಲಿ. ಹೊಲ್ತು ಬತ್ತಂಡ ಅವಳೆ ದೀಲಿ. ಹಾ ಅವು. ಪರುಡೆ. ಪರ್ ಪರ್. ಏನಿನ ಬಾಂತೆ ಬತ್ತು. ತತೊಂದು ಪರಿಯ. ಪರುಡೆ. ಹಾ ಪರುಡೆ ಗರುಡೆ ಅತ್ತೆ. ಈ ಈ ಒಲ್ಪ ಜಾಲಿಯ ಒಂದೇ ದೇಶದಲ್ಲ ತಮಾರಿ. ಇಂಚೆಂಜಿನ ಮುಸ್ಕುಬಾರ್ದು. ಅವಂಚತ್ತು ಅಮ್ಮೇರ್ ಪಂತೇರು. ಏಂತಿ ಸಾವುದ ನಾಲ್ದು ಬಾಯಿಗೆ ದುಂಬೆ ಕೇಪಿಲ ಕೇಳುಜಿ. ಅಂಚತ್ತಿ ಕಂಡನ ಎದುರಿಗೆ ದಾಲಂ ಪರಿಯರ ಬಲ್ಲಿನ್ ಪಂತೇರು. ದಾಲ ಎದುರುಗ ದಾಲ ಪರ ಪಿರಾವಡು ಪೂರ ಪರೋಲಿಯ. ಅಂಚತ್ತು ಈ ರೀತಿ ಮಡೆನ್ ಕೊರ್ನ್ಯತೆ ಅಂಚ ಯಾನ್ ಪರ್ನಿ. ಆವಡ ಆವಡ ಅರ್ಧಾಂಡ ಆವ ದಾದ ಉನಿನ್ ದಾದಂತು ಅವೇನು ಹೋಯ್ತಾ ಕಾಂಚಿ ವಾಡು ಬುಕ್ಕಂಜಿನ ಇಂಜಿನ ಪಾತ್ರ ತಾವು ಇದಲ್ಲ ಮಲ್ಲತ್ತೆ ನಿಕ್ಕ ಪೇರ್ದ ವಿಷಯದ ಬಗ್ಗೆ ಗೊತ್ತುಜ್ಜಿ. ಏನು ಅರ್ಧ ಪರೋಡು ಅರ್ಧ ಪರೋಡು ಗೊತ್ತಿತ್ತು ಕ್ರಮಾಂಚ ನಿಕ್ಕ ಗೊತ್ತಿಜ್ಜಿ. ಇಂಕ ಆತೆ ಪಂತಿನ ಮಲ್ಲೆ ಜಾತ ಪನಡ ಅವ ಆತಾನ್ಲ ಪಂತಿರತ ಒಂದು ಬುಕದಾಲಜಿ ಏರ್ಲ ಇದ್ದಿ ಮೂಲು ಈ ಅಂಬಡಿ ಇದ್ಯತ್ತ ಅವ್ಳು ನಾಲ್ಕು ಜನ ಉಳ್ಳಿ ಅವು ಪ್ರಯೋಜನ ಇದ್ದಿ ಒಂದೇ ಒಕ್ಕಡೆ ಏಯ್ ಉಮಿಲ್ ಕುಲ್ದುಂಡ. ಏ ಉಮಿಲ್ ಕುಲ್ದು ನಾನು ದೇರ್ರ ಬನ್ನಿ ನೀನು. ಉಮ್ಮ ಉಮ್ಮ ಈ ಉಮ್ಮ ಉಮ್ಮ ಅಂಚ ಬಂಡದ ಅದೇ ಅವು ಅವಳ ಗೊತ್ತುಜ್ಜ ಮುತ್ತ ಕೊರ್ಪುನು. ಅಯ್ಯೋ ಎಂಕ ಇಪ್ನೆಟ್ಟ ಏರ್ಲ ಕೊರ್ತು ಜರಪ್ಪ. ಏರ್ಲ ಕೊರ್ತೀನಿ ಮಾತ ಕೊನೋದು ಬೇರೆ ಯಾನೆ ಅವು ಕೊರ್ಪುನ ಕ್ರಮ ಇಜ್ಜಿ ಮಾತ್ ಮೇರ್ ತುಂಬ ಬೇರೆ ಇಂಕ ಅಭ್ಯಾಸ ಇಜ್ಜಿ. ಅಭ್ಯಾಸ ಇಜ್ಜಿನ ಕೆಲವು ದಿನ ಅಭ್ಯಾಸ ಮಲ್ತ ನೋಡಿ ಯಾನ್ ಕಂಡಾಣಿ ಮೂಲು. ಹಾ ಈ ಏರ್ಯಾರು ಬತ್ತು ಮುತ್ತ ಕೊರ್ಪಿನ ಏನ ಬಿಡೋದಿ ಅತ್ತೈ. ಹಾ ಅವು ಬಂಡದ ಆದ ಗೊತ್ತಲ್ಲ ಇಂಚ ಬೋದು ಅಪ್ಪಗೆ ಹೆಂಗೆ ಒಂಜಿ ಉಲ್ಲಾಸ ಬರ್ಕೊಂಡು ಇತ್ತ ಇರೆಗ can ಕುರ್ಚಿಂಡ ಬೇಜಾರ ಕುರ್ಚಿಂಡ ಬೇಜಾರ ಆಪುಂಡು ಅಮ್ಮೇರ್ ಬಂತಿದ್ದೀರ ಅಂದು ಅಮ್ಮೇರ್ ಪಂತೇರು ಕಂಡನಿಗೆ ವಾ ಕಾರಣಗಳ ಬೇಜಾರು ಮಲ್ಪುಡ್ಚಿ. ಹಾ ಅವು ಸರಿ ಅಂತ ಗೊತ್ತುಂಡತ ಅಂಚ ಕೊರುಡು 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 ಕೊರುಡ ಮಾತು ಎಂಚ ಮುಲ್ಪದಲ್ಲ ತಿಕ್ಕಂದಿತ್ತೆ ಆಂಡ್ ಕೊರಿ ಎಂಚಿನ ಆಂಡ್ ಕೊರಿಯೆ ಐಕಂಜಿ ಕ್ರಮ ಇಜ್ಜ ಎಂಚು ಗೊತ್ತು ಎಂಚಿನ ಒಂದು ಈ ಒಂದು ಐದು ಸಾರದಿಲ್ಲ ಅಂತ ಪಂಡ ಅವು ಬಾರಿ ಒಂದು ಮಲ್ಪು ಮಾಡ್ಲೇಕ ಎಂಕ ಅವು ನಂಗೆ ತುಲ ಒಂದು ಇಂತ ಯಾನ್ ಯಾನಿ ತಲ್ತ ಬರ್ಪೆತ್ತ ಅವು ಯಾನ್ ಉಂತೊಂದಿನ ಯಾನ್ ಒಂದು ಬುಡೇದಿ ಈ ಕಂಡನಿ. ಅಂಚ ಕೊರ್ಪು ಓ ಇತ್ತೆ ಅಂಚೆ ಯಾನ್ ಮಲ್ಪೊಡೆ ಅಪ್ಪಣ ಈರ್ ಮೂಲುಂತ್ವರ ಯಾನ್ ಅವಳು ದಾದ ಪಿಜಿನ ಉಂಡಲ್ಲ ಅವು ಮೂಲುಂತ್ವ ಮುಲ್ಪಡ್ದೆ ಅಲ್ಪಡ್ದೆ ಅವು ಪತ್ತೊಂದು ಮುಗ್ಗಿ ಹೊಡತ್ತ ಇಂಚು ಅಲ್ತೆ ಅವು ಅಲ್ತೆ ಅವು ಏನೇ ಬೇರೆ ಆಗ್ತಾರೆ ಮುಗಿ ಇಂಚ ಅತ್ತೀರ್ ಅಂಚನೆ ತೂವರ ಬನ್ನಿ. ಅಂಚನೆ ತೂವೊಂದು ಬರೋಡು ಮಲಾನಿ ಐಕ್ ಒಂಚೂರು ಸೇಲೆ ಬೋಡು ಒಂಚೂರು ಸೇಲೆ ಒಂದು ಖಾಲಿ ಇಂಚ ಗಾಡಿಗೆ ಜನಲೆ ಪುನಃ ಮಲ್ತೊಂದು ಬರ್ರೆ. ಎಂಚಿನ ಈರ್ ಪನ್ನಕ್ಕೆ ಕುರ್ರಿಯ ನಿಕ್ಕದಲ್ಲ ದೋಷ ಉಂಡ ಇಲ್ಲ ಬುಕೆಂಚಿನ ಅಂಚನ ಈರ್ ಪನ್ನಕ್ಕೆ ಕುರಿಯ ಎಂಚಿನ ಪಣ್ಲೆಕ್ಕ ಕೊರಿಯ ಐಕೊಂಜಿ ದಾಲ ರುಚಿ ಇಜ್ಜ ಅವು ಎಂಚು ಗೊತ್ತುಜಿ ಎಂಚಿನ ಗೊತ್ತುಜ್ಜಿಯ ಹತ್ತು ಒಂದು ಮಲ್ಲ ತುಳಸಿದೈಕ್ ನೀರು ಮೈಪುಂದು ಮಣ್ಣ ಮೂಲ ಪೆಲತ್ತದೈಕ್ ಮೈಪೋಲ ಅಂತ ಹೋದ್ನೆ ವಾ ಒಂಜಿ ಬಲ ಇದೆಲ್ಲ ಗಂಜಿ ಮಲ್ತಾನ ಹಾ ಮಲ್ತೆ ಏನ ಕಜ್ಬು ಕಜ್ಪು ಬಸಲೆ ಹ್ಞೂ ಪೋಂಡು ಹೋಗುಲೈ ಬೇಯ್ತದೆ ನಾವು ಸರಿ ಬೇಯ್ತು ಹಾಂ ಯಾನ್ ತಿನ್ ತೂತುಜಿ ಅವು ಬಾರಿ ಮಲ್ಲ ಸಮಸ್ಯೆ ಒಂದು ಪಡೆ ಪಡೆ ಒಂದು ಬೆದ್ದಾದ ಅಲ್ತ ಈಗ ಬೆರಕೆಗೆ ದಾದ ಬರ್ದ ಕುಡು ಕುಡು ಹಾಂ ಕುಡು ಬಾರ್ದಾತ ಐಟೆ ಉಂಡಾತ ಅವು ಈ ಉಂಡಾನ ಇಜ್ಜಿ ಅವು ಅಮ್ಮೇರ್ ಪಂತೇರು ದೀಪೇ ತಾನಿ ನಾ ಅಮ್ಮಗ ಅಪ್ಪಗ ಅಪ್ಪಗ ಆಯ್ತಾಗ ఆయన ಕೆಬಿಲ పోతుడు కుక్కొంజిల పోడితే ದಾಲ ಕೇಂದ್ರ ಅಲ್ಲಿ ಅದು ಅಂಚತ್ತಿ ಕಂಡನೆ ಉನ್ಪುನೆಡ್ ದುಂಬು ಪೊಣ್ಣು ಉನ್ನಿಯರ ಬಲ್ಲಿ ಪನ್ಯರ ಬಲ್ಲಿ ಪಂತೆರಂದು ಅಂದ ಮಾತ ಇಲ್ಲ ಅಂಚನೆ ಪುಣ ಅಂದ್ ಯಾನಂಚನೆ ಈ ಅಂಚನೆ ಯಾನ್ ಅಮ್ಮೇರ್ ಪನ್ಲೆಕ್ಕನೇ ಪುನು ಅಂದ ಅಪ್ಪಗ ಎಂಕದಾಲ ಪ್ರಯೋಜನ ಇಚ್ಚಿನೆಟ್ ಅಂಚ ಈ ಅಮ್ಮೇರ್ ಪನ್ಲೆಕ್ಕನೇ ಪುಣ ಈ ಉಂತ್ಯತ ಇಜ್ಜಿ ಉಂಟು ಅವನು ಬರ್ಬರತೆ ಬಲಸುವ್ಯಾನ ಬಲಸು ಈ ಬಲಸು ಇನ್ನು ಅಮ್ಮಗೆ ಯಾವ ಬಲಸು ಓ ಪಾಡುಡು ನುಪ್ಪು ಪಾಡೈತೆ ಏತ್ ಗೋನಿಂಡು ಪೂರ ಪಾಡೈತೆ ಎಲ್ಲ ನಿಮ್ಗೆ ತಿಂದೊಂದು ಉಪ್ಪರ ಬಟ್ಟಲ್ ನಿಲಿಕೆ ಬಾಡು ಬಟ್ಟಲ್ ನಿಲ್ಕೆ ಆತ ಮೂಜಿ ಬಟ್ಟಲ್ ದೇರು ಒಂಜೇ ಬಟ್ಟಲ್ ಬಾಡು ಆತ್ಲ ತಿನ್ಪರ ಅವು ಎಂಕ್ ಪುಟ್ ನಾವು ಬಲೆ ಬೇಗ ಬಲೆ ಕಾತೊಂದಿಪ್ಪೆ ಲೋಟೆ ನಾನು ಲೆಕ್ಕದ ಲೆಕ್ಕ ಮುತ್ತ ಕೊರ್ರ ಬರ್ಕೊಳ್ಳ ಅನ್ಬೋದು ಹಾಂ ಲೋಟೆ ಲೋಟೆ ಕೊಂಡೋದು ಅವಳು ಮಾರು ಏತಿ ಕುಂತುಲ ಹೋ ಬರ್ಬೇತೇನು ಬಲೆ ಬೇಗ ಹಾಗೆ ಸಿಕ್ ಅತ್ತಿಯೇ ಎಂಚಿನ ಮಾತ ಎಣ್ಣಿದಿತ್ತ ಮಾರೆ ಯಾನು ಇಂಚಪುರ ಆಪುಣದ ಹೆಂಗೆ ಗೊತ್ತುಂಟ ಸುರುಗು ವಾ ಪುಗರಟ್ಟಿಗೆ ನನಗೆ ಅಲ್ಲ ಸಂಸ್ಕಾರ ದಾನೆ ಆಯ್ ಈ ಪೊಣ್ಣು ಮಲ್ತು ಕೊರ್ನಾರು ಸೆ ಎಟ್ಟೆ ಜನ ಅಂದೆ ನೀನು ಅರ್ಧ ದುಂಬೆ ಕೊರ್ತೆ ದೆತೊಂದೆ ನೀನು ದುಂಬೆ ಕೊರ್ತೆ 5,000 ಆ ಪೊಣ್ಣಗ್ ಓವುಲೆಜ್ಜಿ ರುಚಿ ಗಂಧಗಾಲಿ ತೆಲಿಪುನು ಓವುಲೆಜ್ಜಿ ನೇನು ಬಾತೊಂದು ನಾನು ಸಂಸಾರ ಎಂಚ ಮಲ್ಪುನು ನಮ್ಮ ಮನಿಪಂದ ಕುಲ್ಲರ ಬಲ್ಲಿ ನಾನು ನನ್ನ ಕುಲ್ಲರ ಬಲ್ಲಿ ಆಯೆ ಒಲ್ಲೆ ಒದು ಮಲ್ತ್ರೆ ಆಯೆ ದಾಮು ಇರ್ ದಾದಿ ಈ ಬತ್ತಲಾಗಿದೆ ಏತ್ ಕಡೆಗೆ ಪೊದು ಮಲ್ತಾರೆ ಇರ್ ಸುಮಾರು 183 ಮದಿ ಮೇಲೆ 183 ಎತ್ತು ಏತ್ ಸರಿ ಉಂಡೈಟ್ ಮಾತು ಹಾಕಲಾಕಲ ಇಲ್ಲ ಉಳ್ಳೋಣ ಅಂದ ಎಂಕೊಂಜಿ ಪೊದು ಮಲ್ತಾರೆ ಏ ಬಂಗಾರ ಲೆಕ್ಕೊಂದು ಬಣ್ಣು ಬಂಗಾರ ಲೆಕ್ಕೊಂದು ಬೊಂಬೆ ಬೊಂಬೆ ತೂವರೆ ಬೊಂಬೆನೆ ಬೊಕ್ಕ ಗುಣ ನಡತ್ತೆ ಅವಂತ ಬಣ್ಣ ಮಾರ ಈ ಅತ್ತವನ್ನೇ ಪಂಡಿನಂದು ಅವ ಅಂತ ಇತ್ತಿನ ಅಪ್ಪಗ ಇತ್ತ ಹೆಂಗೆ ನಾವು ಒಣಸು కొంచెం పేరు కొరడండల ఇంత బెదిర ఉండేలకు సూగూరలేక మళ్తుండే అందాద అనుకోండి ఓడిగంద ఓడిగంది మాతకల ఓడిಗೆ ಆಲ್ತಿನ ಅಂದಾದ ಅಲ್ಪನು ಕೈತಾಲ್ ಕುಲ್ ಬಣ್ಣ కొంచెం ಆ ದೂರ ಬೋದು ಎಂಕ ಬಂಡಿ ಬೇಟಿಗೆ ಎಂಕ ಅಮ್ಮೇರು ಬಂತೇರಿ ಅಂಚ ಕಂಡನಕ್ಕೆ ಬೇಜಾರ ಉಪ್ಪೋಡುಂದು ಎಂಕ ದಾದ ವಿಷಯವ್ವ ಐಕು ಅಮಸರ ಮಲ್ಪೆರ ಬಲ್ಲೆ ರಾಜಣ್ಣ ಎಂಕ ಬರ್ಚೆ ರಾಜಣ್ಣ ಅಮಸರನು ಮಲ್ಪಡೆಯ ತಾಂಬೆನೆ ತಾಂಬದಿಗ ಪಲ ಬೋಡು ಬದಿಗಿದೆ ಗಮನ ಎತ್ತಿನಿ ಮಾತ್ರ ಬತ್ತಿನ ಇಸಯ ಉಂದು ಅಮಸರ ಮಲ್ಪಡೆಯ ತಾಂಬೆನೆ ನಮಗೆ ಬೋಡು ಸಂಸಾರದ ಸೈಡ್ ಮತ್ತೆ ಅಜ್ಜ ಮಸಾರ ಅಲ್ಪೆರಲ್ಲಿ ಬಡ್ಚಿನ ಅವು ಕೊಣದು ಬುಕ್ಕೊಂಜಿ ಕೊರಿಯರ್ ಅವು ಕೈಕಂಜಿ ಗಣ ಇದನ್ನ ಅತ್ತ ಅವು ಹೆಂಗ್ ಗೊತ್ತುಂಡು ಅಂದ ಅವು ಹೆಂಗ್ ಗೊತ್ತುಂಡು ಅಂಡ ಒವ್ವೇ ಒಂಜಿ ಭಾವನೆ ಇಜ್ಜನ್ನ ಪೊಣ್ಣನ ಹೆಂಗ್ ತಿಕ್ಕಾದ್ ಬಾಡ್ಯಾರತ್ತ ಇರು ಇತ್ತ ಭಾವನೆ ಇಜ್ಜಿ ಬಂಡ ನಿಂದ ದಾದ ಮೋಕೆ ಮಲ್ಪುಜಾಲ್ ಮೋಕೆ ಮಲ್ಪುವಲ ಇಚ್ಛ ಗೊತ್ತುಜ್ಜಿ ಪೋಡ್ತೋನಲ್ಲ ಪೋಡಿಗೆ ಒಂಜಿ ಜಾತಿ ಪೋಡಿಗೆ ಪೋಡಿಗೆ. ಮುಖ ಮುಗ್ಧತೆ ಒವು ಬೇಲೆ ಮಲ್ಪೋಡು ಐನ್ ಕೋಪ. ಮಲ್ಪುನಗಲ್ಲ ನಡ್ಕೊಂಡು ನಡ್ಕೊಂಡು ಪೂರ ಕೋಪ ಬರ್ಪುಡಾಲೆ ಕೋಪ ಬರ್ಪು ಬರೋಡು ಬರ್ಪುಜಿ ಕೋಪ ಬರ್ಪುಜ ಆಹಾ. ಐಕೊಂಜಿ ಸಾಧಿ ಎಂಜಿನ ಸೀದಾ ಪರದಿ ಗಂಗರ ಪರದಿ ಗಂಗರ ಬೋಲ ಈ ಗಂಗರ ಪರದಿ ಬೋಲ ಬೋಲ ಇಲ್ಲಗೆ ಕರಿದು ನಡು ಇಲ್ಲಿಗೆನೆ ಕಡಿದ ಕರಿದು ನಡು ಇಲ್ಲಿಗೆನೆ ಗಂಗರ ಪರದು ಪೋಲಾಯ ನೆರೆದು ಕೋಪಡು ಕೊದಿವರುಯ ನೆರೆದು ಕೋಪಡು ಕೊದಿವರುಯ ಸರಿ ಬರುಯ ದುಂಬುಗು ಜೀವನ ನಿನ್ನ ಜೀವನ ಸರಿ ಬರುಯ ಗಂಗರ ಬರುದು ಪೋ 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 ಇಲ್ಲಗೆ ಆಯ್ ಆಯ್ ಆಯ್. ಬುಡೆದಿಗೆ ಕೋಪ ಬರೋಡುಂದೇ ಅಂಡ. ಕೋಪ ಬಂಡ ಕೋಪ ಬಾರಿ ಬಲ್ಲ ಕೋಪ ಬರ್ತೀನಿ ಅದೊತ್ತು ಎಲ್ಲೇ ಕೋಪ ಅಂಡ್ಲ ಬರೋಡು. ಮಲ್ಲವೇ ಬರೋಡು ದಾಯಿ ಬರೋಡು ಗೊತ್ತುಂಡ ಇತ್ತೆ ಪುಣ್ಣಡ ನಿಕ್ಕ ಒವ್ವೇ ಭಾವನೆ ಇಜ್ಜಿನ ಪತ ಆಲ್ನ ಭಾವನೆ ಈ ಬೊಟ್ಟುದು ಲಕ್ಕ ಅವಳು. ಅಂಚಂಡ ಐಕ್ ದಾದ ಸಾದಿ ದಾದ ಇತ್ತೆ ಪೊಣ್ಣಗ ಕೋಪ ಬರೋಡುಂಡ ಇಂಚ ಈ ಪೂರ್ಣಗ ಒಂತೆ ಗಂಗಸರ ಬರ್ದು ಅವು ಆಪನ ಓಪನ ಅವು ಆಪನ ಓಪನ ಗಂಗಾಸರ ಪರ್ಪುಂಡತ್ತ ಅಭ್ಯಾಸ ಜಾ ಅಭ್ಯಾಸ ಇಜ್ಜಿ ಈಗ ದಯ ಬಂಡೆ ಚಾಲ್ಪಡ ಎಕಡ ಅಲ್ಪ ರಡ್ಡು ಮುಜ್ಜನ ಉಪದ್ರವರು ಇತ್ತೇರು ಮಾರೆ ಅಕಲುಟು ಹಾಳಪುಡ್ದೆ ಅಂಡ್ ಮಲ್ಲೆಜ್ಜಿ ಮಂಡೆ ಚಾಂಪಚ್ಚಿ ಈ ಸಗದಲ್ಪ ಈ ಎನ್ನೊಟ್ಟುಗು ಬಲ ಏತು ಪರಡು ಒವಿನ ಪರಡು ಎಂಚ ಪರಡು ಬೊಕ ಎಂಚ ಪೋಡು ಪೋಯಿ ಬುಕಲ್ ದಾನ ಅಲ್ಪುಡು ನಾ ಮಡ್ದೋರ್ಪೆ ಇದು ದಾಯ ಪರ್ಪುಂಡೆ ಆ ಬುಡೆದ್ದಿ ಐನಾಲ್ ಒಯ್ನಾಲ ಸೈಸೊನಲು ಕಂಡನಿಯರಿ ಮೂಂಕು ಮುಟ್ಟ ಪರ್ದು ಬತ್ತದ ಲೇಲೆ ಬಾಡುವೆ ಅಣ್ಣಗ ಅಪಗ ಬೆಚ್ಚಾಪಡಲೆ ಒಗ್ರಾಪಲ್ ಅಪಗ ನಿನ್ನ ಬುಡೆದ್ದಿ ಕಾಲಿ ನಿನ್ನ ಬುಡೆದ್ದಿ ಅತ್ತ ಆ ಪರ್ತು ಕಾಲು ಖಾಲಿ ಆಪಲ್ ಚಂಡಿ ಆಪಲ್ ಚಾಮುಂಡಿ ಆಪಲ್ ಮೂಲ ಇತ್ತು ಖಾಲಿ ಆಪುಣ್ಣ ಪಂಡ ಉಗ್ರ ಈ ದಾನ ಅಲ್ಪಡು ಉಂಡ ಒಂತೆ ಪರೋಡು ಒಂತೆ ಪಥೋನು ದಯವಂಡ ಅಲ್ಪ ಬೀರಿ ಪೋನಾಗ ಮಲೆನಗನೆ ಬಿರಿಂಡ ಆಯ್ತು ಪೋತು ಜಾಲ್ಗೆ ಮಧ್ಯರಾತ್ರಿ ಕರಿಯುಡು ಅಲ್ಲಿ ನಿಂತು ಕಾತು ಕಾತದ ಇಂಚ ತೂಕುಣ ಪಡ್ತು ನಿದ್ರೆ ತೂಕುಣ ಪಡ್ತು ಈ ಪೋಡು ಜಾಲುಡೆ ನೆರ್ರ ಸುರುಮಲ್ ಪೋಡು ಬಾಕಿಲ್ಗೆ ದುಂಕುಡು ಉಡಿದ್ದಿ ಎದುರು ಬತ್ತನಕ ಏರಿ ನೀರು ಅಲೆಗ್ ನೀರು ಇತ ಅಲ್ಲ ಅಮ್ಮಗ ನೀರು ಅಲೆಗ್ ನೀರ್ನಾಗ ಬೆಚ್ಚ ಆಗಿಲ್ಲ ಅಲ್ಲಿ ಅಮ್ಮೇರಿ ನೀರ್ನ ಬೆಚ್ಚಾವು ಬೆಚ್ಚ ಆವು ನಿನ್ನಲೆ ಕೊನ್ನಾಲೆ ಮದಿಮೆ ಅಪ್ಪನೆಗ್ ಯಾನ್ ಬೇತೆರಲ್ಲ ತುಂಬ ಅಂಚೆ ಇಂಚ ಬಕ್ಕಡಿಚಿಲ್ಲ ಆಪೆದ ಅಲ್ಪ ಪೊದಿತ್ತು ನಿಂಗೆ ಮುಲ್ಪ ಪೊದಿತ್ತು ಅಂಚೆ ಇಂಚವನು ಆ ಬುಕ್ ಒಂಜಿ ಪೊಣ್ಣನಿದ್ರು ಬುಕ್ ಒಂಜಿ ಪೊಣ್ಣ ಪುಗರ್ನ ಉಂಟತ ಆಪಾಗ ನಿನ್ನ ಇಲ್ಲದವಳ ಏತ್ ಪಾತ್ರ ಉಂಟು ಆಯ್ತು ಅರ್ಧ ಪಾತ್ರ ಬಿದೈ ಬರ್ಪುಡಿ ಅಂದ ಈಗ ಅಂಟು ಹೆಚ್ಚಿನ ಅಲ್ಪ ನಂಗೆ ಅರ್ಧ ಪಾತ್ರ ಪೋಂಡ್ಲ ಮಲ್ಲೇಜಿ ಇತ್ತನ ಪಾತ್ರ ಸರಿಟ್ ಮಲ್ಪು ಏನ್ ಸಗದ ಅಲ್ಪ ಈ ಒರಿಯೇ ಪರಂಡವ್ ಅಂದಾಜ ನೆಟೊಂತೆ ನಿಕ್ಕ ಖರ್ಚಾವು ಅಮ್ಮ ಖರ್ಚಿದ ಇರಿ ಎಣ್ಣೆ ಹೊಡ್ಚಿ ಯಾರಿಗೆ ತುಂಬಿ ಇರಿಗೆ 5,000 ಕೊಡ್ತಿದ್ದೆ ನಾನು ಐನು ಕೊರ್ರೆಂಡು ಅಂಡ್ ಅವು ಇತ್ತೆ ಈ ಪರಿಸ್ಥಿತಿ ಬಂದಂಗೆ ಬುಡೇದಿಯ ಬುಡ್ಚಿಂತ ಇತ್ತೆ ಈ ಒರಿಯೇ ಬೊಪ್ಪನ ನಿಕ್ಕ ಬೇತೆ ಜನ ಬುಡ ಬುಡ್ಚಿ ಯಾರು ಬೋಡ ಅರ್ನಾತಿಗೆ ಅದು ಅಂಚತ್ ಪಂಡ ಯಾನ್ ಬರ್ಪೆಂದ್ ಕಾಲ ಒರತ್ತ ಬಿರಿಂಡ ಪಿರೋರ ಪೊತ್ತು ಚೂರು ಬರೋ ಅಪಕ ಪಿರ ಅವೇ ಸ್ಥಿತಿಗೆ ಬರ್ಪುಂಡು ಅಂಚ ಆತುಲ ಐನು ಬರೋ ಒಂಜಿ ವ್ಯವಸ್ಥೆ ತೂವ ನೋಡಿ ಐನು ತೂದು ಕಲ್ಪೊಡಿ ಒಂಜಿ ಮಂತ್ರ ಎಡ್ಡಾಣಿ ಶೇವಣ್ಣ ಆತ ಒಂಡ ಕೋಪ ಬರ್ಪುಂಡ ಬರ್ಪುಂಡೆ ಅವು ಏತ್ ಖರ್ಚಾಡ್ಲವಲ್ಲ ಬಳೆ ಏನು ಬನ್ನಿ ಬನ್ನಿ ಕರಿದಿ ಪಗಿಲಿ ಪನ್ನಗಿರಲಿ ಪುಲ್ಲು ಜೋಗ್ಯಡು ಬರುವಳೊಡನೆ ತತ್ಯದೊಡಗಿ ಕಣ್ಣ ನರಳದು ಬೇಗ ಬೈಯದುಲಗಿ ಬರ್ಪಿ ಕಂಡನು ಕತ್ತಲಾಡ ತೋಜೆರತ್ತ ಎರಡಗೇನು ಪುನಿ ಎರಡಗೇನು ಏ ಒಂದು ದಾದ ಚೋದಿಗೈನಿ ಏತು ಬರ್ತುಗ್ಲೆ ಕತ್ತಲೆ ಆಪ್ನೇಡ್ ದುಮ್ಮೆ ಎನ್ನಾರು ಬರೊಂದಿತ್ತು ನಾರತೆ ಆರ್ ಮೊರಣಿ ಒಂಚೂರು ದಾದನ ಬೇಜಾರಡಿತ್ತಿಲೆಕ್ಕ ಇತ್ತುಂಡು ಅಂಚ ಉಲ ಕಡೆಸುಂಡ ಇತ್ತು ಏರಡ ಕೇನ್ನಿ ಯಾನು ಏರಡ ಲೆತ್ತು ಕೇನಂದು ಮಂಡ ಕತ್ತಲೆ ಆತಂಡು ಏ ಓಡಿಗಂದು ಯಾನು ಪೋಪುನಪ್ಪ ಇತ್ತೆ ದಾದ ಮಲ್ಪುನಂದು ಕೊತ್ತ ಒಂದಿಜ್ಜಿ ರಾಜಲ್ಲಿ ಮಾಲುಂಡು ಪೂರೊಂದನೆ ರಾಜಲ್ಲಿ ಬೇಲೆ ಬುಡ್ದುಲ ಬರುವೆನೆ ಬೇಲೆ ಬುಡುದುಲ ಬರುವೆನೆ ರಾಜನ್ನಿ ಮಾಲೊಂದು ಬೂರೊಂದಿನಿ ರಾಜನ್ನಿ ಮಾಲೊಂದು ಬೂರೋದಿನಿ ಬಲ ನಿನ್ನ ಸೇನೆನುಂತವಯ ವಟ್ಟಿ ದಾದಿ ಯಾನ್ ಇಂಚಿ ಉಲ್ಲೆ ಏರ್ ಏರ್ ಓ ಯಾನ್ ಇಲ್ಲ ಅಂಚಿದ್ದೀನಿ ಯಾನ್ ಜಾಲ್ಡದ್ದು ನಾನಮ್ಮನೆ ಲೆಪ್ಪೆನಿಗೆ ಕೆಬಿಗೆ ಮಾರಿ ಯಾನ್ ಉಲ ಇತ್ತಿ ಉಲಾಯಿತ್ತಿನ ದಾನೆ ಕೆಬಿ ಜಾಪಿದಾಯಿ. ಪಿದೆ ಆ ನಮ್ನೆ ಬೊಬ್ಬೆ ಬಾರ್ದು ದೊಂಡೆದ ಪಾಸೆ ಪೋಂಡು ಎಂಚಿನ ಬೇರೆ ಯಾನೊಂದು ವಿಷಯ ಮನ್ಪೆ ಈ ದಾನ್ಯ ನಿಂಡಿದೆ ನಾನು ನಾನು ಏರು ಅಂದ ಬೊಬ್ಬೆ ಬಾರ್ದೆ ಅಲ್ಪ ಐವ ಸರ್ತಿ ಲೆತ್ತದೆ ಐವ ಸರ್ತಿ ನಿಕ್ಕದಾನೆ ಕೆಬಿಗೆ ಹೇಳುಜ ನಿನ್ನ ಅಮ್ಮಗೆ ಅಂತೂ ಒಂಜಿಲ ಕೇಳುಜ ಸೇಡಂಚಿ ನಿಕ್ಕಲ ಸರಿ ಕೇಳುಜ ಕೇನುಂಡಿ ಕೇಳುಂಡ ತಾನೆ ಬುಕ್ಕ ನಾಚಿ ಕೆಟ್ನಾಳೆ ಮಾನ ಕೆಟ್ನಾಳೆ ದಾನ ಕೆಟ್ನಾಳೆ ನನ್ನ ಎಂಟ್ನ ಅಂಟ್ನ ಮಾತ ಕೆಟ್ಲಾಳೆ ಒಂತೆ ಒಂತೆ ಹೆಂಗೆ ಒಂತೆ ಒಂತೆ ಒಂತೆನೆ ಬರೋನ್ ಇದ್ದೀನಿ ಒರೊನೆ ಬರ್ನಾಯ್ ಅಂತೆ ಒರೊನೆ ಬರುತ್ತೀನಿ ಅಂಚಕ್ಕೆ ಬರ ಬಲಿ ಒಲೆ ಯಾನ್ ಲೆಪ್ಪುನಾಗ ಈ ಬತ್ತಿ ಇದ್ದತ್ತ ಈ ಲೆಪ್ಪುನಾಗ ಯಾನ್ ಬರ್ಪೇನ ಅಂಚ ನಿನ್ನ ಉಮ್ಮಲ ಬಡ್ತಿ ಉಮ್ಮಪ್ಪಲ ಬಡ್ತಿ ಬಿಡು ನಾನು ಇಲ್ಲಿ ಬಿಡ್ಪುಣ ತೀರ್ಮಾನ ಮಲ್ತೆ ಅಂಚ ಹೆಂಗ್ ಬೇತಂಜಿ ಕೈ ಇತ್ತೀನಿ ನಾನು ಐನ್ ಬಿಡ್ತು ಭಂಡಾರ ನಾಯತ್ತೆ ಕುಲ್ಲೆ ವರ ಕುಲ್ಲೆ பருது அபதர கட்டுது பத்துது பரிது அபதர கட்டுது பத்துது நெரட நெருப்பில ராஜனில கை கொருது தாங்குது கை கொருது தாங்குது குல்லதுல தானு சேவை வந்துந்து பருது பித்த ஈடு தாயே பொக்கடி பருவரு பருது பித்த ஈடு தாய் பொக்கடி பருவரு நன மூலையில் நடு பல்லே மூலே இல்லடி பல்லே ஜதடில பீட சட்டுலி பொருவே தினரிகளா பரது பிதாயிடு தாயே பருவரியே ஆ ஆ அஞ்சு திருக்கு அஞ்சு திருக்கு அஞ்சு திருக்கு பண்ப அஞ்சு பெரிய ಕಾಕೊಡು ನಿಗಾಟ್ ಮಾಡ್ತಿತ್ತೆ ಅವ ಸುಸಂದರ್ಭ ಇತ್ತ ಓದಾಡ್ತು ಬೈದು ದಾದಾಂಡಿ ದಾಯಗಿರಿಂಚ ಅಮಲಾಂಡಿಯ ಹರಿಯತ ಅಮಲಾಂಡು ಕೊಯ್ರಿತ್ತ ಪರ್ದು ಬತ್ತಿನಿ ಹಾ ಪರ್ದು ಬತ್ತೀನಿ ಕೊನಾರಲ್ಲ ಅಂತ ಕೊರ್ತೆ ದಾದಿ ಅಂಚ ಬಂಡ ಗಂಗಸರಯ್ಯ ಓ ಐನ್ ಪರ್ಣ ಇಂಚಾಪುಂಡಿ ಇಂಚಾಪುನು ಎಂಗ್ಲ ಇನಿಯೇ ಗೊತ್ತಾಯಿಲ್ಲ ಅಂದಿ ಈಂಚ ಪರ್ ಎಂಚಾಪುನು ಗೊತ್ತಾಪು ಅಂದ ಇಜ್ಜಪ್ಪ ಎನ್ನ ಅಮ್ಮೇರ್ ಬಂತೆ ಅಮ್ಮೇರೆ ಇತ್ತ ಸುದೇಕ್ ತಕ್ಕು ದರಿದ್ರ ಬತ್ತನಾಳು ಕಂಡನಿ ದಾದ ಬಂಡಲ ಮಲ್ಕೊಡುದು ಬಂತೆ ಎಂಜಿನ ಹಾಲು ಮಂತೆ ಕಣ್ಣನಿ ದಾದ ಸೂಗೊರ್ರ ಬಂಡ್ಲ ಕೊರ್ಪಿನ ಯಾರು ಕೊರ್ಪಿನ ಈ ಕೊರ್ವಾಣೆ ದರಿದ್ರ ಬತ್ತನೆ ಈತ್ಯಾವ ಈ ಮಲ್ತೀನಿ ಹೌದಾ ಇದ್ದೆ ಈ ರೀತಿ ಪರಿಯರ ಆತು ದೂರ ಪೋಪರತೆ ಅಂದು ಇರಿಗೆ ಬಚ್ಚುಜೆ ಬಚ್ಚುಂಡು ಬಚ್ಚಿಂದಲ ಮಲ್ಲಗಿ ಪಾರೋರುಂದೆ ಬೋತೀನಿ ಅಂದ ಇತ್ತೆ ಅಲ್ಪ ಪೋದು ಪರಿಯರು ಅಂದು ಕುಡ ಇರಿ ಪರ್ದು ನೆತ್ತಿಗೆ ಏರುಂಡು ಏರುಂಡು ಅತೆ ಏರುಂಡೆ ಪಾರ್ಪು ಅಲ್ಪ ಓಲಾಂಡಲ ಕನಿಕ್ ಬೂರಿಯರು ಊರ್ನ ತಾನೆ ಒಲ್ಲೋಡು ಬೋವು ಬುಕ್ಕ ನೀರಾಜಿನಾಗ ಉಂಟುಂಡು ಬಾರಿ ತಾನೆ ಅಂಚತ್ತಿ ಅಲ್ಪ ಮಿನಿನಾಲ ಕಕ್ಕುನು ಈರು ಕಕ್ಕಿನ ಸುದೆಟ್ಟು ಬೊಲ್ಲೋಡು ಬೋವು ನಿಕ್ ಬತ್ತಿನ ಸಮಸ್ಯೆ ಉಂಡಾ ಅಂಚತ್ತು ಅಲ್ಪ ಓಲ ಕೈತಲ್ ದಾದನಲ ಪ್ರಾಣಿ ಬತ್ತುಂಡ ಪ್ರಾಣಿ ಬತ್ತುಂಡ ಕೊಂಡತ್ತದ ಸಾಂಕುವೆ ಇನ್ನು ಅಮ್ಮೆ ಪೆತ್ತ ಸಾಂಕುಜೇನ ಅಂಚತ್ತಿ ಅವು ಬತ್ತದ ಮೋನೆ ನಕ್ಕುನು ಮೋನೆ ನಕ್ಕಡಿಯ ನಾಯಿನ ಎಣ್ಣ ಮೋನೆ ನಕ್ಕುನು ನತ್ತ ಬನ್ನಿ ನಕ್ಕಡು ಯಾಲ್ಲ ನಕ್ಕು ಎದಾನೆ ಅಲ್ಪ ಅಂಚತ್ತಿ ಅವು ಎನ್ನೆಲ್ಲ ನಾಯಿದಲ್ಲ ವೈಯಕ್ತಿಕ ವಿಚಾರ ನಿಂಡೆ ಕೇಂದ್ರ ಕೋರಿನ ಕೇಂದ್ರ ಅರಿಪು ಕಡೆ ಯಾರು ಅಂಚತ್ತಿ ಬನ್ನಿ ಅಲ್ಪ ಆತ ಮತ್ತೆ ಹೇಸಿಗೆ ಆಪುನತೆ ಆತ ಮತ್ತೆ ಎಂಚ ಹೇಸಿಗೆ ಆಪು ಅಪುರು ಹೇಸಿಗೆ ಆಪುನ ಬೊಡ್ಚಿ ಬೊಡ್ಚಿನ ಬಂದೆ ಈ ರಾತ ದೂರ ಪೋದು ಪರ್ಪುನನೇ ಬೊಡ್ಚಿ ಇಜ್ಜ ಐದು ದೂರ ಅಂಡಲ್ಲ ಬೋಪೆ ಮುರಾನಿ ರಟ್ಟು ಓಡಿಸೋಡು ಏತ್ ಪತ್ತು ಪತ್ತು ಸದಾರ್ನ ಪರ್ಲಾಂಗ ಬೋಪೆ ಓಕ ಅಂಚತ್ತಿ ಇರಿಗೆ ಪರೋಡ ಅಂಡ ಈರ್ ಪನ್ಲೆ ಏನಡ ಯಾನ್ ವ್ಯವಸ್ಥೆ ಮಸ್ತ್ ಕೊರ್ಪೆ ಇರಗೆ ಅಯ್ಯೋ ಎಂಚಿನ ಒಂಜಿ ಬುಡೇದಿಯ ದೇವರೇ. ಇಂಚಿನ ಬುಡೇದು ಏರೆಗಾಲ ಇತ್ತದನ್ನ ಆ ಇಲ್ಲು ಬಿದ್ದಾಡ್ತೆ ಇಲ್ಲಲೇ ಪೊರ್ತುಗಾನಗ ಮೋಡಿ ಸರ್ತಿ ಬಾರ್ತು ಅಂಡಿ ಎಂಚಿನ ಉಂಟೆ ಈ ಪಾಪನ ಗಡಂಗದೆ ಈ ಪಾಯನ್ನ ಗಡಂಗದೆ ಬಿರಬರ ಬುಡುಗೇನೆ ಹಾಗೆ ಅಮಲ ಅದು ಪೂರ ಕೊಂಡು ಹೋಗ್ವಿ ಅಂಚತ್ತಿ ಇಂದೇ ಈರ್ನ ಒವ್ವು ನಿನ್ನ ಹೋವು ಅವೇ ದಾರಿದ್ರ ಪತ್ನ ಮಾಲ್ವ ಒಂದು ಕೇಮ ಅವತ್ತಿ ఒక ಈರು ಏತು ಪೊರ್ತುಗು ನಿನ್ನ ಹೋವು ಈರು ಏತು ಪೊರ್ತುಗು ವೈನ್ ಪರ್ಪರಂದು ಗೊತ್ತುಜ್ಜಿ ವೈನ್ ಪರ್ಪೇನ್ ಹೆಂಗ್ ಗೊತ್ತುಂಡು ಅವು ಈ ಪಂಡದ ಅವರು ಅಂಚ ಹಾ. ಯಾನ್ ಮೂಲ ಇಲ್ಲಡ ಕಂತು ದೀಪೆ ಆಯ್ನ ಇಲ್ಲ ಅಲ್ಲಿ ಮಲ್ತು ಕೊರ್ಪಣ ಅಂಚ ಗೋಂಕದ ಮಲ್ತು ಕೊರ್ಪಣ ಬೋಡ ಉಂಡ ಕಲ್ತೊನ್ಮೆ ಬೋಡಿತ್ತು ಒಲ್ಪಾಡ್ದು ಅಲ್ಪಾಡ್ದ ನಿಟ್ಟೆದ ಅಲ್ಪಾಡ್ದು ಏ ರಾರ ಪಟ್ಟಾಡಿ ಅಂಚತ್ತಿ ఒక. ಈರಿಗೆ ವ್ಯವಸ್ಥೆ ಮಲ್ತು ಕೊರ್ಪೆ ಬರಿತಿಲ್ಲದ ಶಾರದ ಕಡೆ ಅನ್ ಪನ್ಪೆ ಹಾ ಸಾರದ ಕಡೆ ಪನಿ ಹೆಂಗ್ ಒಂಜಿಕೊಂಡ್ರ ಬಂಡ ಹೆಂಗ ಅರ್ಧ ದಿಕ್ಕು ಅರ್ಧ ಆರೆ ಬರುವೆ ನಿನ್ನ ಅವು ವ್ಯವಸ್ಥೆ ಪೂರ ಹೆಂಗ್ ಬರ್ತೀವಿ ಒಂಜಾರ ಅಡ್ಡೆಡ್ದು ಒಂಜಿ ನಿನ್ನ ಗಂಟ ಅವಳು ಈರಿಗೆ ಬಂಗ ಅವರ ಬಲ್ಲಿಯ ಈರ್ ಮೂಲೆ ಬರ್ಲಿ ನೀ ಕೋಪ ಆಗಿದೆ ಇಜ್ಜತ್ತ ಹೆಂಗಸರ ಪರ್ನವಲ ಪಿರಿದು ಬೋಡು ಹೌದಾ ಧರ್ಮಗಾಗ ಐದು ಸಾವಿರ ಗಡಂಗದಾಗ ಒಂದು ಸಾವಿರ ಆಜಿ ಸಾವಿರ ಬೋಡು ಅಂಚತ್ತಿ ಹಾ. ಹೌದಾ ಗೊತ್ತುಂಡಿ ಹಾ. ಎನ್ನ ಅಮ್ಮಿರ್ ಪನ್ ನಿನ್ನ ಬೆರಿ ಇತ್ತು ಮಲ್ಲಾತನ ಹೆಂಗ ಭಾರಿ ಖುಷಿ ಆವನು ಬರ್ತಿ ತಿಕ್ಕೊಂಡು ಇತ್ತೆ ಕೈಗೆ ಕಂಡನಿಗೆ ದಾದ ಇಷ್ಟ ಇನ್ ಪೂರ ವ್ಯವಸ್ಥೆ ಮಂತು ಕೊರಡು ಬಂತು ಅಯ್ಯೋ ಅದಕ್ಕೆ ಪಂತಿನ ಕೆಪಿ ಕೇಂದ್ರಿದ್ಯಾ ಪರಪಾಗ ಮೊಗಲು ಎಂಜಿನ ಪಂತೀರಿ ಅವು ಎಂಜಿನ ಪಂತನ ಎಂಜಿನ ಅಮೇರ್ ಪಂತೇರಿ ಮಾತಲ್ಲ ಅಮೇರ್ ಪಂತೇರಿ ಅಮೇರ್ ಕುಯಲ್ಗೆ ಪೋಯ್ ಬೆಟ್ಟಿಗೆ ಲಾಗಿನ್ ಪಂತೇರಿ ಲಾಗಿವಣ ಇರಿಗೆ ಮಾ ಉಂದಂಡಿ ಅಲ್ಲ ಆಗಿವೆ ಒಂದು ಎನ್ನ ಒಂಜಿ ಸಾಹಿಗೆ ಬರ್ಪುಜಿ ಪ್ರಾರಬ್ಧ ಗ್ರಾಚಾರ ಎನ್ನ ಗ್ರಾಚಾರ ನಿಟ್ಟ ಅರ್ಧ ಉಂಡು ಪರ್ ಪರ್ಯಾ ಯಾನ ಇಯ್ಯ ಪರ್ ಇತ್ತ ಪರ್ಜಿಂಡ ಬೇಜಾರಾಪುಂಡಿ ಎಂಕು ಬೇಜಾರಾಪುಂಡು ಪರ್ ಅಮ್ಮೇರ್ ಪಂತೇರು ತಾಜಂದಿಯಾ ಕಂಡನಿಗೆ ಬೇಜಾರಾಪುಲೆಕ್ಕ ಮಲ್ಪೊಡ್ಚಿ ಅಪ್ಪೆ ಅಂದ್ ಇರಿಗೆ ಬೇಜಾರಾಪುಂಡತೆ ಅಂದ್. ಯಾಂಪ ಓ ಪರಲ್ಲ ಬರುವ ಇತ್ತೆ ಇಂಕ ಪರ್ಪುನೆಟ್ ಬೇಜಾರಿಜ್ಜಿ ಇತ್ತೆ ಪರಂದೇನೆ ಒಂದು ಇಂಚ ಉಂಡು ಪರ್ನೆಲ್ಲ ಅಕ್ಕರ್ನೆಲ್ಲ ಅಕ್ಕಂದು ಮುಂಚಿ ಉಂಡು ಅಲೆ ಅವಳು ನೀರ್ಲಿ ಉಂಡು ಓ ಮೂಲು ಜೇತಂದು ನಲ್ತೆ ಇಂಚ ತಿರ್ಗಾವು ಕೈ ಕಾಲು ಬೊಕ ಎಂಚಿನ ಮೊಲೆಗೆ ಎಂಚಿನ ಎಂಚಿನ ಮಾತಾ ಇರಿಗೆ ದಲ್ಲ ತಿನ್ನಿರ ಬೋಡೆ ಎಂಚಿನ ತಿನ್ನಿರ ತಿನ್ನಿರ ಎಂಚಿನ ಬೀಡ ಉಂಡು ಬೀಡ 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 ಹ್ಮ್ ಅದೇ ಅವು ಬರ್ದು ತಿನ್ಪೇರ ಅವು ಪೂರ ಗೊತ್ತು ನೀಕು ಉದಯ ಮೈ ಪೋಪುಜಿ ಪನ್ಪಾಡಿ ಅಂಚತ್ತಿ ಹಾ. ಆರ್ ಬರಿತಿಲ್ಲದಕ್ಲಿ ಪನ್ಪೇರೆ ನಡಕ್ಕೆ ಬೀಡಲ್ಲ. ಹಾ ಬೀಡ ಬೋಡೆ ಬೀಡಲ ಬಡ್ಚಿ ಬುಕ್ ದಾಲ ಬಡ್ಚಿ ವ್ಯವಸ್ಥೆ ಮಂತು ಕೊರ್ಪೆ ದಾಲ ಬಡ್ಚಿ ಈ ಮೂಲೆ ಬರ್ಲೆ ದೂರ ಆವು ಮಾರೇದಿ ಅನ್ ಮೂಲೆ ಪರ್ಪೆ ಮೂಲೆ ತಂಟದ ಬೂರಿ ಎರಡು ಬುಲ್ಲೆಜಿ ಮಲ್ಲೆಜಿ ತುಂಬೆ ತೋರೊಲ್ಲರತ್ತೆ ಅಂದಂದು ಈ ಸಪುರೊಲ್ಲತ್ತ ಅಂಚ ಅನ್ ತೋರಾತೀನಿ ಡೇಲ ಗಂಜಿ ಮಲ್ತಾನ ಗಂಜಿ ಮಂತ್ ಪೋನು ಉನು ಪೋ ಈರ್ ಬರ್ಲೆ ಅತ್ತ ಬೊಡ್ಚಾತ ಎಂಕ್ ಈ ಸಾಹಸನೆ ಬೊಡ್ಚಾತ ಏನ್ ನಿರ್ದೆಚ್ಚಿಗೆ ದಾಮಾಲ್ ದೌಲ ಇತ್ತು ಇಂತೆ ನೋಡುಂದುಲ್ಲೆ ಅಂಚತ್ತು ಒಂದು ಪಕ್ಕ ಮಿತ್ಬೋದು ಪಕ್ಕ ಚಾಪು ಆಟ ಕೊಡ್ತಾನಾಗ ಒಂದು ಸರಿ ಅದು ಡಿ ಪೋ, ಪೋ. ಬಲೆ ಹಾ ಹಾ ಬರ್ಪೆ ಪೋ ಅಮ್ಮೇರ್ ಪಂತ ಅಮ್ಮೇರ್ ತಾನೆ ಬನ್ ಪೋ ಅಮ್ಮೇರ್ ಬಂತೇರಿಗೆ ಮಾತೆಕ್ಲ ಅಮ್ಮೇರ್ ಬಂತೇರಿ ನಾನು ನಿನ್ನನ್ ಮಾತನ್ನ ಅಪ್ನೆಗೆ ಅಮ್ಮೇರ್ ಅನ್ನ ಅಂಡಲ್ಲ ಆತು ಇಂಕೊಂಜಿ ಮಂಡೆ ಹೆಚ್ಚು ಹೆಚ್ಚು ಬಲೆ ಬೇಗ ಪೋ ಈ ಪೋ ಅಲ್ಲಿ ಎಪ್ಪುನಾಗ ಬುಡದಿಲ್ಲ ತಿಳಕನೆ ಆಪು ಅಲ್ಲಿ ಪೋದೇನಾಗ ಅಮ್ಮೇರ್ ಬಂತೇರಿ ಪೋ ಬಲೆ ಬೇಗ ಹಾ ಬೇಗ ಬತ್ತಾದ ಜಾಗ ಅಲ್ಲಿ ಚೇತೋ ನೋಡತ್ತಿ ಒಂಜಿ ಗೋಣಿ ಪಿದಾಯಿ ಬಾಡು ಒಂಜಿ ಗೋಣಿ ಪಿದಾಯಿ ಬಾಡು ಇವ್ಲಾಯ್ చెప్పు ಜಗಲ್ದಿ అని చెప్పే ಅಪ್ಪಣ್ಣ ಯಾನ್ಲ ಜಗಲ್ಡಿ ಈ చెప్పు ಜೆತ್ತದಲ್ಲ ಪ್ರಯೋಜನ ಇಜ್ಜಿ ಪೋ ಪೋ ಗೋಣಿ ಪಿದಾಯಿ ಬಾಡು ದರಿದ್ರ ಜೀವನ ಅದು ಗೋಣಿ ಯಾನ್ ಅವು ಕಡಿಮೆ ತೆನ್ಪರಿನಿ ಪಕ್ಕ ಏರ್ದು ಪಕ್ಕ ಪಿರಿಯೋಡು ಒಂದು ಮೊಲೆನ್ ತೂನಗನೆ ಪಿರಿದಿನಿ ಬುಕ್ಕ ಕೊಣತ್ತು ನಾವು ಓಡು ಸೇ ಆಯ್ತು ಇಂದೆಟ್ಲ ಬೇಲೆ ಆಯ್ತು ಆಯ್ ನನ್ನೋರಿ ಆಯ್ ತಿಕ್ಕೋಡೆ ದಾಮು ದಾಮು ರಂಗಭೂಮಿಗಳ ಸಾಧನೆ ಮೇಲೆ ಪೈಗೊಂಡಾಟದ ನಂದೀಶನ್ನೇ ಕೊಂಡಾಟದ ನಂದೀಶನ್ನೇ ರಂಗದ ಜೀವನ ತಂಗಡದ ತುಂಡಲ್ಲೆನೆ ನಿಜವೇ ಚುರುತಾನೆ. ನಂದೀಸಣ್ಣೆಂದು ಮರ್ಯಾದೆ ಕೊರತು ಬಂಡರತ್ತೆ ಅವು ಎಂಕ ಸಂತೋಷ ಆಯ್ತು. ಕೆಲವು ಮತ ಪನ್ಪುನೇನು ಕೇಳೋಡು ನಂದ್ಯ ತಾಯಿ ಬೋರಿನ್ ಮನೋ ತಿಂತು ಪನ್ಪೇರ್ ದಾದ ಪೇರ್ ನಮ್ಮ ಕೇನು ನಾನೇ ಬರ ಕೇನೋ ಒಂದು ಅತಿ ಸರಿವರ ಪ್ರಪಂಚವನ್ನು ತೂಳೆಗೆ ಮಾತ ಪನ್ಪೇರು ಕಾಲ ಹಾಲಾಂಡು ಕಾಲ ಹಾಲಾಂಡು ಕಾಲ ಹಾಲಾಂಡು ಕಾಲ ಹಾಲಾಯಿನತ್ತನ್ನ ನರಮ್ಮಾನಿ ಹಾಲಾಯಿ ಅತ್ತೆ ಕಾಲ ಹಾಲಾಂಡು ಎಂಚ ಪನ್ಪರು ದುಂಬುಳ ಪೆತ್ತ ಕರೆ ಒಂದೇ ಎತ್ತಿನತ್ತ ನಾಯಿ ಕೊರೆತ್ತೊಂದೇ ಎತ್ತಿನತ್ತ ದುಂಬುದು ಇತ್ತೆದಲ ಪೆತ್ತ ಕೊರೆಪ್ಪುನ ನಾಯಿ ಕರೆಪ್ಪುನ ನಾಯಿ ಕಾಲ ಹಾಲಾಯಿನತ್ತೆ ನರಮಾನಿ ಹಾಲಾಯಿನಿ ಕಾಲ ಅಂಚನೆ ಉಂಡು ಬೆಲತ ಮರಟು ಬೆಲಕಯ್ಯ ಒಂದುಂಡು ಕುಕ್ಕುದ ಮರಟು ಕುಕ್ಕುಯೇ ಒಂದುಂಡು ನರಮಾನಿ ದಾನೆ ಮಲ್ತೀರ ಐನು ತೂಲಿ ದೇವೇರಿ ನರಮಾನಿಯಾಗ ತಿನ್ನಿಯರಂದು ಪರ್ಂದು ಕೊರಿಯರ ದುಂಬುದ ನರಮಾನ್ಯ ನಕಲು ಪರ್ಂದನು ಪರ್ಂದಾದೇ ತಿನ್ನೊಂದಿತ್ತೀರಿ ಅಪಗ ಸಮಾಜ ಸರಿ ಇತ್ತೀನಿ ಆ ಪರ್ಂದನು ಕೊಣೋದು ಐನು ಒಳ್ಳದೆತ್ತಿದ್ದು ಒಂಜಿ ಅಂಡೆಡ್ ಬಾರ್ದು ಐಕೊಂತೆ ಬೆಲ್ಲ ಬಾರ್ದು ಐನು ಕುರಿಪಾದ ಐನು ಬೆಚ್ಚ ಮಲ್ತಾಯ್ತ ಗಂಗಸರದೆತ್ತು ದೇಪ ನರಮಣಿ ಪರಿಯರೆ ಸುರು ಮಲ್ತೀರಿ ಆನೆಗೆ ಕಾಲ ಹಾಳಾಯಿನ ಅತ್ತ ನಿಜ ತೂಲೆಣ್ಣ ತೂಲೆ ದುಂಬು ಮಾತ ಎಂಚತ್ತದು ಬರಿತೆಲ್ಲದಾಯಗ ನಿರೆತ್ತಾಯಗ ಬೋಡದು ಇಂಚಿದ ಇಲ್ಲದ ಜೂವ ಕೊರೊಂದಿತ್ತಿ ಇತ್ತೆ ಅಂಚನ ಇತ್ತೆ ಅಂಚಿದೆಲ್ಲದಾಯನಿ ಏಪ ಕೇರ್ಪುಣು ಇಂಚಿದೆಲ್ಲದಾಯ ಕಾತೊಂದು ದಾಯಗಿ ತುಲೆ ಸಮಾಜ ಎಂಚ ಇಡೆ ಮುಟ್ಟೆತ್ತನ ಐನು ನಮ್ಮ ಆಲೋಚನೆ ಮಲ್ಪೊಡು ಪೂರ್ತಿ ಪುರಾಣ ಓದನೆ ಏಪಲ ಕುರಾನದ ಬಗ್ಗೆ ಪಾತೇರಿ ಪೂರ್ತಿ ಕುರಾನ್ ಓದನೆ ಏಪಲ ಪುರಾಣದ ಬಗ್ಗೆ ಪಾತೇರ್ಜಿ ಈ ಪುರಾಣದಲ್ಲ ಕುರಾನ್ದಲ್ಲ ನಡುಟು ಏಪ ರಾಜಕೀಯ ಪೊಗ್ಗುನ್ ತುಳಿ ಐತ ಮನದ ಬುಕ್ಕ ನಮ್ಮ ಒಂಜಿ ಮೀಂದ ಸಾಯ್ಬೇರ್ರ ಬಾತೇರಿರುಂಡ ಅಕಲ್ ಬತ್ತದ ನಮ್ಮ ಅಕಲ ಬಾತೇರಿರುಂಡ ಇಚ್ಚಿ ದಾಯ ಬಂಡ ನಮ್ಮನ ಆಡೆ ಮುಟ್ಟ ಮಲ್ತು ಬಾಡ್ದೇರು ಜಾತಿ ಧರ್ಮ ಪನ್ಪುನ ಈ ಕರ್ಮೋಡು ಮಾರೆ ಒರಿಯನ ಮೋನೆ ತೂದೊರಿ ತಿಳಿಪೆರೆ ಉಂಡ ಇಚ್ಚಪ್ಪ ಇತ್ತಂಜಿ ಸರಿ ತುಳೆಗೆ ದುಮ್ಮು ಮಾತ ಎಂಚತ್ತನಿ ಜಾತಿ ಒಂಜಿ ನರಮ್ಮಾಣಿ ಜಾತಿ ಐದು ಬುಕ್ಕ ಒರಿಯಾಗ ಕಷ್ಟ ಬತ್ತನಾಂಡ ಓಲ್ಲ ಜಾತಿ ಧರ್ಮ ಏರ್ಲ ತೂವೊಂದಿದ್ಯಾಂಡು ಏಪ ಜಾತಿ ಧರ್ಮ ತೂವೊಂದಿತ್ತೇರಿ ಸುಕೊಟ್ಟು ತೂವೊಂದಿತ್ತೇರಿ ಸುಕೊಟ್ಟು ಜಾತಿ ಧರ್ಮ ತೂವೊಂದಿತ್ತೇರಿ ಕಷ್ಟೋಡು ಏರ್ಲ ತೂವೊಂದಿದ್ದಾಂಡು ಇತ್ತೆಂಚತ್ತನ್ನ ಇತ್ತೆ ತುಲೆ ನೂಲು ಬಾಡು ನಾಯಗ ಒಂಜಿ ಜಾತಿ ಮೀನು ತಿನ್ಪುನಾಯಗ ಒಂಜಿ ಧರ್ಮ ನೆಯ್ ತಿನ್ಪುನಾಯಗ ಒಂಜಿ ಧರ್ಮ ಬೊಟ್ಟು ಬಾಡ್ನಾಯನ ಒಂಜಿ ಧರ್ಮ ಆಯ ಈ ಧರ್ಮ ಜಾತಿ ಪನ್ಪುನ ಕರ್ಮೋಡು ನರಮಣಿ ಮರತಿದೆ ಬೋತೇರಿ ತಿಳಿಪುನಿ ಜಾತಿ ಬಂಡ ಎಂಚಪ್ಪೋಡಿಗೆ ಜಾತಿ ಬಂಡ ಇಲ್ಲದ ಉಲ ಇತ್ತಿನಂಚಿನ ನಮ್ಮ ಇಲ್ಲದ ಆವರಣದ ತುಳಸಿ ಕಟ್ಟೆದಂಚೆಪ್ಪೋಡು ಧರ್ಮ ಪನ್ಪುನವು ನಮ್ಮ ಊರ್ದ ಮೈದಾನದಂಚೆಪ್ಪೋಡು ಜಾತಿ ಎಂಚಿನತ್ತಲ್ಲ ನಮ್ಮ ಇಲ್ಲಲ್ಪೋಡು ಧರ್ಮ ಪನ್ಪುನವು ಎಂಚಿನತ್ತಲ್ಲ ನಾಲ್ ಜನಕ್ಕೂ ತೆರಿಪುಳೆ ತಪ್ಪೋಡು ಇತ್ತೆ ಅಂಚ ಉಂಡ ಇತ್ತೆ ಒಲ್ಪ ಪೋಂಡಲ ಅಂದುವೆ ಪೆಟ್ಟಿ ಗಲಾಟೆ ಸಾವು ಸುಡುಗಾಡಿ ಪಂಡಿದು ಸುಖ ಜನ ಅಂದಪ್ಪ ತುಲೆ ನ ಅವು ಸೈಯಾಡಿ ಇತ್ತೆ ಜಾತಿ ಧರ್ಮ ಪನ್ಪೆರತ್ತ ಒಂಜಿ ಧರ್ಮದಕ್ಕಳು ಆ ಧರ್ಮ ಈ ಧರ್ಮ ಅಂದ್ ಗಲಾಟೆ ಮಲ್ತೊಂಡ್ ಬೇರೆ ಅಂದ ನಮ್ಮ ಧರ್ಮದ ಎಲ್ಲ ಸರಿ ಪೊಡೆ ಎದುರುಡ್ದು ಮಾತ್ರ ಬೇರೆ ತೆಲಿಪುಣೆ ಯಾನ್ ಮುಂದೆ ನಮ್ಮ ಇತ್ತೆದ ಕಾಲೋಡು ಎಂಚ ಪಂಡ ನಮ್ಮಡ ದಾಲ ಇಜ್ಜಿಲ್ಲ ತೊಂದರೆ ಇಜ್ಜಿ ನಮ್ಮ ನಮ್ಮ ಕಷ್ಟವನ್ನು ಬುಕೋರಿಡ ಬನ್ನಿಯರೆ ಬನ್ನಿ ಪಂಡುವೆಟ್ಟಿಗೆ ತಾನೇ ಅಲ್ಪೇರು ನಮ್ಮ ಎಣ್ಣಿನಂಚ ಯಾನು ಕಷ್ಟವನ್ನು ಬಂಡುವೆಟ್ಟಿಗೆ ಎಂಬಿಯ ಬೇಜಾರು ಮಲ್ಪೇನು ಬೇಜಾರು ಮಲ್ಪುನ ಇತ್ತೆದ ಜನಕ್ಕಳು ಎದುರುದು ಪನ್ಪೇರು ಅಂತ ಛೇ ನಿಕ್ಕಲ ಓ ದೇವರ ಎಂಚಾರ ಬಲ್ಲಿತ್ತಿನಪ್ಪ ನಮ್ಮ ಅಂಚಿ ಪೋಯ್ ಬೆಟ್ಟಿಗೆ ಬಂದ್ಪುಡು ಇಂಬಿಯಾಗ ಮೂಜಿಗಾಸ್ತಾಗಿ ಇಂಚನೆ ಅವು ಕರಿನ ವರ್ಷ ಈ ಪೊರ್ತುಡು ವಾರ ರಾಪೇದೆ ಗೊತ್ತು ನಾನು ನೆಲಟ್ಟೆ ಒಂದಿದ್ದಾಂಡಿ ಈ ಸರ್ತಿ ಎಂಚ ಕೊರ್ಲುಡ್ದು ಏರ್ತುಳ ದೇವೇರಿ ಕೊರ್ಲುಡು ಕುಟ್ಟಿ ಹಾಕಿ ತುಲೆ ನರಮಾನ್ಯನ ನಂಜಿ ಈ ಪ್ರಪಂಚಡುಂಡತೆ ನರಮಾನ್ಯನಾತ ನಂಜಿದ ಪ್ರಾಣಿ ಬೇತೆದ್ದಿಗೆ ಆ ಇತ್ತೆ ಮುಟ್ಟ ಕೈತಲ್ ಕೈತಲ್ ಮಸ್ತ್ ಇಲ್ಲು ಇಲ್ಲು ಬಂಡ ಎಂಚ ಈ ಪೆದಿಲ್ಲದಾರ ಆ ಪೆದಿಲ್ಲದಾರಿಗೆ ಏತಿ ಎಡ್ಡೆ ಆ ಪೆದಿಲ್ಲದಾರ ಈ ಪೆದಿಲ್ಲದಾರಿಗೆ ಏತಿ ಎಡ್ಡೆ ಒಂದು ಇಂಚಿದ ಮೇಟದ ಲೋಟೆಡ್ ಸಕ್ಕರೆ ಅಪೆದಿಲ್ಲಡೆ ಪೋಪುಂದಾನೆ ಅಂಚಿಡ್ದು ಗೆಂತದ 10 15 ಮುಂಚಿ ಇಪದೆಲ್ಲಡೆ ಬರ್ಪುಂದಾನೆ ಎಡ್ಡೆ ಕಜಿಪು ಮಲ್ತನ ಎಡ್ಡೆ ತುಂಡು ನಾಡ್ದ ಆಪೆದೆಲ್ಲಡೆ ಕೊಡುಪುಂದಾನೆ ಪಿರೋದ ಬಾಕಿಲ್ಡಿ ಆ ಅವು ಆಂಡ ಆತಿ ಎಡ್ಡೆತ್ತಿಲ್ಲ ಆಪೆದ ಇಲ್ಲದಾರ ಮಗಲ್ನ ಕೆಪಿತ್ತೊಂದು ಎಲ್ಲೆ ಬಂಗಾರದ ಬತ್ತೊಂಬರಡು ಈಪೆದೆಲ್ಲದಾರ ಕೆಬಿ ಮುಚ್ಚುನಾತ್ಮಲ್ಲ ಬಂಗಾರ ಬತ್ತೊಂಬರ್ಪಿ ದಾಯಿ ಆಯಾಡ್ದು ಎನ್ನ ಮಗಲ್ನ ಕೆಬಿ ಪೊರ್ಲು ತೋಜೋಡು ನಂಜಿ ಈಪೆದೆಲ್ಲದೆ ಒರಿ ಕುಳ್ಳುನ ಮುಕ್ಕಲಿಗೆ ಕೊನವಳು ಆಪೆದೆಲ್ಲದೆ ನಾಲ್ ಜನ ಕುಳ್ಳುನ ಉದ್ದದ ಮುಕ್ಕಲಿಗೆ ಬತ್ತೊಂಬರ್ಪಿ ಎಣ್ಣ ಇಲ್ಲಲ್ಲ ನಾಲ್ ಜನ ಕುಳ್ಳುನ ಕೊನವಡು ಈಪೆದಿಲ್ಲದೆ ಒಂಜಿ ಪರ ಗಾಡಿ ಬತ್ತೊಂಬರಡು ಆಪೆದಿಲ್ಲದೆ ಸಾಲ ಮಲ್ತದಲ್ಲ ಪೊಸತ್ತು ಗಾಡಿ ಕೊಡತ್ತು ಜಾಲ್ದುಂತಾವೆ ರಡ್ ತಿಂಗಳು ಗಾರಿನ ಗಾಯ್ತ ಕಂತು ಕಟ್ಟಂದೆ ಗಾಯ ಕೊನಪ್ಪೆ ಸಾಲದೆ ಗಾಡಿನಿ ಆಂಡಲ ದಯ ಕೊನಪ್ಪುನು. ಎನ್ನ ಇಲ್ಲಿ ಅಯರ್ದು ಪೊರ್ಲು ತೋಜುಡು. ನರಮಾನಿ ನಂಜಿ ಮಲ್ಪಂದಿನ ಒಂಜೆಟ್ಟು ಮಾತ್ರ ಅಣ್ಣ ಮರನುಡು. ಮರನಡು ನರಮಾನಿ ನಂಜಿ ಮಲ್ಪುಜೇರು. ಈ ವಾರಡು ಅಪೇದ ಇಲ್ಲ ಒಂಜಿ ಸಾಯ್ತೀನಿ ಬರ್ಪಿ ವಾರಡು ಎಣ್ಣೆ ಇಲ್ಲ ರಡ್ಡು ಸಾಯಾಡ್ದು ಏರಲ್ಲ ದೇವೇರ್ಡ ನಟ್ಟು ಬೇರ ನಟ್ಟು ಜೇರು ಮರನಡು ಒಂಜಿ ಬಗ್ಗೆ ನರಮಾನಿ ನಂಜಿ ತೋಜಾವು ಜೇರು. ಬಾಕಿ ಮಾತೆಟ್ಲ ನಂಜಿ ಬೇಕಾಗಿರೋರಪ್ಪ ಪಣ್ಕನ ಇಂಚಿತ್ರೇನು ಮಾತ ಸಮಾಜದ ತಪ್ಪುಲೇನು ನಮ್ಮ ಪಂಡಂದಾಂಡ ಮಣಿಪಂದೆ ಕುಳ್ಳೇರ ಗೊತ್ತುನ ಎಲ್ಲಾರು ಪಲ್ಲೆ ಪೇರಾರು ಏ ಒಮ್ಮೆ ಬಂದು ಹೋಗ್ ಮಾರ ವಿಟ್ಲಕ್ಕೆ ಬೋಡ ಪನಿಯರೆ ಗೊತ್ತುನ ನಂಕ್ ಪಣಂದೆ ತಡೆ ಪೂಜಿ ಸಯ್ಯಡಿ ಸಮಾಜ ನಮ್ಮ ಪಂಡದು ಸರಿಯಾಪುನ ಅತ್ತನ್ನ ಆಂಡ ಒಂಜಿ ವಿಷಯದಾದ ಗೊತ್ತುಂಡಿ ಆರೋ ಏರೋರಿ ತೆರಿನಾರ್ ಬಂತೇರಿಗೆ ಮಾನವ ಜನ್ಮ ದೊಡ್ಡದು ಹಾಳು ಮಾಡದಿರಿ ಹುಚ್ಚಪ್ಪ ಗಳೀರ ಆ ಪಣ್ಣನರ ಮನಿ ಎಂಕುತಿ ಕೂಡ ಪಂಡನಾರು ಇತ್ತೆ ಎಂಕುತಿ ಕೂಡ ಜ್ಞಾನಾದ್ರೆ ಕೇಂದ್ರ ಈ ಎಂಚಿನ ಪಂತ ನನ್ನ ದಾಯ ಗೊತ್ತುಂಡಿ ನರಮಾನ್ಯನ ಜನ್ಮ ಎಡ್ಡೆನ್ ನಾನು ಪಂತೀರಿ ಐಟ್ಲ ಆನಾದು ಪುಟ್ಟಿಯರ ಬಲ್ಯನು ಆನಾದು ಪುಟ್ಟನ ತುಳಿ ಒಂಜಿ ಆನಾದು ಪುಟ್ಟಿ ಅಂದ್ ಮನ್ಕ ಇಲ್ಲದ ಜವಾಬ್ದಾರಿ ತಿಕ್ಕುಂಡು ಜವಾಬ್ದಾರಿ ತಿಕ್ಕಿನ ಹಿಡ್ದು ನಂಗೆ ಏತೆ ಬೇಜಾರಾಡು ಬುಲ್ಪೇರೆ ಗೊತ್ತುಂಡ ಬುಲ್ಪೇರೆ ಗೊತ್ತು ಬನ್ಪಿರೆ ಎಂಚಿ ಸಾವಿ ಪುಂಜಿನ ಬುಲ್ಪು ಅಂದಪ್ಪ ಏತೆ ಪೋಡಿಗೆ ಆವಡು ನಂಗೆ ಪೋಡಿಗೆ ಅನ್ನೋದು ಬನಿಯರೇ ಗೊತ್ತುಂಡ ಪನ್ಪಿರ್ ಇಲ್ಲ ಆಣ್ ಮಗೆದ ಪೋಡಿ ಮಾರೆ ಆಂಡ್ ಸೈತ್ಯ ಪಾಡು ನಂಗೆ ಜೀವನ ಬೊಡ್ಚಿ ಬಂದು ಒಂಜಿ ಬಲ್ಲಿಗೆ ತೊನೇರೆ ಗೊತ್ತುಂಡ ಇಂಬಿಯ ಆನಯ ಬಲ್ಲಿಗೆ ತೊಂದು ಸೈತ್ಯ ಥೂ ನರಕ ಇಂಬಿಯ ಆನಾದು ಪುಟ್ಟಿಯ ತಾಯ ನಮ್ಮಗ ಆ ನಾನೊಂಜಿ ಕೇಳಿ ನನ್ನ ಒಂಜಿ ಮದಿಮೆ ಆಯ್ನ ಆನಾಗಿ ಇಲ್ಲಲೊಂಜಿ ಅಮ್ಮೆರೆಗೆ ಮರ್ಯಾದೆ ಇದ್ದೆ ಅಮ್ಮೆರೆಗೆ ಮರ್ಯಾದೆ ಇದ್ದೆ ತುಲೆ ಅಮ್ಮೆ ಆಯ್ನ ಏತ್ ಖರ್ಚು ಮಲ್ಪೋಡು ಒಂಜಿ ಮಗಾಲು ಪುಟ್ಟಿಯಾಳ ಮನ್ಕ ಮಗಾಲು ಪುಟ್ಟನ ಪೊಣ್ಣು ಬಾಲೆಗೆ ಪುದರ್ ದೀಪ ನೆಡ್ದಿಂಚಿ ಮೂಂಕು ಗುತ್ತಾವನ ಕೆಬಿ ಗುತ್ತಾವನ ಇತ್ತಿನ ಸಂಕಬಾಸನ ಸುಡ್ಗಾಡು ಮಾತಾ ಅಮ್ಮೆ ಖರ್ಚು ಮಲ್ತು ಸಾಲ ಮಲ್ತು ಕಣವು ಕಡೆಕ್ ಮದಿಮೆ ಅವಡು ಮದಿಮೆ ಮಲ್ಪಂದೆ ಗೊತ್ತುನ್ನ ಐಕ್ ಬದಿ ಬೋಡ ಎಂಚಿನ ಬೋಡು ಮಾತಲ ಅಮ್ಮೆ ಐನೇ ಖರ್ಚು ಮಲ್ತದ ಕಣತಿ ಅಮ್ಮೆ ಐನೇ ಇಲ್ಲು ಕಟ್ಟುನಗಲ್ಲ ಸಾಲ ಮಲ್ತದ ಇಲ್ಲು ಕಟ್ಟದ ಪೊಣ್ಣು ಆಡೇ ಮದಿಮೆ ಅದು ಪೋದು ಅಲ್ಪರ್ದಾಲ ಇಡೆ ಬನ್ನಾಗ ಅಲ್ಪ ಪನ್ಪುನೆಂಚ ಈರ್ನ ಮರ್ಮಲೋಲ್ಲ ಲಕ್ಕೆಗೆಂಡ ಆಲ ಅಪ್ಪೆಲ್ಲಡೆ ಪೋತಾಳೆ ಮೂಳು ಸಾಲ ಮಲ್ತದ ಇಲ್ಲು ಕಟ್ಟದ ನಮ್ಮಿ ಪುದಾರ ಅಪ್ಪೆ ಓಲಾಲ್ನ ಅಮ್ಮೇರ್ನ ಇಲ್ಲಡೆ ಪೋತೀರ್ ನೇರಾನ್ಲ ಪನ್ಪೇರ ಪನ್ಪುಜೇರಿ ಮರ್ಯಾದೆ ಇದ್ದಿ ಅಮ್ಮಗ್ ಅಂತಪ್ಪ ಐಕೆ ಯಾನು ಮದಿಮೆ ಇಂಚಿನಿರ್ದು ಮಾತ ಬಾರಿ ದೂರ ಮೇಲೆ ಸಮಾಜ ಉಂಡತಿ ಯಾನು ಎನ್ನ ಇಸೆ ಗೊತ್ತುಂಡಿ ಯಾನೊಂಜಿ ಕಲಾವಿದೆ ಕಲಾವಿದೆ ಎಂಚಿನ ಕಲಾವಿದೆ ಏಸ ಆಟದ ಕಲಾವಿದೆ ಹೆಚ್ಚಿ ಆಟದ ಕಲಾವಿದೆ ಯಾನ್ ಈ ಚೌತಿಗೆ ಅಷ್ಟಮಿಗೆ ಮತ್ತೆ ಎಲೆಲ್ಲಿಯ ಜಕ್ ಮದಿನ ಬುಕ್ಕ ಪೆತ್ತಗಿಡಿಯರು ನಾವು ತರಕಾರಿ ಮಾರು ನಾವು ಮತ್ತೆ ಸುಲಭ ದೇಶಳತಿ ಅಂಚಿತ್ತನ ಮಾತ ಅಂಚಿತ್ತನ ಮಾತ ಏಸ ಮಾಲ್ತೊಂಪೋಪೆ ಅಂದಂದ್ ಬುಕ್ಕ ಏತು ಯಾನಿ ಕೆಲವು ಪಂಡ್ರೆ ಪೋಂಡೆ ಏತುಲುಂಡು ಬೇರೆ ಈ ಕೆಲವು ಮಾತುಂಡತಿ ಜನಕ್ಕುಲೇನು ತೂನಗೆ ಎಂಕ್ ಬೇಜಾರಿ ಜ್ಞಾಪನ ಬೇರೆ ಮದಿಮ್ಮೆಂಜಿ ಆಯರೆ ಬಲ್ಲಿ ನೂದು ಜನ್ಮತ್ತಲ್ಲ ಮದಿಮ್ಮೆ ಯಾನೊಂಜಿ ಬಗೆ ಆವಯಣ್ಣ ಚಕ್ಕೆ ಬುಡದಿನ ಕಿರಿಕಿರಿ ಅಂಚಿನಿ ಅಂತಪ್ಪ ಮದಿಮೆ ಆಯರೆ ಬಲ್ಲಿ ಕೆಲವು ಮದಿಮೆ ನಕ್ಲೇನು ತೂನಗ ಮಂಡೆ ಪನೋಡ್ಚಿನಿ ಅವಂಜಿ ಚೆಂಡೆದ ಜನ ಉಂಟು ಮದಿಮೆ ಆದ ತಿಕ್ಕದು ಪೂರ್ದು ನಾಜಾರಾಜ್ ಅಂತಪ್ಪ ರಾತ್ರಿ ಬೊಲ್ಪು ಮುಟ್ಟ ಚೆಂಡೆ ಒಟ್ಟುನು ಪಗೆಲ್ದು ಬೋದು ಗಾಡಿ ಬಿಡ್ಪುನು ಅಣ್ಣ ಬಲೆ ಅಣ್ಣ ಬಲಿ ಈರ್ ಕೊರ್ನ ಯಾವ್ಲೆ ತೊಂಪೋಪೆ ಬಲಿ ದಾಯೆ ಮದಿಮೆ ಪಂಪೇರು ಎಂಡ ಸುಮಾರು ಸಾರ್ತಿ ಪಂಡೇರು ಶ್ರೇಜನಜ್ಜಿ ಮಾರ್ಯ ಮದಿಮೆ ಅವ್ರದ್ದು ಏತು ಕುಸಿಟ್ಟುತ್ತೆ ಮದಿಮೆ ಹಿಡ್ದು ಬುಕ್ಕ ತೂಲ ಎನ್ನ ಜೀವನ ಅಂತ ಅಂಚರಿ ಐಕ್ ಬೋಡದು ಇತ್ತೆ ಬುಕ್ಕ ದಾದ ಗೊತ್ತುನಿ ನಮ್ಮ ಸಮಸ್ಯೆಯನ್ನು ನಮ್ಮ ಬುಕ್ಕೋರಿಡ ಪನಿಯರೆ ಬಲ್ಲಿ ಪಂಡದ ದಾದ ಪ್ರಯೋಜನ ದಾಲ ಪ್ರಯೋಜನ ಇಲ್ಲ ಇಲ್ಲ ಅಲ್ಲಕ್ಲೆ ದಾನೋಡು ಓ ನಾಯಿಗೆ ತುಚ್ಚಾರ ಮರಲ ಎಂಕ್ ತುಚ್ಚು ನಾಯಿಂಡಕೇನು ಯಾನೆ ಪೆದಂಬೆ ಮಾರೆ ಎನ್ನಡೆ ಬರ್ಪುಣ ಎನ್ನಾಡ್ದು ಪೆದಂಬೆ ಓ ದುಮಣ್ಣಿ ದಾನೆ ಎಂಚಲ್ಲ ಸೌಖ್ಯ ದೇವರದಾಯ್ತು ಎಲ್ಲ ಬಂಡೆರ ಹುಷಾರಿದ್ದೀನಿ ಅಂಚ ಪಾತ್ರ ಕೇಂಡಿ ಈನ ಕೇನಿ ಮುಖ ಅಲ್ಲ ತೂವೋಡು ದಾನೆ ಹಾಪುನು ಅಂಚ ದಾಲಾಪುಜಿ ನಿನ್ನ ನಾಡೊಂದು ಹೊತ್ತೀನಿ ದಾಯಣ್ಣ ಓ ರಾಜಣ್ಣ ಅಯ್ಯೋ ಬೇರೆ ತುಂಬ ಇದೆ ಮಾರೆ ದುಂಬೆ ಕೆಲವು ಜನ ದುಡ್ಡು ಕೊರಿಯರು ಅವತ್ತು ರಾಜಣ್ಣ ಎಲ್ಲಿ ಒಂದು ಸಮಸ್ಯೆ ದಾನೆ ಸಮಸ್ಯೆ ರಾಜಣ್ಣ ಅಂದ ನಮಸ್ಕಾರ ಅಣ್ಣ ನಮಸ್ಕಾರ ನಂದೀಶ್ ನಂದೀಶ್ ಬೋರಿ ಬೋರಿ ಎತ್ತಿ ಕುದುರೆ ಹೆಚ್ಚಿನ ಮರೆ ಬುಧಾರ್ ನಾಲ್ ಮಾಡ್ಕೊಂಡ ಜನ ನಂದಿಸಿ ಗೊತ್ತ ಕುಸಲ ಜನ ಅಂಚ ನಂದಿ ಸೇರನಿಗೆ ನೋಡಿ ಯಾನೆ ನಂದಿ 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 ನಂಜೇಸಿ ನಂಜೇಸಿ ನಂದಿ ನಂದೀಸಿ ಈ ಎಲ್ಲ ಸಮ್ಮಲೇಕೆ ಬೀಗ ನಂದು ನಿನ್ನ ಸಮ್ಮಲೇಕೆ ಬಿಗೆ ನಿನ್ನ ಯಾನ್ ಜನ ಮಾರೆ ಅವಳು ಪಾತ್ರ ಪಾತ್ರ ಅಂಚನೆ ಅಂದ ಹೆಚ್ಚಾದ ಮಾಮನ್ನ ಪಾತ್ರ ನರ ಕಿಬಿಗೆ ಏನು ಮೇರೆ ಹೆಚ್ಚಾದ ಅಡೇಗೆ ಪೋಂದು ಅಂಚೆ ಕಿಬಿಗೆ ಅಂಚೆ ಅಂಚೆ ಮೇರೆ ಇಲ್ಲ ಅಂಚೆ ಇತ್ತೆ ಕೆಬಿ ಕೇನಂದೆ ಕೇನಂದೆ ಒಂಜಿ ಕೆಬಿತ್ತ ತಾಳ್ದನ್ನ ಪೋತು ಪೋತುನ ಅದೇ ಒಂದು ಸಮಸ್ಯೆ ಸಮಸ್ಯೆ ಅಂತ ಬಂದು ಎನ್ನಾಡೆ ಬತ್ತಾರ ಮಾರೆ ಏನಿನ ಕಲ್ಲದ ಮಿನಿ ಸಮಸ್ಯೆ ಕಲ್ಲದತ್ತು ಪೊಯ್ಯದ ಪೊಯ್ಯದ ಸುದ್ದಿ ತೆಪ್ಪಡ್ತು ಮಾರೆ ವಾ ಒಂಜಿ ಜನಕ್ಕಳು ಮಾರೆ ಅಕಲ ಮಾರತ್ತಲ್ಲ ಪೊಯ್ಯದ ಸಾಯಿ ನಿಖಲ ಮಾರ ಪೂಜಾರತ್ತ ಬೊಕ ಕಲ್ಲದ ಹಾಗೆಂದ ಸಮಸ್ಯೆ ಅಂದ್ ಕಲ್ಲದ ಸಮಸ್ಯೆ ಅನ್ಪೇರು ತಾಯಿಗೆ ಬಂಜುವೇನೆ ಕಲ್ಲದ ಸಮಸ್ಯೆ ಅವತ್ತ ಅಲ್ಲು ಬಂಜಿಟ್ಟು ಕಲ್ಲತ್ತು ಬೊಕ ತಿಗಲೆಡ್ ಕಲ್ಲ ತಿಗಲೆಡ್ ಕಲ್ಲ ಅಪ್ಪಡ ಬಾರೆ ಗೊತ್ತುಚ್ಚು ಮಾರೆ ಎಂಕೆ ಅನ್ಪೋ ಸಬೇತ ಬೇಗ ಎನ್ನ ಎನ್ನ ಪಣ್ಣ ಎನ್ನ ಪಣ್ಣ ಬೇಗ ಯಾನೆ ಮದಿಮೆ ಮಲ್ತೀನಿ ಒಂಜಿ ಪೊಣ್ಣು ಮತ್ತ ತುತ್ತು ಮದಿಮೆ ಅಲ್ತೆ ಈರೆಗ ಅಂಚ ಏಪ ಮದಿಮೆಪ ಪುರಾಣಿ ಪಗೇಳಿ ಪಗೇಲ್ದ ರಾತ್ರಿ ಎನ್ನ ತಾತನ ಮುಖದ ಎನ್ನಾಡೆ ಸಾವು ಹೋಯ್ತು ನಮ್ಮ ಮದಿಮೆದ ಕಾಕಾಜಿ ಹೊರ ಸಂಕಟ ನಿಕ್ಲಿ ಈ ಜನಕ್ಕೆ ಇರ್ಲಿ ಈ ಜನಕ್ಕೆ ನಿಂಬೇರಿ ಹೆಂಗ್ ಪೊಣ್ಣು ಮಲ್ತ್ಕೊರ್ನಾರ್ ಮೇರ್ ಅಂದ ಓ ಮೇರ್ನ ಮಗಳೇನಾ ಇನ್ನ ಪೊಣ್ಣು ಮಲ್ತ್ಕೊರ್ನಿ ಬಂಡ ಮೇರ್ನೊಂಜಿ ಗುರ್ತದಾರ್ ಯಾನ್ ದಲ್ಲಾಲೇತ ಯಾನಂಜಿ ಎನ್ನ ಪೊದು ಪೊದು ಮಲ್ತಿನ ಬಲ್ಲೆ ಮಗ ಪೊಣ್ಣು ಮಲ್ತ್ಕೊರ್ನಿ ಬಣ್ಣುಚ್ಚಿ ಪೆದಮ್ಮ ಮಾರೆ ಪೊದು ಮಲ್ತಿನಿ ಪೊದು ಮಲ್ತಿನ ಪೆದಂಬ ಅತ್ತವು ಪೆದಂಬ ಆಪುನ ಆ ಒಂದೇ ಬುಕ್ಕ ಆಂಟ ಇತ್ತ ಸಮಸ್ಯೆ ಆಯ್ತು ದಾಯ್ತಾನ ಮೇರ್ ಬುಡದಿ ಬಜ್ಜಿ ಪಾಪ ಅಂದೆ ಬಜ್ಜಿ ಪಾಪ ಪಾಪ ದುಂಬೆ ಅಂಕಲ್ನ ಪೊದ್ದೇರ ಇಲ್ಲ ಪೆತ್ತ ಸಾಂಕೊಂದು ಪೆತ್ತರ್ದಲ ಕಡೆ ಆತ ಅಂದ ಅಪ್ಪಗಿರೆ ಪೆತ್ತನೆ ಮದಿಮೆ ಆಯ್ತು ಅದು ಅಂಚಿನ ಪಂಡೆ ಅಂಕಲ್ ಕೊರ್ರ ತಯಾರಿತ್ತೇನೆ ಎನ್ನ ಸಮ್ಮೇಳಕ್ಕೆ ಬೀಲಗೆಂಡಿ ಈ ಜನ ಒಂಜಿ ದರಿದ್ರ ಪತ್ರ ಜನ ಪೊದು ಬಜ್ಜಿ ಪಾಪ ಪಾಪದಂಡ ದಲ ಖರ್ಚಿಗಿದ್ದೆ ಅಂಚ ಒಂಜಿ ಮುಗ್ದೆ ಮುದ್ದೆನ ಒಂಜಿ ನಕ್ಕೆ ರಾಗಿದ ಮುಗ್ದೆ ದಾಲ ಗೊತ್ತು ಜನ ಬಜ್ಜಿ ಪಾಪ ದಾಲ ಗೊತ್ತು ಜನ ಪಾಪದ ಪುಣ್ ಪಾಪ ಮನ್ನ ಪಾಪನೆ ಪೋಡಿ ಪುಣ್ ಪಾಪ ಎಡ್ಡೆ ಪಾಪ ಓಡು ಪೊನ್ನುಲು ಪಾಪ అయినాತಿ ಎಡ್ಡೆ ಏರಿ ಬೊಕ್ಕ ಕಂಡಣ್ಯಾಗ ಎಡ್ಡೆ ಅಂದು ಇಂದೆ ತುಳಿ ಇಜ್ಜಿನನ್ನು ಜ್ಞಾನ ಐನ ಮದಿಮೆ ಆಡಿ ಮದಿಮೆ ಆದಿ ಒಂತೆ ಸಮಯ ಕರಿನಾಗ ಒಂಜಿ ಬೈಯಡು ಏಳು ಏಳರೆ ಆಡಿನಾಗ ಶುರು ಆಪುನು ಒಳ್ಳಾರು ಬರ್ಪುಜಾರ ದಾನ ಬರ್ತಾಯಿನೆ ಮುಲೆ ಅನುಲ್ಲೆ ಅಂದ್ರೆ ನೇನೆ ಪೂಜ ಆ ನಾ ಈತ್ ಬರ್ತುಗು ಒಂಜಿ ಒಟ್ಟುಗು ಉದ್ದಕ್ಕಲು ಒಟ್ಟುಗು ಒಂಜಿ ಚೂರು ನಿಂಗಂದು ಕುಳ್ಳು ದುಪ್ಪಿ ಬರ್ಪೆ ಬರ್ಪೆ ಚೂರು ಮದಿಮೆ ಆಯ್ನ ಒಟ್ಟು ಗೊತ್ತಿನ ಜವನೇರು ಬನಿಯರಂಡು ಎನ್ನ ಬುಡೇತಿ ಎನ್ನ ಬುಡೇತಿ ಎನ್ನ ಬುಡೇತಿ ಆಂಡ ಒಂತೆ ಬರ್ತಾದೆ ಪಿರ ಒಂಜಿ ಇತ್ತೆ ಬರ್ಪೆನ್ ಮಂಡಿ ಒಂತೆ ಏಳರೆ ಪೋಂಡು ಎನ್ಮರೆ ಅನಗ ಕುಡ ಅಂದು ಒಳ್ಳರಿ ದಾನೆ ಬರ್ಪುಜರ ಬರ್ಪೆ ಬರ್ಪೆ ಎನ್ನ ಬುಡೇತಿ ಬರ್ಪೆ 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 ಎನ್ಮರೆ ಪೋಂಡು ಒರ್ಂಬರ ಒರ್ಮನಗ ಪೊಂಜೋಂಡಲ ದಾಟಿ ಪಾಗಾರ್ದಿನಿ ಒಳ್ಳರಿ ದಾನೆ ಯಾನ್ ಉಳ್ಳಂದು ನೆನೆಪುಜ್ಜ ಬರ್ಪಜರ ಆಂಡ ಒರ್ಂಬರೆ ಬರ್ಪೆ ಬರ್ಪೆ ಅಂಡಿ ಒರ್ಂಬರೆ ಪೋಂಡು ಪತ್ತಾರೆ ನಿಮ್ಮೆನ್ ಲಕ್ಕೆರಿಂದು ಒಟ್ಟು ಗುತ್ತುನ ಮಾರಿಲು ಬುಡ್ಪುಜ ಆಂಡ ಪತ್ತಾರೆ ಅನಗ ಅಂಬಿಯೇ ಗೊತ್ತಾಂಡು ಒಂದು ಉಗ್ರೋಡುಂಡು ಪೊಂಜು ಮೆಲ್ಲಲಾಕೊಂದು ಹಂಚಿ ಪೋಯ್ ಪೋನಗ ಅಂಬಿಯೇ ಒಟ್ಟು ಗುತ್ತನ ಕೇಂದ್ರ ಏರಿಯಾ ಬುಡೆದ್ಯಾ ಅತ್ತತ್ತದು ಬೇತೆ ಬೇಲೆ ದಲ್ಪಾಡ್ತದೆ ಪುರ್ಸೋತ್ ಮೀನಿದ್ದಿ ಪತ್ತಾರೆ ಹಿಡ್ದು ಬುಕ್ಕ ಬೇತೇನೆ ದಾಟಿಯ ಬದಲಾವಣೆ ಬೇರೆ ರಾಜಣ್ಣ ಓಳು ಸೈತ ಮೂಚಿಗಾಸ್ತ ಬರ್ಪುಜ ರೈ ಬರ್ಪುಜ ಈ ಬರ ನಿಕ್ಕು ಬುಡೆದ್ದಿನ ಸಾಂಕೇರಿದಿರನೆ ಈ ಸಾವುಗು ಮದಿಮೆ ಆತನೆ ಈ ಮರ್ಯಾದೆ ಬರ್ಪುನ ನನ್ನ ಒಂಜಿ ಗಳಿಗೆ ದೊರೈ ಇಲ್ಲ ಜಾಲ್ದು ಪೋಡು ಇದ್ಯಾ ಯಾನೆ ಚಿಲ್ಕ ಬಾರ್ದು ಚೆಪ್ಪೆ ಅಲ್ಪ ನಾಯ್ದ ಗೂಡುಂಡು ನಾಯಿ ದೊಟ್ಟುಕು ಚೇತೋಡು ಅಂಚಿನ ಜೀವನ ಬೋಡ ರಾಮಣ್ಣ ಅಂಚ ಐಕ್ ಪಾಪ ಅಂಡ ರಗಲೆ ಉಂಡ ಇರು ಪಾತ್ರಾಡರಕ್ಕೆ ಪೋಲೆ ಮನಿ ಪೆರಿಚೆ ಅಂದು ಎಂಗ ಅಂಚಲತ್ತು ಪಾಪ ಒಂಜಿ ಪೊಂಜುಗು ಕೋಪ ನೇರ್ಪುಜಿ ಓ ಇತ್ತೆ ಕೋಪ ಬರ್ಪು ಕೋಪದ ಸಂತಾನಜ್ಜಿ ಚೂರು ಕೋಪ ಬತ್ತಂಡಲ ಇಂಕ ಸಮಾಧಾನ ಇತ್ತೆ ಹೊಂದಾಣಿಕೆ ಪೊಂಜೋಗು ಕೋಪ ಬರ ಅಂದೆ ಈ ಕಿಂಕ್ಲಿ ಕಿಂಕ್ಲಿ ಕಿಂಕರ್ ಎಂಚಿನೇ ಅವು ಕಿಂಕನ ಬೇನೆ ಆಪುನ ಕೋಪ ಈ ಇಡೇ ಕಿನ್ಕೊಚ್ಚಿ ಇಡೇ ಕಿನ್ಕ್ಲಿ ಇಡೇ ಬೇನೆ ಅವು ಅಂಚ ಅಪಗ ತುಚ್ಚಿಲಿ ತುಚ್ಚಿನ ಮಣ್ಮರಲು ತುಚ್ಚಿನ ಇರ ಕೂಲಿ ಬೇರೆ ಅವು ಮೆಲ್ಲ ತುಚ್ಚಿಲೆ ಅಂಚ ಪನ್ಪುನವ ಅಂದ ದಾದಲಂಜಿ ಪ್ರತಿಕ್ರಿಯೆ ಇಜ್ಜಿ ಅಂದೊಂಜಿ ಜೀವಿ ಈರೊಂಜಿ ಪೊದು ಮಲ್ತನಾರತ್ತನ್ನ ನಿಕ್ಲೆಗ್ ಸಣ್ಣಿ ಮೀರಿಯರೆ ಪೊದು ಆವೊರ್ದು ಅಂಚ ಇಂಚ ಪೊದು ಏತು ಕೊರ್ಪಂದೇ ನಿಕ್ಲು ಸುರುಕು ಕೇನುನೆ ಅಂದ ಪೊದು ಐನೆ ಅದು ಬುಕ್ಕ ನಿಕ್ಲು ಐನ್ ಸಾವಿರ ಕೊರ್ತೆ ಅಂದೇ ಅಣ್ಣ ಈರೆಗೆ ಪೊದು ಮಲ್ತನರಿಗೆ ಆತ ಮಂಡೆದ್ಯಾ ಅಂದ್ರೆ ಪಲ್ನೆ ಅಜನಟ ಪರ್ದು ಬೋಡುಂತೆ ಪರ್ದು ಪೋದು ಬುಡೆದ್ದಿಗೆ ಅಲ್ಪ ಚೂರು ರಡ್ಡು ನೆರಡು ಸರಿಯಾಪುಂಡು ಈ ಜನ ಕೂಡ ಸುರೂರ್ದು ಖಾತೆ ಶುರು ಮಾಡ್ತಂದು ಎಂಕ್ಲ ಮಂಗಳ ಪೆರತು ಲೈ ಮುದ್ದಾದಿಂದ ಶುರು ಮಲ್ತಿ ಪರ್ದು ಏತ್ ನಮ್ಮನೆದ ಮಾತ ಆನ್ ಪೂರ ದೆತ್ತು ಕೊರ್ತುಂಡು ಈ ಜನ ಈ ಜನ ಪರ್ತು ಬರ ಬಿಡಿದ್ದೇಲ್ ಬಿಡಿದ್ದೇಲ್. ಈರ್ನ ಪೋಚಿ ಯಾನೆ ಕೊಂತು ಕೊರ್ಪೆ ಅಂದು ಅಂತ ಕೊಣತು ಕೊರ್ಪೆ ಬೊಕ ತಿನ್ನಿಯರೆ ಮತ ತಿನಿಯರ ಅವಳ ಅವಳ ಕಾಲಿ ಗಂಗಸರ ಬರೊಚ್ಚಿ ಈರೆಗ್ ತಿನಿಯರ ಉಂಡು ಇಂಚಿನ ಬೀಡ ಚಕ್ಕುಲಿ ಪುರ ದೀಪೆ ಚಕ್ಕು ದೀಪೆ ದೀಯರ ಪಂಡ್ರೆ ಇವನ ಮಾರ್ರೆ ಆ ಜನ ಕೊರ್ಪೆ ಕೊರ್ಪೆ ಹಾ, ಹಾ, ಅಂಚ ಪನ್ಪಿನ ಕೊಂಜವಣ್ಣ ನಾನು ಎಂಚನ್ನ ಜೀವನ ಅಪ್ಪನ ಬೋದ ಅಲ್ಲ ಅಮ್ಮೇರ ಬಲ್ಲೆ ಪೋದು ಎಂಚಿನ ಮಗಳೇನು ಕೊರ್ತ ಮಾರ ಅವಲಾಂಡೆ. ತನಗೆ ಹೌದು ಅಲ ಪ್ರಯೋಜನ ಅವಳ ಅವ ಅಮ್ಮೆಲ ಅಮ್ಮ ಅಮ್ಮಡ ಪಾತಿರ್ನೇಕ್ ಒಲ್ಪ ಭಜ ಆಡ್ದು ಮಣಿ ಬಂದ ಜಪ್ಪು ನೆಟ್ಟೆ ದಾನೆ ಒಪ್ಪಿನೇ ಬರಡುತ್ತೆ ಕೆಬಿಯನ್ ಜೊತೆ ಅಂದ. ಕಡೆಗೆ ಅಲ್ಲಿ ಮೋಲಾಂಡಲಾವು ಅಮ್ಮೆರತ್ತು ಬಂದ್ರೆ ಅಲೆನೇಲೆ ತಾತಿ ಅಂದ ಅಂದಪ್ಪ ಇತ್ತ ಯಾಂದ ಅಲ್ಬಿಡು ಮಾರ್ರೆ ಎಂಡ ಬತ್ತ ಈ ಎಂಚಿನ ಮಲ್ಪ ಗೊತ್ತಿಜ್ಜಿ ಕೆಲವು ಸಮಸ್ಯೆ ನಿಂದ ಪಂಡದೊಂಜಿ ಸಾದಿ ಮಲ್ಪಲಂದು ಅಂಚೆ ಈ ಸರ್ತಿ ಎಂಚಾಲ ದೆಂದಿ ಮಿತು ಪಾಡೋಣ ಮಾರೆ ದಯನ್ ಮಂಡ ಯಾನೊಂಜಿ ಮದಿಮೆ ಮಲ್ತನ ಒಂಜಿ ಎನ್ನ ಒಂಜಿ ತಪ್ಪು ಒಂಜಿ ಸರಿ ಆವಡ ತಂದು ಎಂಚಿನ ಈ ಮದಿಮೆ ಮಲ್ತನ ತಪ್ಪುಡ್ದುಲ నేను ముగిపోడ్చా ಮುಗಿಪೊಡು ಬೊಕ. ಯಾನ್ ವಯಸ್ಸೊನ್ನ ತಪ್ಪುಗಳನ್ನ ಅಂದಾಯ್ತಲ್ಲ ಸಾದಿ ಪನ್ಪೆನಿಗೆ ಅನ್ನ ಕೈಕೆ ಪನೋಡೆ ಪನೋಡೆ ಪಂಡೆ ಚಿಂತೆ ಮುಗಿಯುಜ್ಜು ದನ್ನ ಈ ಒಂಜಿ ಇಸೆ ಮಲ್ಪ ಇಂಚ ಕಂಡನ್ಯಾಯನ ಬುಡೆತ್ತಿಗೆ ಕಂಡನಿ ಎಂಚಿನ ಮಲ್ತುಲ್ಲ ಕೋಪ ಬತ್ತಿಜಿಲ್ಲ ಕಂಡನ್ಯಾಯನ ಬೇತೊಂಜಿ ಪೊನ್ನಡ ಪಾತೆರೊಂದುಲ್ಲೆ ಮಂಡ ಕೋಪ ಬರಂದನ ಪೊನ್ನುಲು ಇಜ್ಜಾನೆ ಅವಂದ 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 ಐಕ್ ಈ ಜನ ಏರೆನಾಂಡ ಒಂಜಿ ಬರಿತೆಲ್ಲದ ಮುನ್ನಿ ಒಂಜಿ ಪುಂಜು ಉಳ್ಳಿ ತುಂಪು ಅವ ಅವ ಬರಿತೆಲ್ಲ ತೋರದ ಈರ್ ಕೇಂದ್ರ ಲೆತೊಂಬಲೆ ಲೆತೊಂಬ ಒಪ್ಪೆ ಇಲ್ಲಡೆ ಒಟ್ಟ ಲೆತೊಪ್ಪೆ ಈರ್ ಪಾತೆರ್ದು ಲೆತೊಂಬ ಅದು ಸುರುಕು ಪೂರ್ಣ ಈರೇ ಪೂರಾಡು ಈರೆಗೆ ಏತು ಪೂರ್ಣ ಒಂದು ಗೊತ್ತಾಯಿ ಬುಕ್ಕೆ ಅಂಬೋಪೆ ಅಂಚತ್ ತಪ್ಪುದ ತೋರದ ಅಪ್ ಜನ ಯಾವ ಒಂದು ಅವು ಪೂರ ಎಂಕ ನಾವು ವಿಷಯ ಪೊಂಜ ನಿನ್ನ ಗುರ್ತದೇರ್ಲುಲ್ಲೇರೆ ಎನ್ನ ಗುರ್ತಡಿ ಇತ್ತೆ ಅಪ್ಪ ಕೊಂಚ ವಿಷಯ ಮಾಡ್ತದೆ ಮಂಡೆ ಚಾಲ್ ಪುಂದೆ ಮಾರೆ ಸೀದಾಡೆ ಸುಂಕ ವಸೂಲಾತಿ ಕೇಂದ್ರದಲ್ಲಿ ಪೋಡಿ ಜನ ಹೌದಾಯ್ತು ಮತ್ತೆ ಕರುತ ಒಂಜೆಲ್ಲ ತಂಪುಲಿ ಇಲ್ಲಡಿ ಹೆಚ್ಚಿನೇನು ಆಯ್ನ ಲೆತ್ತವಣ್ಣಾಗ ಬೆನ್ನ ಬಿಡೆ ತಿಂದು ತವಳು ಆ ಇರುವ ಕೊರುವಣ್ಣ ಕೊರ್ದು ಸೀದ ಒಡ ಆ ಒಂಜೋಗು ಎನ್ನ ಬುಡೇದಿ ಕೊರುವಲ್ಲೇ ದುಡ್ಡು ಪೂರ ಕೊಣತ್ತು ಅಂಚಿನ ಬಸ್ಸು ಅವ ಅಂತ ಅವು ಅಂಚ ಮಾತೆ ಹಂಗ ನಿನ್ನ ಬುಡೆದ್ದಿನ ಜನ ತುಟಿ ಕಡುಪು ಆಂಡ ತಡಿ ಒಂದು ಬುಡ ಬುಡೇದಿ ಭಾಗ ಪುನಃ ಬೇಲೆ ಆಯ್ ಸುಲಾಬುಡು ಮುಗೀತು ಆರಿಂಗು ಬಾಧೆ ಇಲ್ಲನ್ನೆ ಕಡುಪು ಆರಿಗೂ ಬಾಧೆ ಇಲ್ಲನ್ನೇ ಯಾರು ಎನ್ನ ಬಿಡಿದ್ದು ಇಲ್ಲ ಅಲ್ಲಿ ಆಲ್ಬೋತು ಜಲ ಏರ್ನುಟ್ಟು ಏರ್ನುಟ್ಟು ಹೋಯ್ನಿ ಏನೇನು ನೊಟ್ಟು ಪೋಯಿನ ಹತ್ತು ಮಾರೆ ಬೊಕ ಮಿತ್ತು ಗೊತ್ತಾಗ ಮಿತ್ತು ಗಟ್ಟಾಗ ಗಟ್ಟಾಗತ್ತಿದೆ ಊರುಗು ಮಿತ್ತು ಗೊತ್ತಲ್ಲ ತಾರೆಗ್ ತಾರೆಗೆ ಬೊಂಜನ ಅಗಲು ಹೋಗ್ಬೇರಾ ಎಂಕಲ್ ನಡಿ ಬೋಪೇರು ನಿಖಲೈಟ ತಾರೆಗ್ಲ ಹೋಗ್ಬೇರ ತಾರಿಗ್ಲ ಹೋಗ್ಬೇರು ಎಂಕಲೈಟೆ ಹೋಗ್ಬೀರು ಬೊಕ ಮಿತ್ತು ಓತಿರೋಣ ಮಿತ್ತು ಅಲ್ಲಿ ಸ್ವರ್ಗ ಹೋಗುತ್ತಲ್ಲ ಅಂದ ಯಾಲ ಮುರಣಿ ಬೋದಿತ್ತೆ ಪೆರ್ಲ ಮುಟ್ಟ ಬೋದು ತಿರ್ಗದ ಪಿರಾತ್ತನೆ ಮಾರ್ಗ ಸಮಾಜ ವಂಡಿ ನಮ್ಮ ಪಾನಾಜೆ ಅರ್ಲ ಬದೌದೈಟೆ ಬೋರ ಹೋಲಿ ಆ ಅವು ಎಡ್ಡಣ್ಣ ನನ್ನ ಮಾರ್ಗ ಎಡ್ಡಣ್ಣ ಆಯ್ತು ಎತ್ತೂರ ಸದರ್ ನೀರೇ ಗೊತ್ತು ಸುರುಕು ಬೋತು ನೀರು ಅತ್ತ ಯಾನ ಪೆರ್ಲಡೆ ಪೋಯಿನತ್ತ ಅತ್ ಯಾನ್ ಪಾನಾಜೆ ನೀರತ್ತ ಬಗಲ್ನೆ ಪಾನಜಡಿ ಎಂಕ್ ಎಂಕ್ ಗೊತ್ತುಂಡು ಏತು ಹೊರ್ತು ನಿಖಲ ಬದಲಲಿಲ್ಲ ಪುಗ ನಿಖಲ ಮಂಡೆ ಸಾರಿಂಡ ಸಾವುದಕ್ಲೆ ಎನ್ನ ಸಮಸ್ಯೆ ಬಾರಿ ಒಲ್ಪ್ಲೆ ನಿಖಲ ಬುಡೇದಿ ಭಾಗ ತಂದು ಬಲ್ದೆ ತಂದು ಲಾಗೇರ ನಿಖಲೆ ಸುದೇಕ್ ಬುಡೆದ್ದಿ ತೀರ್ದು ಸಮಸ್ಯೆ ಬಾರಿ ತೀರ್ದು ಮಿತ್ತು ಗೊತ್ತಲ್ಲ ಹೀಗಾಗಿ ತೀರ್ದು ಸುರುಕು ಬಂಡ್ರೆ ಸನ್ಯ ಇದು ಹೋತಲ್ಲ ಇತ್ತು ಹೋತಲ್ಲ ಸೈದಿ. ಹೋತಲ್ಲ ಮರ್ಲ ಈ ಜನಕು ಸೈತಿನಕ್ಲು ಮಿತ್ತು ಬೋಪೇರು ಏರ್ ನಿನ್ನ ಅಮ್ಮೆ ಪನ್ನೆ ಮಾರೆ ಸೈತಿನಕ್ಲು ತಿರ್ತು ಅಪ್ನೆ ತಿರ್ತು ಬೋಪೆಂದು ಏರ್ ನಿನ್ನ ಅಮ್ಮೆ ಬನ್ನಿ ಏರ್ ಬನ್ನಿ ಎಂತ ಗೊತ್ತುಂಡು ಎಂತ ಗೊತ್ತು ಇತ್ತ ಸೈತಿನಕ್ಲೇನು ಪೊತ್ತವನು ಕೌಂಪುನು ಮಿತ್ತ ತೀರ್ಥ ತಿರ್ತ. ಅಪ್ಪ ತಿರ್ತು ಒಬ್ಬನು ಮಿತ್ತು ಓಡೆ ನಿನ್ನ ಅಜ್ಜಾಡಿ ಹೋಗು ಮೂಜೆಕ್ಲ ಅಮ್ಮೇಜಿ ಒಂಜೆ ಕಿತ್ತನೆ ಇತ್ತನ ಪಿದಾಗಿ ರುಪ್ಪುನಗ ಪೋಂಡೆ ಆ ಆಂಡು ಮಾರೆ ಎಂತ ಆಲ್ ತೀರ್ದಲ್ ಅಂದ ಅಂಚ ಬನ್ನಿ ಬುಡೆದಿ ಇತ್ತ ಬುಡೆದಿದ್ದಿ ಇತ್ತ ನಾನೇ ತನಿ ಪೊನ್ನು ಪೊನ್ನು ಬುಡೆದಿ ನಿಕ್ಕ ಮದುವೆ ಆದ್ರೆ ನನ್ ಕಾತಿ ಆಯ್ತು ಹ್ಮ್ ಇಂಚ ಅಲ್ಪಗ ಏರ್ಲ ಏಸದಕ್ಲು ಮಿನ್ ತಿಕ್ಕನ ಒಂಜಿ ಸಾರಿ ತೈತನ ಒಂಜಿ ಇತ್ತನ ನಮ್ ದಿಸ ಏಸು ತಗಲು ಬಣ್ಣ ಒಂಜಿ ನೆಂಪಂಡು ದಾಯ್ತು ಮೇರೆ ಈ ಅಪರೂಪ ಬರೋರೇ ಸಾಲ್ಪು ಯೋ ಅಣ್ಣ ಏಸ ಮತ ಅವನ್ ಮಾರೆ ಆ ವೇಷ ಮಲ್ಪುಣ ಜನ ಏ ಅಷ್ಟಮಿಗೆ ಚೌತಿಗೆ ನವರಾತ್ರಿ ಹೀರೆಗೆ 5,000 ಕೊಡ್ತೇತ ಐನಾರೇ ಗುರ್ಲಿ ಸರಿ ಗುಡ್. ತೋಲೆ ತೋಲೆ ಒಂಜಿ ಪರಿಹಾರ ಈತ ಎಂಚಲ ಇತ್ತ ಚೌತಿಗೆ ನವರಾತ್ರಿ ಮತ್ತೆ ಬೇಸ ಅಲ್ಪ ನೀಕೊಂಜಿ ಏತ ಆಪುಂಡು ಗೊತ್ತು ಜಾ. ಈ ಮೀಸೆ ಮತ್ತೆ ದಿತ್ತದ. ಮೀಸೆ ದಿದ್ದಾನೆ. ಅದು ನಿಕ್ಕು ಸೀರಿಯಸ್ ಅಂತ ಯಾನ್ ಮಲ್ಪದ್ ಬಿಡ್ಪೆ. ಏ ಯಾವ ಎಣ್ಣೆ ಸೀರಿಯಸ್ ಅವು ಒಂಜಿ ಪೊಣ್ಣಲೆಕ ತೋಚಿ. ಅತ್ತ ಅವು ಆವಂತೆ ಅತ್ತಂಡ್ಲ ಈರ್ನ ಆವಂತೆ ಈರ್ನ ಆಂಡ ಒಂದು ಗಂಟ್ಲ ಮಲ್ಲೆ ಅತ್ತಂದು ಅಂಚ ಆಪುಂಡು ಅವು. ಅಂಚ ಯಾ ಪನ್ಪುನೆ ಅತ್ತೆ ಇಂಜಿಯ ಈ ಇಲ್ಲ ಅವು ಬೋಂಡು ಬತ್ತೆ ಏಸ. ಎನ್ನ ದಿಂಜ ಸಮಯ ದಿಂಜ ಗುರ್ತೋ ನನಗೆ. ಎಂತ ಗುರ್ತದೆ? ಇಂದು ಅಣ್ಣಂತೆ ಸೀರಿಯಸ್ ಅಂತಾನೆ ಉಪದ್ರ ಬಂದತ್ತ ಮರೆ. ಛೇ ಅಂಚ ಬರಲ್ಲ. ದುಂಬೆ ಅನ್ಬಿಡು ಬುಡಿದಿಲ್ಲ ಸಮಾಜಿ ಪಾಸು ನನ್ನ ಎಂಕೊಲ್ಲ ಉಪದ್ರ ಅಂತ. ಹೌದಾ ಮರಲಿಜ್ಜ ಜನ ಈ ಮಂಡೆ ಚಾಪತಿ ಯಾನತ್ತ ಜನ ಅವ ಈ ಆಯ್ ಐಕ್ ಪೂರ ತಯಾರಾದೇ ಬೈತೀನಿ ಆಯನ ನಾದು ಗೊತ್ತಿದ್ದ. ಆ ಜನ ತೂನಾಗ ಆ ಜನ ತೂನಾಗ ಎಂಕ್ ಬೇಜಾರಾಪು ಶ್ಯಾ ಒಂಜಿ ಇಲ್ಲಲ ಸಮಾಜಿನ ಎಂಚ ಅತ ಬೊಕ್ಕ ಇಲ್ಲಲ ಇಲ್ಲಲ ಬುಡದಿ ಸಮಾಜ ಸಮಸ್ಯೆ ಇಂಚನೆ ಇಲ್ಲಲ್ಲಿ ಸಮಸ್ಯೆ ಕೆಲ ಒಂತೆ ಹೊರ್ತು ಪಾತೆರ್ನವಲ ಮಣಿ ಪೂಜೆ ಓಡೋಟ ಪೋನಿಲ್ಲ ಅಪ್ಪಗೆ ಏತಮಲ್ಲ ಸಮಸ್ಯೆ ಉಂಟು ಆದನ ಪಾಪ. ತಪ್ಪ ಐಕ್ಯ ಮಣ್ಣ ಈ ಒಂಜಿ ಸಂಗತಿ ಅಲ್ಪ ಒಂಜಿ ಕಲಾವಿದೆ ಅದು ಒಂಜಿ ಸಂಸಾರ ಅಡ್ಡ ಮಲ್ತಾರೆ ಒಂಜಿ ಏಸ ಮಲ್ತಾನೆ ಅವಳ ಧರ್ಮ ಒಟ್ಟು ನಿಕ್ಕ ನಿನ್ನ ಕೊರ್ಪುನು ಕೊರ್ಪು ಏತ್ ಬೋಡು ಕೇನ್ಲೆ ಏತ್ ಇತ್ತೆ ನಿಕ್ಲೆಗೆ ಅಗತ್ಯ ಎನ್ನ ಏಸಬೋಡು ಬೋಡು ಬೋಡು ನಿನ್ನ ಬರಿ ಒಂಜಿ ಸಂಸಾರ ಎಡ್ಡೆ ಆರ ಮಲ್ಪಿನ ಬೇಲೆ ದಲ ನಿನ್ನ ಬೊಡ್ಚನ್ನ ನಿನ್ನ ಒಂಜಿ ಏಸ ಮಲ್ಪಿನ. ಬೋಡಿ ಎನ್ನ ಏಸ ಮಾಡ್ಬಿಡು ಎಂಕ್ ದುಡ್ಡು ಹೊರಡು ಮತ್ತೆ ಕೊರ್ಕ ಮಾರೆ ಕೊರ್ಕನ್ನ ಯಾನ್ ಮೇರೆಗೆ 5,000 ಧರ್ಮ ಊಟ ಪೀವಾರ್ದು ಜನ. ಆ ಐತೆ 500 ಉಂಬಿರಿ ಕೊಡ್ತಾರ ಅಮುಕ ಎಂಕ್ ಎಂಕುಂಬಿಯ ಎಂಕ್ ನಿನ್ನ ಏತು, ನಿನ್ನ ಎಂಕ್ ದಿಂಜ ಕೊರಡು ಮತ್ತೆ ದುಡ್ಡು ಕೊರಡು ಮಾತ್ರ. ಏತು ಬಣ್ಣ ಎಂಕೋ ಎಂಕ್ ಕರ್ನೆಟಿ ಆನಂಜಿ ಮುರಾಣಿ ಅಟ್ಟೆಮಿದ ಪಗೇಸ ಅಂತನ ಪೊಂಜಿ ಅನೇಸ ನಿನ್ನಂದು ಯಾವುದು ಮಂಡಿತ್ತೇರಿ ಎಂಕ್ ಎನ್ಮನು ಕೊಡ್ತೀರಿ ಎನ್ಮನು ದೂರ್ತೀರಿ ಲೇಸು ಎನ್ಮನು ಎನ್ನ ದೂರ. ಎನ್ಮನು ಕೊಡ್ತೀರಿ 5,000 ಮಲ್ಲ ವಿಷಯ ಇದೆ. ಈರ್ ಮಾತ್ರ ಎಂಕ್ ಎನ್ಮ ಸಾವಿರ ಕೊರಡು ಅಗತ್ಯ ಉಂಡತೆ ಏಸ ಮಲ್ಲ ಅಗತ್ಯ ತಿನ್ನ ಕೊರೊಚ್ಚ ನೀಟ್ ಬಣ್ಣಗಣೆ ಕಟ್ತೋ ನೋಡು ಅಂದಂದು ಅವು ಇತ್ತು. 8,000 ಕೊರ್ಕ 8,000. ಅವು 8,000 ಸರಿಯಾಗಿ ಎನ್ಮ ಸಾವಿರ ಕೊರ್ಪೇರ ಸಾಯ್. ఇంకా పొన్నాకు ಕೋಪ ಬರ್ಪುಜಿ ಎಂದು ಅನ್ಪುನ ಅವು ನಿಗಂಟು ಉಂಟು. ಎಂಕ್ 10,000 ಎನ್ಮ ಸಾವಿರ ಎಂಚ ಹೋಗುಂಡು. 10,000 ಕೊರು ಅವೇ ಕೂಡ ರಡ್ಡಿ ಹತ್ತು ಸಾವಿರ. ವಾಡೆ ಪತ್ತಾತ ಈ ಕೊರ್ಕ ಹೆಚ್ಚು. ಕೊರಿಯರ್ ತಯಾರು ಅಪ್ಪ ಪತ್ತೇನು ಹಾ ಕೊರ್ಪ ಕೊರ್ಪ ಕೊರ್ಕ ಎನ್ನ ಬಿಡಿದಿ ಸರಿಯಾಂಡ ಆತ ಕೊರ್ಪು. ಕೊರ್ಪೆ ಕೊರೋಡ್ರಿ ಕೊರಿಯರ್ ಉಂಡು ಬಂಡದು ಕೊರ್ಪೆ ಅನ್ಪುನ ಪೊಕ್ಕಡೆ ಆತ ಆ ಜನಕ್ಕೂ ಬುಡಿದಿನ ಬಗ್ಗೆ ಭಾರಿ ವಿಶ್ವಾಸ ಉಂಟು ಅಂಚ ಉಂಡವಳು ಪರಿಸ್ಥಿತಿ. ಸರಿ ಉಂಟು. ಐಕಿ ಏನು ಸದಲ್ಪ ಒಂದು ನಿಕ್ಕಲ ಒಂಜಿ ಸವಾಲು ಈ ಪೊಂಜೋಗು ಕೋಪ ಬರ್ಪಾಯಂಡ ನಿನ್ನ ಪ್ರತಿ ವರ್ಷ ವೇಸೋಗು ಯಾನು ಬೇತನ ದೇವಸ್ಥಾನ ಮರೆ ಏಸು ಗುಂದ್ ಮಲ್ಪೆದ್ ಮಂಡದ್ ಮರೆ ಯಾನಿತ್ತೆ ಅಮಸರ ಮಲ್ತದ ಒತ್ತೊಂದು ನಾಚಿಗೆಟ್ಟೆ ಆಯ್ತಾ ಮರೆ ದಾಳ ಜಾನಿಜ್ಜ ಮರೆ ನನ್ನ ನರಮಣಿ ತುಲ ಕೆಲವು ದಿಕ್ಕದ ಅಮಸರ ಮಲ್ತದ ನಾಚಿಗೆಟ್ಟು ಅವೆಂಚ? ಎನ್ನ ಅಮ್ಮೇರ್ ಪಣೊಂದಿತ್ತೇರಿ ನೆಟ್ಟೆ ಎಲ್ಲ ಸೋತನೆ ಎನ್ನ ಇಲ್ಲ. ಅರಿದಾನೆ ಆಪುಜವ್ ಆ ಜಂತ ಬುಡಿದಿನಿ ಸೇ ಅಮ್ಮೇರ್ ಬಂತೇರು ಅಂದ ಎನ್ನ ಅಮ್ಮೇರ್ ಬೇತೆ ಬಂತೀನಿ ಎನ್ನ ಅಮ್ಮೇರ್ ಒಂಜಿ ಕತೆ ನಿನ್ನ ಅನ್ಪೇದೆ ಬುಡಿದಿನ ಅಮ್ಮೇರ್ ಹತ್ತು ಎನ್ನ ಅಮ್ಮೇರ್ ಒಂಜಿ ಕತೆ ಅನ್ಪೇದೆ ಜನಕ್ಕುಲು ನರಮಣಿಯ ಪಲ ಅಮಸರ ಮಂತಿನ ನಾಚಿಗೆಟ್ಟು ತುಲೆ ಒಂಜಿ ಅರಸುನ ಬುಡೆದಿಗ್ಲ ಮಂತ್ರಿಗಳ ಎಡ್ಡೆತ್ತಿನಿಗೆ ಆ ಕತೆ ಎಟ್ಟೆತ್ತಿನಿಗೆ ಆತ ಹೊರತು ಒಂಜಿ ದಿನ ಅರಸು ಅರಸುಗು ಗೊತ್ತಾಂಡು ಏರ್ನ ಮುಖಾಂತರ ಗೊತ್ತದಿನಗೊಂದು ಅಂದಾತಂತ ಓಡ್ಚ ಅರಸು ಮಂತ್ರಿನ ಎತ್ತಿದ ಬಂಡೆಗೆ ಬುಡಿಯ ದಿನಕೊಂಡೆ ಒಂಜಿ ಕೋಣೆದೊಳೆ ಬಾರ್ದು ಬೀಗವಾಡಿ ಎದ್ದೆ ಸೇ ಬೀಗ ಬಾರ್ದು ಮಂತ್ರಿನ ಎತ್ತು ಬಂಡೆಗೆ ಯಾನ ನನ್ನ ಒಂಜು ವಾರ ಬರ್ಪುಜಿ ಮಂತ್ರಿಲೆ ಯಾನ ಪೆಟ್ಟಿಗೆ ಪೋಂದುಲ್ಲೆ ಒಂಜು ವಾರ ಕರಿದು ಯಾನುಲ್ಲ ಬತ್ತಿನೇ ಇಜ್ಜಿನಾಡ ಬರ್ಪುನ ಸೋಮವಾರ ದಾನಿ ಈರಿ ಬೀಗ ದೆಪ್ಪಲಿ ಎನ್ನ ಬುಡಿಯತಿ ಈರಿ ಬಂಡೆ ಬಂಡದು ಪೋಯ್ ಇಂಬೆ ಕುದುರೆ ಪೋಂದು ಪುನಕ ಪಿರೌಡ್ ತಂಜು ಕುದುರೆ ಬರೋದುಂಡುಗೆ ಅರಸುಲೆ, ಅರಸುಲೆ. ಅರಸು ಕುದುರೆ ಇಡ್ಬೋಂದುಲ್ಲೆ ಹಾ ತರ್ಕೊಲ್ಲು ನುಂಬೇನ ಮಂತ್ರಿನ ಕೈಟು ಕೊರಿಯೇ ಅರಸು ಪೋಯ್ ಫೋನ್ ಒಂಜು ವಾರ ಕರಿದು ದೆಪ್ಪುಲೆ ಬೀಗ ಐಕು ದೆಪ್ಪೊಡ್ತು ಅಂತೆ ಅರಸುನ ಕುದುರೆ ಬಂದು ಪುನ ಪಿರೌಡ್ದಲ್ಲಿ ಒಂಜು ಕುದುರೆ ಬರೋದುಂಡು ತುನಕ ಮಂತ್ರಿನ ಕುದುರೆ ಮಂತ್ರಿ ಬಲಿತೊಂಬತ್ತು ದನಿಕುಲಿ ದನಿಕುಲಿ ಈರು ಕೊರನ ತರ್ಕೊಳು ಭಾಗಾರ್ದು ಒಂಜಿ ಭಾಗತ್ತದ್ದು ಕೊರತೆ ಪೋಯ್ತಿರ್ಲಿ ಈರು ಆಯ ಮಂತ್ರಿನ ಒಂಜು ವಾರ ಕರಿದು ತರ್ಕೊಲ್ ದೆಪ್ಪು ನಿಂಬೆ ಅರಸು ಪಗಾರ್ ಬೆಟ್ಟಿಗೆ ತರ್ಕೊಲ್ ಪಾಡ್ದ ಆತನು ಅಂಚನೆ ಧರ್ಮಗುಣ ಮಾಮ ಸರ ಅಂತ ನಾಚಿಗೆ ಉಂಟೆ ನೆಟ್ ನಿ ಕಂಚದ ಅಲ ಅಂದ್ ಈ ವಯಸ್ಸನು ಎಂಕ್ಲು ರಡ್ ಜನ ಉಲ್ಲ ಈ ಎಂಕ್ಲೆ ನಂಬುದು ವಯಸ್ಸು ಅಂದಪ್ಪ ನಿಕ್ಲೇನ್ ನಂಬುದು ವಯಸ್ಸು ಅಂದ್ರೆ ಅಡ್ದಿ ಕಡೆ ನಾಚಿ ಕೆಟ್ಟಿಯ ನಾಂಡಲ ವಯಸ್ಸು ಒಂದೇತ ಮಲ್ಲೆತ್ತಿ ಧೈರ್ಯ ಈ ಜನತಾನ್ಲ ಧೈರ್ಯ ಉಂಡು ಇಂದು ಅಣ್ಣ ಏತ್ ಕೊರ್ ಪಸರ್ ಕೊರ್ ಪರತೆ 10,000 10,000. ಈಗ ಪಸರ್ ನಿಕ್ಕದಲ್ಲ ಕೊರ್ರಂಡ ಎಂಕ್ ದಾಲ ಉಂಟು ಕೊರ್ರೆತನ ಪತ್ನಿ ಇಲ್ಲಿ ಅತ್ತೆ ಕೊರ್ರೆ ಈರ್ನೇನು ಬುಕ್ ಕೊರ್ಕ ಐನ್ ಯಾನ್ ಕೊರ್ಪ ಐನ್ ಎನ್ನ ಬರ್ಚಿ ಎನ್ನ ಬರ್ಚಿ ನೆಟ್ ಒಂಜಿ ಆರ್ನ ಸಂಸಾರ ಸರಿಯಾದ ಇತ್ತೆ 10,000 ಈರ್ನ ಅಂದ್ ಅವು ಅವು ದೆತ್ತೊಂದು ನನ್ನಿತ್ತ ಮೇ ಗುಮ್ಮೆ ಕೊರ್ಪ. ಅಯ್ಯೋ, ಆಯನ್ ನಮ್ಮನೆ ಆಪುಜಿ, ಎಂಕ್ ಪತ್ಸಾರ ಈರೆ ಕೊರೊಡು. ಹಾ ಹಾವು ಯಾನೆ ಕೊರ್ಪೆ. ಇತ್ತೆ ದಾದ ಪಂಡಣ್ಣ? ನೆಟ್ 15 ಪೋಂಡಿ. ಇತ್ತೆ ಈರ್ನ ಬುಡಿದಿಗೂ ಕೋಪ ಬರೋಡು. ಕೋಪ ಬರೋಡು. ಎಂಚಿನ ಮಲ್ತದಲ್ಲ ಕೋಪ ಬರೋಡು. ಕೋಪ ಬತ್ತಂಡ ಯಾರು ಅಲ್ಲ ಮಲ್ಲ ಕೋಪ ಬರೋಡು ದಾಲೆಜ್ಜಿ. ನೀ ಎಲ್ಲಿ ಕೋಪ ಎಲ್ಲಿ ಬತ್ತಂಡ ಕೋಪ? ಬುಕಾಯನ ಇನ್ನು ಹೊಂದಾಣಿಕೆ ಮಲ್ತದ ಕೋಣಪ್ಪೆ. ಈರೆಗೆ ದಾಲ ತೊಂದರೆ ಅಂದಿಲೆಕ್ಕ ಯಾನು ಒಂಜಿ ಕಲಾವಿದೆನ್ನ ಎನ್ನ ಉಳ ಇಡುತ್ತೀನಿ ಮಾತ ಯಾನ್ ಪಿದಾಯಿ ಪಾಡ್ದು ಕಲೇನಿ ಎಂಚಿನ ಮಲ್ತದಲ್ಲ ಈ ಜನಕ್ಕೂ ಯಾನ್ ಈ ಜನತ ಬುಡೆದಿಗೂ ಕೋಪ ಬರೋಡು. ಸರ್ ಅತೆ ಅನ್ನ. ಯಾನ್ ತೇ ಸೀರಿಯಸ್ ಮಲ್ತೊಂದು ಇರ್ನೊಟ್ಟು ಬರ್ಪೆ. ಇತ್ತ ಕೋಪ ಬರ್ಪಲಕ ಮಲ್ತದೆ ಅಲ್ಪ ಒಂಜು ವೇಳೆ ಗಲಾಟೆ ಅಂಡ ಬುಕ್ ಗಲಾಟೆ ಆಪು ಜನ್ನ ಆಂಡ. ಗಲಾಟೆ ಆಡೋನಾಲೆ ಗೋಪಾರೊಚ್ಚ ತೋಲ ಆಂಡ ಆಪುಜಿ ಆಂಡದಾನೆ ಇತ್ತ ಆಪು ನನ್ನ ಇತ್ತದ ಗಲಾಟೆ ಆರ ಕಾರಣ ಬೋಡು ಅಲ್ಲ. 20 ರೂಪಾಯಿಗೆ ಬೋಡದು ಕೆರ್ಪುನ ಏತುಂಟು ಗೊತ್ತು. ಅಂದ ಅವು ಅಂದ ಒಂದು ಎಣ್ಣ ಈ ಸಮಸ್ಯೆ ಅತ್ತೆ ಎತ್ತದ. ತೋಲ ಗಲಾಟೆ ಆಂಡ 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 ಈರೆಗೆ ಜ್ಞಾನ ಅವರು. ಎಂಕ್ ತೋಲ ಪೆಟ್ಟು ಮಿನಿ ಬೂರ್ನ ನನ್ನ ಪೆಟ್ಟದ ಇರ್ಬೇತೇನೆ ಕೊರಡು ದುಡ್ಡು. ಒಂಜಿ ಪೆಟ್ಟಿಗೆ ಏತು. ಅವು ಬಂಡ ಕೊರ್ಕ ಕೊರ್ಕ ಪೆಟ್ಟಿಗೆ ಪೆಟ್ಟಿಡ್ ತರಾವಳಿ ಉಂಡಣ್ಣ ದಾಂಡ ಅಲ್ಪ ವಾನಮನದ ಪೆಟ್ಟು ಬೂರ್ನ ನಿಂಗೆ ಗೊತ್ತು ಜೊತೆ ತುಳೈತೆ ಸ್ವರಕೆಂದು ಪಟಾಲ ಸ್ವರಕೆಂದು ಪೆಟ್ಟು ಬೂರ್ನತೆ ಆಯ್ತು ಗಾಯದಲ ಪುಜಿ ಅಂಚಿನ ಪೆಟ್ಟಿಗೆ ಒಂಜೆ ಕೈನುದು. ಒಂಜಿ ಪೆಟ್ಟು ಹಾಕೊಂಡ ಐನು ಒಂಜಿ ಪೆಟ್ಟಿಗೆ ಐನುದು. ಅವು ಪೆಟ್ಟು ಬೂರ್ನ ಜಾಗ ಒಲ್ಲ ಇಂಚ ಕೆಂಪಾದು ಒಲ್ಲ ದಡಿಕೆ ಬತ್ತಲೆಕ ಬತ್ತನ 750. 750 250 ಏರ್ಲಿ. 250 ಏರ್ಲಿ. ಒಲ್ಲ ನೆತ್ತೇರು ಬತ್ತ ನಾನು ಒಂದ್ ಸಾರ ಒಂಜಿ ಪೆಟ್ಟಿಗೆ. ಅಂದ ಅವು ನೆತ್ತೇರಿ ಚೂರು ಬತ್ತಲ್ಲ ನಾನು ಇರ್ಬುಕ್ಕ ಪೊಕ್ಕಡೆ ಆಗಿ ನೆತ್ತೇರು ಅಂಚತ್ತು ಇಂಚತ್ತು ಚೊರೆ ಚೊರೆ ಅನ್ಪರೆ. 1000. ಒಂಜಿ ವೇಳೆ ಅನ್ನ ಓಲಾಂಡ ಎಲುಮಿನಿ ಪೊಲಿಂಡ ಮರ್ದದ ಖರ್ಚು ಮಾತ ಈರ್ ಮಲ್ತದೆ. ಒಂಜಿ ಪೆಟ್ಟಿಗೆ 5,000 ಲೆಕ್ಕ ಕೊರು. ಸರಿ ಸರಿ ಒಂಜಿ ಪೆಟ್ಟಿಗೆ ಐನೂರು ತಂದು ಸುರುಕುನೇನೆ ಪುದಿವಂಗ ಬೊಕ್ಕ ನೆತ್ತೇರು ಬರ್ರ ಇಲ್ಲಿ. ನೆತ್ತೇರು ಬತ್ತಂದ ನೆತ್ತೇರು ಬರ್ರ ಅಲ್ಲಿ ನಂದು ತೀರ ಅಲ್ಪ ಅಂಚ ಪಂಡು ದಾತ ಬರ ಮರೀರಿ. ಅತ್ತ ಅಪ್ಪಗತ್ತ ನೆತ್ತೇರು ಬತ್ತನ ಹೆಚ್ಚ. ನೆತ್ತೇರು ಬತ್ತನ 1,000. ಏ 1,000. ಎಲು ಪೊಡಿ ಅಣ್ಣನ ಮರ್ದು ಮಲ್ತದ 5,000. ಅವೇ. ಅತ್ತೆ ಏತು ದುಡ್ಡು ಏತನ ತಾಲೆಕ್ಕು. ಆ ತಾಂಡೀರ್ನ ಬುಡೇದಿ ಕೋಪ ಆ ತಂದೆ ಕೋಪ ಬತ್ತನ ಇರ್ನ ಕೆಕ್ಕಿಲ್ಗೆ ಕಡ್ಪರ ಅನ್ಪ ಏರೆಗಳ ಹೊರ್ರೆ ಜತ. ಬೋಟ್ ಮಾರೆ ಸಂಸಾರದ ಮಂಡೆ ಚೊಡಿ ನೆಕ್ಕೀತು ನೆಕ್ಕೀತು ಈತನಿಕ್ ಬಳತ್ತಗಾಯ್ತು ಪೆಟ್ಟು ಬೂರ್ಂಡೇತು ಎಡತ್ತಗಾಯ್ತು ಪೆಟ್ಟು ಬೂರ್ಂಡೇತು. ಬಲತ ಇರ್ನ ಬುಡೇದಿ ಡೆಮ್ಮೆಗಯ್ಯ ಪುಚ್ಚದ ಅತ್ತದಿ ಸರಿ ಸರಿ ಹಾಕನಾಗ ಅಂದಾಜೆ ಹಾಪುಂಡು ವೈಟ್ ಬೂರ್ನು ಗೊತ್ತಾಗ್ತದೆ. ಬಲತಗಾಯ್ತು ಜೋರು ಕಾಯಿಡು ನಂಡೈ ಕೊಂಚೂರು ಐವ ಏರಗ ಏರಗ ಹೆಚ್ಚಿನ ಅಂಶ ಏರ್ನ ಏರು ಪೆಟ್ಟೆ ಏರು. ಅವೇ ಪೆಟ್ಟೊಂಜಿ ಪೆಟ್ಟು ಬೂರಂದು ಕೈ ತೂವನು ಪೊಳಿಮ್ಮನದಲ್ಲೇ ಕೊಟ್ಟು ಅತ್ತ ಈ ಮಂಡೆ ಚಾಲ್ ಪೊಡಿಚಿ ಕೋಪ ಬತ್ತಿಂದ ತಾ ಸಮಸ್ಯೆ ದಿನ ದುಡ್ಡು ಇರೇಗತ್ತ. ಅನ್ನ ಬುಡ್ಚ ಅಂದ ಎನ್ನ ಏಸ ಬುಡ್ಚ ಈ ವಯಸ್ಸು ಎಂಕ್ಲ ಉಳ್ಳ ಒಂದು ಜನ ರಜೆ ಮಲ್ತದ ಒಂಜಿ ಸಂಸಾರ ಸರಿ ಮಲ್ಪುಡತ್ತ ಮಾರೆ ಒಂಜಿ ಕಲಾವಿದ ಎಣ್ಣಂಚಿ ತೂತು ಒಂಜಿ ಒಂಜಿ ತುಳು ಒಂಜಿ ಮೋನೆ ತುಳ ಎಂಚ ಒಂಜಿ ಅಣ್ಣ ಎನ್ನ ಇರ್ನಂಜಿ ಸಂಸಾರ ಎಡ್ಡೆ ಅವಡು ಅನ್ಪಿದಾಡ್ ನನ್ನ ಅನ್ನ ಎನ್ನೊಳ್ಳೆ ಸೈಯೇತ ಮಾರೆ. ಸೈತಿನಲ್ಲ ಮಲ್ಲ ವಿಷಯ ನಮ್ಮ ಕೊರ್ಪರ ಸೈತಿ ಮುಖ ಈ ಮಂಡೆ ಚಾಲ್ಪೊಚ್ಚು ನಿಕ್ಕಿತ್ತ ಪೆಟ್ಟು ಗೀತಂದು ನಿಗಂಟಾಡ ಸೈತಂಡ ಏತಂದು ಯಾನ್ ನಿಗಂಟ ಅಲ್ಪ ಸೈತನ ಕೊಂಜಿ ಒಂಜಿ 5 ಲಕ್ಷ ತಿಕ್ವ ಸೈತನ ನಿಕ್ಕಿ 80 ಲಕ್ಷ ತಿಕ್ಕೊಂಡು ಅವು ಉಲ್ಪದ ಮರೆ ಅವು ಪಟ್ಲದಾರ ಗೊರ್ಪೇರು ಓ ಮರ್ಲ ಅವು ಗಾಡಿ ಮಾತ ತಾಗದ ಸೈತನ ಮಾರೆ ಏರೇರ್ನ ಬುಡೆದಿರ ಪೆಟ್ಟಿಂದು ಸೈತನ ಅಂತೀಯ ನನ್ನ ಈ ಮಿನಿ ಪೋದ ಏರ್ನಲ್ಲ ಬುಡೆದಿ ಉಪದ್ರ ಅಲ್ಪೇರು 6 80 ಲಕ್ಷ ಗಾಡಿ ತಾಗದ ಸೈಪಣ್ಣ ಗಾಡಿ ದಾಡನೆ ಗೊಂತ ಕೊರ್ನಾಡು ಎಂಕ್ ಮೇನ ಬುಡೆದಿ ಮೇನ ಬುಡೆದಿ ಸರಿ ಮಲ್ಪೇರ ಪೋದು ಯಾಂಡೆ ಸಾಲ ಆಪುಜಲ್ಲ ಬಲೆ ಬಲೆ ಈರೆಗೆ ಎಂಚಿನ ವ್ಯವಸ್ಥೆ ಬೋಡು ಪೂರ ಯಾ ಮಲ್ಪೆ ಬಂದ ದುಡ್ಡು ಮಲ್ಲ ಎಂಜಿನ ಬೊರೆಗೆ ಇಲ್ಲು ಕಟ್ಟದು ಕೊರಡ ತೂಳ ದಿನೇಶ ಯಾನ್ ಪನ್ಪುನೆ ದಿನೇಶ್ ಏರ್ ಮಾರೆ ನಂದೀಶಿ ನಂದೀಶಿ ನಂದಿಸ ಯಾನ್ ಪನ್ಪುನೆ ಕೇಳಿ ಒಂಜಿ ಕಲಾವಿದೆ ಅದು ಸಮಾಜದ ಬಗ್ಗೆ ಈ ಎಡ್ಡೆ ಯೋಚನೆ ಅಲ್ಪ ಒಂದ ನಾಲ್ ಜವನರಿಗೆ ಉಪಕಾರ ಮಲ್ಪ ಏರೇರಿಗ ಪ್ರಾಯದಾಗಲೇ ಉಪಕಾರ ಅಲ್ಪ ಆ ರಡ್ಡು ವರ್ಷೋಡು ಗಾಡಿ ಕೊಡೋದು ಏರೇರಿಗೆ ಅರಿ ಕೊಡ್ತಾ ಒಂಜಿ ಸಂಸಾರ ಒಂಜಿ ಸರಿ ಮಲ್ಪೇರ ಆಪ ಜನಕ್ಕೆ ಏನನ್ನು ಕಟ್ಯ ಖಾಲಿ ಬಾಯಿದ ಪಾತೆರಡೆ ಕಟ್ಯ ಕಟ್ಟಿ ಯಾನ್ ನಿಕ್ಕೆ ಎನ್ನ ಮಿತ್ತು ವಿಶ್ವಾಸ ಉಂಡೆಜ್ಜ ಯಾನ್ ನಿನ್ನೊಟ್ಟು ಉಳ್ಳೆನೆಜ್ಜ ಎನ್ನ ಅಂಚಿತ್ತೂಲೆ ಈತ ಈತ ಕಾರ್ಯಕ್ರಮ ಯಾನ್ ನಿನ್ನನ್ನು ಬಿಡ್ತೇನೆ ಇರ್ ಮಂಡೆ ಚಾಲ್ ಪುಡ್ಚ ಈರ್ನ ಬುಡೆದ್ದಿಗೆ ಯಾನುಳ್ಳೆ ಸರಿ. ಕೋಪ ಬರ್ಪಾಯರೆ. ಈ ಆನ್ ಇತ್ತೆ ಅಲ್ಜೆ ಬೇಗ ಮುಗಿಯುಡು. ಅಂದ ಅಚ್ಚ ಓ ಈ ಅರ್ಧ ಪೆಟ್ಟಿನ ಬಿಡು ತುಂಬ ಬೇರ್ತ ತಿನ್ಪಾನ. ಅಣ್ಣ ಯಾನು ಕೋಪ ಬರ್ತದೆ ಕಾಸು ಬುಕ್ಕ ಮೇರೆ. ಅವೇ ಅವೇ ಸುರುಕು ಪೆಟ್ಟು. ಕಾಸು ಬುಕ್ಕ ಪೆಟ್ಟತ್ತಿಯೇ. ಕೋಪ ಸುರುಕು ಪೆಟ್ಟು ಯಾಕಂದ್ರೆ ಲೆಕ್ಕಾಚಾರ ಮಾಡ್ತೀನಿ. ನರಮಾಣಿ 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 ಉಪಕಾರ ಮಾಡ್ಪಂದೆ ಕಲ್ಲು ಮರಕ್ಕೆ ಉಪಕಾರ ಮಾಡ್ಪಂದೆ. ಕಲಾವಿದೆ ಅದು ಈ ಬಣ್ಣ ಪಾತ್ರ ಸಾವಿರ ಸಾಮ ಅವು ಪಾತ್ರ ಅಂದೀಶನಿಗೆ ಜೋಯ್ ನಿಕ್ಲಿ ಏನನ್ನು ಪುಗ್ಗೆ ಮಲ್ತದೆ ಡಿಬ್ಬಾನಂದ ತಮರೆ ಅಚ್ಚಿ ಮಾರ್ರೆ. The Nandisha ಯಾನ್ ಪನ್ಪಿನಗೇನು ಸಂಸಾರ ನೆಟ್ಟು ಸರಿಯಾಂಡ ನಿಕ್ಕಿ ಯಾನ್ ಮಲ್ಲ ಕಾರ್ಯಕ್ರಮ ಸನ್ಮಾನ ಅಲ್ಪ. ಅಯ್ಯೋ ಎಂಕ್ ನಿಗಣ್ಣ ಮಲ್ಪೋಲಿ ನೆಟ್ಟು ತುಂಬ 5 ಸಾವಿರ ಕೊಡ್ತೀನಿ. ಯಾನುಲ್ಲೆ ಅಣ್ಣ ಯಾನುಲ್ಲೆ ಈರ್ ದಾಯ ಪೋಡಿವಾರು ಯಾನು ಈರ್ನ ಒಟ್ಟುಗು ಸಿರಿಯಸ ಮಲ್ತದೆ ಯಾನ್ ಬರ್ಪೆ ಪೆಟ್ಟು ಬೂರ್ಜಿ ಪೆಟ್ಟು ಬೂರ್ನೆಲ್ಲ ಲಾಭ ಉಂಡತ್ತ ಇರಿಗೆ. ನಾನ್ ನಿಕ್ ನಾನೇ ದೇರಂತೆ ಯಾನ್ ಇಲ್ಲದ ಬೆತ್ತಡಿ ನಿಕ್ಲ ಏಸ ಬೋಪನ ನಾನು ಬರ್ಪೆ ಒಂಜಿ ವೇಳೆ ಒಂಜಿ ಪೆಟ್ಟು ಬಿಡ್ತು ರಡ್ನೆ ಪೆಟ್ಟು ಆಪುಣ ಮಣ್ಣ ಯಾನ್ ಆಡಿತ್ತು. ಅಣ್ಣ ಪೆಟ್ಟು ಓಡಿ ಬೂರ್ಂಡಲ್ಲ. ದುಡ್ಡ ಉಂಡು 500 500. ಅತ್ತ ಒತ್ತೆ ಇಂಚಿಡ್ದು ಸೊಂಟೊಡ್ದು ತಿರ್ತು ಒಂಜಿ ಹಾಕ್ಯಾರ ಅಣ್ಣೆ ಮಂಡೆಗೆ ಮಿನ್ನಿ ಹಾಕ್ಯಾರ ಪಣ್ಣೊಚ್ಚಾವೆ ದಯ ಪಣ್ಣೊಂದು ನೆಡ್ದು ತಿರ್ತು ಪಂಡ ಕುಲೊಂದು ತಾಳ ಮದ್ದೊಳ್ಳೆ ಅಣ್ಣ ಪಾತ್ರ ಹಿಡಿಯತ್ತೆ ಮಂಡೆಗೆ ಪೆಟ್ಟು ಬೂರ್ಂಡ ಒವ್ಲು ಇಚ್ಚತ್ತ ಅಣ್ಣ. ಪೆಟ್ಟು ಬೂರ್ನೆ ಹಿಡ್ದಕ್ಕೆ ಅವು ನಿಘಂಟು ಓಡೆಂದು ಕೇಂದ್ರ ಹಾಕಾರ ಅಂಡ ದುಡ್ಡು ಕೊರ್ಪು ಜಾ ಮಂಡೆ. ಯಾನುಲ್ಲೆ ಈರ್ನ ಸಂಸಾರವನ್ನು ಯಾನು ಸರಿ ಮಾಡ್ಪೆ ಸೈ. ಈರ್ ದಯ ಮಂಡೆ ಇಗೋ, ಈ ಏಸದ ಅಣ್ಣ, 500 500 500 500. 500 500 ಅಲ್ಲ, 700 500. 500 ಉಂಡು ಉಂಡು ಉಂಡು. ತೂಲ ರಾಜಣ್ಣ ಆ ಇಂಚಿನ ಮರ್ಲೆ ಪಾತೆರಡೆ ಆಯಗ್ ಆಪತ್ತು ಗನಗ ಆಯಂಜಿ ಉಪಕಾರ ಮಲ್ಪೆ ಮಲ್ಪೆ. ಅತಿ ಇತ್ತೆ ಗೊತ್ತಾಡತ್ತ. ದಾಯಬಂಡ ಆಯಗ್ ಆಯ ಪಾತೆರ್ನ ಗಂಚ ಆಯ ಒಂತೆ ಅರಟ್ಟೆ ಪಾತೆರುವೆ ಮರ್ಲು ಪಾತೆರುವೆ ಬರೋರ ಎದುರು ಮರ್ಲೇನಿ. ಒಟ್ರ ಸೆರರು ಪಾತೆರು ಆಂಡ ಆಯನ ಒಂದು ಬಾರಿ ಎಡ್ಡೆ ಅಣ್ಣ. ಉಡಾಲ್ ಬಾರಿ ಎಡ್ಡೆ ಬೊಕ್ಕ ಬಾಕಿ ದಾಖಲೆಗೆ ಎದುರೊಂಜಿ ಬಿರವಂಜಿ ನೇರ ಟಾಟಾ ಡಾ ನ ಪಿರಾವಡಿ. ಎಜ್ಜೆ. ಎದುರಿಡ್ಲ ಪಿರಾವಡ್ಲ ಒಟ್ಟಿಗೆ. ಅಂಚ ಈ ಮಂಡೆ ತಾಪು ಚೀಸರ್ತಿ ನಿನ್ನ ಸಂಸಾರ ಸರಿಯಾನ ನಿನ್ನ ಅವ ಈ ಈ ಇಕ್ಲ ಇಲ್ಲಡೆ ಹೋದು ಬಾಕಿ ದೇವಸ್ಥಾನ. ಅವು ಎಂಕಿತ ಮಂಡೆ ಹೆಚ್ಚೋಡು ಎಂಕ್ ಒಡೆ ಒಬ್ಬನ ಹೊಡ್ಚಿಂದ ಆತನ ಮಂಡೆ ಹೆಚ್ಚ ಮಂಡೆ ಹೆಚ್ಚು ಓಡಿ. ಒಡೆ ಒಬ್ಬನ ಹೊಡ್ಚಂಡ ಅವಿ ಬುಡೇದಿನ ಸಮಸ್ಯೆ ಆತ ಖರ್ಚು ಮಲ್ತ ಮದ್ಮೆ ಈ ಇಂಚ ಮಾನಸಿಕ ಅಂಡ ಮಾರೆ ಎಂಕು ಅಷ್ಟೇ. ಮಾನಸಿಕ ಏರ್ ಎಂಚ ಆಪಿರ್ತು ಗೊತ್ತಾಗ್ಲೇ ಏರ್ ವೈಟ್ ವೈಟ್ ಆತಿರ್ದಲ್ಲ ಹೆಂಗ್ ಗೊತ್ತು ನಾವು. ನಚ್ಚ ಬೇರೆ. ನೂರ ಜನ ತಲ ಉಂಟು ನಾವು. ಬೇಜಾರಾಗ್ತದೆ ಪಾಪ. ಅಂದು ಎಂಕು ಯಾನ್ ಈತ್ ಪೊದ್ದು ಮಲ್ತದೆ ಈತ್ ಮಂಡೆ ವಿಚಾತ ಎಂಕು ಇಕ್ಲ ಒಂಜಿ ಸಂಸಾರ ನೆಂಚಲ ಸರಿ ಮಲ್ಪೊಡು ಮಲ್ಪಡಿ. ಸರಿ. ತುಕ ಒಯ್ಕ್ಲ ದೇವೆರುಲ್ಲೆ ದಾನ ಅನ್ಪದೆ. ಒಕ್ಕೋ. ಆತ್ಮೀಯ ಕಲಾಭಿಮಾನಿ ಬಂಧುಗಳೇ, ಕಲೆನು ತೋದು ಕಲಾವಿದ ಉಮೆದಿನ ಕೊಡ್ತು ಕಲೆತ ಬುಳಿಚಲಿಗೆ ಸಹಾಯ ಮಲ್ಪಣ ಅಭಿಮಾನಿ ಬಂಧುಳು ದೇವರಿಗೆ ಸಮಾನ ದೇವರ ಲೆಕ್ಕೊನ್ನ ಮಲ್ಲ ಉಡಲ್ದ ಮಾನಾದಿಗಿದ ಕಲಾಭಿಮಾನಿ ಬಂಧುಳಿಗೆ ಎಂಕಲ್ನ ತಂಡದ ಪರವಾದ ಉಡಲ್ದಿಂಜಿ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದಲ್ಲ. ಅಂಚನೆ ಈ ಲೇಸನ ಮುಲು ನಡಪಯರ ಅವಕಾಶ ಮಲ್ತು ಕೊರ್ನಕಲು ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿ ಶ್ರೀ ದೇವತಾ ಸಮಿತಿ ಪುತ್ತೂರು ದಕ್ಷಿಣ ಕನ್ನಡ ನೆತ್ತ ಗೊರಕಾರರಿಗೆ ಅಂಚನೆ ಮಾತ ಪದುಕೆರೆಗೆ ಅಂಚನೆ ಪ್ರತ್ಯಕ್ಷ ಪರೋಕ್ಷವಾದ ಕೈ ಸಕಾಯ ಮಲ್ತನ ಮಾತ ಭಗವದ್ ಭಕ್ತರಿಗೆ ಎಂಕಲ್ನ ತಂಡದ ಪರವಾದ ಉಡಲ್ದಿಂಜಿ ಸೊಲ್ಮೇಲಿನ ಸಂದೈತ ಮಲ್ತನು. ಮುಲು ಏರೆಗ್ಲ ಬೇನೆ ಬೇಜಾರು ಮಲ್ಪಡುವ ಅನ್ಪಿನ ಉದ್ದೇಶ ಎಂಕಲ್ನ ವಿಜ್ಜಿ ಒಂಜಾತ್ ಪೊಸ ಪೊಸ ವಿಷಯಲಿನ ಜನಕುಲಿಗೆ ಮುಟ್ಟಾವಡು ಆ ಮೂಲಕ ಒಂಜಿ ರಂಜನೆ ಕೊರಡು ಪನ್ಪಿನ ಕಾರಣಗೂ ಪೊಸ ಬುಡೆದಿ ಪನ್ಪಿನ ಚಿಂತ ಒಂಜಿ ಎಲ್ಯ ವಿಷಯನು ಪೊಣ್ಣನ ತಾಳ್ಮೆ ಬೊಕ್ಕ ಕರಿಮಣಿದ ವಿಷಯ ಬಣ್ಣಗ ಆಲ್ನ ಉಗ್ರವತಾರ ಎಂಚಿಪ್ಪುಡು ಪನ್ಪಿನ ಒಂಜಿ ವಿಚಾರುಡು ಒಂಜಿ ಎಲ್ಯ ರಂಜನೆ ಮಲ್ಪನ ಉದ್ದೇಶ ಎಂಕಲ್ನ. ದಯಮಲ್ತದ ದೆಟ್ ಏರ್ಲ ಒವ್ವೇ ವಿಷಯನ ವೈಯಕ್ತಿಕವಾದ ಗೆತೊನಂದೆ ಖಾಲಿ ತೆಲಿಪೆರ ಮೂಲಾತೆ ಪನ್ಪಿನ ಕಾರಣಗೂ ನೆನ್ನ ಎಂಚಿನೆತ್ತೆಲ್ಲ ಮೂಳೆ ಬುಡ್ದು ಪೋವುಡು ಐತ ಒಟ್ಟುಗು ನಿಕ್ಲನ ಅಭಿಪ್ರಾಯ ನಿಕ್ಲ ನಿಕ್ಲ ಸಲಹೆ ಸೂಚನೆ ಎಂಚಿನೆತ್ತೆಲ್ಲ ನೇರವಾದ ಎಂಕ್ಲಿಗೆ ಗಮನ ಕಣಲೆ. ದಯಮಲ್ತದ ಸಾಮಾಜಿಕ ಜಾಲತಾಣಟು ಅಪಪ್ರಚಾರ ಮಲ್ಪಣು ಐತ ಮೂಲಕ ಕಲಾವಿದನ ತೇಜೋವಧೆ ಮಲ್ಪಣವು ಕಲಾಭಿಮಾನಿಲೆಗ್ ಐಟ್ಲ ದೇವರ್ಲೆಕ್ಕೊಂದ ಕಲಾಭಿಮಾನಿಲೆಗ್ ಒಂದು ಭೂಷಣ ಅತ್ತು ಆಂದ್ ಪಂಡೊಂದು ತನುಕುಟ ವಿನಂತಿ ಮಲ್ತೊಂದುಲ್ಲ. ನನ ಅಕೇರಿದ ಒಂಜಿ ದೃಶ್ಯದ ಮೂಲಕ ಒಂಜಿ ಎಡ್ಡೆ ಸಂದೇಶದ ಮೂಲಕ ಈ ಕಥೆನ ಮುಗಿತೊಂದುಲ್ಲ. ತನುಕುಲು ಅವೆನು ತೂದು ನಿಕ್ಲ ಸಲಹೆ ಸೂಚನೆ ಎಂಕ್ಲೆ ಕೊರ್ದು ನನಾತ್ ಕಲಾವಿದರಿಗೆ ಕಲಿತೊಟ್ಟುಗು ಬುಳಿಪುಣಂಚಿನ ಜವನರಿಗೆ ಒಂಜಾತ ಅವಕಾಶನ ಕೊರಡುಂದು ತನುಕುಲ್ಡ ವಿನಂತಿ ಮಲ್ತೊಂದು. ಕರ್ಮದ ಪೇರು ಪರ್ನಗ ಕಜವಂಜಿ ತಿಕ್ಕಿಲೆಕ್ಕ ಕತೆತ ನಡುಟು ರಸಭಂಗ ಮಲ್ತಿನೆಗೆ ತನ್ಕುಟ ಮಾಪು ನಟ್ಟೊಂತು ಕತೆನ ದುಂಬು ಪಿನಲ್ಪ ಸಭ್ಯ ಸಭಿಕೆರಡ್ಲ ಭಾಗವತಿರಡ್ಲ ಅನು ಕೇಳೊಂದುಲ್ಲ. ಜೈ ಹಿಂದ್, ಜೈ ಕಲಾಮಾತೆ, ನಮ್ಮ ತುಳುನಾಡ್, ಜೈ ಜೈ ತುಳುನಾಡ್. ದಾದಿ ಏನ ಬರ್ಪಿಲೆಕ್ಕ ತೋಜುಂಡುಂಡತ? ವಾಸಂತಿ. ಓ. ಓ ಮಾರದಿ. ನಾನು ನಾಡ್ನೇ. ಈರ್ ಕೆಲವು ದಿನ ಅಂಡಿಯ ಬರಂದೆ. ಬಾರಂದೆ ಬಂಡೆ ಆನೆ ಮುರಾಣಿರ ಇಲ್ಲಾಗ ಬತ್ತಿತ್ತಗೆ ಬೊಕ ಉದಾಹರಣ ಚೂರು ಅಂಚಿಂಚಾದ ಮತ್ತ ಸರಿ ಆಂಡವ ಎಂಜಿನ ಅಂಡಿ. ದಾದ ಹೆಂಗ್ ಗೊತ್ತು ಜೀವ ವಿಷಯ? ಓ ರಾಬ ನಿಕ್ ದಾಲ ಗೊತ್ತಿಜ್ಜ? ಯಾನು ಒಂಜಿ ಪನ್ಪೆ. ದಾದಿ? ಈ ಎನ್ನ ಮಗಲ್ಲೆ ಕಂದ್ ಎನ್ನಿದೆ ನಿಂಡ ಪನ್ಪಿನಿ. ಒವ್ವುಲ ಅತಿಯಾದಿ ಪೆರವಲ್ಲಿ. ಕೆಲ ವಿಷಯಡು ನಮ್ಮ ಜಾಗೃತೆ ಮಲ್ಪೊಡು. ಒಂಜಿ ಖಂಡನೆನ ನಮ್ಮ ಪುಂಡಿದೊಲೆ ದೀವನೆರ ಗೊತ್ತುಬೋಡು. ಅಂದೆ. ಪಂಡ ನಮ್ಮ ಕೈತೊಲೆ ಇಪ್ಪೊಡು. ನಮ್ಮ ಇನ್ನು ಚೂರು ಪಂಡ ಒಂಜಿ ಕಂಡನಿ ಬಂಡ ಎಂಚು ಗೊತ್ತದ? ಎಂಚ? ಮೋಕೆ ಪನ್ಪಿನವು ಅವು ಒಂಜಿ ಪಾರಿವಾಳನ್ನು ಕೈಟು ಪತೊಲ್ಲೆಕ. ಹಾ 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 ಗಟ್ಟಿ ಅಮರ್ತು ಬತ್ತಂಡ ಸೈಪುಂಡು. ತೈಪು ಬುಂಡ. ಪೋಪುಂಡು. ರಾಪ್ ಐಕ್ ಬೇನೆ ಒಂದಿಲೆಕ್ಕ ಇನ್ನು ಮೋಕೆಡ್ ಪತೊಂಡ ಒಂಜಿ ಕ್ರಮ ಅಂದಂಡು. ಈ ನಿನ್ನ ಕಂಡನ ಅಂಚ ಪತೊಂಡನ ಮಾತ್ರ ಈ ಸಂಸಾರ ಜೀವನ ಒಂದಿಂಚ ಸರಿ ಪೋ. ಅವಿತ್ ದಾದ ಅಂಡ್ ಇಜ್ಜಿಂದಂಡ ಸಂಸಾರಡು ಬಾರಿ ಮಲ್ಲ ನಷ್ಟ ಅನುಭವಿಸಪೈ. ಇಜ್ಜಪ್ಪ ಅಂಚ ದಾಲ ಇಜ್ಜಿ. ಯಾನ್ ಇಂದು ಈಯ ನನ್ನ ದೆನ್ನು ಚಾಡಿ ಪಣ್ಣಾಂದ್ ಎನ್ನೊಂಡಲ್ಲ ಅವು. ಅತಾಂಡ ಯಾನ್ ಆಯನ ಬಗ್ಗೆ ದೂರು ಪಂಡೆ ಅರೆನ ದೂರಿ ಅಂದ್ ಎಣ್ಣೆ ಎಂಕ್ ಬೇಜಾರಿಜ್ಜಿ. ಎಂಕ್ ಎನ್ನ ಯಾನ ಮಲ್ತನ ಒಂಜಿ ಎನ್ನ ಊರುದ ಒಂಜಿ ಪೊಣ್ಣು ಬಾಲ್ಯದ ಒಂಜಿ ಒಂಜಿ ಯಾನ ಪೊದು ಮಲ್ತನ ಒಂಜಿ ಪೊಣ್ಣು ಬಾಲ್ಯದ ಸಂಸಾರ ಹಾಳೆಯರ ಬಲ್ಲಿ ಪಟ್ಟಿನ ಪೇನ್. ಇತ್ತು ದಾದ ಅಂಡ್ ಎಂಕ್ ಅರ್ಥ ಒಂದಿಜ್ಜಿ. ನಿಂಚಾರ ಆಲೋಚನೆ ಅಲ್ಪ. ನಿನ್ನ ಕಂಡನಿ ಇತ್ತೆತ್ತ ಪರಿಯರ ಸುರು ಮಲ್ತೆಗೆ. ಆ ಮೊರಣಿ ಪರ್ದು ಬೈದೇರ. ಅಂದ. ಬೊಕ್ಕ ಯಾನ್ ಮೂಲೆ ಕಂತು ವ್ಯವಸ್ಥೆ ಮಲ್ಪೆ ಮೂಲೆ ಪರ್ಲೆ ಬೆಂಡ. ಎಂಕಂಡ ಎನ್ನ ಜೀವಮಾನ ಇಂಚಿನಂಜಿ ಕೇಂದಿನಿ ಯಾನಂಜಿ ಭಾವನೆ ಬತ್ತಿನ ಪೊಕ್ಕಡೆ. ಆಂಡ ಮಲ್ಲೆತ್ತು ಇತ್ತೆ ಆಂಡ ಈ ಕೊಣತ್ತು ಕೋರಿಯ ಒಂಜಿ ಲೆಕ್ಕಾಚಾರ ಪರ್ಪದು ಉಂಪದು ಜೆಪುಡ ಅವು ವಿಷಯ ಇತ್ತು. ದಯವಂಡ ಇದೊಂಜಿ ಪರ್ಪನವು ಲೆಕ್ಕಾಚಾರ ಇತ್ತ ಮಲ್ಲ ವಿಷಯ ಇಲ್ಲತ್ತ. ವಿಷಯ ಆಪುಜಿ. ಅತಿಯಾದ ಲೇಲೆ ಬಡ್ರೆ ಕುಡ್ಕ ಇತ್ತೆ. ಇತ್ತೆ ಇತ್ತೆ ಇಂಚಿ ಬರ್ದು ಎಂಕ್ ತಿಕ್ನ ಸುದ್ದಿ. ದಾದಿ? ಒಂಚೂರು ಮೂಂಕುತಿ ಮಲ್ಪರ ಬಾಡ್ತೀರಾ? ಮೂಂಕುತಿ ಏಬೇಕು ಇತ್ತು ಮಲ್ಲ ಇಜ್ಜ. ಬುಕ್ಕ ದಾದ ಇಂಚ ಬಣ್ಣಿ ಅರ್ಥ ಇಜ್ಜೆವು. ಚೂರು ಪೊಣ್ಣ ಮರಲು ಶುರುವಾತನಿಗೆ ತುಲ ಎನ್ನಿಂದಕ್ಕೆ ವಾಸಂತಿ. ಓ. ಇಲ್ಲಲು ಒಣಸು ಸರಿ ಇತ್ತಂಡ ಏರಾಲ್ನ ಪಿದೈವುದು ಉಣ್ಪೇರ? ಇಜ್ಜಪ್ಪ ಏರ್ಲ ಉನ್ಪುಜೆ. ಒಂಜಿ ಕಂಡನಿ ಪಿದೈ ಉಣ್ಪೆಂದಂಡ ಇಲ್ಲದ ಒಣಸದ ವ್ಯವಸ್ಥೆ ಸಮ ಇಜ್ಜಿನ್. ಓ ಇತ್ತೆ ಯಾನ್ ಒಣಸು ಸರಿ ಮಲ್ಪೊಡ್ಗೆನಾ ಅಪ್ಪಣೆ ಯಾನ್? ಅರೆಗೆ ಮೊರಣ ದಿಂಚಿ ಬನ್ನೋದಿತ್ತೀರ ದಾದ ಕಜಿಪು ದಾದ ಕಜಿಪು ಯಾನ್ ಬಸಲೆ ಕುಡು ಇಂಚ ಬನ್ನೋದಿತ್ತ ಓಲ ಆಯ್ಜಿ ತೋಜು. ಕುಡು ಬಸಲೆ ಪುಂಡಿ ಬೊಕ್ಕ ಒಂಜಿ ದೊಂದಿ ಪುರ ಬೊತ್ತದು ಒಂದು ಕಲೆದು ಮೂಜಿ ಸಾದಿಡ್ಕೊಂಡು ದೀವಡನ್ನು. ದಾದಿ? ಎಂಚಿನ ಅವು ಹತ್ತು ಮಾರ ಐತಿ. ಆತ ದುಂಬೆ ತೋರ ಆತೇರತ. ಒಂಚೂರು ಅಂಡಲ ಬಚ್ಚಾಡನ್ ಯಾನ್ ಅಂಚ ಮಲ್ಪುನ. ಬಚ್ಚುಂಡ ಆತ ಎಂಚಿನ ಎಂಕದಾನೆ ತ್ಯಾಗ ಬಚ್ಚುಂಡ ಇಜ್ಜ ಯಾನ್ ಅವೇನು ಪಣ್ಯತ್ತು. ಬೊಕ್ಕ? ಪಿದೆ ಪಣ್ಣಿಕ್ ಸೀದ ಪಣ್ಪೇನ್. ದಾದಿ? ಇತ್ತೆ ಈ ಸರಿ ಇಪ್ಪುಂಡ ಪಿದೆ ಬೇತೆ ಪಣ್ಣಾನು ಪೊಂಜ ಒಂದು ತುಯ್ಯರೋಪೇನಾ? ಯಾನ್ ಸರಿ ಉಲ್ಲೆತೆ. ಈ ಸರಿ ಉಲ್ಲ ಸಮ ಉಲ್ಲ ಅಂಚತ್ತು ಬಣ್ಣೆ ಒಂಜಿ ಕಂಡ ಇಂದಾ ಯಾನ್ ಪನ್ಪಣಗೇನು. ದಾದಿ? ಎಂಕ್ ನಾನ ತಾಳ್ಮೆ ಯಾನ್ ಇಂದು ಅಕೇರ್ದವ ತೆರನ್ಪಿನಿ. ಈ ಮರ್ಯಾದಿಟ ಆಯನಂಜ ಕೈತೊಲೆ ದೀವನು. ಎಲ್ಲ ಇನಿ ತಿರ್ಗೊಂದುಲ್ಲೆ. ಎಲ್ಲ ಒಂಜಿ ಪೊಣ್ಣನ್ಲೆ ತೊಂದು ಸೀದೆ ಇಲ್ಲಡೆ ಬತ್ತೇಂಡ ಬೊಕ್ಕ ಏನನ್ ದೂರ್ಯರ ಇಲ್ಲಡೆಗ ಬರಡಪ್ಪ. ಬೊಕ್ಕ ಬರ್ರಡಿ ಎಂಕದಾನೆ. ಒಲ ತುಂಬುದ ಗುರ್ತವಲ ಆದಿಪ್ಪೊಡು. ಗುರ್ತ. ಒಟ್ಟಿಗೆ ಕಲ್ತನಕ್ಲ ಆದಿಪ್ಪು. ಕಲ್ತನಕ್ಲ- ಅಪರೂಪಗೂ ಊರಿಗೆ ಬರ್ಪುನ ಆದಿಪ್ಪು ಅಂಚೆ ಇಲ್ಲಡೆ ಲೆತ್ತನ ಬರ್ಪೇರ. ಕಲ್ತನಗ್ಲೇನು ಪೂರ ಇಡಿಯಲ್ಲೇ ತಾರ ಮುಲ್ದಾನ ಅನಾಥಾಶ್ರಮ ಅಲ್ತೇನ. ಅಪರೂಪಗೂ ತಿಕ್ಕಿನ ಆದಿಪ್ಪು. ಆವತ. ಅಂಚನೆ ಇತ್ತೆ ಪೊಣ್ಣುಲ ಆಣಲ ಪಾತೆರ್ ನಿಟ್ಟದ ಆದ ಅಂಡಪ್ಪ. ತಾಲಜ್ಜ. ಯಾನ ಪೊಣ್ಣತೆ. ನಿಂದ ಬತ್ತೆಲ್ಲ ಕೇಳ್ದಲ್ಲ ಬತ್ತೆರಳಿ. ಅಂಚನೆ ಈ ರೀತಿ ಆಣು ಬತ್ತು ಪಾತಿರುದಿಜ್ಜಾರೆ. ಅಪ್ಪೆ ಸರ ಯಾನ್ ಬರ್ಪೆ ಎನ್ನ ಎಂಕ್ ಬೇತೆ ಬಾರು. ಆರ ದಾದ ಪಾತಿರಿ ಇಂಕ್ ಅಂದ ಜೈತಿ ಎನ್ನರ ಬರ್ಪುನ ಪೊರ್ತಾಡಿ ಪೊರುಳುರೈಸಿರದಿಂಗಿ ಪೊಳ್ಳನ ಉರುಟು ಬನ್ನಗ ಪೊರುಳುಡೈಸಿರದಿಂಗಿ ಪೊನ್ನನ ಉರುಟು ಬನ್ನಗ ತೂದು ವಸಂತಿ ತೂದು. ಆ ಅವೇ ಪೊಣ್ಣಾದಿಪ್ಪುಂದು. ವಸಂತಿ ಪೊರುಳುಡೆನೆ ಪೊರುಳುಡೆನೆ. ಉಪಚಾರ ಮಲ್ತಲೆ ತೂದು ವಸಂತಿ ಪೊರುಳುಡೆನೆ ಉಪಚಾರ ಮಲ್ತಲೆ ಸತ್ಯವಂತಿ ದಿನ. ಆಹಾ, ಬಾರಿ ಸಂತೋಷ ಅಂಡಿ. చాలా మండే చాలు ಐನು ದಿತ್ತ ಸುರುಕು. ದಿ, ಬಾರಿ ಪೊರ್ಲು ಯಾರು? ಏರ್ದು ಗೊತ್ತಿದ್ಯಾ? ದಪ್ಪೆ ಅಪ್ಪೆ ಅಪ್ಪೆ ಅಪ್ಪೆತ್ತ. ಡಬ್ಬೆ ಅಕ್ಕ ಅಕ್ಕ. ಅಕ್ಕನ? ಹಾ ಹಾ. ಅಕ್ಕ. ಏನ್ ಗೊತ್ತಾನ? ಇಜ್ಜಿ. ನಂದಿನಿ ದಾಖಲ. ನಂದಿನಿ, ನಂದಿನಿ ಪುದಾರಿ. ನಂದಿನಿ. ಬೇರ್ದ ಪುದರತ. ಬೇರೆ ದಂಚನೆ ಒಲ್ದು ಮನಸ್ಸು. ಅಗಲ್ನಾಳೆ. ಅಂತ. ನಂದಿನಿ. ಬಾರಿ ಶೋಕುಲ್ಲ. ಹಾ ಹಾ ಹಾ. ಇಂದೆ ಈರು ಒಂತೆ ಪತ್ತು ಕುಲ್ಲೆ ಇತ್ತ ಬತ್ತೆ. ಇದು ಹೆಚ್ಚಿನ ಮೈಪುಸಿದೀಯ ಹೆಚ್ಚಿನ ಬತ್ತಮಾರೆ ಪೋಯಿ ವನ್ನ ಐನು. ಬುಕ್ಕ ಬರೆಯಲಿ ಇಡಲ್ಲ. ಐನೂರು ಕೊರ್ಪುಡಂತ ಕೊಂಚ. ದಾದ ಅವು ಬೋರ್ಡ್ಗೆನಾ? ಹಾ, ಬೋರ್ಡ್ಗೆ. ದೆತ್ತು ಕೊರ್ಲಿ ಬಣ್ಣ ಕುಲ್. ವಯಸ್ಸಾಂಡಲ ಸಂಭಾಷಣೆ ಮಲ್ಪೊಲಿ ಈ ಕಾಲ ಮತ್ಲೇಡು. ಗೊರ್ಲೆಗೆ ದಾಯಕ ಬಲಿಪುನ ದಾಯಕ. ಬಲಿಪುನತ್ತಿ ಈ ಗಡಿ ಮಿನಿಟ್ ಬತ್ತತ ಅಲ್ಲೇ ಬೋಡಿಗೆ ಅಂಡಿ ಪಂಡ ಈ ಒಂಚೂರು ಜೋರತ್ತ, ಈ ಒಂಚೂರು ಜೋರತ್ತ, ನಿಕ್ಕ ಅಪ್ಪಗ ಅಪ್ಪಗ ಕೋಪ ಹಾರ್ಪುನತ್ತ. ಅವಲೇ. ಯಾನ ಯಾನ ರಜೆ ಸುಂದರ ಸುಂದರ ತೆಂಗಿನ ರಾಜೀವ ರಾಜೀವ. ರಾಜೀವ್ ಆಯ್ತು. ನಿಕ್ಲು ಪಾತೆರ್ ದಿಪ್ಲೆ. ಹಾ. ಲಿತ್ತ ಬರ್ತ. ನಾ ಇಂಚ ಮಾಲೆ. ಉಂದು ಬೋಡ ಇನ್ನು. ಗರ ಗರ ನಿಂಚು ಬೋಡ ಬರ ಎಂಕು ಪೆಟ್ಟು ಮುಲ್ಲಂತಂಡ. ಅಯ್ಯೋ ದೇವರೇ. ಕ್ಯಾರಿಯರ್. ಕೇಳಿ. ಕ್ಯಾರಿಯರ್. ಕೋಡಿಗೆ ಈ ಜೋರತ್ತ ಈ ಕಾ ಒಂಚೂರು ಗಡಿ ಬಿಡಿ ಮಲ್ಕೊಂಡ್ ಬರ್ಪತ್ತ. ಇಜ್ಜಪ್ಪ, ಯಾನು ಜೋರ. ಅಂತ ಮಣಿಯ. ಅತ್ತಿ. ಇದು ಏರ್ ಗೊತ್ತಿಲ್ಲ. ಇಂದಿ ಯಾನ್ ದಾಯ ಗುತ್ತು ನಿಂಚ ಬತ್ತೀನಿ. ದಯ ಬೆಳ್ತಾ ಇರ್ತೀನಿ. ಸಕ್ಕರೆ ಮುಗ್ಗಿದುಂಡಿ. ಇನ್ ಪಿಜಿಂದ ಕೊಂಡ್ರೆ ಅನ್ಪು ಸಕ್ಕರೆ ಮುಗಿನ. ಸಕ್ಕರೆ ಮುಗಿದು. ಸಕ್ಕರೆ ಮುಗಿನ ತೌತೆ ಉಂಟು, ಸಕ್ಕರೆ ಮುಗಿದು ನಿಮ್ಗೆ. ಅಲ್ಲಿಗೆ ಪೇರು ಕೊರೊಡ್ಚ. ಆ ಬೇರುಂಡು ದೀಪೆ. ಎಕ್ಕೋಡಿ ದೀಪನ್ ಬಾರೆ ನಿನ್ನ ಮರ್ಯಾದೆ ಬೇರೆ ಬಾಯ್ತು ದೀಪೆ ಅಂತ. ಇದು ಏರ್ ಗೊತ್ತಿಲ್ಲ. ಏರು? ಅಂತವನೆ. ಒಂದನೇ ತರಗತಿ ಇದ್ದು ಏಳನೇ ಮುಟ್ಟ ಒಟ್ಟಿಗೆ ಇತ್ತು. ಅಂದ. ರಜೆ ಎಲ್ಲ ಒಟ್ಟಿಗೆ ಅಂಕಲ್. ಹಾ, ಒಟ್ಟಿಗೆ ರಜೆ. ಎಂಕುಲು ಒಟ್ಟಿಗೆ. ಶನಿವಾರ ಮಧ್ಯಾಹ್ನ ದುಕ್ಕಲ್ಲ, ಐತಾರ ಬೊಲ್ಪುಡು ದುಕ್ಕ. ಹಾ, ರಜೆನೇ ರಜೆ. ಒಟ್ಟಿಗೆ ಕುಲ್ಲು, ಒಟ್ಟಿಗೆ ಕುಲ್ಲೊಂದು ಉಪ್ಪುನಾಗ ಆಲೆ ನಾನೇ ತೂಪು, ಏನ್ ಲಾಲೆನೇ ತೂಪು. ಅಂದ. ಏಳನೇ ಮುಟ್ಟ ಅಂಚೆ ಇತ್ತ. ಪತ್ತು ಹಾ, 10 ಪದ್ರಾಡ ಅನಗ. ಗಂಟೆ. ಹಾ, ಗಂಟೆ. ತರಗತಿಯ 10 ಪದ್ರಾಡ ಅನಗ ಆಯ್ತಾ ಭಾಗ ಬದಲಾಣ. ಅವಿಂಚಿ. ಅವು ಪಂಡ ಆಲ್ಪಕ್ಕ ಏನಂತ ಉತ್ಪಂಡಲ ಎಂಕ್ ಮದ್ಮೆ ಅಮ್ಮೇರು ಪುರ ನಿಗಾಂಟ ಮಲ್ತೇರು. ನಿನ್ನೆ ಶೇತ್ತೊಂದು ದುಮ್ಮದ ಅತನಗ ಅಮ್ಮೇರು ಪಂಡೇರು ನಿಕ್ಕು ಪೋತು ಓಡ್ಮೆ ಅಂಚ. ಎಂಕ್ಲ ಮದಿಮೆ ಎಂಕ್ಲನೆ ನಿಗಂಟ ಆದಿತ್ತು ನಾಪುನು. ಅಂದ್ ಆತನಗ ಅಂಬಾಲೆ ನಡು ಒಂಜಿ ದಿನ ಪಂಡಲೆ ದಾದೆ ರಾಜಣ್ಣ ಈ ರಂಚ ಮಲ್ಪುನು ಇದ್ನೇಟ ನಮ್ಮ ಒಟ್ಟಿಗೆ ಇತ್ತ, ಒಟ್ಟಿಗೆ ಇತ್ತಿನೇಟದವರು ನಮ್ಮ ನನ್ನ ಬೇತೆ ಬೇತೆ ದಾಯ ಆಪುನು ಮದಿಮೆ ಆಪುಂಡೆ ಈರೇನೆ. ಓ ಅಂದಿ. ಅಂದ್. ಇದು ದುಮ್ಮದ ಪಾತೆರನ? ಹಾ, ದುಮ್ಮದ ಪಾತೆರ. ಎಂಕ್ಲ ಜೀವನಡು ಗೊಪ್ಪಿಯೇ. ಗೊಪ್ಪಿಯೇ. ಮುಂಚೆ. ಆತು ಪೊರ್ತು ಆತು ಪೊರ್ತು ಅನ್ನಗ ದಾದ ಬೇಜಾರ ಬೇಜಾರ ಅನ್ಬಂಡು ಏನ್ ದಾದ ಅನ್ಪೇರ ಆತನಾಗ ನಮ್ಮೇರು ನಿಗಾಂಟು ಮಲ್ತೀರಿ ಇತ್ತ ಆಲ್ಮೆ ಒಂಜಿ. ಮದ್ಮೆ ದೇಶ ಆತ ಜೋರ. ಹೌದು ಹೌದು. ಆತನಾಗ ಬಂಡೇರು ಬಲ್ ಬಂಡಲ್ ಮದ್ಮೆಗೆ ನಿಗಾಂಟು ದಿನ ದಿಯೇರು. ದಿನ ದಿನಾಗ ಅಮ್ಮೇರು ಅಮ್ಮೇರ್ನ ಒಂಜಿ. ದಾದಿ. ಈ ಈ ಪೋತು ಕೊಡ್ಚಿ ಅಲ್ಲಿ ನಾವು ಹೊಡ್ಚಿ ಹೆಂಗ್ ಮಾಡಿದ ನಾವು. ಅಲ್ಲೇ ಉಳಿದಿತ್ತುಂಡ. ನಂದಿನಿ. ನಿಕ್ಲ್ ದಾಯಿಗಿಂಚ ಅವಸರ ಮಲ್ತುದಿ ಆ ದಾಯಿ ಬಲಿಪುನಂಚ ತಂಬಲೆ ಬೋಡು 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 ಮದಿಮೆ ಅವಡುಂದ ಅಪ್ಪಂಡ ಅಪ್ಪಂಡ ಮದಿಮೆ ಆಲೇತ ನಿಕ್ಲ್ ಚಪ್ಪರದ ಯಾನಾಯೆ ದಾಮು ಬಣ್ಣಗ ಎಂಚಿನಲ್ಲ ಒಂಜಿ ಚೂರಲ್ಲ ಇಪ್ಪು ನಿನ್ನೆ ಮಾರೆ ಇಂದು ದೀಪಾವಳಿದ ದೋಸೆದಂಚ ಉಪ್ಪುಲಜ್ಜಿ ಚೀಪೆಲಜ್ಜಿ ಮಾರೆ ಬಜಿ ಚಪ್ಪೆ ಬೊಕ ಯಾನ್ ಎಂಚಿನ ವಾ ರಸಲಜ್ಜಿ ಆ, ಬೊಕ ಏರಿ ಯಾನ್ ನೆಕ್ಕಿ ನೆಕ್ಕಿ ಸೀರಿಯಸ್ ಆಯ್. ಏರಿಯ. ಒಂಜಿ ಚೂರು ಕೋಪದ ಸಂತಾನ ಅದೇ ತಾವು ನಿನ್ನ ವಿಷಯ ಆಗ್ತದೆ ಅವ ನಿಕ್ಲ್ ಪಾತೆರೊಂದು ಕುಲ್ಲೆ ಹಾ. ಯಾನ್ ಬೋಡಿತನಕ ತಿರ್ತು ಕುಲ್ಲುವೆ ಯಾನ್ ಈ ಎಂಜಿ ಗಣಪತಿ ಎಲಿ ಗುಲ್ಲೆ ಕಟ್ಟಿತ್ತು ಅಂದ ನಿಕ್ಲ್ ಎಂಕಲಿದ್ದ ಪಾತೆರ ಉಂಡು ಪಾತೆರ ಇತ್ತ ಅಂದ ಯಾನ್ ಬರ್ತೇನೆ ನಿಕ್ಕದಲ್ಲ ತೂನಗದಲ್ಲ ಅದಾದ ಭಾವನೆ ಇನ್ನ ದಾರ ಐತೆ? ದಾರಜ್ಜಪ್ಪ, ನಿಕ್ಲ್ ಎಂತೆ ಪಾತೆರಗ ಇತ್ತು ಎಂತೆ ದಾದ. ಐತೆ ಯಾನ್ ಆಲ್ಬಲ್ ಬಂದ್ ಪಾತ್ರೆ ಇತ್ತ ಕೋಪ ಎಂತೆ ನಿನ್ನ ಕಂಡನೇನ ಮೇಯ್ಕಿಂತ ಪುಗೇಲ್ ಕೈ ಪಾಡ್ನಾಗ ನೀ ಕೆಂಚ ಆಪ್ಲು ಇತ್ತ ಇಲ್ಲಿ ಕೈ ಪಾಡ್ಯಾರ ಕೆಂಚ ತೋಜಿಲು ಅಂದ ಐನು ದೆರ್ದಿ ಲೆಕ್ಕ ಆಡ್ರೆ ಸುಮ್ಮಕು ಆ, ಅವೇನ್ ಮಾಡ್ತಾರೆ? ಇತ್ತೆ ಎಂಚ ಎಂಚ ಆಪ್ನು ನಿಕ್ಕಿತ್ತೆ ಆ. ಎಂತೆ ಪುಗೇಲ್ ಕೈ ಪಾಡ್ನ ಎಂಚ ಆಪ್ಲು ಎಂಜಿನ ಮಲ್ಪ ಎಂಚ ಎಂಜಿನ ಬಾರಿ ಶೋಕು ತೋಜುವೆ ನಿಕ್ಲ್ ಉಂತುನ ದಾಯೆ ಕುಲ್ಲೆ ಆ, ಕುಲ್ಲುದ, ಕುಲ್ಲುದ. ಕೈಕರ್ ಬೇನೆ ಅಪ್ಪುಜ ಕುಲ್ಲುದು ಬೆತ್ತರ. ನಂದಿನಿ ಇತ್ತೆ ಕೋಪ ಬರು ಆತ ಸಾಧ್ಯ ಇಜ್ಜಿ. ಈರೆಗ್ ಈ ಐದು ಕುಲ್ಲಿ ಎಂಚಿನ ಕಣ್ಣೆ ಬಾಯ್ಕಿ ಈ ತಾಯಿ ತತ್ತು ಬಕ ನಿಕ್ಲ್ ಪಾತೆರ ಎಂಕ ಈ ಆಪಿಟ್. ಎಲ್ಲೆಡ್ಡು ಯಾನ್ ಪಾತೆರಡು ಈ ಪಾತೆರಣ ಆಯ್ತು ಅಪ್ಪಿಡ್ ಪೋ ನೀರು ಮಂದಿ ಪೊಡ್ಚೆ ಯಾನ್ ಪಾತೆರು ಎಂಕ್ಲ ಎಲ್ಲೆಡ್ದು ಬುಕ್ಕ ಒಟ್ಟು ಗುತ್ತನಕ್ಲ ಅಂದ ಎಂಕ್ಲ ರಡ್ಡು ಜನ ಕೈತಲ್ ಕೈತಲ್ ಕುಲ್ಲೊಂದು ಎಂಕ್ಲ ಎಂಕ್ಲ ಒಂಜಿ ಕೋಮಾಟಿಗೆ ಪಾತೆರ್ನಗ ಎಂಚಿನ ಕಣ್ಣೆ ಕುಲ್ಲೆ ಅಲ್ಪ ಬರಿತಿ ಅರ್ಜಿಲ್ಲ ಕುಲೈ ಬೋಡೆ ಕುಲೈ ಬೋಡೆ ಉಲೈ ಬರ್ತಿ ಅಲ್ಪ ಕುಲ್ಲು ಉಲೈ ಬೇಡ ನೀ ಗೊತ್ತಾಪು ಮುಲ್ಪ ಎಂಚಿನ ಮಾತ ಆಪುನು ನೀ ಕುಲ್ಲು ಕುಲ್ಲ ಕೂನಾಪ ಕೋಬರ್ ಪಾಪ ಕುಲ್ಲು ಕುಲ್ಲು. ಅಂಚಿ ತಿರ್ಗು. ಅಲ್ಲಿ ಜೋರು. ಯಾ ಅಂಚೀರ್ ಕೊಡ್ತಿ ಅಂಚೀರ್ ಅಕ್ಕ ದಾ ತೊಟ್ಟೆ ಬರಿಕ್ವಾಡಿ ತೊಟ್ಟೆ ಬರಿಕ್ವಾಡಿ ಆಡಂಚಿ ಅಲ್ಪ ಜಾಲ್ ಹಿಡಿಕ ಗಜ ಉಂಟು ಆ. ಒಂಜಿ ಅಡಿಪೇರ ನಿಕ್ಕೆ ಅಜ್ಜ ಬರಿಕ್ವಾಡಿ ಅಲ್ಪ ಒಂಜಿ ಬಲ್ಲು ಉಂಟು. ಬಲ್ಲಿಂದ ತೋರ್ನಿಂಚ ನಾಲಿಗೆ ಮೂಜಿ ಸುತ್ತುವಾರ್ದು ಮೇಲಲ್ಲ ಎಂಚಿನ ವಸ್ತು. ನಿಕ್ಕಿತ ಅಂತ ನಿರ್ನಗ ದಾನೆ ಅಪ್ಪು ದಾಲಜ್ಜಪ್ಪ. ದಾಲ? ಜೋಕುಲು ಇರ್ಬೇಕಾ? ಓ, ಜೋಕುಲು ಜೋಕುಲು ಇರ್ಬೇಕಾ? ಜೋಕುಲು ನೆಲೆ. ನಿಕ್ಕಿ ಯಾನಂಜಿ ಎಲ್ಲಿ ತಪ್ಪು ಮಲ್ತೆ ಎನ್ನಡ್ದು ಸಾಧ್ಯ ನಿಕ್ಕೆ ಇಜ್ಜಿ. ಕಾಸು ಸುರುಟು ಕೊರ್ಲೆ ಬಲ್ಲಿ ಕೋಪ ಬೈತು ಅಂದ್ ಅಂದ್. ನಾವು ಮಲ್ತಿನ ಮಲ್ಲ ತಪ್ಪು ಮಲ್ಲ ತಪ್ಪು ಇತ್ತೆ ಎಂಚಿನ ಅಂದ್ಲಂಜಿ ಸಾಧ್ಯ ಇತ್ತೆ ಇಜ್ಜಿ. ಇತ್ತೆ ನಂದೀಶ. ಕೋಪ ಇತ್ತೆ ನಮ್ಮ ಇಂಚೆಂಚ ಈತ್ ಪಾತೆನ ಕೋಪ ಆತುಗೆ ಹಾ, ಹಾ. ಇತ್ತೆ ಯಾನ್ಲಿ ನಲಿಪು ನಲಿಪುನಗ ಕೋಪ ನೆಂಚಿ ತಿರುಗುದಲ್ಲ ಎಂಚಾತಿನ ಇಂಚಗಳು ಇಂಚ ಸ್ವಾಮಿ ಈರ ಜೀವ ಈರ ದೈವ ಎಂದ ಪಾಲಿಗೆ ಈರ ಜೀವ ಈರ ದೈವ ಎಂದ ಪಾಲಿಗೆ ಈರ ಪ್ರಾಣ ಈರ ಗಾನ ಬಾಳ ರಂಗೊಡು ಈರ ಪ್ರಾಣ ಈರ ಗಾನ ಬಾಳ ರಂಗೊಡು ಬದುಕು ನೆಂಚ ಇರದೆ ಪುರ್ತು ಯಾನೆ ತುಂಬುಗು ಬದುಕು ನೆಂಚ ಇರದೆ ಪುರ್ತು ಯಾನೆ ತುಂಬುಗು ಮದಿಮಲಾದೆ ಮೆರಪಿ ಬಾಗೆ ಉಂಡ ತೆರಿಯೊಡು ಈರ ಜೀವ ಜೀರ ದೈವ ಎನ್ನ ಪಾಲಿಗೆ ಜೀರ ಪ್ರಾಣ ಈರ ಕಣ ಬಾಳ ರಂಗೊಡು ಸ್ವಾಮಿ ಏರ್ಲ ಇಲ್ಲದ ನಾಯವು ಸ್ವಾಮಿ ಈರಿ ಸ್ವಾಮಿ ಸ್ವಾಮಿ ಒಯ್ಲಾಪ ಎನ್ನ ಒಯ್ಲಾಪ ವಯಸ್ಸಲ ಒಯ್ಸ ಒಯ್ಲಾಪ ಒಯ್ಲಾಪ ವಲ್ಲಭ ರಾಮಣ್ಣ ರಮಣ ರಮಣ ಮರಣ ಮರಣ ನಾನು ಎಂಕಿ ಮುನಿ ಆ ನಮ್ಮನೆ ಮಲ್ತು ಬಾಡ್ಯಾರೆ ನಾನು ಒಕಾಡಿಗೆ ಅಂದೆ ಕೋಪ ಬರೋಡು ಒಂದು ಒಬ್ಬೆ ಬಾಡುದು ಇತ್ತೆ ಕೋಪ ಆರ್ಪುಂಡು. ಸ್ವಾಮಿ ಏನೋ ನಿರ್ದು ಬುಕ್ಕ ಈರೆಡು ಕಾತೊಂದಿತ್ತೆ ಅಂದೇನು ಅತ್ತ ಅಂತೇನು ಈರಿಣೆ ಮದಿಮೆ ಅವಡೊಂದು ಮನಸ್ಸುಡು ಏತ ಆಸೆ ಒಂದಿತ್ತೆ ಪಂತಯ್ಯ ಅವು ವಿಷಯ ಪಂತೇನಡ ಆ ಇದು ಎನ್ನ ಜೀವನಡು ಗೊಪ್ಪಿಯ ಸ್ವಾಮಿ ದಾನ ಮಲ್ಪರ ನಿನ್ನಡೆ ಬತ್ತ ಎನ್ನಡೆ ಬತ್ತನ ವಿಧಿ ಎನ್ನ ಹಿರಿಯಕ್ಲೇನ್ ಮಾತಲ್ಲೇ ತಂಪೋಯಿ ಯಾನ್ ಈರಿನ ಮದಿಮೆ ಅವಡು ಮದಿಮೆ ಅವಡು ಒಂದು ಆಸೆ ದೀತೆ ಅಂದಪ್ಪ ಇಂಗ್ ಕೊಂಚ ಮದಿಮೆ ಮಲ್ತದ ಕೊರಿಯರ್ಲ ಅಪ್ಪೆಮ್ಮೆ ಇಜ್ಜೇರಿ ಅಂದಪ್ಪ ಆಂಡ ಯಾನಾದ ಈರ್ನೊಟ್ಟಿಗೆಲ್ಲ ಕೊಂದ್ ಬೈದೆ ಅಂದಪ್ಪ. ಸ್ವಾಮಿ ಓ. ಆ ಪೊಂಜೋ ಬರಿ ಟಿಪ್ಪ ತೊಂದಲತ ತೊಂದಲತ ತೊಂದಲ ಹಾ ತುಪ್ಪಲ್ ತುಪ್ಪಲ್ ಈ ಆ ಪುಂಜೊ ಬರಿ ಟಿಪ್ಪಡಿ ಈರ್ಲ ಯಾಲ್ನ ನಮ್ಮ ಮುಲ್ಪ ಸುಖತ್ತ ಸುಪ್ಪತ್ತಿಗೆ ನಮ್ಮ ಮೆರೆಕ್ಕ ಆ ಪುಂಜೋ ನಮ್ಮ ಚಾಕರಿ ಮಲ್ಪೆರಾಡು ಕೇಂಡ ಆ, ಕೇಂಡು, ಕೇಂಡು. ಚಾಕರಿ ಎಂಚ ಕೋಪ ದಾಲ ಬತ್ತಿರ ಕಾಪುನ ದಾಲ ಒಂಜಿ ಚೂರು ದಾಲ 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 ವರ್ಣ ನಾಂಗಾರೆ ಶುಕ್ರವಾರ ವಿನಿಯೋಗ ಅಂತು ಮಾರೆ ಒಳ್ಳೆ ಎಣ್ಣೆ ಮುಳುಗಿನ ಗಾಡಿಯನ್ನ ನಡ್ತೊಂಬೋದನ್ನ ಕೊಣತು ಮೈಪೋಲಿ ಮಾರೆ ಇದಕ್ಕೆ ಎಂಚಿನ ಮಲ್ತರ ಕೋಪ ಇದೆ ಓಯ್ ರಾಧಿ ಹೊರ ಇಡೆಯಲ್ಲಿ ಅಯ್ಯೋ ಹಾಕಿ ಇಡೆ ಆಲ್ ದಾದನ ಪಂಡೋಲತ ಏರ್ಲ ಇಜ್ಜೇರು ತುಂಬುಗಿರ ಏರ್ಲ ಇಜ್ಜೇರಿ ಅಂದ ಅಪ್ಪೆಮ್ಮ ಪೂರ ತೀರ್ತೇರಿ ಎಂಕ್ಲನೆ ಮದಿಮೆ ಆಪುನಂದು ನಿಗಾಂಟ್ ಮಾಲ್ದ ಇತ್ತೆ ಅಪ್ಪೆಮ್ಮ ಇಜ್ಜಿಂದ ಸಮ ಅಪ್ಪೆಮ್ಮ ಇಜ್ಜಿ ಬಜ್ಜಿ ನಾತ ಬಾಲೆ ನಾತ ಬಾಲೆತ್ತಿ ಅನಾಥ ಬಾಲೆ ಅನಾಥ ಬಾಲೆ ಇತ್ತೆ ಅಲ್ಲಿಗೆ ಮದಿಮೆ ಅವಡಿಗೆ ಮದಿಮೆ ಆವಡು ಎನ್ನನೆ ಆವಡು ಮದಿಮೆ ಅವಡಂದ ದುಂಬು ಪಿರ ಬೋಡಿಗೆ ಅಪ್ಪೆಮ್ಮ ಬೋಡಿಗೆ ಮದಿಮೆ ಅಂತೂ ಕೊರ್ಪುಡಕ್ಲೆ ಏರ್ಲ ಇಜ್ಜೇರಿ ಏರ್ಲ ಇಜ್ಜೇರಿ ಗತಿ ಇಜ್ಜಿ. ಎನ್ನ ಜೀವನ ಮದಿಮೆ ಪನ್ಪುಣ ಬರಿ ಎತ್ತಿಜೇರಿ ಅದೇ ಬೇರೆ ಇಜ್ಜಪ್ಪ ಪುಲಿ ಪುಡ್ಚಿ ಡ್ರಮ್ ದೇವೇರಿ ಐಕೆ ಬಾರಿ ಬೇರೆ ಪುಲಿ ಪುಡ್ಚಿ ಡ್ರಮ್ ದೇವೇರಿ ಬ್ರಹ್ಮ ಬ್ರಹ್ಮದೇರಿ ಬ್ರಹ್ಮದೇವೇರಿ ಐಟ್ಲ ನೀರಿಜ್ಜೆ ಅಚ್ಚಾದು ಎಂಕ ಮದಿಮೇನೆ ಬೊರ್ಚಿ ಯಾ ನೀರಿನೊಟ್ಟಿಗೆ ಪಾರ್ ಬರ್ಪೆ ಈಗ ಇದ್ನೆಟ ಐನ ವಲ್ತನ ಐನೆಟ ಎಂಕ್ ಒಯಿನ್ ನಂಬುಡು ಒಯಿನ್ ಬುಡೋಡು ಗೊತ್ತಾಗ್ತದೆ ಇತ್ತೆ ನಿಕ್ ಮದಿಮೆ ಅವಡಂದ ಯಾನೇ ಎದುರು ಉಂತುದು ಮದಿಮೆ ಮಲ್ಪಾವೆ ನಿಕ್ ಯಾನು ತೋಜೋಡ್ ಚಪ್ಪೆ ನಾಲ್ ಜನ ಆಪಂಡ ಬಾರಿ ಕುಂತುವೆ ನಮ್ಮಣ್ಣ ಸಂಭಾಷಣೆ ನೆಟ ಆಪುಜಿ ಇಂತು ಅತ್ಯ ನಿಕ್ ಈ ನಮೂನೆದ ಬುಡಿದ್ದಿಲ್ಲ ಬೋಡ ಬೋಡ ತಾಯಿಲೆತ್ತ ದೋಮು ಅಯ್ಯ ದೋಮು ಸಯ್ಯಾಡು ಈ ಅಲ್ಲಿನ ಬುಡು ಯಾನ್ ಎಂತು ಸೀರಿಯಸ್ ಮಲ್ದೇತ ಯಾನ್ ಸೀರಿಯಸ್ ಮಲ್ತದೆ ನೀನು ಎಂಕ್ ಎಂಚಿನ ಲಾಡು ನಾನ ಐನ್ ಸಾರ ಏರ ಬ್ಯಾನ್ ಬೋಡ ಇತ್ತೆ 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 ಕೋಪ ಬರ್ಪ ಯಾನ್ ಕೋಪ ಬರ್ಪ ನಂಡತ ಎಂಕ ಮದಿಮೆ ಮಲ್ತು ಕೊರ್ಪುನಕ್ಲು ಏರುಳ್ಳೇರಿ ಯಾನ್ ಯಾನ್ ನೀರಿನೊಟ್ಟಿಗೆ ಇಂಚ ನಿಕ್ಕುಲೇರಿ ಮದಿಮೆ ಬೊರ್ಚಿ ಎಂಕ್ ಈ ಜಾನ್ ಮದಿಮೆ ಮಲ್ಪಾವೆ ಯಾನ್ ಯಾನೇ ಮಲ್ಪಾವೆ ನಿಗಂಟ ಎನ್ನ ಅಮ್ಮೆರಡ ಪನ್ಪೆ ಯಾನ್ ಅಮ್ಮೇರ್ನ ಸುದ್ದಿ ತೆಪ್ಪೊರ್ಚಿ ಬೊರ್ಚಿ. ಐಟ್ ಎಂಚಿನ ಉಂಡಾಯ್ತು ಅಮ್ಮೇರ್ ಬೊರ್ಚಿ, ನಮ್ಮ ನಮ್ಮ ನಿಗಂಟ ಇತ್ತೆ ನನ್ನ ಏನು ಮದಿಮೆ ಮಲ್ಪೊರ ಮೇರೆಗೆ ಹಾ ಮಲ್ಪಾವೆ ಮಲ್ಪೊರ ಆರೆಗೂ ಖುಷಿ ಅಪ್ಪರಂದಂಡ ಯಾರು ಮಲ್ಪಾವೆ ಅವು ದಯ ಗೊತ್ತುಂಡಿ ಎನ್ನ ಅಮ್ಮೇರ್ ಪಂತೆ ಬೇರ್ನ ಅಮ್ಮೇರ್ನ ಪಂಪು ನೂತು ನೂತೈವ ಅಮ್ಮೇರ್ ಬತ್ತು ಇರು ಏ ಅಮ್ಮೇರ್ನ ಪಂಪು ನಾಳೆಗೆ ನೂಕುದು ಬರೋದು ನೀರು ಎಂಚಿನ ಅವು ಬುಕ್ಕ ಅಮ್ಮೇರ್ನ ಪಂಪು ಆಯ್ತವು ಅಮ್ಮೇರ್ನ ಪಂಪು ಏ ಅಮ್ಮೇರ್ ಪಂತೇರಿಂದು ಅಮ್ಮೇರ್ ಎಂಜಿನ ಮಾತ ಪಂತೇರು ಅವನೇ ಮಲ್ಪುನತ್ತಂದ ಈ ಪೊಣ್ಣು ಬೆತ್ತದಾಲ ಇತ್ತೆ ಕೋಪ ಬರಡ ಈ ಕೋಪ ಬರ್ಪಾಣ ಕೋಪ ಚೂರು ಕೋಪ ಯಾನು ಮದಿಮೆ ಆಪುಜಿ ಕೋಪ ಇತ್ತೆ ಕೋಪ ಮದಿಮೆ ಆಪುಜಿ ಯಾನು ಇಲ್ಲ ಬನ್ನಿ ಇಲ್ಲ ಬನ್ನಿ ಬೊರ್ಚಿ ಮದ್ಮೆ ಆಪುಜಿ ಆಪುಜಿ. ಯಾ ನಿಕ್ ಬೋಡಾದರು ಆಪುಜಿ. ಬೊರ್ಚಿ ಆಪುಜರ ಇಜ್ಜಿ ಆವು ಮಲ್ಲ ತಪ್ಪಣ್ಣ ದೋಸೆಗ್ಲ ಆಪುಜಿ ರೊಟ್ಟಿಗ್ಲ ಆಪುಜಿ ಎಚ್ಚರ ಮಾರೆ ಯಾನು ದಾಯ ಈ ಸೀರಿಯಸ್ ಮಲ್ತು ಸೈತನ పొర్లు తోచు ಇಂಚರಿ ಎಪ್ಪುಡಿ ಚೂರು ಕೋಪ ಚೂರು ಕೋಪ ಬರ್ತಂಡವು ಯಾನ್ ಮಲ್ಲ ನಿರೀಕ್ಷೆದ ಕೋಪ ದಿದಿತ್ತೆ ಅವು ತಿಕ್ಕುನ ಅಂದಾಜಿ ತೋಜಿ ಚೂರು ಕೋಪ ಕೋಪ ಬತ್ತಿನದ ಕೋಪ ಬರಡತ ಯಾನು ಎನ್ನ ಅಮ್ಮೆರೆಗೆ ಪುಟ್ಟುದೆ ಅವು ನಿಖಿಲ ಕುಟುಂಬದ ವಿಷಯ ಹೆಂಗು ಅಂತ ಪುಟ್ಟದೆ ಪುಟ್ಟ ಈ ಅಂತ ಮಾತ ಪಾತೇರ್ನಿ ಆತೇರ್ನ ಮಣ್ಣ ಮೂಲೆ ಮಂಡೆ ಇದ್ದೋಡು ಐದು ಸಾವಿರ ಕೂಡ ಕೊಡ್ಪೆ ಕೂಡ 5,000 ಏರಪ್ಪೆ ಕೂಡ ಚೂರು ಮೋರ ಕೋಪ ಈ ಬಾರಿ ಮಲ್ಲ ಕಲಾವಿದೆ ಮಲ್ಲ ಪ್ರತಿಭೆ ಒಂಬ ದಿನ ನವರಾತ್ರಿ ಪಿಲಿ ಬ್ರೌಂಡು ನಿನ್ನ ಪಿಲಿ ಮೂಲ್ ಮುಲ್ಪ ಎದುರು ಮುಲ್ಪಂದು ಆ ನಮೂನೆ ತಂದೆ ಕೊತ್ತು ಜಾನ್ ಮಾರೆ ಯಾನು ಪೊಕ್ಕಡೆಲ್ಲ ಅಲ್ಪ ಬಂಡೆ ಮಾರೆ ಮುಲ್ಪ ಈ ಈತ್ ಮಲ್ಲ ಪೂರ ಮಲ್ಪುಣೆ ಮರೆ ಇಂದೊಂದು ಈತಿಯಲ್ಲಿ ಎಲಿತೆ ನನ್ನ ಉಮ್ಮ ತಗೊಂಡಿದ್ದಾನೆ ಆ ಉಮ್ಮ ತಗೊಂಡು ಇತ್ತ ಅಲೆಗು ಕೋಪ ಬತ್ತನಾಡತ ಅರ್ಪವು. ಕೋಪ ಬತ್ತನಾಡತ ಆ. ಕೋಪ ಬತ್ತನಾಡತ ಯಾನ್ ಎಂಚಿನ ಮಲ್ತದಲ್ಲ ಕೋಪ ಅರ್ಪವೆ ಆ, ಹಾ ಈ ಮಣಿಪೇರಲ್ಲಿ ಅಂದ ಆಯ್ತಂತಲ್ಲ ಮಣಿಪೇರಲ್ಲಿ ಹಾ ಸರಿ ಇತ್ತ ಕೋಪ ಯಾನ್ ದುಡ್ಡು ಅಲ್ಪ ಮಾತ್ರ ಕೋಪ ಆತನಾಡತ ಇಂದ ತೂಳ ಆತನಗ ಬರೋಡು ಮಾರೆ ಅಂತ ಐನದು ಐನದು ಅವು ಎಂತ ಸರಿ ಐನೂದತ್ತು ಒಂಜಿ ಪೆಟ್ಟಿಗೆ ಐನೂದು ಅಂತ ಒಂಜಿ ಪೆಟ್ಟಿಗೆ ಐನದು ಅಲ್ತಿ ಅವು ಬೂರುಜಿ ಪೆಟ್ಟು ಬುರ್ನತ ಐನದು ಪೆಟ್ಟು ಬುರ್ನ ಕೋಪ ಆತನ ಅವು ಕೋಪ ಆತನ ತಂದು ದಾಲ ಸುದ್ದಿ ಐತಿ ಇದು ದಾದೆಕ್ ಅಲ್ಲಿ ಮುಗಲ ಕೋಪ ಉದರಂಚ ವಸಂತಿ ಬಾಸೆತಿ ವಸಂತಿ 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 ಎನ್ನ ಬದಾರ ಗೊತ್ತಲ್ಲ ನಂದಿನಿ ಅದು ಶೋಕದ ಬುದರ್ ಎಲ್ಲ ರಂದಿನಿ ಬರಡು ಬರಡು ನಂದಿನಿ ಏರ್ ನಂದಿನಿ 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 ಮನೆಗೆ ತಕ್ಕ ಬುದರಿ ಅಕ್ಕೆ ಇರಕ್ಕೆ ಮದ್ಮೆ ಮಲ್ಪೆನ್ ಪಂಡರತ್ತೆ ಅಂದಪ್ಪ ಬುಲಿ ಪುಡ್ಚಿ ಮಗ ಬುಲಿ ತೀಜಿಯ ಬುಲಿ ಮಲ್ಪುನು ಬುಲಿ ಪೆರೆ ಮರಲ ಕಡೆಗೆ ಆನೆ ಗುಲಿ ಕೂಡ ಅಕ್ಕೆ ದಾದ ಗೊತ್ತುಂಡಕ್ಕೆ ಈರಿಕ್ ಮದಿಮೆ ಮಲ್ಪರತೆ ಎಂಕ್ ಮದಿಮೆಗೆ ಎಂಚಿನ ಮಾತ ವ್ಯವಸ್ಥೆ ಮಲ್ಪರಕ್ಕೆ ಈ ನಿಕ್ ದಾದ ಬೋರ್ಡ್ ಪೂರಲ ವ್ಯವಸ್ಥೆ ಮಲ್ತು ಕೊರ್ಪೆ. ತರಕಾರಿದ ಕಜಿಪು, ತರಕಾರಿದ ಕಜಿಪು. ತರಕಾರಿ ಕಜಿಪು. ಕಜಿಪು. ನಿಕ್ ಬಂಗಾರ ಬೋಡ? ಬಂಗಾರ ಬೋಡು. ಪದ್ದೈ ಬೋಡ? ಬಜ್ಜೆ ಇದಾಯ್ತು ಮರ್ಲ ಮದಿಮೆದಾನೆ. ಅಂಚತ್ತು ಬಂಗಾರ ಪದ್ದೈ ಬೋಡ. ಬಂಗಾರ ಪದ್ದೈ. ತುತ್ತೈತ ಬೋಡ? ತುತ್ತೈತ ಬೋಡು. ಒಂದು ಅಕ್ಕೆ ಎಂಕ್ ತುತ್ತೈತ ಬಂಗಾರ ಪದ್ದೆ ಎಂಕ್ ಅಪ್ಪೆ ಮಿಜ್ಜೇರು ಮಾತ ಇರು ವ್ಯವಸ್ಥೆ ಮಲ್ಪಾರ. ಎಂಕ್ ಕರಿಯಾಣಿ ಒಂಜಿ ಗಟ್ಟಿದ ಮಲ್ಪಾಗ. ಏರಿ ಯಾನೆ ಮಲ್ಪಾದ ಕೊರ್ಪೆ. ಪ್ರೀತಿನಿ. ಬೊಕ್ಕ ಬೇತೆ ಕರಿಯಾಣಿ ಕೊಡ್ಚಿ. ಇಜ್ಜಪ್ಪ ಯಾನ್ ಮಲ್ಪಾದ ಕೊರ್ಪೆ. ಇಂದುವೇ ಕರಿಯಾಣಿ ಬೋಡು. ಇಜ್ಜಪ್ಪ ಒಂದೇನು ಕೊರ್ಪುಜಿ. ಎಂಕಂದುವೇ ಕರಿಯಾಣಿ ಬೋಡು. ಕೊರ್ಪುಜಿನ ಮಂಡದಾಯ ಕೊರ್ಪುಜಾರೆ. ಆಯ್ಕ ಕಾರಣ ಉಂಡು. ಕರಿಯಮಣಿ ಪಂಡ ದಾದ ಗೊತ್ತುಂಡ. ತಾಳಿ ಪಲ್ಪಿನ ಪೊಳ್ಳ ಬದುಕಿದ ಅಮೂಲ್ಯ ಸಿರಿ. ಕರಿಯಮಣಿ ತಾಳಿ ಪಂಪಿನ ಪೊಣ್ಣ ಬದುಕಿದ ಮೂಲ್ಯ ಸಿರಿ ಸೌಭಾಗ್ಯ ಸತ್ಯೋನೇ. ಸಂಪತ್ತು. ಈಲಕೇನರ ಬಲ್ಲಿ ಈಕೇನರ ಬಲ್ಲಿ ಖಂಡಿತ ಕೊರೆಯಾನವಿನೇ. ತಾಳಿ ಪಂಪಿನ ಪೊಣ್ಣ ಬದುಕದ ಮೂಲ್ಯ ಸಿರಿ ಸೌಭಾಗ್ಯ ಒಂದು ಸತ್ಯ ಸತ್ಯ ಸತ್ಯ. ಮದಿಮೆ ಆವಡು ಪಂಡ ಐಕ್ಯಾನು ಒತ್ತೊಂಡೆ. ಅಂದೆ ಪೂರ ವ್ಯವಸ್ಥೆ ಮಲ್ತು ಕೊರಡು ಪಂಡ ಐಕ್ಲ ಯಾನು ಒತ್ತೊಂಡೆ. ಚೋರಂತು ಕರಿಯಮಣಿ ಮಲ್ಪ ಉಡು ಪಂಡ ಯಾನ್ ಬೇತೆ ಮಲ್ಪದ ಕೊರ್ಪೆ ಪಂಡೆ. ಉಂದೇ ಬೋಡು ಪನೊಂದುಲ್ಲತ. ಒಂದು ಅಗ್ನಿ ಸಾಕ್ಷಿಯಾದ ಎನ್ನ ಕೆಕ್ಕಿಲಿಗೆ ಕಟ್ಟದನಾರು ವಾ ಕಾರಣಗ್ಲ ಒಂದೇನು ಯಾನ ದೆಪ್ಪುಜಿ. ದಾಯಿಗೆ ಗೊತ್ತುಂಡ. ದಾಯಿಗೆ ಎನ್ನ ಅಮ್ಮೇರು ಒಂಜಿ ಪಾತಿರನ ಪಂತೇರು. ಚೆಕ್ಕ ಅಮ್ಮೇರೆ ಒಂಜಿ ಬರಿಕಿದಿಲ್ಲ ಮಾರ್ರೆ. ಎನ್ನ ಮೂಲ ಆರಂಭ ಆಪನೆ ಅಲ್ಪಾಡು. ಅಮ್ಮೇರು ನಲ್ಪಾಡು. ದಾಯಿ ಗೊತ್ತುಂಡ. ಪೊಣ್ಣ ಜೀವನದ ಬೇಲಿ ಪಂಡ ಕರಿಯಮಣಿ ಎಂದು ಪಂತೇರು. ಅಂದಿಗೆ ಪೊಣ್ಣ ಜೀವನಕ್ಕೆ ಸೌಭಾಗ್ಯದಾದ ಪಂಡವು ಕರಿಯಮಣಿ ಎಂದು ಪಂತೇರು. ಅಂದಿಗೆ ನಾಲು ಜನ ಮದುವೆ ಆತನ ಇಜ್ಜ ಪನ್ಪುನ ಪೊಣ್ಣನ ಪರಿಚಯ ಪತ್ತುನೆ ಕರಿಯಮಣಿ ಹಿಡ್ದಾತ್ರಗೆ. ಅವು ಪೂರ ಬಂತೆ ಬೋಡಿತಿನೇನು ಒಂಜಿಲ ಬಂತೆ. ಅಂಚಾದ ಈ ಕರಿಯಮಣಿನ ಎನ್ನ ಕೆಕ್ಕಿಳಿದ ಏಪಲ ಯಾನ ದೆಪ್ಪುನ ಅಲತ್ತು ಅಮ್ಮಿರ್ ನನೊಂಜಿ ಪಾತಿರಲ್ಲ ಪಂತೇರು. ಎಂಕೆ ಗೋಪಾಲ ಏಕಡಿ ಎಂಚಿನ ಬಣ್ಣೆ ಬೋಡಿತಿನ ಮತ್ತೆ ಎಂಜಿನ ಅದು ಬೋಡಿತಿನೇನು ಒಯ್ಯಿಲ್ಲ ಬಣ್ಣದ ಹೊರ್ತು ಅಮ್ಮೆ ನೇನು ಪೂರ ಬಂತು ಕಾಯಿ. ಬೋಡಿತಿನೇನು ಪಣಂದಿನ ಯಾನ್ ಬದುಕೆ ಇಜ್ಜಿನ ಎಂಕೆ ಸಜ್ಜ. ಇದು ಏಸ ಮಲ್ತದಲ್ಲ ಮಲ್ತಾರ ಏರ್ಸಾವು ಏರ್ಸಬೆ ಉಟಾಯಿನ್ ಸಾರ್ ಏರ್ಸಬೆ ಒಟ್ಟು ಏತಲ್ಲ ಏತಾತಂದು ಎಂಕ್ ಲೆಕ್ಕಜ್ಜಿ ಆಂಡಲ್ಲ ನಿಕ್ಕಿ ಏರ್ಸಬೆ ಏರ್ಸಬೆ ದೆಪ್ಪರ ಪುಜಿ ಕರಿಮಣಿ ವಾಕಾರಣಗಳ ದೆಪ್ಪರ ಪುಜಿ ನನ್ನಗ ಕರಿಮಣಿ ಮಲ್ಪದ್ನೆ ಯಾನೆ ಐಟ್ ಕೊಲ್ಕೆ ಉಂಡು ದೆಪ್ಪರ. ಕೊಲಿಕೆ ಉಂಡು. ಅಂಚಿನ ಗೊತ್ತುಂಡೆ ಕಂಡನೆ ಜೀವ ಇಪ್ಪುನ ಮುಟ್ಟಲ ಕರಿಯಮಣಿನ ದೆಪ್ಪಿರ ಬಲ್ಲಿಗೆ. ಮುರ್ಚಿ ಐನ್ ಸಾರ ತಿಕ್ಕೊಂಡು ಐನ್ ಸಾರ ಹೊಲ್ತುಕೊಂಡು ಬಾ. ಏನು ಮದಿಮೆ ಬುಕ್ಕೇರಿ. ಅಂಚದು ಆ ಕಾರಣಗಳು ಒಂದೇನೆ ಯಾನ ದೆಪ್ಪುಜಿ. ಅಪ್ಪೆ ಇತ್ತೆ ಕರಿಯಾಣಿ ದೆಪ್ಪಿಯರೆ ಆಪಿಗೆ ಎಂಕ್ ಅವೇ ಕರಿಯಾಣಿ ಬೋಡಿ ನಾನು ಕೇಳುವುದೇ ಗೊತ್ತುಂಡ. ಯಾನ್ ತುಲಿ ಎಲ್ಲೇರ್ ದಿಂಚಿ ಬೇರೆ ನಾನು ಪ್ರೀತಿ ಮಲ್ತನ. ಪ್ರೀತಿ ಮಲ್ಪನಿಗೆ ಅಪ್ಪಗ ಲೆಕ್ಕ ಬಾರ್ದಿತ್ತು. ಎನ್ನ ಕಂಟೆಲ್ಗೆ ಕರಿಯಾಣಿ ಕಟ್ಟುನಾಯೆ ಎನ್ನ ಆಯೇನೇ ಆದುಪ್ಪೊಡು ಆಯೆ ಸುರು ಮಲ್ಪದು ಕರಿಯಾಣಿನ ಕೊಡ್ತು ಎನ್ನ ಕೆಕ್ಕಲಿಗೆ ಕಟ್ಟೋಡು ಲೆಕ್ಕ ಬಾರ್ದಿತ್ತೆ. ಆ ಜನ ಸುರುಕು ಇರ್ನ ಕೆಕ್ಕಲಿಗೆ ಕಟ್ಟುದಿಲ್ಲ. ಎಂಕ ನಾನೊಂಜಿ ಏತ್ ಮಲ್ತದ ಕೊರ್ಲಲ್ಲ ಯಾನ್ ಆರೆಗೆ ರಡ್ನೆ ಬಿಡಿದೆ ಸುರುತ ಬಿಡಿದೆ ಆಪೇನಾ ಸುರುತ ಬಿಡಿದೆ ಅವು ದಾಯೆ ಸುರು ಕರಿಯಾಣಿ ಕಟ್ಟುನವ ಅವು ಐಕ್ ಎಂಕ್ ಸುರುತ ಬಿಡಿದೆ ಯಾನ್ ಅವಡ್ನಂಡ ಎಂಕ್ ಈ ಕರಿಯಾಣಿಯೇ ಬೋಡು. ಇಜ್ಜಪ್ಪ ಯಾನ್ ದೆಪ್ಪುಜಿ. ಸಿದ್ಧ ಪೆಲೆತಿ ಸಿದ್ಧ ಮೆತ್ತೆ ಕರಿಯಾಣಿ ಯಾನ್ ದೆಪ್ಪುಜಿ. ಏರೊಂದುಂಡು ಎಣ್ಣೆಲ ಮೂಲು 250 ಮಾಡಿ ಅದೇ. ಯಾನ್ ದೆಪ್ಪುಜಿ. ಎಂಕ್ ಕರಿಯಾಣಿ ಕೊರಡು. ಕೊರ್ಪುನೆ ಇಜ್ಜಿ ನಿಕ್ ಬೇತೆ ಮಲ್ಪಾವೆ. ಬೇತೆ ಬರ್ತೀನಿ ಕವೇ ಕರಿಯಾಣಿ ಕೊರು. ಬೇತೆ ಕರಿಯಮಣಿ ಮಲ್ಪದ ಯಾನ್ ಮುಲ್ಪಡ್ದು ಪೋ. ಕರಿಯಾಣಿ ಕೊರ್ಪಣತ್ತೇನೆ ಯಾನ್ ಕೊರ್ಪುಜಿ. ದಾಲ ದಾಲ ಚೂರ್ಲ ದಾಲ ಭಾವನೆ ಇಜ್ಜ ಬೆಂಕ ಕರಿಯಮಣಿ ಬೋಡು ಕರಿಯನ್ ಕೊರ್ಪುನೆ ಇಜ್ಜ ಕೊರ್ಪುನೆ ಇಜ್ಜ ಎಂಚಿನ ಮಾರೆ ಏತ್ ಪಾತೆರ್ನಲ್ಲ ಈ ಪೊಂಜು ಚೂರ್ಲ ಒಂಜಿ ಚೂರು ಏರ್ನ ಪನ್ಪುನು ಎಂಕ್ ದಾನೆ ಗೊತ್ತು ಐಕಸ ನೀತ್ ಬಂಗ ಯಾನೊಂಜಿ ಏಸದಯನ್ನ ನಿನ್ನ ಸಂಸಾರಗು ಬೋಡದು ಯಾನು ಮಾತ ವಿಷಯನ್ನ ಈ ಗೊತ್ತುತ್ತಲ್ಲ ಬರಿಕಿದಿಪ್ಪೆ ದೀದು ಇತ್ತೆ ಮುಲ್ಪ ಗಲಾಟೆ ಆಪುನು ನಿಗಂಟು ಮಿಯಾ ತಯಾರಾಲೆ ಮಾತಾ ತಯಾರಾಲೆ ಓಡಿ ಪೆಟ್ಟು ಪೂರ್ಣ ತಡೆಪೇರೆ ಇಜ್ಜಿ ಮಾರೆ ಪೆಟ್ಟು ಬೂರ್ಜಿ ಕರಿಯಣಿ ಕೊರ್ಲಪ್ಪೆ ಕರಿಯಣಿ ಅಂಕ ಕೊರ್ಪುಜಿ ಬೋಡು ಕೊರ್ಪುಜಿ ಕೆರುವೆ ಕಟ್ಟಿನಿ ಐನು ಮಲ್ಪವರ ಏತ್ ಬಂಗ ವೈದ್ಯರು ಗೊತ್ತುಂಡಾರು ಆ ಐನು ಉಂಟು ನಂದಿನಿ పేరు చెప్పండి. పేరుతో ముచ్చాలు తెత్తినాయి. 4,500 నాలుగు ఏలరే ರಾಜೇಶ ನಿಟ್ಟನ ಕುಜಲ್ದ ಚಾಪನ ತಮ್ಮಂಡದೆಲಕ ನಾಯಿನಕ್ಕನ ಬಾಜನದೆಲಕ ಅವಪ್ಪೆ ಅಯ್ಯೋ ಎನ್ನ ಮೂಂಕುತ್ತಿ ಎನ್ನ ಮೂಂಕುತ್ತಿ ಎನ್ನ ಬಾಡೈದ ಮೂಂಕುತ್ತಿ ಮಾರ ಮೂಂಕುತ್ತಿ ಬಾಡೈದ ಮಾರ ಆಯ್ತ ಮುನ್ನೂರು ಕರಿಪೇರಿ ಎನ್ನ ಕೆಬಿಕ್ಕಿದ್ದಿಲ್ಲ ಯಾನ್ ಮಾರೇತಿ ನಿನ್ನ ಕಂಡೋನಿ ಈರಿಗೆ ಪೆಟ್ಟು ಪೂರ್ಣ ಪೆಟ್ಟು ಪೂರ್ಣ ಲೆಕ್ಕ ಸಾಧಾರಣ ಆತನ ಯಾವ ಇತ್ತ ಇಮ್ಮೇರಕ್ಕೆ ಅನ್ಲ 500 500 ಯಾನ್ ಕೊರ್ಪೆ ಅಂದ್ ಒತ್ತೊಂದು ಎಂಕ್ ಪೂರ್ಣೆ 500 ಏರ್ ಕೊರ್ಪೆ ನಿಕ್ಲೆ ಸನ್ನಿ ಎಣ್ಣೆ ನೇರು ಕೊರ್ಪಿನಿ ಇಕ್ಕೆಲ್ಲ ಧರ್ಮ ಬತ್ತು ಪೂಜೆ ಅಭ್ಯಾಸ ಉಂಟು ಇಂದಿ ಇಂದಿ ಈರಿಗೆ ಪೆಟ್ಟು ಬೂರು ಜೊತೆ ಬೇನೆ ಇಲ್ಲಿ ಹಾಕುನತ್ ಪೂಜಿನಗನೆ ಬೇನೆ ಹಾಕುನು ಇಂದಿ ಎನ್ನ ಅಮ್ಮೇರ್ ಪಂತೆ ಅಮ್ಮೇರ್ ಪಂತೆರ ಈ ನಮೂನೆ ಹಾಕೊಡುದು ಕಣ್ಣನಿಗೆ ಬೇನೆ ಮಲ್ಪುಡ್ತಿ ಹೆಚ್ಚಿನ ಬೇನೆ ಹಾಕೊಡ್ತಿ ನನಗೆ ನನ್ನ ಕೆರ್ರ ಮಾತ್ರ ನಿನ್ನ ಮುಸುಟ್ಟಿಗೆ ಅಯ್ಯೋ ರಾಮ, ಎನ್ನ ಕಷ್ಟವನ್ನು ಕೇಳುವವರು ಯಾರು ಇಲ್ಲವೇ? ಶ್ರೀಕೃಷ್ಣ ಅಯ್ಯೋ ಉಷ್ಣ ಉಷ್ಣ ಬೇರೆ ಉಷ್ಣ ಮಾರ ಕಿರಿಕೃಷ್ಣ ಇದು ಅನ್ನಿ ಉಷ್ಣ ಬಾತೊಂಬ ಈ ಜನ ಒಲ್ಪಡ್ದು ದೂಪೆದಲ್ಲಿ ಪಡ್ದು ಬರ್ತೀನಿ ಮಾರೆ ಹೊಟ್ಟೆ ಬಡ್ಡ ಉಷ್ಣ ಉಷ್ಣ ಅಂದ್ ಬನ್ನ ತಾಯಿ ಕೃಷ್ಣ ಅಂದ್ ಬನ್ನಿ ಅಯ್ಯೇ ಮೇರೆ ಬೊಂಡದ ಅಂಗಡಿ ನೀರು ಅವು ಸೀರಿಯಸ್ ನಾದಿ ನಾದಿ ನಂದಿನಿ ನಂದಿನಿ ಅಂತ ಇತ್ತ ಕೊಜ ಪಾತನುಂದು ಮಾರಿ ಬತ್ತನು ನಂದಿನಿ ನಿಗಂಟ ಆತಜಿ ಮುಗಿಯಕ್ಕ ಚೊರೆ ಅಲ್ಪೆರಲ್ಲಿ ಹಾಲು ಓಲ್ ಕೆಬಿಟ್ಟು ಬತ್ತು ಬೋಲು ಓಲ್ ಮೂಂಕುಡು ಬತ್ತು ಬೋಲು ಓಡ್ ಯಾಕೆ ಬೋಲ್ ನಿಂಗೆ ಗೊತ್ತಿತ್ತು ಕೆಲವುದಕ್ಕೆ ಮಾತ್ರ ನಿಗಾಟ ಮಾಡ್ತಿಲ್ಲ ಅಕ್ಕ ಅಕ್ಕ ಈರ್ ಪಾಪತಿ ಅಕ್ಕ ಬುಡ್ಲಿ ಮುಪ್ಪತ್ತೆರಡು ಕೊಡವು 34 ಗಲಾಟೆ ಆರ್ನ ಮಾಲಸಿ ಅಕ್ಕನ ರಡ್ಡು ಕೂಲಿ ಹೆಚ್ಚತ್ರ ನಿಕ್ಲೆ ಖುಷಿ ಆತ್ರಿ ಅವು ಪೊರ್ಲು ಅವು ಪೊರ್ಲು ಏಸಬಾರ್ದು ಮಂಗ ಮರಲು ಮಲ್ಪುನು ಈ ಸರ್ತಿ ಮರಲು ಬುಂಡ ಕುಜಾಲ್ ಮಾ ನಿಗಂಟದ ಕುಜಾಲ್ ಹತ್ತಿ ಒಂದು ನಿಗಂಟದ ಹೊನ್ನುಲ ಹತ್ತವು ಒಂದು ಏರಿಯೇ ನಿದ್ದೆ ಏರು ಬಂಡಿಲಕ್ಕ ಏರು ನಂದಿನಿ ಒಲ್ಬಾರ್ದು ಇರ್ನ ಕನದಿನಿ ಕಲಸಕರದಲ್ಬಾರ್ದು ಕಣ್ಣಿ ಏರು ಜನ ಹೊರ ಪಲ್ಲೆಲ್ಲ ಏರವು ಯಾನ್ ಪನ್ಪೆ ಅಣ್ಣ ಅಣ್ಣ ಎಂಕಲ್ನೇ ಕಡೆ ದೊಂಡೆದ ಪಾಸೆ ಆಜಿದ್ನ ಅಣ್ಣ ಓ ಶೇ ಬಾಯಿ ಬರ್ಪುಜಿ ಬಾಬಾ ಏ ಎಂಕಲ ಅಂದಾಜೆ ಅಣ್ಣ ಯಾಪರ್ದು ಯಾಪರ್ದು how ಅಲ್ಪ ಪೆಟ್ಟು ಬುರುದು ಒಂದೇ ಸೊರ ಉಂಡ ಎಕಡೆ ಎತ್ತಿನ ಎಕಡೆ ಎತ್ತಿ ನಾವು ಇತ್ತ ಪೋಯ್ನ ಸಯ್ಯರ ತಯಾರಾಯ್ನಾಯ ಎನ್ನ ಕುದರ ನಂದಿ ಸೇರಿ ಎಂಕ್ ಸಂತೋಷ ಓ ಹಿರಿಯರೇ ಏನಂಡಿ ಆನುಮಗಿ ಪನ್ಗುಣಿ ನಂದೀಸೆ ಪುದಾರಿ ನಂದೀಸೆ ಇಂಚಿ ಪುದರಿಯ ಕೊಂಡಿಸಿ ಕೊಂಡಿಸೆ ನಂದೀಸೆ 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 ಓ ನಂದೀಸೆ ಎಕಡೆ ಬಂದ್ರೆ ಅಲ್ಲಿ ಎಕಡೆ ಬಂತು ನೀರಿಗೆ ಎತ್ತಿದ್ದು ಜವು ಇಂಚ ಅದು ಈರ್ನ ಮಗಕ್ಕೆ ಮಗಕ್ಕೆ ಈ ಪೊಂಜೋವು ಮರ್ಮೈ ಮಗಳತ್ತವು ಪರಪಡ ಪಾತಿರ್ನಲ್ಲ ಕರೆಯಲ್ಲ ಮಾಮು ಮಗಳೇ ಕಂಡನ್ಯನ ಬೋಡ ಇಲಕ್ಕ ಇಜ್ಜಾಳಿಗೆ ಇರ್ನ ಮಗೆ ಎನ್ನ ಮಗಲಿ ಯಾಲ್ನ ಒಟ್ಟು ಸೇರ್ತಿ ಅಡ್ಡೇಡುಪ್ಪು ಗಾನು ಒಂಜಿ ಆಳು ವಾದ್ಯನ ಬಾದ್ಯನ ನಂದು ನಾರಕ್ಕದಾಯಿ ಎಂಡವಂತೆ ಪ್ರಾಜಾಡ ಏನ್ ಮುನ್ಯ ನೆಂಚಿನ ನಿಕಲ್ಲ ಮಂಡೆ ಸಮಾಜನ್ನ ಮಾತ ಇಂಚಿನಗೆ ಮೂಜಿ ಜನಲ್ಲ ಎಡ್ಡೇಡುಪ್ಪು ಅಂದು ಎಂಡವತ್ತು ಸೀದವನಂದುಲ್ಲೆ ಎಂಚಾವು ಎಂಕು ಉಂಬಿಯಲ ಇರ್ನ ಮಗಲ್ಲ ಎಡ್ಡೆಡ್ ಇಜ್ಜೆರ್ ಐದು ಸರಿ ಮಲ್ಪೆರ ಆ ಮೂಜಿಗಾಸ್ ಏ ಮುಜಿಗಾಸ್ ನಂದ್ರಿ ಗಡಿಬಿ ಗಡಿಬಿ ಗಡಿಬಿಡಿ ನಂಜೇಶ್. ಆಯೆ ಎನ್ನ ದೋಸ್ತಿ ಎನ್ನ ಚಂಗ ಆಯೆ ಏ ಸಮಲ್ತಿ ಇತ್ತ ಒಂದು ಸೀರಿಯಸ್ ಸಾಮಾಗೋಲ್ ಒರಿಜಿನಲ್ ಒರಿಜಿನಲ್ ಕುಜಾಲೆ ಸೀರಿಯಸ್ ಒರಿಜಿನಲ್ ಕುಜಾಲೆ ಸೀರಿಯಸ್ ಮಲ್ಪೋನೆ ಮಲ್ಪೋನ ಮಲ್ಪುಜಿ ಬುಡು ಮಾರೇದಿ ಅಲೆಕ್ ಅಮ್ಮೇರು ಮಲ್ಪಿ ಬಿರನಿ. ಅಲೆಗ್ ಸಿರಿ. ನನ್ನ ಕೇಳನ್ಲೆಕ್ಕ ಮಲ್ಪುರ್ತಿ ಕಾಕೇರ್ ಸತ್ಯ ಬೇಡ ಸೀರಿಯಸ್ ಮಂತಿದ್ದಿ ಅನ್ನ ಮಗಲೇನು ಮಂಗೆ ಅನ್ಪಿ. ಕೇಟ ಹಾಕೇರು ಬೇರಿತ ಪಾಲೆ ಲಕ್ಕದಂತ ಸತ್ಯ ದೇವರ ಈರ್ನ ಅಮ್ಮೇರ್ನ ತಾಗಿ ಐಕು ಓಂಡ ಅಮ್ಮೇರು ನಾನ ಪೂಜಿನ ತಿಂಬಾಗ ಹಾಕೋಡು ಪೂಜಿಂದ ಹಾಕುದ, ಹಾಕೋಡು. ಹಾಕುದೋಡೆ ಹಾಕಿ. ಹಾಕತಂಡ್ರಿ ಆಕಂದೆ ಬುಕ್ಕೆ ಎಂಚಿನ ಕ್ಷಮ ಮಾಡ್ತು. ಕೆಲಸ ಮಾರ್ರೆ ಓ ಪರಬ್ಯ ಬೇಡ? ಆಕೇರೆ ಆ ಬಿಳಿಪುಂಡೆ. ಬುಲಿಪುಂಡು ಬಣ್ಣವಳು ಬರ್ತಿ ಆಯನ ತೀರ್ಪು ನಮ್ಮೇರ್ನ ನೆಂಪಾದಿಗೆ ಅಂದ ಏಪ ನೀ ಪಂತಿ ಗಂಡ ಮೇಲೆ ನೀರು ಹೋಗಿನ ನಿನ್ನ ಆ ಆಟದಲ್ಪತ್ತಿ ಬನಿಯರೆ ಜಸ್ಟ್ ಸಚ್ಚರಿ ಬೇಟಿರಿ ಅಣ್ಣ ಎನ್ನ ಐನು ಸರಿ ಮಲ್ತೆರ ಅಂಗಡಿಯ ಏ ಸಮಲ್ಪ ಇತ್ತ ಕೋಪ ಬರ್ತದೆ ಇನ್ನ ಮಗಳಿಗೆ ಕೋಪ ಬರೋದಿದ್ದ ಕೋಪ ಕೋಪ ಬರ್ತದ ಬರ್ತದ ಇತ್ತು ಸರಿ ಆಯಲ್ಲ ಆ ಈರ್ನ ಮರ್ಮಯಾಗ ಅವ್ವೇ ಬೋಡಿಸ್ತೀನಿ ಅಂದ ಈರ್ನ ಮಗಳೇ ಕೋಪ ಬರೋಡು ಹಾ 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 ದಾದ ದಾದ ಒಂದು ಪದಿನಾಡ ರೇಖತ್ತು ಒಂದೇ ರೇಖಲ ಪೂಜೆ ದಾದತ್ ಪೆഞ്ഞ ಇವರ ಕುಳ್ಳುಲೇರಿ ಒಂದು ಅಣ್ಣ ಎಂಚಿನ ನಾಡು ಮಲ್ಕೊಡ್ಚಿ ಎನ್ನ ಸಂಸಾರಕ್ಕೆ ಬೋಡದು ಭಾರಿ ಖುಷಿ ಆಗಿದೆ ನಂದೀಶ್. ಇಂಡಿಯಾಗ 10,000 ಕೊರ್ಪ ಅವಂತೆಂಕುಲ ವೇಸೋಗು ದಯವಂಡ ಇನ್ನ ಮಗಲ್ಲ ಸಂಸಾರ ಸರಿಯಾವಡ್ಚ ಓ ಅಂದಿದ್ದ ಪಣವು ಕೊಡ್ತೀನಿ ಬೇಡ ಹಾ. ಇಂಚುವಲ್ಲ ಯಾಕೆ ಜಾಸ್ತಿ ಇದೆ ಹಾಕು ನಾತು ಮೂಲ ಹಾಕುದಿಲ್ಲ ಸರ್ ನಾನು ನಿಕ್ಕಿತ್ತ ಮಕ್ಕಳು ಎಂಚಿನ ಏತು ಕೊರ್ಪೆ ಅಂತೀರಿ 10,000 ನಿಕ್ ಪೆಟ್ಟು ತಿನ್ನ ಪೆಟ್ಟು ತಿನ್ನ ಬೇತೆ ಐಕ್ ಒಟ್ಟು ಒಟ್ಟು ಏತು ಐನೂರು ಐನೂರು ತಂಚ ಒಟ್ಟು ಒಟ್ಟು ಕೊಂಚ ಇರುವತ್ತೈನ ಅವನ ಯಾವ ಇರತ್ತೈನು ಇರುವತ್ತೈನಮ್ಮ ನಿಕ್ ಈತ ನರಕ ಒಟ್ಟಿನಕ್ಕೆ ನೀ ಮುಪ್ಪಾಂಡಲ ಕೊರಡು ನಿಕ್ ಕೊರುವೇರು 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 ಕೊರು ಯಾಕುಲ್ ಕೊರ್ತೀನಿ ಯಾನ್ ಕೊರ್ಪೆ ಅವ ಕೊಡ್ಚಣ್ಣ ಈರೆಗೆ ಯಾನು ಕೊರುಡು ಈರೆಗೆ ಈರು ಸುರುಕ ಅಕೃತ ಪದೂರ್ಲೆ ನಾಚನ ಕುಲ ನಾಲೆಂಚಿ ಕಂಡ ಚಂದ ಅಣ್ಣ ಎಂಕ್ ಕಾಸು ಕೊಡ್ಚ ಎಂಕ್ ಕಾಸು ಕೊಡ್ಚ ಅಪ್ಪ ಯಾನು ಸೀರಿಯಸ್ ಮಲ್ತನಪ್ಪ ಎಂಕ್ ಅತ್ತತ್ತು ಎಂಕ್ ಪೆಟ್ಟು ತಿನ್ನಿಲ್ಲ ಎಂಕ್ ಬೇಜಾರಿಚ್ಚು ದಯ ಗೊತ್ತಿಲ್ಲ ಯಾನೊಂಜಿ ಕಲಾವಿದ ಅದು ಇನಿ ಮುಟ್ಟ ಏತೋ ಜನತ ನಡುಕಬೋದು ತೆಲಿತೋ ತೆಲಿಪ ಒಂದಿತ್ತೆ ಮನಸ್ಸು ಏತು ಬೇಜಾರತ್ತಿಲ್ಲ ಬುಕ್ಕೊಂಜಿ ತೂಳೆಣ್ಣ ತೆಲಿಪವನ ಕಲಾವಿದರನ್ನ ಮನಸ್ಸಿರುತ್ತಿನ ಬೇನೆ ಬೇಜಾರು ಬೇತ ಇವಾ ಕಲಾವಿದರನ್ನ ಮನಸ್ಸಿಲ್ಲಪ್ಪ ತೆಲಿಪವನು ಪ್ರತಿಯೊಂದು ಕಲಾವಿದರನ್ನ ತುಲೆ ಆಯನ ಪಿರೋಡ್ದು ಮನಮಲ್ಲ ಅನುಭವತಲ್ಲ ಅದಪ್ಪ ಮನಮಲ್ಲ ಬೇಜಾರಪ್ಪ ಆಯ್ನ ಬರಿಟದ ಇದು ಬತ್ತದು ತೆಲಿಪಾದು ಅದೇ ಏನು ಎತೋ ದಿಕ್ಕಕ್ಕೆ ಪೋದು ಬತ್ತೆ ಅಂಡ ಕಲಾವಿದನ ಪಾತೆರಡು ಸುಧಾರ್ ಬೇರೆ ಕೆಲವು ಜನ ಅಂದ್ ಕೇಳೊಂದಿತ್ತೆ ಆಂಡ ಒಂಜಿ ಕಲಾವಿದನ ಏಸೋಡ್ದ ಹತ್ರ ಒಂಜಿ ಸಂಸಾರನೇ ಸುಧಾರಣೆ ನಿಂಗೆ ಭಾರಿ ಸಂತೋಷ ಅಣ್ಣನ ಎಂಕ್ ಕಾಸು ಬಿಡ್ತಿ ಕಾಸು ಬಿಡ್ತಿ ಎನ್ನ ಸೇವೆ ಸೇವೆನಾ ಸೇವೆಗೆ ರಟ್ಟರ ಸಾರ್ ನಮ್ಮ ಬಟ್ಟಣ ಇದು ಎಂಕ್ ಬಾರಿ ಖುಷಿಯಾಗಿ ಕಲಾವಿದೆ ಬಂಡ ಖಾಲಿ ವೇಷ ಮಲ್ತದೆ ಕಾಸು ಮಲ್ತದೆ ಪೋಪಣೆ ಎತ್ತೆ ಕಲಾವಿದೆ ತನ್ನ ಬಡವನು ಬುಡ್ದು ತಾನು ನಿದ್ರೆ ಕಜೇರ್ದು ನಾಲ್ಕು ಜನಕ್ಕೂ ಬೋಡಾದು ಆಯ್ ನರಕ ಬತ್ತದಲ್ಲ ಅಗ್ಲಿಂದ ತೆಲಿಪದಾಗ್ಲಿಕ್ಕೆ ಸಂತೋಷನ ಕೊರಪಣೆ ದೊಟ್ಟುಗು ಒಂಜಿ ಸಂಸಾರನು ಸರಿ ಮಲ್ತೆ ಬಂಟಿನ ಒಂಜಿ ಪಾತೆರ ಬಂಡತ ಎಂಕ್ ಅಭಿಮಾನ ಪುಟ್ಟು ಕಲಾವಿದರೆ ಮಾತೆರೆಗಳ ನಿನ್ನಲೆ ಕೊಂದಾನೆ ಬುದ್ಧಿ ಬರಡು ಮಾತಾ ಕಲಾವಿದರ್ಲ ಇಂಚನೆ ಬೆನಾಡು ಆಂಡ ಆ ಕಲಾವಿದರಿಗೆ ಕಲಾಭಿಮಾನಿ ದೇವರನ ಆಶೀರ್ವಾದ ಏಪಲಾ ಇಪ್ಪಾಡು ಆಂಡ್ ಪನ್ನೊಂದು ಕಲಾಭಿಮಾನುಲು ಇತ್ತಿನಾಥ ಸಮಯ ಕಲಾವಿದರು ಏಪಲ ಬಡವಿರತ್ತೆ ಖಂಡಿತ. ಏನು ಕಾಸು ಮುಲ್ಪ ಬೊಡ್ಚಿಂದ ದಾಯ ಬಂಡೆ ದಾಯ. ಎಡ್ಡೆ ಬೇಲೆ ಮಲ್ತನಲ್ಪ ನಮ್ಮ ಕಾಸ್ತ ನಿರೀಕ್ಷೆ ದಿಯರೆ ಬಲ್ಲಿ ಶಬ್ಬಾಸ್. ಎಡ್ಡೆ ಬೇಲೆ ಮುಲ್ಪ ಏನು ಕಾಸು ದೆತ್ತೊಂಜಿಂದಂಡ ಆ ಪುಣ್ಯದ ಫಲ ಎಂಕ ತಿಕ್ಕೊಂಡು ಕಾಸು ಕುಡೋರಿಕೆವ್ರು ಏರು ನಾನೊಂಜಿ ಇಂತ ಮಾತ ಬುಡ್ಲೆ ಅನ್ಪೊನಗಾರ ಎದುರು ಕುಲ್ನಾಡು ಬಲಣ್ಣ ಇಡೆ ಎಡ್ಡೆ ಆತ ಐನೂರು ಎಂಕ ದಾಯ ಕೊರ್ರೆ ಬಲ್ಲಿ ಈ ತಾರು ಕೊರೋಡುಲ್ಲ ಈ ಪೋದು ಏಸದಿಪ್ಪು ನಿನ್ನ ಏಸದ ಬಗ್ಗೆ ಎಂಕ್ ಅಭಿಮಾನ ಉಂಡು ಈ ನನ್ನ ಬಾಕಿದೆ ಬುರಿ ಆನ್ಸರ್ ಅಕ್ಕೆ ಕರಿಯಾನಿ ಕಡಿಂಡಿ ఆయన పెజ్జిది కొరడు ಇಜ್ಜಿ ಪೆಜ್ಜಿದ್ ಕೊರ್ಪುಜಿ ಅವು ಬೇತೆ ನನ್ನ ಜೊತೆ ಐತ ಇರ್ನು ದೆಚ್ಚ ಕೊರ್ಪೆ ಮಲ್ಪಲಿ ನಾವೇ ಹೋದಾಮು ಇಂಗೊಂಜಿ ಬಾರಿ ಬೇಜಾರ ಓ ಅಣ್ಣ ಆಯೇ ಅಣ್ಣ ಹೋಯನಾ ಎಂಕ್ ಕಾಸು ಆಯೇ. ಕೊರ್ಚು ಒಂಜಿ ಒಂಜಿ ಇರುವ ಕೊರ್ಪಾರ ದೈ ಒಂಜಿ ಕಡೆಂಜದ ಎಣ್ಣೆದ ತುಂಡೆ ಯಪ್ಪಾ ಈ ಪುಂಜವನ ಕೈಯ ತಪ್ಪು ನಿಧಾನಕ್ಕೆ ಅವ ದೂರ ದೂರ ಹೋಯ್ನು ದೂರ ಹೋಯ್ನು ಆಯ್ ಬಣ್ಣದಿಪ್ಪೆರೆ ಓ ಪುಯ್ ಅತ್ತ ಎಂಚಿನ ಜಾಗ ಜನ ಅಂದೆ ಈತ ಮಾತ ಮಂತಿ ಹಾಗೆ ಪೋನಾಗ ರಡ್ಡು ಎಡ್ಡೆ ಪಾತೆರ ಪಾತೆರದು ಪೂತುಲಿ ಬಸ್ಸಿ ಆಯೆ ಸೈಯಾಡು ನಿಕ್ಕಾಂಡಲ ಬೋಟ ಬರ್ಚು ನಿಕ್ಕಾಂಡಲ ನೀ ರಡ್ಡಿ ಎಡ್ಡೆ ಪಾತೆರ ಬಂತುಲೆ ಯಾನ್ ಪಾತೆರುವೆನ ಪಾತೆರುವೆ ಎಂಚಿನ ನಿಕ್ಲೆಗ್ ದಾ ಮಾತ ಯಾನು ಪಂದೆ ಆಂಡ್ ಆಂಡ್ ಇದು ಪ್ರಾಯದಾರ ಪಂಡರ್ ತೆಂಗ್ ಖುಷಿ ಆಂಡ್ ಪಾತೆರ್ದಿನ ಜಯ ಅಂಜಿ ರಟ್ಟಿ ಎಡ್ಡೆ ಐನ್ ಬುಡ್ದು ರಾಜಣ್ಣ ರಾಜಣ್ಣ ಐನ್ ಬುಡ್ದು ನಮ್ಮ ಪದ್ರಾಡದ ಕಲ್ಲ ಇಲ್ಲಡೆ ಪೋಯಿ ಐಕೆ ಯಾನೆ ಅಕಾಡ್ದು ಚೂರು ಮನ್ಪಂದೆ ಉಂಟುದು ತೂಳ ರಾಜಣ್ಣ ನಿನ್ನ ಒಂಜಿ ಸಮಸ್ಯೆ ಇನಿ ಬಾರಿ ಪೊರ್ಲುಡು ಬಗೆಯಾರ ದಯಪಂಡ ಪೊಣ್ಣು ಇಂದಪ್ಪೆ ಪೊಣ್ಣುಂದೊಂಡ ಎಂಚ ಇಲ್ಲಲು ಆಲ್ದ ಪ್ರೀತಿ ಬೋಡು ಮಮತೆ ಬೋಡು ವಾತ್ಸಲ್ಯ ಬೋಡು ರಸಿಕತನ ಬೋಡು ಮಾತ ಇತ್ತಂಡ ಪೊಣ್ಣು ಗೊತ್ತಾಂಡ ಇಲ್ಲಲ್ ಪೊಣ್ಣು ಬಂಡ ಮಹಾಲಕ್ಷ್ಮಿ ಇಂದ ಲೆಕ್ಕ ಮಾತೆರು ಲಕ್ಕೆರದುಂಬು ಲಕ್ಕದು ಮಾತೆರು ಜೆತ್ತುದಾಯಿವು ಜೆಪ್ಪುಣಾಲು ಪೊಣ್ಣು ದಾಯೆ ಬಂಡ ಆತ ಜವಾಬ್ದಾರಿ ಉಂಡು ಐಕ್ ನಮ್ಮ ಮದಿಮೆದ ಒಂಜಿ ಪೊಣ್ಣನ್ ಲೆತ ಬಣ್ಣಗ ಇಲ್ಲದ ಮಹಾಲಕ್ಷ್ಮಿ ಇಂದು ಅನ್ಪಿನಿ ಅಂಚಿನ ಅಲ್ಪ ಕಂಡನಗ ಅನುಕೂಲ ಆದಿಪ್ಪೊಡು ಪೊಣ್ಣು ಮದಿಮೆ ಇಬೊಕ್ಕ ಕಂಡನಗ ಬಲಸನಗ ಅಪ್ಪೆ ಆವೊಡು ಬೇಲೆ ಮಲ್ಪುನ ಅಲ್ಪ ಸೇವಕಿ ಆವೊಡು ಆಗ ಸುಖ ಕೊರ್ಪುನ ಅಲ್ಪ ಆಲು ಆ ವಿಭಾಗೋಡು ಬುಡಿದ್ದಿ ಆವೊಡು ಬುದ್ಧಿ ಪನ್ಪುನಲ್ಪ ಅಲ್ಲಿ ಮಂತ್ರಿನಿ ಆವೊಡು ಇಂಚ ಮಾತ ಒಂಜಿ ಕಂಡನಿನ ಸುತ್ತ ಮುತ್ತ ಮಾತಾ ಜಾಗನ ಬರ್ತಿ ಮಲ್ಪೆರೆ ಪುಣಿ ಒರ್ತಿಗೆ ಮಾತ್ರ ಆ ಹಕ್ಕು ಪುಣಿ ಆಲೇ ಬುಡೆದ್ದಿ ಅಂಚಾದ ಆಯನ ಇಷ್ಟ ಓವುಂಡ ಆಯ ಓವಿನ ಎನ್ನಿವೆನ ಅಂಚ ಅನುಕೂಲ ಅದು ಈ ನಡಪೊಡಪ್ಪೆ ಬಗ ಹೆಂಗೊಂಜಿ ಮಸ್ತ್ ಖುಷಿ ಅಂಡ್ ಪೊಣ್ಣು ಬಜಿ ತಾಳ್ಮೆದ ಪ್ರತೀಕನೆ ಮಾತ್ರ ಆಲು ಕರಿಮಣಿದ ವಿಷಯಗು ಬಣ್ಣಗ ಆಲು ಉಗ್ರಾವತಾರವ್ರು ಬರ್ಪಾಲು ಆಲು ಕಾಲಿ ಆಪಾಲು ಚಂಡಿಕೆ ಆಪಾಲು ಪನ್ಪುನ ಒಲೋ ಓದಿನ ನೆನೆಪು ಅಂಡ್ ಇನಿ ಐನ್ ಕಣ್ಣು ಕಣ್ಣಾರೆ ತುಯ್ಯಾನು ಮಸ್ತ್ ಖುಷಿ ಅಂಡ್ ತುಲ ಜೀವನ ಪಂಡ ಅಂಚ ಸರಸ ವಿರಸದ ನಡುಟು ಸಮರಸನೇ ಜೀವನ ಇಂದು ಮಾತ್ರ ಸಮಪಾಕ ಇತ್ತನ ಮಾತ್ರ ಒವುಳ ಹೆಚ್ಚಲಾರಲ್ಲಿ ಒವುಳ ಕಮ್ಮಿ ಅರಬಲ್ಲಿ ಮುಂಚೆ ಹೆಚ್ಚಾಂಡ ಕಜಿಪ ಆಲಪು ಅಂಚಂದು ಮುಂಚೆ ಪಾಡ್ಜಿಂಡ ಅವಳ ಕಜಿಪ ಹಾಳಿ ಅಪಗ ಮಾತ ಸೇರ್ದು ನಮ್ಮ ಒಂಜಿ ಕಜಿಪ್ಪು ಎಂಚ ಪೊರ್ಲು ಮಲ್ಪೋಣ ಅಂಚನೆ ಸಂಸಾರ ಪನ್ಪಿನ ಒಂಜಿ ಪೊರ್ಲುದ ಒಂಜಿ ಜೀವನಡು ಕಣ್ಣನಿ ಬಿಡೇತಿ ಹೊಂದಾಣಿಕೆ ಮಲ್ತೊಂದು ಒಂಜಿ ರಥಕ್ಕು ರಡ್ಡೆ ಚಕ್ರ ಇತ್ತು ಲೆಕ್ಕ ಸಂಸಾರದ ರಥನು ಒಯ್ತೊಂದು ಬೋಡು ಅಂಚ ಬಾರಿ ಖುಷಿ ಅಣ್ಣ ಮೇರೆ ನಾನು ಇರು ಬಾತೆರ್ರೆ ಇದೇರ್ ಹೆಚ್ಚಿನ ಅವಸ್ಥೆ ಮಾರ ಈ ತಂಡಲ ಅಟಿಲ್ದ ಈ ಸಡಿ ಮುಂಚಿ ಕಾಯಿ ಕಾಜಿ ಬಿದ್ದೇಟಿರ್ಲಿ ನಾ ರಾಜನ ಪೊಣ್ಣು ಪಂಡ ಒಂಜಿ ಲಕ್ಷ್ಮಿ ಲಕ್ಕ ಅಲ್ಲಿ ನುಪ್ಪು ಬಲಸನಾಗ ಅಪ್ಪೆ ಯಾನ ಇದೆ ಬಗಳ್ಳಿ ನಿಕ್ಕಿಯರ್ ಚುಚ್ಚಿನಿ ಬಗಲ್ರೆ ಅವೆಂದಿ ಪಂಡಿ ಪಂಡನ ಮುಗಿಪುಗ ಮುಗಿಪುಗನ ಮುಗಿಪುಗ ಅಂಚಾದ ಒಂಜಿ ಎಡ್ಡೆ ಸಂದೇಶದೊಟ್ಟುಗು ನಮ್ಮ ತೆಲಿತೊಂದು ಬಾಕಿದಾಗಲೇ ತೆಲಿಪಾವೊಂದು ನಮ್ಮ ಇನಿತ ಈ ವೇದಿಕೆ ನಂಗೊಂಜಿ ಬಾರಿ ಮಲ್ಲ ಅವಕಾಶನ ಏರು ಕೊಡ್ತೇರ ಏರು ಈತು ಪೊರ್ತು ಬಾರಿ ತಾಳ್ಮೆಡು ಪೊರ್ಲುಡು ತುಯ್ಯೇರ ಏರು ಅರ್ಧೊಡ್ಬೋದು ಇಲ್ಲಲೇ ತುವೊಂದುಲ್ಲೇರ ಅಕಲಿಗೆ ಮಾತೆರಗಳ ನಮ್ಮ ನಮ್ಮಿನಂಚಿನ ಮಹಾಗಣಪತಿ ದೇವರು ಪುತ್ತೂರ್ದ ಮತ್ತು ಶ್ರೀ ಮಹಾಲಿಂಗೇಶ್ವರ ದೇವರು ಅಂಚಿನ ಈ ಜಾಗಡಿತ್ರ ಮಾತ ದೈವ ದೇವರು ಜೀವನಡು ಆಯುಷ್ಯ ಆರೋಗ್ಯ ಸಕಲ ಸೌಭಾಗ್ಯలను ಕೊರಡು ಉತ್ತರೋತ್ತರ ಅಭಿವೃದ್ಧಿ ಮಲ್ತೊಂದು ಬರಡು ನನಾತು ಇಂಚಿನ ಎಡ್ಡೆಡ್ಡೆ ಲೇಸಿನ ನಡಪವನ ಆಸಕ್ತಿ ಆಶಕ್ತಿ ರಡ್ಡೆಲ್ನ ಅನುಗ್ರಹ ಮಲ್ತೊಂದು ಬರಡೆಂದು ಪ್ರಾರ್ಥನೆ ಮಲ್ತೊಂದು ಈ ಕತೆಕ್ ಹೊಸ ಬುಡೆದಿ ಮನ್ಪಣ ಕತೆ ಈ ಕತೆಕ್ ಮಂಗಳ ಮಲ್ಪಣಲ್ಪ ಸಭ್ಯ ಸ್ಪೀಕರ್ ಅನುಕೇಣಂದುಲ ಭದ್ರಂ ಶುಭಂ. ಕುಮುದದ ಲೋಚನೆಗೆ ಕಾಮಾರಿ ನಾಯಕಿಗೆ ವಿಮಲ ಕೋಮಲ ಗಾತ್ರ ಶೌವಾಣಿಗೆ.